ವಿಜಯಪುರ ಸರ್ಕಾರ ಗೋಪಾಲಕೃಷ್ಣಗೆ ಒಂದು ಗುರುತ್ವ ಸಾಲಕ್ಕೆ 40 ಲಕ್ಷ ಮರುನಾಲ್ಕು ಕಲ್ಯಾಣ ನಿವಾಸ ನಾಮ ರಸ್ತೆಯನ್ನು ಬಂದಲ್ಲ ಮರವರ ಕೆಳಗಿನ ಮನೆ ಕೌಶಿಕ ವಿದ್ಯಾನಲ್ಲ ಕಚ್ಚಬರುವ ಮೈರಸ್ತೆ ಅಧ್ಯಕ್ಷವಾದ ಕಾರ್ಯಾಲಯದ ಸುಳಿಬೈಲು ಸಲ್ಲಿಕೆ ಮನೋರಮೈಲು ಸುರೇಶ್ವಾರು ಭಟ್ಟರು ಮೋಹನ್ದಾಸ್ ಬೀಲ ಅವರಾಳು ಕರಿಮನೆ ಬೀಲ ಅಶೋಕ್ ಪವನ್ ಮುಂಜಾರನ ಬೀಲ ಮರುನಾಲ್ಕೂರು ಕಲ್ಯಾಣ ನಿವಾಸ ರಾಮದೇವಿ ಮುಂಜಾರನ ಏಲ ಮನೆಕೆರೆ ಕೊಪ್ಪಳ ಮರು ಮುಂಜಾರನ ಏಲ ನಲ್ಲೂರು ಗಟ್ಟಗೋಡಿ ಶಿವಮೊಗ್ಗ ನಿಲಯ ದಿನೇಶ್ ಕೊಂಡಾರನ ಬೀಲ ಅನಂತಾಲಿ ಮೊಯ್ಯ ಹೊಸಮನೆ ನಾಟಿಕ್ ಮಣಿವಾಳ ಜಿಲ್ಲಾ ಮಡುಮ ಶಾರದಾ ನಿಲಯ ಸಂತೋಷ್ ಕೆಲಸಗಳ ಐಕಳ ಬಟ್ಟೆ ದೂರ ಶಿವಕರ್ ಬಿದ್ದೋದಲಿಲ್ಲ ನಿರ್ಮಾಣ ಮುಖ್ಯಮಂತ್ರಿಗಳು ಬಾಲಚಂದ್ರ ಬೀಲ ಉಳಿಪಾಡಿ ಕುಲೋರಿ ಬೀಡು ಉದಯ ಬೀಲ ಮೊಡಲಿಬೈಲು ಗುರುಪಾಲು ಪಂಚಲ್ ಮೋಹನ್ದಾಸ್ ಏಲ ಕನಕಲ್ ಬಳ್ಳಾರಿ ಅಚ್ಯುತ ಕಬಡಿಯನ್ನ ಏಲ ರಮಾವರ ಅಂಗಾಡಿ ಶೇಖರ ಹುಂಜಾರ ಏಲ ಎಲ್ಲಿ ಬರೋದು ನಿನ್ನ ಸಹಕಾರ ಕಮಲ ಬೋಡು ನಮ್ಮ ಹಲೋ ಅಷ್ಟೇ ಅರ್ಥ ನೀನು ಕೊಡ್ತಾನ ಕೊಡ್ತಾ ಒಂದು ಪ್ರಶಸ್ತಿ ಎಲ್ಲ ಆಕಾಶ ಹೇಳ್ಕೊಡ್ತಾರ ಕೋಲಾರ ಕಂಬಳ ಮರ್ತ ಬರ್ತಾರಂತ ನಮ್ಮ ಏನ ದಳ ಬರ್ತಾರ ಕ್ರಿಸ್ಟಾಲ್ಗೆ ಮುಂಚೆ ಒಂದು ನೆಟ್ಟು ಮಾಡ್ತಾರ ಈ ಗಿಡ ಮುಕ್ತ ಅದರ ಇದು ಮುಖ್ಯತೆ ಶಾಸ್ತ್ರೀಯವರ ಪ್ರಯತ್ನ ಮಾಡ್ತಾರಮ್ಮ ಒಟ್ಟಿಗೆ ಇರುವಾಯಿ ಅಥವಾ ಕಣಪರ ಆಯ್ತಾರೆ ಅಟ್ಟೆ ಕಣಪರ ಆಯ್ತು ಕಡಪರಾಯಗಳನ್ನ ಭಕ್ತಿಗಳನ್ನ ಬೇರೆಯವರ ಒಟ್ಟು ನಮ್ಮ ಅರ್ಥ ಮಾಡ್ತಾರೆ ಸಹಕಾರ ಕೊಡ್ಬೇಕು ಕಡಪರಾಯಗಳನ್ನು ಭಕ್ತಿ ಕಾಲಬೇಕು ಕರೆಕ್ಟ್ ಬರೋದು ಮತ್ತೆ ಅದರಲ್ಲಿ ನಮ್ಮ ದೇವರಿಗೆ ಕೈಮುಖಿಗ ಗೌತಮದವರು ಲೋಕ ಕಷ್ಟ ಕೊಡಂಗೆ ನರಿಕಾನ ಜಗತ್ತಿನ ಮಧುಸೂದನ ಕ್ಷೇತ್ರದ ವಾಳಪುರಿ ಸಂಘ ಹೈದರಾಬಾದ್ ಸುಂದರಕೃಷ್ಣಲ್ಲ ವಿಷ್ಣು ಕೊಡಮನೆ ವಿಷ್ಣಿಕ್ ಕೌಟಿಕ್ ಕೃಷ್ಣ ಏಲ ವಿಷ್ಣು ಕೊಡಮನೆಯ ವಿಷ್ಣಿಕ್ ಕೌಟಿಕ್ ಕೃಷ್ಣ ಬೀಲ ಗದಾವರ ಹತ್ತಾಡಿ ಶೇಖರ ಪೂಜಾರನ ಬೀಲ ಹಲೋ ಕಂಪ್ಲೇಂಟ್ ಗಂಟೆ ಕಮಲ ಭಾಗವಹಿಸಲಾಗಿ ಕೆಲವು ಎಲ್ಲೆಲ್ಲ ಭಾಗವಹಿಸಿದರೆ ಪ್ರಕೃತಿಯ ವಿಕೋಪದ ಮತ್ತು ನಮಗೆ ಇಷ್ಟ ಹೊಂದಾಣಿಕೆ ಮತ್ತು ಸಹಕಾರ ಕೊಟ್ಟು ಕಮಲ ಬರುವ ಸುಧಾರಣೆಗಳ ಬಗ್ಗೆ ನಮಗೆ ಯೋಚನೆ ಮಾಡುವುದು ನಮ್ಮ ಮನೆಯೇ ನಮ್ಮ ಸಮಸ್ಯೆ ವಾಯ್ಸ್ ಡೈರೆಕ್ಟ್ ಆಯ್ತಾ ಮೈಕ್ ರಜೆ
ಕಂಬಳ ಬರ್ತದೆ. ನಾವು 5 ಗಂಟೆ ಕಂಬಳ ನಮ್ಮ ಮಾತೃಕೆ ಸಾಕಾರಗೊಂಡ ಮಾತ್ರ ಮಾತಾಡ್ತಾರೆ. ನಮ್ಮನೇ ನಮ್ಮ ಬಂಧುಗಳಿಗೆ ಮಾತ್ರ ಒಂದು ಕಾಲಕ್ಕೆ ಮಾತೃಕೆ ಇಟ್ಕೊಂಡು ಕಂಬಳನೇ ಆಗ್ತದೆ. ಹೆಜ್ಜೆ ಮುಂದೆ ಬಂದಂತೆ ತಪ್ಪು ನಮ್ಮ ಮಕ್ಕಳು ಬರ್ತಾರೆ ನಾಲ್ಕು ಬರ್ತಾರ. ಹಲೋ ಬಂದಿದ್ದಾರೆ ದುಃಖ ಎಲ್ಲ Krishna, tidak jadi kulo.
ಕಟ್ಟಾಯಿ ಕೂಡಲೇ ಜಡ್ಜ್ಮೆಂಟ್ ಕೊರ್ರ ಆಯ್ಜಿ 2 ಜನ ಬತ್ತೇರಿ ಅಂದೇ ಎಂಗಿಲ್ನ ಇರ್ಲು ಬರ್ನಾಗನೆ ಇರ್ನ ಮೈಕ್ ಆಪಾಯಿನ ಬಡು ಬತ್ತೊಂದು ಬತ್ತು ಕೇಂದಿರು ಆಯ್ತು ಉತ್ತರ ಇತ್ತನಾಗಿಲ್ ಪುರ ಉತ್ತರ ಕೊರಿಯರು ಒಂತೆ ಬರ್ತಾನಾಗ ಕರೆ ಉದ್ದ ಗುದ್ದಿ ಅಂತ ಚರ್ಚೆ ಬೂರ್ನು ಪಂಡ ಬಾರಿ ಮಲ್ಲ ಚರ್ಚೆ ಆದ ಸುತ್ತಮುತ್ತದ ಪೂರ ಗೂವೆಲ್ದ ಬಲ್ಲುನು ಕೊಣತನು ಕರೆಲತ್ತನು ಇದು ಆ ದಿನಕ್ಕೂಲ ಈ ಬಳ್ಕೊಂಜೋಡು ಕಂಬಳಕ್ಕೆ ಎಂಗಿಲ್ ತೀರ್ಪುಗಾರ ಅದು ಬತ್ತದ ಇತ್ತನ ಪೂರ ಗೂವೆಲ್ದ ಬಲ್ಕೊಣತ್ತು ಕರೆಲತ್ತನು ಹೆಚ್ಚು ಕಮ್ಮಿ ಉಣ್ಣೊಂದು ಬನ್ನಿ ಆಯ್ಕೆ ಆ ಸ್ಥಿತಿ ಇಟ್ಲ 2-3-4 ವರ್ಷ ಕಂಬಳ ಆತನು ಸುಮಾರು 35 ವರ್ಷ ಪಿರವದ ಕತೆ ಒಂದು ಮುಲ್ಪನೆ ಮಿತ್ತಿಡ್ದು ನೆಟ್ಟೇನೆ ಕಂಬಳಾಡು ವರ್ಷ ಬರ್ನದಲ್ಲ ಒಂದೇ ಶುರು ಅಂಡಮಲ್ಲ ಪ್ರಶ್ನೆ ನೆಡ್ದುಂಬು 3-4 ಕಂಬಳಾಡು ಇತೇ ವರ್ಷ ಬರ್ತದೆ ಬಾರಾಡಿದ ಕಂಬಳ 6 ಗಂಟೆ ಉತ್ತುದುಂಡು ಹಾ ಕೆಲವೇ ಪೊರ್ತುಡು ಸಭಾ ಕಾರ್ಯಕ್ರಮ ಆರಂಭ ಪಂಡು ಅಂಚನೆ ಕಂಬಳದ ಅಧ್ಯಕ್ಷರೇನ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ ಪನೊಂದುಲೇರು ಎರ್ಲೇನ ಯಜಮಾನ ನಕಲಿಗೆ ಭಿನ್ನಪ ಮಲ್ತೊಂದುಲೇರು ಕಂಬಳ ಆರಂಭ ಮಲ್ಪನಲ್ಪ ನಿಕಲ್ನ ಮತ್ತ ಸಹಕಾರ ಬೋರ್ಡೊಂದಕ್ಕೆ ಏನೊಂದುಲೇರು ಈಗ ಬೋರ್ಡಾದು ಮಾತೆಲ್ಲ ಸಹಕರಿಸವಡು ಕಂಬಳ ಯಶಸ್ವಿ ಆವಡು ಐನತ್ತು ಬೇಗ ಮುಗಿಯೋಡು ಪನ್ಪುನ ದಿಸೆಟ್ಟು ದಾಲ ತಡ ಮಲ್ಪಂದೆ ಕಂಬಳ ಆರಂಭ ಮಲ್ಪಡು ಪಣದು ತೀರ್ಪುಗಾರನ ಕಳ್ಳಲ ಅಂಚನೆ ಇರ್ಲಿನ ಯಜಮಾನ ವರ್ಗದ ಕಳ್ಳಲ ಮಲ್ಲಿಕಕ್ಕ ಭಿನ್ನಪ ಮಲ್ತೊಂದುಲೇರು ಜಾಸ್ತಿ ಉಂಟು ಕೆಲವು ಟೆಂಟ್ ಪ್ರಾಬ್ಲಮ್ గర్నాల్ చూర్లో చండ్యాత్ శబ్దాంచెలోడు ಇತ್ತನ ಒಂಜೆರಡು ಗರ್ನಾಲ್ ಹಾಕ್ಲಣ್ಣ ಪೋತನಾಗ್ಲಿ ಮತ್ತೆ ಪಿದ್ದಾಡ್ದು ಬರಡೆ ಸಮಸ್ಯೆ ಇಂಗ್ಲಿಗ್ಲ ಅರ್ಥ ಆಪಣು ಕೆಲವು ತಗಲಿನ ಟೆಂಟ್ ಮಗರ್ದುಂಡು ಏರ್ಲೇನು ಕಟ್ಟದ ಅಲ್ಪ ನೀರು ಉತ್ತುದುಂಡು ಏರ್ಲ ಮನುಷ್ಯ ಮಲ್ತನತ್ పోతున్న వెహికల్ బర్ను ఇంచన్న తరబెచ్చడు ಕೆಲವು తగలి ప్రాబ్లమ్స్ ఆర్ టు ఫేస్ అండ్ టు సాల్వ్ నాట్ టు ఎస్కేప్ ಸಮಸ್ಯೆ ಇಪ್ಪು ಎದುರಿಸೋರ ಬೊಕ್ಕೈಗೆ ಪರಿಹಾರ ಕಂಡು ಹುಡುಕರತ್ತಂದೆ ಪಲಾಯನೋಗತ್ತು ನಮ್ಮ ಮಾತ ಸಮಸ್ಯೆದ ಮಧ್ಯದ ಐಕ್ ಪರಿಹಾರ ಇಂಚ ಅಂತ ಕಂಡು ಹುಡುಕೊಡುತ್ತೆ ನಾವರದೇ ಎಲ್ಲಿಯರ್ಲಿನ ಸಾಲು ಮಲ್ಪನೈಕ್ ದಾಲ ತೊಂದ್ರಿಜ್ಜಿ ನಿಖಿಲಿ ಮಲ್ಲೇರ್ಲೆ ನಗಲು ಮರತ್ತೇರ್ಲೆ ನಗಲು ಪಾತೇರ್ ಬೇರೆ ಬಣ್ಣದ ನಿಗಿಲ್ಲ ಯೋಚನೆ ಮಲ್ತಾಡಣ್ಣ ಎಂಗಿಲಕ್ಕೆ ದಲ ತೊಂದರೆ ಜಾಂಡ ಕಂಬಳ ಮಲ್ಪವ ನಗಲ್ನ ಬೇನೆ ಒಂಚೂರು ಅರ್ಥ ಮಲ್ತೊನ್ಲೆ ದೇ ಎರ್ಲೇನ ಯಜಮಾನರಲ್ಲಿ ಕರೆಗೆ ಜತ್ತು ತೂಲೆ ಎಂಗಿಲ್ ಪನ್ಪ
ಈ ಪೊರ್ತೊಡ್ ನಿಕ್ಲಿ ಈ ನಮನಿ ಅಸಹಕಾರ ಮಲ್ಪುನ ಸರಿಯತ್ತು. ಈ ಪೊರ್ತೊಡು ನಾವೆರ್ದೇ ಇರಲಿ ಅನ್ನೋ ಚಾಲ ಆತು, ಒಂದು ಅರ್ಧಾಂಶ ಆತು. ಕರೆ ರಿಪೇರಿ ಮಲ್ತೊಂದುಂಡು, ನೀರು ಜಾಸ್ತಿ ಇತ್ತನ ಕರೆ ಹಿಡಿದು ಬಿದಾಯ್ಪೋ ಒಂದುಂಡು. ಕರೆ ರಿಪೇರಿದಾಗಲಿ ಒಲ್ಲರಣ್ಣ ಬಲೆ ಕರೆಕ್ಟ್ ನೀರು ಕಮ್ಮಿ ಅಂಡಲ್ಲ ಬಂಗಾವು ಒಂಚೂರು ತೋವಲ್ಲ ಏರು ನೀರು ಜವಾಬ್ದಾರಿ ತಗಲಿ. ನಾವಿರ್ದಲ್ಲಿ ಎತ್ತು ದಾತಂಡು ಪಣ್ ದಾತಂಡು ನಿಗಿಲು ಸಮಯ ಸರಿಯಾದ ಭತ್ತದ ಗಿಡಪುನ ಎಡ್ಡೆ ನಡಕೆಂಡ ಅಂಚನೆ ಕಣಪಲಾಯ್ದಾಗಲಿ ಮರ ಬಿಚ್ಚಾದಿತ್ತುಂಡ ಮರ ಬಿಗಿಪರ ಸುರುಮಲ್ಪುನ ಎಡ್ಡೆಣ್ಣ ತಾಯನಂಡ ಕಂಬಳ ಕ್ಷೇತ್ರದಂತ ಹಿರಿಯರ್ನಾಗಲಿ ಇತ್ತ ಜೂನಿಯರ್ ಎರ್ಲೆನಾಗ್ಲಿಗಂತೆ ಪನ್ಲೆ ಈ ಮಧ್ಯಡು ಪೂರಲ ನಮಕ್ ಬೋರ್ಡ್ ಹಚ್ಲಕ್ಕ ಅವರ ಏರ್ಲ ಕಂಬಳ ವ್ಯವಸ್ಥಾಪಕರ ಮಲ್ತನ ಸಮಸ್ಯೆ ಅತ್ತು. ಪ್ರಕೃತಿ ಹಿಡ್ದು ಈ ನಮನಿ ಆತಂಡು ಎರ್ಲು ಕರೆಕ್ಟ್ ತೋಜು ಬಾ. ಹಲೋ ಸಾಲದ ಇರಲ್ಲ ಅದು ಬೇತೇನ ಆಡ ಅರ್ನ ಒಂಜಿ ಗಿಡನ ಕಾಣಲ ನೀರು ಹೆಂಚೊಂಡು ಒಂದು ಗೊತ್ತಾಪಣದ ಮೂಲ ಕರೆ ರಿಪೇರಿ ಒಂದುಂಡು ಎಲ್ಲ ಗಿಡ ಪೊಡ್ಚಿ ಪನ್ಪ ಬುಡೋಡ್ಚಿ ರೈತ ಗಿಡರೆಲ್ಲ ಬತ್ತೇರಿ ಬಲೆ ಒಂದು ತೀರ್ಮಾನ ಬಲೆ ಸಹಕಾರ ಪ್ರಕೃತಿನ ಮೀರಿನಾಗಲಿ ಇರ್ಲಿಚ್ಚಿ ಮತ್ತು ಬರ್ಸ ಕಮ್ಮಿ ಅಂಡ ಇತ್ತ ಗಿಡ್ಪಲಿ ಹಾಂ ಅದು ಇಂಚಿನ ಅಲ್ಲ ಅಗಲ್ನಾತಕ್ಕೆ ಅಗಲ್ ಕುಲ್ನತ್ತದೆ ತುಜದ ಅಂಟದ ಬರೋಂಡ ನಮ್ಮ ಕೃಷಿಕರು ಕಂಡ ದೌತನಗಲು ಪಲ್ಲ ಕಂಡ ಉದ್ದ ಕಂಡ ಕಂಬಳದ ಕಂಡ ಪೂರ ದೌತನಗಲು ಚಾಗೋಳಿ ಮಲ್ದನಗ್ಲತಿ ಸರಿ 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 ಆತ ನಾನ ಬರ್ನಾಗ ಗ್ಯಾಸ್ ಅಡಿಗೆದ ಪಾತ್ರ ಪೂರ ಬರ್ನಾಗ ಒಂಚು ಕೊಟ್ಟರೆ ಪಿಕ್ಕಾಸಲ ಪತ್ತೊಂಬರು ಉಂಡು ನಮ್ಮ ಆತೆ ಬೇಕು ದಾದಲ್ ಬಲ್ನು ಕಂಡ ಅಂದು ಸ್ವಾಮಿ ಏಪ್ರಿಲ್ ಕಂಬಳ ಮಲ್ಪನ ಸೆಕೆ ಬುರ್ನ ಟೈಮ್ ಪೊಸರೋಮ ಪುಟ್ಟಿನ ಟೈಮು ತಂಪು ಕೊರನ ಟೈಮ್ ಒಂದು ಒಂಜು ಕಡೆ ಇಟ್ಟು ಪಾತೇರ್ ಬನ್ನ ಬೊಕ್ಕ ಒಂಜು ಕಡೆ ಇಟ್ಟು ಬರ್ಸ ಬರ್ನಾಗ ನೀರುಂಡು ಕಂಡುಡು ನಮ್ಮ ಈ ಕಂಬಳ ಕೊಟ್ಟಗು ಪಡುಬಿದ್ರಿ ಬಂಟರ ಸಂಘದ ಮಾಜಿ ಗುರ್ಕಾರ್ ಸಮಾಜದ ನಾಯಕರಾದ ಪ್ರಂಚಿನ ನವೀನ್ ಚಂದ್ರ ಶೆಟ್ಟಿ ಪಡುಬಿದ್ರಿ ಮೇರು ಜೊತೆಯಾತಿರೇನ ಅತ್ಯಂತ ಪ್ರೀತಿಯ ಕಂಬಳ ಸಮಿತಿ ಪರವಾದ ಸ್ವಾಗತ ಮಲ್ತೊಂದಲ್ಲ ಕಂಬಳ ಸಮಿತಿ ಅಧ್ಯಕ್ಷರಾಯನ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ ಅಂಚನೆ ಗೌರವಾಧ್ಯಕ್ಷರು ಕೋಟ್ನಾಯಕತ್ತು ಬಾಲಕೃಷ್ಣ ಶೆಟ್ಟಿ ಮೇರೇನೆ ಗೌರವ ಅರ್ಪಣೆ ಮಲ್ಪಡು ಅಂಚನೆ ಪಲ್ಲವಿ
ಹೋಟೆಲ್ದ ಮಾಲಕರು ಸಂತೋಷ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಜೊತೆ ಆಯ್ತಾರೆ ಅರೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮಲ್ತಂದಲ್ಲ. ಕಾಪು ವೈಶಾಲಿದ ನಯೇಶ್ ಶೆಟ್ಟಿ ನಮ್ಮೊಟ್ಟು ಜೊತೆ ಆಯ್ತಾರೆ ಅರೆಲ್ಲ ಪ್ರೀತಿಯ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತಂದಲ್ಲ. ಕಂಬಳ ಕೂಟ ಪೊರ್ಲಾವಡು ಬಂಪಿನಂಚಿನ ಇರಾದೆ ನಮ್ಮೊಟ್ಟು ಜೊತೆ ಆಯ್ತಿನಂಚಿನ ಮಾತ ಮಾನಾದಿಗದ ಬಂಧುಲೆಗೆ ಕೂಟದ ಪರವಾದ ಅತ್ಯಂತ ಸ್ವಾಗತ. ಬರಡೆ ಗಿಡಪನಾಗ್ಲಿ ಗಿಡಪಡೆ ವಾ ಎಂಗಿಲನಾ ಅಕ್ಷಯ ಪಜ್ಜಿ ಅಂದ್ ಎಂಗ್ಲಿಗೆಂಚ ಬಂಡ ಏರೆಗ್ಲ ಬೇನೆ ಮಲ್ತ ಕಂಬಳ ಮುಂದುವರ್ಪಿನ ಉದ್ದೇಶ ಇಜ್ಜಿ ಅಂಡ ಮಾತೆರೆಗ್ಲ ಸಮಸ್ಯೆ ಏರ್ಲ ಮಲ್ತನತ್ತು ನೆತ್ತ ಮಧ್ಯ ನಮ್ಮ ಎಂಚ ಮಾರಿ ಪೊರ್ಲುಡು ಸಾಕಾರ ಕೊಡ್ತು ಕಂಬಳ ಸುಧಾರ್ಪೋಲಿ మళ్ళీ ಓ ಈತ ಸಮಸ್ಯೆ ತಾದಿ ತೋಜಂದ್ರ ನಾತ್ ನೀರು ತೆಚ್ಚಿಗೆ ಅದನ್ನ ಪಲ್ಲೆಂಕ್ ಅತತ್ ಒಂಜೇಕ್ ತಾದಿ ತೋಜನ್ನೈಕ್ ಲೈಟ್ ವ್ಯವಸ್ಥೆ ಮಲ್ಪುಗ ಹಾ ಪಿಂಕಿ ಅರೇಂಜರ್ಸ್ ಒಂಜಿ ಮನವೇ ದಯಮಲ್ತದ ಅಲ್ಪ ಕಂಡೋಲೆಡ್ ಪುರ ನೀರು ದಿಂಜಿದ ತಾದಿ ಗೊತ್ತಾ ಒಂದು ಒಂಜಿ ಪನ್ನೊಂದುಲ್ಲೇವೆ ಐಕ ಬೋಡದ ಅಲ್ಪ ಲೈಟ್ ಪುರ ತೆಕ್ಕದನ್ನು ದಯಮಲ್ತದ ಅಲ್ಪದ ಲೈಟ್ದ ವ್ಯವಸ್ಥೆ ಐನಾತ್ ಶೀಘ್ರವಾದ ಮಲ್ಪೋಡು ಪಣದ ನಿಕಂಡ ವಿನಂತಿ. ಎರ್ಲು ಕರೆಕ್ ಬರೋಡುಂದಾಂಡ ಅಲ್ಪ ಲೈಟ್ದ ವ್ಯವಸ್ಥೆ ಆವೋಡು ಪನ್ನೊಂದುಲ್ಲೇರೆ ದಯಮಲ್ತದ ಒಂಜಿ ಲೈಟ್ದ ವ್ಯವಸ್ಥೆ ಮಲ್ಪೋಡು ಪಣದು ಪಿಂಕಿದ ಕಳ್ಳ ಕೇನೊಂದುಲ್ಲ ದಯಮಲ್ತಣ್ಣ ಪ್ರಕೃತಿದ ವಿಕೋಪಕ್ಕೂ ದಾಲ ಮಲ್ಪರಾಪುಜಿ ಐಕ ಪೂರ ತರೆತಗ್ಗವಡೆ ಮಾತೇರ್ಲು ನಮ್ಮ ನಮ್ಮ ಕೊಡ್ಲ ತಗಲ್ದಾದ ಬನ್ಪೆರ ಇತ್ತೆ ಬರ್ಷ ಬರೋದು ಇಪ್ಪನ ಪೂರ ಜಗತ್ತು ತುಂಡು ಅದೇ ಕಂಬಳ ಉತ್ತುದನಲ್ಲ ಅರ್ಥ ಮಲ್ತೊಂಬಿರಕ್ಲಿ ಹಾ ಹಾ ರೋಹಿತ ಕೆಡ್ರೆ ಇತ್ತ ನನ್ನಲ್ಲ ಒಂಜಿ ಗಂಟೆದ ಪರಿಸ್ಥಿತಿ ಕಂಬಳ ಊರಿನ ಬತ್ತುತ್ತಿನ ಬರ್ಸನ ಬರೋದು ಇತ್ತಂಡ ತುರ್ತು ಒಂಜಿ ಇರಲಿನಾಗಲ್ಲ ಮೀಟಿಂಗ್ ಲೆಪ್ಪುಗ ದಾದ ಮಲ್ಪನೊಂದು ಆಲೋಚನೆ ಮಲ್ಪುಗ ಅಂದು ಅವು ಮಲ್ಪುಗ ನಮ್ಮ ದ ಪಕ್ಕಡ ಜಿಂಡ ನಮ್ಮ ಮೈಕಿಡ್ ಪಾತೆರಿಂದ ಅರ್ನಿರ್ಪೇರಿ ಪಾತೇರಿ ಬೇರಿಂದ ಆಪನ್ ಬುಡ್ಚಿ ನನ್ನ ಒಂಜಿ ಗಂಟೆ ತೂಕ ಬರ್ಸ ಜಾಸ್ತಿ ಬತ್ತನಂದ ಮಿತ್ತಿಗೆ ದಾದ ಅಂದು ಪೂರ ಇರಲಿನಾಗಲಿನ ಸೇರ್ಸಿ ಅದು ಒಂಜಿ ಮೀಟಿಂಗ್ ಮಲ್ಪುಗ ಹಾ ಅಲ್ಲಿ ಪಾನಿಪೂರ ತುರಾಂಡು हाँ ये अर्ध सीधा वो अपना था स्टेज बहुत पाते तो बोले तिर दत्त
ಹಲೋ ಇಂಚನೆ ಎಂಚ ಕರೆ ಎಂಚ ಉಂಡು ವರ್ಣ ಅವಾಂಡಲ್ಲ ಒಂದು ಗಿಡ್ತೊಂದಣ್ಣ ಪುಲಿ ಅತಿ ತೂವಲಿ ಮಾತೆರೆಗಳ ಬೇಜಾರ್ಲ ಪೋಪುಣು ಅಂತೆ ಅಣ್ಣ ಕೂಡ ಅಡೆಗೆ ಬಾಡ ಇರಿಪ್ಪಡೆ ಪಾರ್ದನಾರ ಎಂಚಿನ ನೀರಿನ ಪರಿಸ್ಥಿತಿ ಎಂಚೊಂಡಿಗೆ ಕೇನಿ ಅರಡ ಪಾರ್ದನಾರಡ ಪಾರ್ಬತ್ತಿರತ್ತ
ಒಂಚೂರು ಎಲೆಕ್ಟ್ರಿಷಿಯನ್ಸ್ ಗಮನಿಸಲೆ ತಿರ್ತಿಡು ಬರ್ಸ ಬತ್ತದು ನೀರುತ್ತದನ್ನು ಮಾತ್ರ ತಂದು ಅಲ್ಪ ಲೈಟ್ ಪೊತ್ತುಜಿ ಸಂಬಂಧಪಟ್ಟನಾಗಲು ದಯದೀತು ಗಮನಿಸಲೆ ಬೆಂಕಿದಾಗಲು ತೂಲೆ ನಿಖಿಲ ಜನ ಒಂಜಿ ಕಡಪುಡ್ಲಿ ಏರ್ಲೇನಲ್ಪ ಸತ್ಯ ವಿಷಯ ದಾದನ್ ತಿರಿಯೋನ್ಲಿ ಬಿಡೋಣ ನಿಖಿಲು ಆಂಡ ಲೈಟ್ ವ್ಯವಸ್ಥೆ ಕೂಡಲೇ ಅವಡು ಲೈಟ್ ವ್ಯವಸ್ಥೆ ಕೂಡಲೇ ಅವಡು ಬೆಂಕಿ ಎಲೆಕ್ಟ್ರಿಷಿಯನ್ಸ್ ದಯದೀದು ನನರ ಮೈಕ್ ಇಡ್ಪನ್ ಲೆಕ್ಕ ಮಲ್ಪೊಡ್ಚಿ ಅಲ್ಪ ಲೈಟ್ ಇಜ್ಜಂಡ ಇರಲಿನಾಗಲ ಒಂಜಿ ಕಡೆಟ್ ನೀರು ಜಾಸ್ತಿ ಉಂಡು ಬಕ್ಕೊಂಜಿ ಕಡೆಟ್ ಲೈಟ್ ಇಜ್ಜಿಡ ದಾದ ಮಲ್ಪೊಡಾಗಲಿ ಯುವ ನಾಯಕಿ ಸಮಾಜಮುಖಿಯಾದ ಸೇವೆಯನ್ನು ಮಲ್ಪನಂಚಿನ ಎಂಕಲ ಮೋಕ್ಯದ ಪದ್ಮರಾಜ್ ಆರ್ ಪೂಜಾರಿ ತುಳುನಾಡ ಸೇರಿ ಚಾವಡಿಯಡೆ ಓಲಗಾತೇರಿ ಪದ್ಮಣ್ಣ ಇರೇನು ಪುರ್ಲ ಬಿಡಲಡೆ ಮೋಕ್ಯಡೆ ಎದುಕೊಂದೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ನಮ್ಮ ಹಿತೈಷಿ ಯೋಗೇಶ್ ಕೋಟೆ ನಮ್ಮೊಟ್ಟಿಗುಲೇರೆ ಅಣ್ಣ ಇರೇನ ಮೋಕ್ಯಡೆ ಎದುಕೊಂದೊಂದಿಲ್ಲ ಕಂಬಳ ಸಮಿತಿದ ಗುಣಪಾಲ್ ಪುಂಜೆರೆ ಶಾಲದ ಮಾನಾದಿಗೆ ಮಲ್ಪುಡಪ್ಪನದು ಭಿನ್ನಪ್ಪ
ನಮ್ಮ ಈ ಪುಗಾರ್ತದ ಕಂಬಳ ಕುಟ್ಟಗು ಧಾರ್ಮಿಕ ಕ್ಷೇತ್ರದ ಮಲ್ಲಮಟ್ಟದ ಪುದರ್ ಕೊಲಕಾಡಿ ವಾದಿರಾಜ ಉಪಾಧ್ಯಾಯರು ನಮ್ಮಟ್ಟು ಜೊತೆ ಅರೇನು ಅತ್ಯಂತ ಪ್ರೀತಿಡ್ ಈ ಒಂದು ಕಂಬಳ ಕುಟ್ಟಗು ಸ್ವಾಗತ ಮಲ್ತೊಂದುಲ್ಲ ಬಂದುಲೆ ಇನಿ ಕಾಂಡೆ ಉದೀಪನಾಥಿನಂಚಿನ ಕಂಬಲದ ಕೂಟ ಬೈಯಡ ಆಜಿ ಗಂಟೆಗೆ ಬತ್ತಿನಂಚಿನ ಬರ್ಸುಡ್ದಾತ್ರ ಒಂಚೂರು ವಿಜ್ಞಾಂಡಲ ಇತ್ತೆ ನಿರಂತರವಾದ ನಡಪರೆ ಉಂಡು ಪಂಪಿನ ಸಂತೋಷದ ವರ್ತಮಾನ ನಿಕಲ್ನ ದುಂಬದಿ ಕಡ್ದಿ ಒಂದು ಗುಣಪಾಲ ಕಡಂಬೇರು ಅಪಕಪಕ ಪನೊಂತಿರುವುದೇನು ಕಂಬಳನು ಮುಂದುವರಿಸಾರೆ ಕಂಬಳದ ಯಜಮಾನಿಲ್ಲ ಬಾರಿ ವಿನಂತಿ ಮಲ್ತೊಂದು ಬಾರಿ ಪ್ರೀತಿಡ್ ಬಾಮಿದ ಪನೊಂತಿರ ಅಂಚಾದ ಬಯ್ಯದ ಕಾರ್ಯಕ್ರಮನು ಉದೀಪನ ಮಲ್ಪನಂಚಿನ ವಿಚಾರನು ನಿಮಕಲ್ನ ದುಂಬದಿ ದಿವೊಂದಿಲ್ಲ ಕೆಲವು ಗಣ್ಯರು ಭಿನ್ಯರು ನಮ್ಮೊಟ್ಟಿಗೆ ಬರ್ತದೆ ಇತ್ತದು ಅಕ್ಕಲ್ನ ಅಭಿಪ್ರಾಯನ ಪಟ್ಟೊಂದು ಪೋಯರು ಇತ್ತಿನ ಭಿನ್ಯರನ್ನು ಸೇರ್ಪಾಡೊಂದು ಈ ಒಂಜಿ ಕಂಬಳದ ಬಯ್ಯದ ಕೂಟನು ಉದೀಪನ ಮಲ್ಪರೆ ನಮ್ಮ ತಯಾರ ಒಂದಿಲ್ಲ ದಿನಕರ್ ಶೆಟ್ಟಿ ಬಳ್ಕುಂಜ ಮೇರೆ ವೇದಿಕೆ ಇತ್ತೆ ಸೇರಿದಿನ ಮಾತಾ ಭಿನ್ಯರಿನ ಅತ್ಯಂತ ಪ್ರೀತಿಡ್ ಸ್ವಾಗತ ಮಲ್ಪಡ ಬಂದು ವಿನಂತಿ ಮಲ್ತನ್ವೆ ನಮ್ಮನ ಮುಂದೆ ಬೈದಿನ ಸತ್ಯಳಿಗೆ ಚಿರಸಾಷ್ಟಾಂಗ ಪ್ರಣಾಮನ ಮಲ್ತೊಂದು ನಮಗೆ ಮಾತಾಡಿಗಲ ಆಶೀರ್ವಚನ ಮಲ್ಪರ ಬೈದಿನ ವೇದ ವಿದ್ವಾನ್ ಶ್ರೀ ವಾದಿರಾಜ ಉಪಾಧ್ಯಾಯರು ನಮ್ಮೊಟ್ಟುಗುಲೇರು ನಮ್ಮ ಆತ್ಮೀಯರು ಅತ್ಯಂತ ಆತ್ಮೀಯರು ಸದಾ ನಂಗೆ ಅನುಗ್ರಹ ಸಂದೇಶವನ್ನು ಕೊರ್ಪನಾರು ಉಪಾಧ್ಯಾಯ ಇರೇನು ಈ ಬುರ್ಲ ಕಾರ್ಯಕ್ರಮಗೂ ತೆರೆಬಗ್ಗಾದ ಕೈ ಜೋಡಿತದೆ ಬಾಮಿತದೆ ಎದುಕೊನೊಂದಲೆ ಇನ್ನಿತ ನಮ್ಮ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೊಂದಿನಾರು ಪಲಕುಂಜೆ ಬಂಡಸಾಲೆ ಶ್ರೀ ದಯಾಶಂಕರ್ ಶೆಟ್ರು ಬಹುಶಃ ಅದು ಬರ್ಪುನ ಇನ್ನು ದಾದನ ದೈವಚಿತ್ತ ಎನ್ನೋಡು ನಿರೀಕ್ಷೆ ಇತ್ತಜಿ ಆರೆಗ್ಲ ಧೈರ್ಯ ಕೊಡ್ತಿದ್ಯಾರು ಅಂಡ ದಾದನ ಎಂಕಲೆಗೆ ಒಂಜಿ ಏರೇನು ಈ ವೇದಿಕೆಡು ತೂಪುನಂಚಿನ ಭಾಗ್ಯ ತಿಕ್ಕಂಡು ಅಂಚಾದ ಏರೇನು ಆ ದೇವರ ಈ ಜಾಗಗೆ ಬರ್ಪಾಯರೆ ಮನ್ಪುರಕ್ಕೆ ಉವೆ ಸಂದೇಹ ಇಜ್ಜಿ ದಯಣ್ಣ ಇರೇನು ಈ ಪುರ್ಲ ವೇದಿಕೆಡೆ ಆಸೀನಾರ್ಚನೆ ಇರೇನು ತರೆ ತಗ್ಗಾದ ಜೋಡು ಕೈ ಮುಗಿಯಂದು ಪುರ್ಲ ಬಿಡಲಡೆ ಎದುಕೊನೊಂದುಲೆ ಅಂಚನೆ ನಮ್ಮ ಆತ್ಮೀಯರು ಹಿತೈಷಿ ಐನ ಶ್ರೀ ನವೀನ್ ಚಂದ್ರ ಶೆಟ್ರು ಪಡುಬಿದ್ರೆ ಅರ್ಲ ನಮ್ಮೊಟ್ಟುಗುಲ್ಲೇರು ನವೀನಣ್ಣ ಇರೆಗಿಲ ಜೋಡು ಕೈ ಮುಗಿಯೊಂದು ಪುರ್ಲ ಬಿಡಲಡೆ ಎದುಕೊನೊಂದುಲೆ ಪಡುಬಿದ್ರದ ಅತ್ಯಂತ ಚಿರಪರಿಚಿತ ಮೋನೆ ಸಂತೋಷ್ ಶೆಟ್ಟಿ ಅರ್ಲ ನಮ್ಮೊಟ್ಟುಗುಲ್ಲೇರು ಸಂತೋಷಣ್ಣ ಇರೆಗ್ಲ ಪುರ್ಲ ಬಿಡಲಡೆ ಮೋಕೆಡೆ ಎದುಕೊನೊಂದುಲೆ ಜಿಲ್ಲಾ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಎಂಕಲಿಗೆ ಸದಾ ಸಲಹೆ ಸೂಚನೆ ಸಹಕಾರ ಕೊರೊಂದು ಮಾರ್ಗದರ್ಶನ ಮಲ್ತೊಂದಿಪ್ಪುನಾರು ರೋಹಿತಣ್ಣ ಯರ್ಮಾಳ್ ರೋಹಿತಣ್ಣೆ ದಯಮಾಳ್ ರೋಹಿತಣ್ಣ ಇರೆಗೆ ತಲೆತಗ್ಗಾದ ಇರೆನ್ನ ಮೋಕೆಡೆ ಎದುಕೊನೊಂದುಲೆ ನಮ್ಮ ಮಾತೇರ್ನಲ ಯುವ ನಾಯಕಿ ಪದ್ಮರಾಜ್ ಆರ್ ಪೂಜಾರಿ ಮಲ್ಲ ಉದ್ಯಮಿ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಸಾಂಸ್ಕೃತಿಕವಾದ ಸದಾ ಸಮಾಜದ ಸೇವೆನ ಮಲ್ಪನ ಧೀಮಂತ ವ್ಯಕ್ತಿ ಪದ್ಮರಾಜ ಆರ್ ಪೂಜಾರಿ ಪದ್ಮಣ್ಣ ಹಿರೇನ್ನ ಮೋಕೆಡೆ ಕುಡವರ ಬಾಮಿತದ ಎದ್ಕೊನೊಂದುಲೆ ಅಂಚನೆ ಯೋಗೇಶ್ ಕೋಟ್ಯಾನುಲ್ಲೇರ ನಮ್ಮೊಟ್ಟಿಗೂ ಯೋಗೇಶಣ್ಣ ಹಿರೇನ್ನ ಮೋಕೆಡೆ ಎದ್ಕೊನೊಂದುಲೆ ಡಾಕ್ಟರ್ ಕೃಷ್ಣಕುಮಾರ್ ಶೆಟ್ರು ಎಂಗೆಲ್ಲ ಬಂಧುವಾರು ಕೃಷ್ಣಕುಮಾರ್ ಶೆಟ್ರ ಹಿರೇನ್ನ ತಲೆತಗ್ಗಾದ ಜೋಡು ಕೈ ಮುಗಿಯೊಂದು ಮೋಕೆಡೆ ಎದುಕೊನೊಂದುಲೆ ಕಾಪುದ ಯುವ ಉದ್ಯಮಿ ನಮ್ಮ ಮಾತೇನಲ್ಲ ಮೋಕ್ಯದ ನಯೇಶ್ ಶೆಟ್ರು ನಮ್ಮೊಟ್ಟುಗುಲ್ಲೇರು ನಯೇಶಣ್ಣ ಹಿರೇನ್ನ ಬಾಮಿತದ ಮೋಕೆಡೆ ಎದುಕೊನೊಂದುಲೆ ಅಂಚನೆ ಕಂಬಳ ತೀರ್ಪುಗಾರನ ಸಂಚಾಲಕರು ಕಂಬಳ ಅಕಾಡೆಮಿದ
ಸಂಚಾಲಕರೇ, ಜಿಲ್ಲಾ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರೇನ ಶ್ರೀ ಗುಣಪಾಲ ಕಡಂಬೇರೆ ನಮ್ಮೊಟ್ಟುಗುಲೇರೆ, ಹಿರಿಯರೇನ ಹಿರಿಯಂಡ ತೊರೆ ಬಗ್ಗಾದ ಜೋಡು ಕೈ ಮುಗಿಯೊಂದು ಮೋಕೆಡೆ ಎದ್ಕೊಂದೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೂ ನಮ್ಮ ಮೋಕ್ಯದ ದಿಪ್ಪುಣಿ ಗುತ್ತಿದ ಕಿಶೋರಣ್ಣ ಉಳ್ಳೇರೆ, ಕಿಶೋರ್ ಶೆಟ್ರ ಹಿರಿಯನ್ನ ಈ ಲೇಸಿಗೆ ಮೋಕೆಡೆ ಎದ್ಕೊಂದೊಂದುಲ್ಲೆ. ಅಂಚನೆ ಬೆಳಕೊಂಜ ಬಂಡಸಾಲೆ ದಯಾಶಂಕರ್ ಶೆಟ್ರನ ಧರ್ಮಪತ್ನಿನ ನಮ್ಮೊಟ್ಟಿಗೂ ಈ ಲೇಸಡೆ ಪಾಲು ಪಡೆಯೊಂದುಲ್ಲೇರೆ. ಹಿರಿಯನ್ನ ಈ ಕಾರ್ಯಕ್ರಮಗೂ ಮೋಕೆಡೆ ಎದ್ಕೊಂದೊಂದುಲ್ಲೆ. ದಯಣ್ಣನ ಸಹೋದರಿ ಮೀನಾಕ್ಷಕ್ಕಲ ನಮ್ಮೊಟ್ಟುಗುಲೇರೆ, ಹಿರಿಯನ್ನ ಮೋಕೆಡೆ ಎದ್ಕೊಂದೊಂದುಲ್ಲೆ. ಕಂಬಳೋಡು ಪಾಲು ಪಡೆಯೋಡು ಪಣದು ಬೊಂಬಾಡ್ದು ಬೈದರೆ ನಮ್ಮಯ್ಯನಾರಿ ವೆಂಕಟೇಶಣ್ಣ ಹಿರಿಯನ್ನ ಈ ಲೇಸಿಗೆ ಮೋಕೆಡೆ ಎದ್ಕೊಂದೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೂ ಪತ್ರಿಕಾ ಮಿತ್ರರುಳ್ಳೇರು, ತೀರ್ಪುಗಾರನ್ನಕ್ಕಳುಳ್ಳೇರು, ನಿಖಿಲೇನು ಮಾತಿರೇನ ಒಂಜೇ ಪಾತಿರುಡು ಮೋಕೆಡೆ ಎದ್ಕೊಂದೊಂದುಲ್ಲೆ. ಬಯ್ಯದ ವಿಳೆಪಾಡಿ ಗೊತ್ತದ ಪರಶುರಾಮ್ ಶೆಟ್ಟರು ನಮ್ಮೊಟ್ಟುಗುಳ್ಳೇರು, ಹಿರಿಯನ್ನ ಈ ಲೇಸಿಗೆ ಮೋಕೆಡೆ ಎದ್ಕೊಂದೊಂದುಲ್ಲೆ. ಅಂಚನೆ ವೇದಿಕೆಡೆ ಆಸೀನರಾತಿನ ಮಾತಾ ನಮ್ಮ ಕುಲೆ ಮಾತಿರನ್ನ ನಿಗಲಿನ ಒಂಜೇ ಪಾತಿರುಡು ಪೊರ್ಲ ಬಿಡಲಡು ಎದ್ಕೊಂದೊಂದುಲ್ಲೆ. ಸೊಲ್ಮೇಲು ಮಾತಿರೆಲ್ಲ ಮೋಕೆಡೆ ಎತ್ಕೊನ್ಯ ದಿನಕರ್ ಶೆಟ್ಟಿ ಮೇಲೆಗಳ ಸ್ವಾಗತ ಮಲ್ತೊಂದು ಬಯ್ಯದ ಕಾರ್ಯಕ್ರಮವನ್ನು ಉದೀಪನ ಮಲ್ತು ಕೊರಡು ಪಣದು ಕೊಲ್ಲಕಾಡಿ ವಾದಿರಾಜ ಉಪಾಧ್ಯಾಯರಂಚಿನ ಸೇರಿದಿನ ಮಾತ ವೇದಿಕೆದ ಗಣ್ಯರ ವಿನಂತಿ ಮಲ್ತೊಂದಿಲ್ಲ. ರೋಹ್ತೆಗಡ್ರೆ ಎರ್ಮಾಳೆ ಜಿಲ್ಲಾ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಗುಣಪಾಲ ಕಡಂಬೇರು ಅಂಚನೆ ವೇದಿಕೆದ ಮಾತ ಗಣ್ಯರು ಸೇರಿದು ಬಯ್ಯದ ಲೇಸಿನ ಉದೀಪನ ಮಲ್ತು ಕೊರಡು ಪಣದು ವಿನಂತಿ ಮಲ್ತೊಂದಿಲ್ಲ. ವೇದಿಕೆದ ಗಣ್ಯರು ಮಾತಿನ ಜೊತೆ ಅವಡು ನವೀನಣ್ಣೆ, ಸಂತೋಷ್ ಅಣ್ಣೆ, ನಯೇಶ್ ಶೆಟ್ರು, ವೆಂಕಟೇಶ್, ದಯಾಶಂಕರ್ ಶೆಟ್ಟಿ, ಡಾಕ್ಟರ್ ಕೃಷ್ಣಕುಮಾರ್ ಶೆಟ್ಟಿ, ಪದ್ಮರಾಜ್ ಪೂಜಾರ್ಲು, ಯೋಗೀಶ್ ಕೋಟ್ಯಾನ್ ಮುಲ್ಕಿ, ಮಲ್ಲಿಕಾ ಯಶವಂತ್ ಶೆಟ್ಟಿ, ಬಾಲಕ್ ಶೆಟ್ಟಿ ಕೋಟ್ನಾಯ ಗುತ್ತು. തുടരെ അർലാതെ ಈ ಬಯ್ಯದ ಲೇಸನ ಉದೀಪನ ಮಲ್ತಿರಂಚಿನ ಧಾರ್ಮಿಕ ಚಿಂತಕರು ಧರ್ಮದ ಬಗ್ಗೆ ಭಾರಿ ಪ್ರಚಾರನ ಕೊರ್ಪಿನಾರು ವಿದ್ವಾನ್
ಕೊಲಕಾಡಿ ವಾದಿರಾಜ ಉಪಾಧ್ಯಾಯರು ಈ ಪೊರ್ತುಡು ಶುಭಾಶಯದ ಪಾತ್ರೆಡು ಬಂದು ವಿನಂತಿ. ಮಂದಸ್ಮಿತ ಲಲಿತ ವಕ್ತ್ರೆ ದೌತಾಂಬರ ಭೂಷಿತ ಗಾತ್ರೆ ಕರುಣಾಪೂರ್ಣ ನೇತ್ರೆ ಪಾವನೀಕೃತ ಬಪ್ಪನಾಡು ಕ್ಷೇತ್ರೆ ಸಿಂಹವಾಹನ ಸ್ಮಿತೆ ವೃಂದಾರಕ ವೃಂದವಂದಿತೆ ಸುಜನ ಪರಿರಕ್ಷಣಾಸಕ್ತೆ ಶ್ರೀ ದುರ್ಗಾ ಪರಮೇಶ್ವರಿ ನಮೋಸ್ತುತೆ. ಸರ್ವಮಂಗಲದಾತಾರೌ ಪಾರ್ವತೀ ಪರಮೇಶ್ವರೌ ಗಣೇಶ ಸ್ಕಂದ ಸಂಯುಕ್ತೌ ವಂದೇ ವಾಂಛಿತ ಸಿದ್ಧಯೇ. ಶ್ರೀ ಗುರುಭ್ಯೋ ನಮಃ. ತುಳುನಾಡ ಸಿರಿಚಾವಡಿ ಬಳಕುಂಜ ಕರಿಯ ದೇಸಿಂಗರಾಯ ಬೊಳಿಯ ದೇಸಿಂಗರಾಯ ಜೋಡುಕೆರೆ ಕಂಬಳದ ಇವೊಂಜಿ ಸಂಧ್ಯಾಕಾಲದ ಕಾರ್ಯಕ್ರಮದ ಪೊರ್ಲದ ವೇದಿಕೆ ಎಡುಪುಣಂಚಿತ್ತನ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೋಣ ಶ್ರೀ ದಯಾಶಂಕರ ಕೆ ಶೆಟ್ಟಿ ಬಂಡಸಾಲೆ ಬೆಳಕುಂಜ ಮೇರೆಗೆ ಅಭಿನಂದನೆಯನ್ನು ಸಲ್ಲಿಸಾವೊಂದು ವೇದಿಕೆ ಎಡುಪುಣಂಚಿತ್ತನ ಗಣ್ಯರೇ ಹಿರಿಯರೇ ಕಂಬಳದ ಬಗ್ಗೆ ಎಡ್ಡೆ ಅನುಭವ ಇತ್ತನಂಚಿತ್ತನ ಜಾಣ್ಮೆದ ಮಿತ್ರರೇ, ಕಂಬಳ ಸಮಿತಿನ ರಚನೆ ಮಲ್ತೊಂದು ಇನಿಕಿ ಜೋಡುಕರೆ ಕಂಬಳ ಪೊರ್ಲಗಂಟದ ನೆಟ್ಟಡು ನಡಪೆರೆ ಕಾರಣೀಕೃತವಾನಂಚಿತ್ತನ ಸಮಿತಿದ ಅಧ್ಯಕ್ಷರೇ ಸರ್ವ ಸದಸ್ಯರೇ ಜೋಡುಕರೆ ಕಂಬಳೋಡು ಭಾಗವಹಿಸಾವಡು ಒಂದು ಬತ್ತನಂಚಿತ್ತನ ಮಾತ ಅಭಿಮಾನಿ ಬಂಧುಳೆ. ಧಾರ್ಮಿಕತೆ ಬಗ್ಗೆ ಜಿಂಜ ಪಾತಿರುಣ ವೇದಿಕೆ ಒಂದತ್ತು ಅಂಚಂದು ಕಂಬಳ ಧಾರ್ಮಿಕತೆಯನ್ನು ಬುಡ್ದು ಇಜ್ಜಿ ನಮ್ಮ ಹಿರಿಯರು ಓವೇನು ಮಲ್ದೆರಡಲ ಅವೇನು ಧಾರ್ಮಿಕ ಕ್ಷೇತ್ರಗೂ ಸಂಬಂಧಪಟ್ಟದು ಕೊರತೆಯರು ಪ್ರತಿ ಒಂಜೇಟ್ಲ ಧಾರ್ಮಿಕ ನೆಲೆಯನ್ನು ತೂತೆಯರು ಧಾರ್ಮಿಕತೆಯನ್ನು ಬುಡ್ದು ಒವೇ ಕಾರ್ಯಕ್ರಮಲ್ಲ ನಮ್ಮ ಹಿರಿಯರು ಮಲ್ದುಜೇರು ನಂಗೆ ಪಂಡು ಕೊರ್ತುಜೇರು ನಮ್ಮ ಆಚರಣೆ ಇನಿಕಲ ನಡತೊಂದಿಜ್ಜ ತುಳುನಾಡದ ಸಂಪತ್ತೊಂದು ಬಂಡ ಅವೇ ತುಳುವೆರೆಗೆ ಮಲ್ಲ ಸಂಪತ್ತು ಬಂಡ ಪರಶುರಾಮ ಸೃಷ್ಟಿಡು ನಮ್ಮ ಹಿರಿಯರು ನಂಗೆ ಪಾಡುಕೊರ್ನಂಚೆತ್ತನ ಧರ್ಮದ ನಡೆ ಆ ನಡೆ ಬುಡ್ದು ನಮ್ಮ ಏರ್ಲ ಬದುಕೊಂದಿಜ್ಜ ಈ ಕ್ಷೇತ್ರೋಡು ಪುಟುನಕುಳು ಊರುಡುಪಡು ಪರ ಊರುಡುಪಡು ಪರ ದೇಶೋಡೆ ಉಪಡು ನಮ್ಮ ಊರದ ಸಂಸ್ಕೃತಿಯನ್ನು ಏನಿಗಲ ಮದತ್ತದ ಜೇರು ಕೆಲವೊಂಜಿ ಸಂದರ್ಭಗೂ ಒಳಗಾದ ಅನಿವಾರ್ಯ ಸ್ಥಿತಿಟ್ಟು ಸಂಸ್ಕೃತಿನ ಸಂಕುಚಿತ ಮಲ್ತದು ಪೆರೆಯಾವು ಆಂಡ ಸಂಸ್ಕಾರ ವಿಹೀನರಾತು ಏನಿಗೆಲ್ಲ ತುಳುವೇರು ನಮ್ಮ ಮಣ್ಣುಡು ಬದುಕುದನ ಇಜ್ಜಿ ಪ್ರತೀವರಿಲ ತುಳುನಾಡ ಸಂಸ್ಕೃತಿಯನ್ನು ಬುಳೆಪಾವೊಂದು ಬತ್ತನಾಕೊಳೆ ಐಟ ಜಿಂಜ ಜನತ ಕಾಯಕೊಂಡು ಶ್ರಮ ಬಿಡ್ತೇರು ಇನಿಕಿ ಕಂಬಳ ಪಣಪುಣಂಚಿತ್ತನ ಕ್ರೀಡೆ ನಡತ್ತೊಂದುಂಡಡ ಐತ ಪಿರಾವುಡು ನಮ್ಮ ಹಿರಿಯರ್ನ ಜಿಂಜ ಶ್ರಮ ಉಂಡು ಅಂಚಾದು ಇನಿಕಲ ಮುಂದುವರಿಪೆರೆಗೆ ಕಾರಣಕರ್ತೆರಾನಂಚಿತ್ತನ ಕಂಬಳದ ಅನುಭವನ ನಂಗೆ ಪಟೊಂದು ಇಂಚನೆ ನಡಪೊಡು ಒಂದು ತೆರಿಪಾನ ಆ ಹಿರಿಯರ್ನ ಕಳೆನ ಪೂರ ನೆನೆತ್ತೋ ನೋಡಿಗೆ
ಕಂಬಳ ಕ್ಷೇತ್ರ ಅವು ವಿಶಾಲವಾನವು. ತುಳುನಾಡದ ಜನಪದೀಯ ಕ್ರೀಡೆಳೆಡು ಅತಿ ಉನ್ನತ ಸ್ಥಾನಡು ಪುಣವು ಕಂಬಳ ಕ್ಷೇತ್ರ. ಕೇವಲ ತೂಂಡ ಅನುಭವಕ್ಕೂ ಬರ್ಪುಣವತ್ತು ನೆಟ್ಟು ಪಾಲ್ಗೊಳ್ಳೋಡು ನೆತ್ತ ಅನುಭವನು ಪಡೆತು ನೋಡುಂದಾಂಡ ಕೇವಲ ಒಂಜಿ ಕ್ಷಣ ಬೋದು ಕಂಬಳ ಕ್ಷೇತ್ರೋಡಿತ್ತದ ಆ ಕಂಬಳದ ಏರುಕೊಳು ಬಲಿಪುಣೆಯನ್ನು ತೂಯಿ ಸಾತಗ ಅನುಭವ ಆಪುಜ್ಜಿ ಐಟು ಜಿಂಜ ವ್ಯವಸ್ಥೆಳುಂಡು ಒರಿ ತೀರ್ಪುಗಾರ ಆವುಡುಂದಾಂಡಲ ಐತ ಅನುಭವನ ಜಿಂಜ ಪಡೆತುಪ್ಪೋಡು. ಮನುಷ್ಯನ ದೇಹಗೂ ಶ್ರಮನು ಕೊರ್ಪುಣವು ಮಾತ್ರತ್ ಬುದ್ಧಿನು ಚುರುಕು ಮಲ್ಪುಣಂಚಿತ್ತನ ಕ್ರಿಯನ್ಲ ಕಂಬಳ ಮಲ್ತೊಂದುಂಡು. ನಂಕೋರ ಪೋಡಿಗೆ ಅಂಡ್ ಓಳು ನಮ್ಮ ಈ ಜೋಡುಕರೆ ಕಂಬಳಗೂ ಕಷ್ಟವಾದ ಗುಂಡ ಅಂದು ಬರ್ಸನು ತೋದು ಅಂಡ ಯಥಾರ್ಥ ಅಂಚಿತ್ತನ ಉಪದ್ರ ಕೊರ್ಪುಣ ಬೆರ್ಸನಂಕ ಬೈದಜ್ಜಿ ಪ್ರಕೃತಿಗೆ ಎದುರಾದು ಬದುಕೆರೆ ಏರೆಗಲ ಸಾಧ್ಯ ಇಜ್ಜಿ ನಮ್ಮ ಹೆಣ್ಣಗ ಒಂದೇನು ದೇವತೆಳ್ಳ ಒಪ್ಪಿದು ನಂಗೆ ಪುಷ್ಪವೃಷ್ಟಿನ ಮಲ್ತೇರಂದು ಹೆಣ್ಣೊಂದು ನೆಕ್ಕ ಶುಭನ ಹಾರೈಸಾಗ ಬಳಕುಂಜದ ಕಂಬಳ ಕೇವಲ ಮನುಷ್ಯರು ಮಾತ್ರ ಒಪ್ಪುನತ್ತು ಒಂದೇನು ಒಪ್ಪುದು ನಾರು ದೇವರು ದೇವತೆಗಳು ಐಡ್ದಾವರನೇ ಪ್ರಯತ್ನಪೂರ್ವಕವಾತು ಸುಸಜ್ಜಿತವಾತು ತುಳುನಾಡ ಸಂಸ್ಕೃತಿಯನ್ನು ಮೆರೆಪಾಯರೆ ದ್ವಿತೀಯ ವಿಘ್ನನೇ ಆಯರೆ ಬಲ್ಲಿ ಪಣದು ವರ್ಮವಾಗಣದ ಒಡತಿ ಉಳ್ಳಾಲ್ತಿ ಕ್ಷೇತ್ರಾಧಿಪತಿ ರುದ್ರದೇವರು ಮಕ್ಕಳು ಪೂರ ಅನುಗ್ರಹ ಮಲ್ತನೆತ್ತ ಅವರ ಅಕ್ಕೆರ್ನ ಮನಸ್ಸದ ವಿಶಾಲ ಮನೋಭಾವ ಪೊರ್ಲುದ ಒಂಜಿ ವಾತಾವರಣನ ಸೃಷ್ಟಿ ಮಲ್ತದ್ದು ಮಾತೆರೆಗಲ ಧೈರ್ಯನ ಜಿಂಜಾಂಡ್ ನನ ನಡಪುಣ ಕಂಬಳದ ಕ್ರೀಡೆ ಅವು ಪೊರ್ಲುಡು ನಡಪಡು ನಿರ್ವಿಘ್ನವಾತ ಮುಂದುವರಿಯಾಡು ತುಳುನಾಡ ಸಂಸ್ಕೃತಿ ಒರಿಯೋಡು ಬುಳೆವೋಡು ಪ್ರತಿ ಒರಿಯನಲ ಸಹಕಾರ ನೆಕ್ಕ ಬೋಡು ತನು ಮನ ಧನ ವಿಶೇಷವಾತ ಶರೀರನ ಅರ್ಪಣೆ ಮಲ್ಪೊಡು ಮನಪೂರ್ವಕವಾತ ಭಾಗವಹಿಸಾವಡು ದೇವರು ಕೊರ್ನ ಸಂಪತ್ತದ ಒಂಜಂಶನು ಕ್ರೀಡೆಗೆ ಕೊರ್ಪುಣ ಮೂಲಕ ಈ ಕ್ರೀಡೆ ಉತ್ತರೋತ್ತರವಾನ ಅಭಿವೃದ್ಧಿಡು ಬುಳೆವೊಂದು ಬರ್ಪುಲಕ ಬಳಕುಂಜದ ನಾಮಾಂಕಿತ ಪೊರ್ಲುದ ನಾಮಾಂಕಿತ ದೇಸಿಂಗರಾಯರ್ನ ಕಳ್ನ ಉಭಯರ್ನ ಪುದರ್ಡ್ ನಡತೊಂದು ಪುಣ ಈ ಜೋಡುಕರೆ ಕಂಬಳ ಏನಿಗಲ ಉಂತಂದೆ ನಿರಂತರ ವರ್ಷಂಪ್ರತಿ ವಿಜೃಂಭಣೆಡು ನಡತದು ತುಳುನಾಡದ ಕೀರ್ತಿ ವಿಶ್ವದ ಮಾತ ಕಡೆಟ್ಲ ಪಸರಿಸಾವುಣವಳು ಈ ಬಳಕುಂಜ ಗ್ರಾಮ ಅವು ಮಾತ ಕಡೆಟ್ಲ ಪುದರ್ ಕೀರ್ತಿನ ಕಣಪುಣವಳು ದೇವರು ನಡಪುಡಡು ಈ ಸಮಿತಿದ ಕಳ್ಳ ಶ್ರಮ ಸಾರ್ಥಕಾವಡು ಮಾತೆರೆಗಲ ದೇವರು ಎಡ್ಡೆಮಲ್ಪಾಡು ಎಂದು ಪಣೊಂದು ಎಂಕ ಇಂಚಿತ್ತನ ಕ್ರೀಡೆಡು ಎಂಗಳಿಗೆ ತುಂಬ ಅವಕಾಶ ಕಡಿಮೆ ಅಲ್ಲ ಒಂಜಿ ಕಾರಣ ಎಂಗಳು ಪೋಪುಣವೇ ಇಜ್ಜಿನಕ್ಕೆ ಅಂಡ ಇಂಚಿತ್ತನ ಒಂಜಿ ಕಾರ್ಯಕ್ರಮಕ್ಕಲ ಮೋಕೇಡು ಲೆತ್ತದು ಎಂಗಳಿಗೆ ಬರಿಯರೆ ಅವಕಾಶ ಮಲ್ತು ಕೊರ್ದು ಕಂಬಳ ಪಂಡ ದಾದ ಅಂದು ಪಣಪುಣತ್ತು ನಿಕಳ್ಳವಂತೆ ತೂವೊಡುಂದು ಪಣದ ಎಂಗಳಿಗೆ ಅವಕಾಶ ಮಲ್ತು ಕೊರ್ನೇಕ್ ಉಡಲು ಜಿಂಜಿನ ಸೊಲ್ಮೇನು ಸಂದಾದು ಪಾತೆರನು ಕೃಷ್ಣಾರ್ಪಣ ಮಲ್ಪುವೆ. ಜೈ ಶ್ರೀರಾಮ್. ಶುಭಾಶೀರ್ವಾದ ಮಲ್ತಿನಚ್ಚಿನ ವಿದ್ವಾನ್ ಕೊಲಕಾಡಿ ವಾದಿರಾಜ ಉಪಾಧ್ಯಾಯರಿಗೆ ಕಂಬಳ ಸಮಿತಿ ಪರವಾದ ಸೊಲ್ಮೇಲಿನ ಸಂದೇಶ ಮಲ್ತೊಂದು ನಮ್ಮೊಟ್ಟಿಗೂ ವೃತ್ತಿಡ ವಕೀಲರಾದ ಸಾಮಾಜಿಕ ಕಳಕಳಿದ ಚಿಂತಕರಾದ ರಾಜಕೀಯ ರಂಗೋಳ್ಳ ಮಲ್ಲ ಮಟ್ಟದ ಪುಗಾರ್ತೆಯನ್ನು ಪಡೆಯನಂಚಿನ ಕುದ್ರೋಳ್ಳಿ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ವ್ಯವಸ್ಥೆಗಳ ತನನು ತಾನು ತೊಡಗಿ ಸಾಯನಂಚಿನ ಪದ್ಮರಾಜ್ ಪೂಜಾರಿ ಮೇರುಲೇರೆ ಆ ರೈತೆ ಈ ಕಾರ್ಯಕ್ರಮದ ಶುಭ ಹಾರೈಕೆಯನ್ನು ಸಂದೇಶ ಮಲ್ಪಟ್ಟು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಪದ್ಮರಾಜ್ ಪೂಜಾರಿ ಕುಡ್ಲ.
ಶುರುಕಾದ ಜಾಗಡು ನೆಲೆಯಿನ ದೈವ ದೇವರಿಗೆ ಸುಗಿತೊಂದು ಅಂಚನೆ ವೇದಿಕೆ ಉಪ್ಪುನ ಮಾತಾ ಗಣ್ಯಾದಿ ಗಣ್ಯರೇ ವಿಶೇಷವಾದ ಬಳಕೊಂಜ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರೆ ವೇದಿಕೆ ಮಸ್ತ್ ಜನ ಉಳ್ಳೇರು ಏರ್ನೆಲ್ಲ ಪುದರ್ ಪಂಡ್ರೆ ಪೋಪುಜಿ ಮಾತಾ ಗಣ್ಯಾದಿ ಗಣ್ಯರಿಗೆ ತರ ತಗ್ಗಿಸೋದು ವಂದಿಸೋ ಒಂದು ವೇದಿಕೆದ ದುಂಬುಪ್ಪುನ ಮಾತಾ ಮುಖ್ಯದ ಕಂಬಳ ಅಭಿಮಾನಿಲೆ ಇನಿ ಬಳಕುಜ್ಜ ಕಂಬಳ ಪಂಡಂಡ ಒಂದು ವಿಶೇಷ ಕರಿಯ ದೇಸಿಂಗರಾಯ ಬೊಳಿಯ ದೇಸಿಂಗರಾಯ ಜೋಡುಕೆರೆ ಕಂಬಳ ಅಂದ ಬಹುಶಃ ಯಾನು ಶುರುಟ್ಟು ಈ ಕಂಬಳಕ್ಕೆ ಬರ್ಪುನು ಇಡೇ ಈ ಸರ್ತಿ ಬಣ್ಣಗಲ ಈ ಕಂಬಳನ್ನು ಮಿಸ್ ಮಲ್ಪರೆ ಬಲ್ಲಿಯಿಂದ ಪಂಡೆ ದಾಯಕ ಮನಸ್ಸು ಮಲ್ತನ ಬಂಡೆ ಇನಿ ಕುಡ್ಲಡ್ಲಾತೆ ನಮ್ಮ ಪಿದಡ್ನಾಗನೆ ಜೋರು ಬರ್ಸ ಇತ್ತಂದು ಅಂಡ ಇಡೇಗೆ ಬರೋಡೊಂದೇ ಪಂಪಡ ಒಂಜಿ ಆಸೆ ಇತ್ತು ನಾವು ದಾಯಕ ಪಂಡ ಇನಿ ನಮ್ಮ ಅವಿಭಾಜಿತ ಜಿಲ್ಲೆಲೆಡೆ ಕಂಬಳ ಒಂದಿತ್ತಂಡ ಮಾತ ಕಂಬಳ ಸಮಿತಿದ ಅಧ್ಯಕ್ಷರನಗಳು ಅಂಜೋನಗಳು ಉಪ್ಪುವೇರು ಅಂಡ ಈ ಕಂಬಳ ಸಮಿತಿದ ಅಧ್ಯಕ್ಷರು ಒಂಜಿ ಮಹಿಳೆ ಮಲ್ಲಿಕಾ ಶೆಟ್ಟರ್ನೆತ್ತ ಅಧ್ಯಕ್ಷರಿಂದ ಪನ್ಪುನ ಒಂಜಿ ನಮ್ಮ ದೈವ ದೇವರನ್ನ ಒಂಜೊಂದು ಈ ದಕ್ಷಿಣ ಕನ್ನಡ ಮಹಿಳೆಯರಿಗೆಲ್ಲ ಕಂಬಳ ನಡಪವನ ತಾಕತ್ತನ ದೇವರು ಕೊಡ್ತೇರೆ ಎಂದು ಪನ್ಪುನ ಅಂಚಾದ ಈ ಕಂಬಳಗೂ ಬರಡು ಒಂದು ಬಂಡದು ಇನಿ ಬತ್ತದ ಬತ್ತುನಗ ಇತ್ತೆ ನಮ್ಮ ಪೂಜ್ಯ ನಮ್ಮ ಉಪಾಧ್ಯಾಯರು ಪಾತೇರಿಯರು ಪಂಡೇರು ನೆಕ್ ಖಾಲಿ ಮನುಷ್ಯರನ್ನ ಮಾತ್ರ ಆಶೀರ್ವಾದ ಆತ ದೈವ ದೇವರನ್ನೆಲ್ಲ ಆಶೀರ್ವಾದ ಇನಿ ಬರ್ಸದ ಮುಖಾಂತರ ಆ ತಿಕ್ಕಂಡು ಬಂದ ಖಂಡಿತವಾದ್ಲ ಸತ್ಯವಾಯಿನಂಚಿನ ಪಾತೆರ ಬರ್ಸೋಡು ನಂಗೆ ಆದುಪ್ಪಿತ ತೂನಗ ಒಂಚೂರು ತೊಂದರೆ ಅಂಡ ಅಂದ ಖಂಡಿತವಾದ್ಲ ವಾ ರೀತಿದ ತೊಂದರೆ ಎಲ್ಲ ಅಂಚಿನ ಆತಜಿ ಇತ್ತೆ ಒಂತೆ ಹೊರ್ತು ಒಂಚೂರು ಅಡೆತಡೆ ಆದುಪ್ಪು ಅಂಡ ನನ್ನ ಎಲ್ಲ ಬಯ್ಯ ಮುಟ್ಟನೆಕ್ ಸಮಯ ಉಂಡು ಖಂಡಿತ ಕಂಬಳ ಸಮಿತಿದ ಅಧ್ಯಕ್ಷರೆಲ್ಲ ಮೂಲ ಉಲ್ಲೇರು ಮಾತ ಕಂಬಳೊಡ್ಲ ಭಾಗವಹಿಸೋ ಒಂದು ಇನ್ನು ಈ ಕಂಬಳ ಈ ಮಟ್ಟಡು ಒಂಜಿ ನಮ್ಮ ತುಳುನಾಡ್ದ ಇತಿಹಾಸ ಸೃಷ್ಟಿಸಾವಡುಂದಾಂಡ ಆರ್ನ ಒಂಜಿ ಕೊಡುಗೆಲ್ಲ ಮಸ್ತ್ ಮಲ್ಲ ಇನಿ ಕಂಬಳ ಪಂಡಂಡ ಖಾಲಿ ಒಂಜಿ ಜನಪದ ಕ್ರೀಡೆ ಅದು ಒಂದು ಒರಿದುಜಿ ಧಾರ್ಮಿಕ ಹಿನ್ನೆಲೆ ಕೂಡಲ ಉಂಡು ಒಂದು ಪನ್ಪುನಂಚಿನ ವಿಚಾರ ಅವೆತ್ತ ಒಟ್ಟಿಗೂ ಇನಿ ಒಂಜಿ ಕಂಬಳ ಪಂಡಂಡ ಇನಿ ನಮ್ಮ ಒಂಜಿ ಈ ಕಂಬಳಡು ಭಾಗವಹಿಸಿನ ಎರುಳೆನ ಆವಡ ಅವೇನು ತೂವರೆ ಒಂಜಿ ಇಲ್ಲಡು ನಮ್ಮ ಜೋಕ್ಲೆನ ವಾ ರೀತಿ ಸಾಂಕುವೆರ ಐಟ್ ಅಂಚೆನೆ ಈ ಎರುಕ್ಲೆನ ಸಾಂಕುನಂಚಿನ ಬೇಲೆ ಐಟ್ ಒಂಜಿ ಇಡೀ ಕುಟುಂಬ ಐಟ್ ಇನ್ವಾಲ್ವ್ ಆದ ಉಪ್ಪುಣು ಪನ್ಪುನಂಚಿನ ವಿಚಾರ ಅಂಚೆನೆ ಇನಿ ಒಂಜಿ ಕಂಬಳ ನೆಟ್ಟು ಬೇತೆ ರೀತಿದ ಇನಿ ಅಂಗಡಿ ವಹಿವಾಟೆಲ್ಲ ನೆಟ್ಟು ನಡಪುಂಡು ಅಗ್ಲೆಗ್ಲ ಬೇರ ಹಾಪುಂಡು ಅಗಲ್ನ ಒಂಜಿ ಕುಟುಂಬದಕ್ಕೆ ಆದಾಯಲ ಆಪುಂಡು ಏತೋ ಜನಕ್ಕೆ ಅಗಲ್ನ ಜೀವನ ಒಂಜಿ ಎಡ್ಡೆಡೆ ನಡಪವರ್ಲ ಈ ಕಂಬಳ ಪೂರಕವಾದುಂಡು ಪನ್ಪುನಂಚಿನ ವಿಚಾರ ಉನೇನು ಪೂರ ನಮ್ಮ ತುಳುನಾಡದ ಪುಂದು ಪೊರ್ಲುಲು ನಮ್ಮ ತುಳುನಾಡು ಪಂಡ ನೆಕ್ ವಿಶೇಷವಾಯಿನಂಚಿನ ಮಾನ್ಯತೆ ಉಂಡು ಈ ತುಳುನಾಡದ ಸಂಸ್ಕೃತಿ ಇನಿ ನಮ್ಮ ಮಾತೆರ್ಲ ಸೇರ್ದು ಇನಿ ಬಳಕುಂಜೆಡು ಯಾನೆ ಎಕಡು ಪಂಡಿ ಲೆಕ್ಕನೆ ಈ ಕಂಬಳ ನಡಪವರ ಏರು ದುಂಬು ಬತ್ತಿರ್ಗಂಡ ಮಲ್ಲಿಕಕ್ಕ ದುಂಬತ್ತದ ಈ ಕಂಬಳನ ಅಧ್ಯಕ್ಷತೆ ನಡಪ ಒಂದುಲ್ಲೇರು ಖಂಡಿತವಾದ್ಲ ನಮ್ಮ ತುಳುನಾಡದ ಸಂಸ್ಕೃತಿ ಒರಿಯೋಡು ಒಂದು ಮುಂದುವರಿಸೋನಂಚಿನ ಕರ್ತವ್ಯ ಪ್ರತಿ ಒರಿಯನೆಲ್ಲ ಉಂಡು ನೆಟ್ಟು ಈ ನಿಟ್ಟಿಡಿ ಯಾನ ಅರೆನ ಅಭಿನಂದಿಸೋ ಒಂದುಲ್ಲೆ ಎಲ್ಲ ಬಯ್ಯ ಮುಟ್ಟ ನಡಪುನ ಈ ಕಂಬಳ ಒವ್ವೇ ವಿಘ್ನ ಉಪ್ಪಂದೆ ಎಡ್ಡೆ ರೀತಿಡೆ ಆವಡು ಪಣಂದು ಈ ಕಂಬಳಗೂ ಶುಭ ಕೋರೊಂದು ಎನ್ನರಡ್ಡೆ ಪಾತ್ರೆನು ಅಂತ ಒಂದುಲ್ಲೆ ಜೈ ಹಿಂದ್. ಪದ್ಮರಾಜ್ ಪೂಜಾರನ ಪೊರ್ಲ ನೋಡಿಕೆ ತಲೆ ತೆಗ್ಗಾವಂದು ಇರೆಗೆ ಕುಡವರ ಉಡಲದಿಂಜಿ ಸೊಲ್ಮೇಲೋ ಪಡುಬಿದ್ರೆ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ನವೀನ್ ಚಂದ್ರ ಶೆಟ್ರ್ ರಡ್ಡೆ ಶುಭ ನುಡಿನ ಕೊರಡೋ ಪಣದ ಎರಡ ಭಿನ್ನಪ್ಪ ಬಳಕುಂಜ ಕರಿಯ ದೇಸಿಂಗರಾಯ ಬೊಳಿಯ ದೇಸಿಂಗರಾಯ ಜೋಡಿಕೊರೆ ಕಂಬಳದ ಇತ್ತನೆ ಕಂಬಳನ ಉದ್ಘಾಟನೆ ಮಾಡ್ತದ್ದು ನಂಗೆ ಪೂರ ಆಶೀರ್ವಚನ ಮಂಚಿತ್ತಿನ ವಾದಿರಾಜ ಉಪಾಧ್ಯಾಯರೇ ವೇದಿಕೆ ರೀತಿ ನಂಚಿತ್ತಿನ ಗಣ್ಯರೇ ಕಂಬಳ ಅಭಿಮಾನಿ ಬಂಧುಲೆ ಅಂತೂ ನಿಗುಲು ಎಂಗೆಲ್ಲ ಭಾಷಣ ಕೇಂದ್ರ ಖಂಡಿತ ವೈದ್ಯನ ಹತ್ತೊಂದು ಗೊತ್ತುಂಡು ಕಂಬಳ ಅದು ಯಜಮಾನ್ರಿ ಕಂಬಳ ಅಭಿಮಾನಿ ತೂವರ ವೈದ್ಯದಿಂದಲೇ ಖಂಡಿತ ಗೊತ್ತುಂಡು ಆಂಡ ನಮ್ಮ ತುಳುನಾಡು ವಿಶೇಷತೆ ಒಂದು ನಂಡ
ನಮ್ಮ ಒಯ್ಂಜಿ ವೃತ್ತಿನ ಪದಂಡ ಕೃಷಿಗಾರಿಕೆ ಮಲ್ತಾ ಮೀನುಗಾರಿಕೆ ಮಲ್ತಾ ಮೂರ್ತಿದಾರಿಕೆ ಮಲ್ತಾ ಅಂಚನೆ ಈ ಕೃಷಿಗಾರಿಕೆ ಇತ್ತಿನಗಲು ವರ್ಷ ಇಡೀಲ ಬೆಣ್ಣದ ಅಗಲಿಗಳ ಒಂಜಿ ಮನಸ್ಸಿಗೆ ಮನೋರಂಜನೆ ಬೋರ್ಡು ಬಂದಿರೋ ದೃಷ್ಟಿ ಕಮ್ಮಲ ಒಂಜಿ ಅಗಲಿಗೆ ಆಧಾರ ದಾಯ ಬಂದಾಗ ಆ ಏರ್ಲೇನ ವರ್ಷ ಇಡೀ ತಾಂಕುವೇರು ಅಂಚನೆ 2 ತಿಂಗಳ ಏರ್ಲೇನು ಮೂಲ ಗಿಡಪನ ಮುಖಾಂತರ ಆ ಮನೋರಂಜನೆ ಆಗಲಿ ತಿಕ್ಕೊಂಡು ಆ ಬಾಲ್ಯ ಲೆಕ್ಕ ಆ ಏರ್ಲೇನು ತಾಂಕು ದುಬ್ಬಿಯರು ಅಂಚನೆ ಓಯಂಜಿ ವಿಚಾರೋಡು ಓಯಂಜಿ ದ್ವಂದ್ವ ನೀತಿಲಿ ಪುರ ಉಪ್ಪುಂಡು ಆಂಡ ಕಾಡಿತ್ತಿನ ಮಲಮಲ್ಲ ಪ್ರಾಣಿಲು ಎಲ್ಲ ಪ್ರಾಣಿ ತಿಂದೇ ಬದುಕುನು ಅಂಚನೆ ಸಂತೋಡಿತಿನ ಮಲ್ಲ ಮೀನು ಎಲ್ಲ ಮೀನು ತಿಂದೇ ಬದುಕುನು ಅಂಚನೆ ನಮ್ಮ ಸಂಸ್ಕೃತ ನಮ್ಮ ತುಳುನಾಡು ಕಂಬಳ ಬೊಕ್ಕ ಕೋರದಾಟ ಒಂದು ಕಡ್ಡೆಕ್ಲ ಅವಿನಾಭಾವ ಸಂಬಂಧ ದಾಯ ಬಂದಾಗ ಕೋರದಗಟ್ಟ ನಮ್ಮ ಒಂಜಿ ಕ್ರೀಡೆ ಅವಲ್ಲ ಇನಿಕ್ ಬೇತೆ ಬೇತೆ ವಿಚಾರದಾರರು ಇತ್ತಿನ ನಾಡಲ್ಲ ಪ್ರಕೃತಿಯ ನಿಯಮದ ಇದ್ರು ಊಲತ್ತು ಈ ಪಂಡೆಯನ್ ಕಾಡಿತ್ತಿನ ಮಲ್ಲ ಪ್ರಾಣಿ ಅವಡು ಸಮುದ್ರಡಿತ್ತಿನ ಮಲ್ಲ ಮೀನು ಅವಡು ಅಂಜೆ ನಮ್ಮ ಕೋರದಟ್ಟ ಒಂದು ಪೂರ ನಂಗೆ ತುಳುನಾಡದಾಗಲಿಗೆ ಸಂಬಂಧಪಟ್ಟ ಇಂಜಿನ ವಿಚಾರ ಇನ್ನು ಇದು ಎಡ್ಡೆ ಕಂಬಳ ಅಲ್ಪ ಮಸ್ತ್ ಕಂಬಳ ಆವೊಂದುಂಡು ಖಂಡಿತ ಎಡ್ಡೆ ವಿಷಯ ಆಂಡ ಈ ಕಂಬಳ ಒಂಜಿ ಬಹುಮುಖ್ಯ ಒಂದು ವಿಶೇಷತೆ ಉಂಡು ದಾಯ ಬಂದಾಗ ಒಂಜಿ ಪೊಂಜು ಮಲ್ಲಿಕಾ ಶೆಟ್ರ್ ನೇತೃತ್ವ ವಹಿಸೊಂದು ಈ ಕಂಬಳವನ್ನು ಆವಡು ಬಂದಿನ ದೃಷ್ಟಿಡು ಆರು ಪ್ರತಿಯೊಂದು ಏರು ಅತಿಥಿಗಳು ಆಗಲ್ಲ ಇಲ್ಲಾಗಬಹುದು ಆಗಲಿನ ಲಿಪುನ ಚಿತ್ತಿನ ಒಂಜಿ ಕ್ರಮ ಆರು ಪ್ರತಿಯೊಂದು ತೂನಗ ಆರಿಗೆ ಒಂಜಿ ಪೊಂಜು ಆನಂದಲ ಒಂಜಿ ಅಂಜವನ ಶಕ್ತಿ ಬಲ ಖಂಡಿತ ಉಂಡೊಂದು ನಮ್ಮ ನೆನಪಲ್ಲಿ ದಯ ಬಂದಾಗ ಇಂದು ಎಲ್ಲೇ ವಿಚಾರ ಆಯ್ತು ಈಗ ರೋಹಿತ್ ತಂದೆ ಬಂಡೇರು ಒಂಜಿ ಕಂಬಳದ ಬೇರೆ 20 ಲಕ್ಷ ಮಟ್ಟ ಖರ್ಚು ಉಂಡೊಂದು ಯಾನದಾಗ ಕೇಂಡೆ ಅದಕ್ಕೆ ಏರ್ಲನಿಗೆ ಎಲ್ಲ ಕೊರ್ಪಾರ ಅಂದು ಏರ್ಲ ಕೊರ್ಪಿನ ಪ್ರಶ್ನೆ ಇಜ್ಜಿ ಕೊರೋನಾ ಇಂಕುಲು ಗೆದ್ದನು ಅಜ್ಜಿ ನೆಂಕಲ ತೇಮಲ್ತ ಆ ಒಂದು ಉಪ್ಪೊಂದು ಆಂಡ ನಮ್ಮ ಅರ್ಜು ನಮ್ಮ 4 ಕಡೆಗೆ ಹೋಗಿ ನಂಗೆ 4 ಕೂಟು ಗುರುತುಂಡು ದೋಸ್ತಕ್ಕೆ ಮಸ್ತ್ ಉಂಡು ಅಂಜಾನ ಮಲ್ಲಿಕಕ್ಕ ಇನ್ನು ಈತ ಜನನು ಒಟ್ಟು ಮಲ್ತದ ಈ ಕಂಬಳಗನು ಇಂಜಿನ ಗ್ರಾಮೀಣ ಪ್ರದೇಶಗಳು ಮಲ್ಪಡು ಅಂಡ ಅರಿನ ನಿಜವಂದ ನಮ್ಮ ಪೂರ ಅಭಿನಂದನೆ ಮಲ್ಪಡು ಅಂಜನಿ ಕಂಬಳೋಡು ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಆಚಾರ ವಿಚಾರ ಸಂಪ್ರದಾಯ ಪದ್ಧತಿಲಿ ಏನುಂಡ ಅವು ತುಳುನಾಡು ಅವ್ ಮರಪುನ ಪಡ್ತುಡು ಈ ಕಂಬಳದ ಅಂಚಿನ ಕೂಟೋಡು ಅವು ಪೂರ ಖಂಡಿತ ತಿಕ್ಕೊಂಡು ದಯ ಬಂದಾಗ ಪ್ರಾಣಿಗಳು ಐತಟ್ಟು ಪೂರ ಮೋಕೆ ಜನಕುಲ ಮುಟ್ಟು ಸೇರಿದ ರೀತಿ ಪೂರ ಪೊಡ್ಡು ಆವೊಂದುಂಡು ವರ್ಷ 10 ವಾದಿರಾಜ ಉಪಾಧ್ಯಾಯರು ಪಂಡೇರು ಅವು ನಂಗೊಂಜಿ ಎಡ್ಡೆ ಲಕ್ಷಣ ಬಂಡದು ಖಂಡಿತ ಈ ಕಂಬಳ ನನಾತು ಬುಲೆಯೋಡು ಈ ಬಾಗೋಡು ಒಂದು ಅರಳೋಡು ಪ್ರಸಿದ್ಧಿನ ಪಡೆಯೋಡು ಮಲ್ಲಿಕಕ್ಕ ಹಾಗೂ ಕಮಿಟಿದ ಏರ್ಪುರ ಉಳ್ಳಾರ ನಿಗಲಿ ಪೂರ ಶುಭಾಶಯನ್ನು ಸಲ್ಲಿಸೋದು 2 ಪಾತ್ರ ನಮಗೆ ಜೈನ್ ಸೊಲ್ಮೇಲು ನವೀನಣ್ಣ ನಮ್ಮೊಟ್ಟಿಗೆ ಈ ಕಂಬಳ ಕೋಟಗೂ ಹಿರಿಯರಾಯನ ರಾಮದಾಸ್ ಎಣ್ಣೆ ಸೇರುವುದರ ಅರಿನ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮಲ್ತದವರೆಗೆ ಶಾಲದ ಮಾನಾದಿಗೆ ಮಲ್ಪಡು ಬಣದೆ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಬಾಲಕೃಷ್ಣ ಶೆಟ್ಟಿ ಅಂಚಿನ ಅಧ್ಯಕ್ಷರು ಮಲ್ಲಿಕಾ ಯಶವಂತ್ ಶೆಟ್ಟಿ ಮೇರಡ ವಿನಂತಿ ಮಲ್ತೊಂದುಲ್ಲೆ ನಮ್ಮ ಬಯ್ಯದ ಕಾರ್ಯಕ್ರಮದ ಗುರುಕಾರ್ಮಿನ ವಹಿಸೊಂದಿನಾರೆ ಮುಂಬೈದ ವಿಂಡ್ಸರ್ದ CMD ಶ್ರೀ ದಯಾಶಂಕರ್ ಕೆ ಶೆಟ್ಟಿ ಬಂಡಸಾಲೆ ಬಳ್ಕುಂಜೆ ಮೇರನೆ ಈ ಕಂಬಳ ಕೂಟದ ಪರವಾದ ವಿಶೇಷವಾದ ಮಾನಾದಿಗೆ ಮಲ್ಪಡು ಬಣದೆ ಕಂಬಳ ಸಮಿತಿದಗಲ್ಲ ವಿನಂತಿ ಮಲ್ತೊಂದುಲ್ಲ ಸಮಿತಿದ ಗೌರವಾಧ್ಯಕ್ಷರು ಬಾಲಕೃಷ್ಣ ಶೆಟ್ಟಿ ಕೋಟ್ನಾಯ್ ಗೊತ್ತು ಅಂಚೆನೆ ಮಲ್ಲಿಕಾ ಶೆಟ್ಟಿ ಕಂಬಳ ಸಮಿತಿ ಅಧ್ಯಕ್ಷರು ಬಳಕಿಂಜ ಗೊತ್ತು ಮಲ್ಲಿಕಾ ಶೆಟ್ಟಿ ಮೇರೆ ದಯಾಶಂಕರ ಕೆ ಶೆಟ್ಟಿ ಬಂಡಸಾಲೆ ಮೇರೆನೆ ಮಾನಾದಿಗೆ ಮಲ್ಪಡು ಗೌರವಿಸೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅವ್ರನ್ನ ಶ್ರೀಮತಿಲ ನಮ್ಮೊಟ್ಟು ಕೊಲ್ಲೇರೆ ಅಕರನ್ನು ಒಟ್ಟಾದೆ ಈ ವೇದಿಕೆ ಮಾನಾದಿಗೆ ಮಲ್ಪಂಚಿನ ವಿಶೇಷ ಸಂದರ್ಭ ಬಳಕೊಂಜದ 2ನೇ ವರ್ಷದ ಈ ಜೋಡುಕರೆ ಕಂಬಳಡೆ ನಮ್ಮೊಟ್ಟಿಗೂ ಬಯ್ಯದ ಸಭಾ ಕಾರ್ಯಕ್ರಮದ ಗುರುಕಾರ್ಮಿನ ವಹಿಸೊಂದಿನಂಚಿನ ಮುಂಬೈದ ವಿಂಡ್ಸರ್ ಕಂಪನಿದ CMD ದಯಾಕ್ ಶಂಕರ ಕೆ ಶೆಟ್ಟಿ ಬಂಡಸಾಲ ಬಳಕೊಂಜೆ
ಬಳಕುಂಜೆ ಕಂಬಳ ಸಮಿತಿದ ನೇತೃತ್ವಡು ಕೋಟ್ನಾಯಗುತ್ತು ಬಳಕುಂಜೆಡೆ ಕರಿಯದೆ ಸಿಂಗರಾಯ ಬೊಳ್ಳೆದೆ ಸಿಂಗರಾಯ ಜೋಡುಕರೆ ಕಂಬಳದ ಬಯ್ಯದ ಲೇಸಿದ ಗುರ್ಕಾರ್ಮೆನ ವಹಿಸೊಂದಿನಂಚಿನ ಶ್ರೀ ದಯಾಶಂಕರ ಕೆ ಶೆಟ್ಟಿ ಬಂಡಸಾಲೆ ಬಳಕುಂಜೆ ದಂಪತಿಲೇನು ಈ ವೇದಿಕೆಡೆ ಮಾನಾದಿಗೆ ಮಲ್ಪನಂಚಿನ ವಿಶೇಷ ಸಂದರ್ಭ. ಈ ಕಾರ್ಯಕ್ರಮದ ಗುರ್ಕಾರ್ಮೆನ ವಹಿಸೊಂದಿನಂಚಿನ ದಯಾಶಂಕರ ಕೆ ಶೆಟ್ಟಿ ಬಂಡಸಾಲೆ ಬಳಕುಂಜೆ ಮೇರೆ ಇತ್ತೆ ಗುರ್ಕಾರ್ಮೆದ ಮದಿಪು ಕೊರಡು ಅಧ್ಯಕ್ಷೀಯ ನುಡಿ ಕೊರಡು ಬಂದು ವಿನಂತಿ ಮಲ್ತೊಂದಲೆ ಬಯ್ಯದ ಲೇಸಿದ ಸಭಾ ಕಾರ್ಯಕ್ರಮದ ಗುರ್ಕಾರ್ಮೆದ ಮದಿಪನು ನಮ್ಮೊಟ್ಟಿಗೂ ಪಟ್ಟನೋಡು ಬಂದು ದಯಾಶಂಕರ ಕೆ ಶೆಟ್ಟಿ ಬಂಡಸಾಲೆ ಬಳಕುಂಜೆ ಮೇರಡ ವಿನಮ್ರ ವಿನಂತಿ. ಹಲೋ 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 ಎಕಡೆ ದಿಂಚಿ ತೂಂದುಲ್ಲ ಹೆಚ್ಚಿನ ಕುಲಿ ಏರ್ಲ ಭಾಷಣಕ್ಕೆ ನೆಟ್ಟಿ ಏರ್ಲ ಹೆಜ್ಜೆದ್ ಮೂಲು ಪೂರ ಕಂಬಳದಕ್ಕೆ ಕಾತೊಂದುಲ್ಲೇರು ಅಂಡಲ್ಲ ರೆಡ್ ಪಾತಿರುವೇನು ಇನಿತ ಕಂಬಳದ ಅಧ್ಯಕ್ಷರು ಮಲ್ಲಿಕಾ ಶೆಟ್ಟಿ ಬೊಕ್ಕ ಒಂದೇನು ಪ್ರೋಗ್ರಾಮ್ ಮಲ್ದಿನ ದೀನು ಬೊಕ್ಕ ಬಾಲಕೃಷ್ಣ ಶೆಟ್ಟಿ ಮುಕುಲ್ ಮಾತ ಒಂಜಿ ಉಮೇದುಡು ಒಂಜಿ ಮಲ್ತೊಂದುಪ್ಪನೇನು ಮಾತೇರು ಬಳೆಕುಂಜದ ಕುಲುಂಜಿ ಸಹಕಾರ ಕೊರಡು ಕೇನುವೇನು ನೆಟ್ಟಿಲ್ಲ ಕೆಲವು ನಮ್ಮ ಇಡೀ ಬಳೆಕುಂಜ ಬೊಕ್ಕ ಮುಲ್ತ ಸುತ್ತಮುತ್ತ ಗ್ರಾಮ ಓ ನಮ್ಮ ಕರ್ನಿರೆ ವರಪಾಡಿ ಮಾತ ಸೇರಿದು ಒಟ್ಟು ಉಪ್ಪುನೊಂಜಿ 700 ಹೆಚ್ಚು ಪನ್ನಾಗ ಕುಟುಂಬಲು ನೆಟ್ಟಿಲ್ಲ ರಾಜಕೀಯ ಪೊಲಿಟಿಕ್ಸ್ ಒಂದು ಪೂರ ಅವೊಂದು ಪನ್ಕೇಂಡಾನು ಒಂದು ನಿಜವಾದ ಎಡ್ಡಾಪಿಜಿ ನಮ್ಮ ಊರುಡು ಐಟು ಒಂತೆ ಜನ ಏರಾಂಡಲ ಉಪದ್ರ ಮಲ್ಪನಕುಲು ಇತ್ತಿನಂದಾಂಡ ಅಕಲಿಗೆ ದಯ ಮಲ್ತದ ಕೇನು ಬನ್ನಾಗ ಅಕುಲು ನೆಕ್ ಸಹಕಾರ ಮಲ್ತು ದಯ ಪನ್ನಾಗ ನಮ್ಮ ಊರುಡು ವರ್ಷಗೊಂಜಿ ಇಂಚಿನ ಪ್ರೋಗ್ರಾಮ್ ಒಂಜಿ ಆನಗ ಮಾತೆರ್ಲ ಒಟ್ಟು ಸೇರಿದು ಮಲ್ಪಡು ಕೇನುವೇನು ಬೊಕ್ಕೊಂಜಿದಾದ ಪನ್ನಾಗ ಅಂಚ ಏರ್ಲ ಒಂಜಿ ಉನ್ಮಲ್ಪಂದಿ ಲೆಕ್ಕ ಒಂಜಿ ಮಾತೆರಪ್ಪ ಒಟ್ಟು ಸೇರಿದು ತೋಂದುಪ್ಪಡು ರಡ್ನೆ ಕೆಲಸ ಇಂಚಿನ ಪನ್ನಾಗ ಈ ಜಾಗ ಎಂಕಲಿಗೆಲ್ಲ ಇತ್ತನಿ ಗೊತ್ತಾಯ್ನ ಅವು ಎಂಕಲ್ನ ಇಲ್ಲದ ಪುದೊಡ್ಡು ಪಂದು ಐಟಿ ಯಾನ್ ಮಲ್ಲಿಕ ಕಡ ಎಂಕುಲ್ ಪೂರ ಕೊರ್ಪನ್ ಪಂತಾಯನ್ ಪ್ರತಿ ವರ್ಷಲ ಈ ಜಾಗ ಕಂಬಳ ಆಪಿಲೆಕ್ಕ ಅರ್ಥ ಒಂದು ಪೊಡು ಇಡೀ ಊರ್ತಕುಲು ನಮ್ಮ 700 ಕುಟುಂಬ ಓಲು ವರಪಾಡಿ ಬಳೆಕುಂಜ ಅವತಾರು ಮಾತೆರಪ್ಪ ಸೇರಿ ಸಹಕಾರ ಕೊರ್ದು ಇಂಚಿನ ಮತ ಪ್ರೋಗ್ರಾಮ್ಗೆ ನಮ್ಮ ಮಲ್ತಿನಂದಾಂಡ ಮಾತೆರಪ್ಪ ನಮ್ಮ ಒಂಜಿ ಒಟ್ಟುಗಾಪಿನ ಒಂಜಿ ಸಂದರ್ಭ ತಿಕ್ಕೊಂಡು ಪಿದಯ ಉರುಡಿತ್ತಿನ ಕೆಲೆಗೆಲ ಎಂಕಲೆಗೆಲ ಒಂಜಿ ಬರ್ಪಿನ ಒಂಜಿ ಅವಕಾಶ ತಿಕ್ಕೊಂಡು ಬೊಕ್ಕ ಇಂಚಿನ ಮತ ತೂಪಿನಕ್ಕೆ ಎಂಕಲೆಗೆಲ ಒಂಜಿ ಬಾರಿ ಪೊರುಳು ತೋಜುಂಡು ನಮ್ಮ ಒಂಜಿ ಊರ್ದಕಲು ಒಟ್ಟುಗಾದು ಮಾತ ಒಟ್ಟುಗಾದು ಉಪ್ಪರ ಅಂಚಾದ ಮಾತಿರ್ಲ ನೆಕ್ಕೊಂಜಿ ಸಹಕಾರ ಕೊರ್ದು ಮುಂದೆ ಪ್ರತಿ ವರ್ಷ ಇಂಚಿನ ಮತ ಪ್ರೋಗ್ರಾಮ್ ಲೇಡು ಮಾತೆರ ಒಂಜಿ ಒಟ್ಟುಗಾವಡು ಪಂಡ್ ಕೇಂದು ಎನ್ನ ರಡ್ಡು ಪಾತೆರನ್ನು ಮುಕ್ತಾವೆ ಅಣ್ಣ ಗಿಡ ಅವರು ಬೈದ ನಕಲು ಕೂಡ್ಲೆ ಗಿಡ ಒಂದು ಪೋಡು ಅಣ್ಣ ಸಾಲದಿರಲು ಬಲೆ ಕರೆಕ ಬಲೆ ನಲ್ಲೂರು ಭಜಗೋಳಿ ಕುದುರೆ ಪದವು ಬಂಡಾರದ ಮನೆ ಮೆಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಬಳ್ಕುಂಜೆ ಗುತ್ತು ಎ ಕುರ್ಕಾರಮೆದ ವಿದ್ಯಾಪುರ ತೆಕ್ಕಾರು ದಯಾಶಂಕರ ಕೆ ಶೆಟ್ಟಿ ಸೊಲ್ಮೆನೆ ಸಂದಾಯಿತ ಮಲ್ತಂದು ಮೂಲ ನಡಪನಂಚಿನ ಕಂಬಳುಗಾರನ ನಿರಂತರ ಪ್ರೋತ್ಸಾಹ ಬೆಂಬಲ ಉಂಡು ಪಂಪಿನ ಕೊಡವರ ಉಲ್ಲೇಖ ಮಲ್ತಂದು ಬಯ್ಯದ ಸಭಾ ಕಾರ್ಯಕ್ರಮಕ್ಕೂ ಧನ್ಯವಾದ ಕೊರಡು ಬಣ್ಣದ ದಿನಕರ್ ಶೆಟ್ಟಿ ಬಳ್ಕುಂಜೆ ಮೇರಡ ವಿನಂತಿ ಮಲ್ತಂದುಲ್ಲೆ ನಮ್ಮ ಈ ಬಯ್ಯದ ಕಾರ್ಯಕ್ರಮಡು ಆಶೀರ್ವಚನ ಮಂತಿನ ವೀರಮೂರ್ತಿ ವಾಜಿರಾಜ ಉಪಾಧ್ಯಾಯರನ್ನ ತರೆನ ತಗ್ಗ ಬಂದು ಈ ಕಾರ್ಯಕ್ರಮಡು ಇತ್ತೊಂದು ಎಂಕಲಿಗೆ ಪುರ್ಲದ ಆಶೀರ್ವಚನ ಮಂತಿನ ವಾದಿರಾಜ ಉಪಾಧ್ಯಾಯರೇ ಇರೆಗೆ ಈ ಲೇಸದ ಪರವಾದ ಸೇರಿದಿನ ಮಾತ ಕಂಬಳಾಭಿಮಾನಿನ ಪರವಾದ ಕಂಬಳ ಸಮಿತಿದ ಪರವಾದ ಉಡಲದಿಂಜಿದಿ ಸೊಲುಮೆದನು ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ
ನಮ್ಮ ಈ ಕಾರ್ಯಕ್ರಮದ ಅಣ್ಣ, ಒರಿ ಸಭಾ election ಕಾರ್ಯಕ್ರಮದ ಇತರಕ್ಕೆ ಗುರುಕಾಲಮೇನು ವಹಿಸೊಂದು ಗಂತದಡೆ ಒರಿ ಪೊರ್ಲಕಂಠದ election ಬರೋಡು. ಅಭಯದ ನೋಡಿ ಏಪ ಮುಟ್ಟಲ ಈ ಕಂಬಳ ಆವೋಡು ಅವಳ ಮಲ್ಲಿಕಕ್ಕನ ಮುತಾಲಿಕೆಡಿ ನಡತೊಂದು ಇಪ್ಪೋಡು ಪಣದು ಪಂಡೇರು ಒಂದಕ್ಕೆ ಮಾತೇನಲ್ಲ ಸರ್ವ ರೀತಿಯ ಸಹಕಾರ ಅತಿ ಅಗತ್ಯ ದಯಣ್ಣ ಅಣ್ಣ, ಸಾಲದವ್ರು ಬಲೆ, ಕರೆಕ್ಟ್ ಬಲೆ. ಮದಿಪುಗು ತರಿನ ತಗ್ಗ ಒಂದು ಇರೆಗೆ ಉಡಲದಿಂಜಿರಿ ಸೊಲುಮೇಲಿನ ಸಂದಾಯ ತಮ್ಮಲ್ತೊಂದುಲ್ಲೆ ಅಂಚನೆ ವಿಶೇಷವಾದ ನಮ್ಮೊಟ್ಟಗುಲ್ಲೇರಿ ಕಂಬಳ ಅಕಾಡೆಮಿದ ಸಂಚಾಲಕಿಯರು ಜಿಲ್ಲಾ ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷೆಯ ಗುಣಪಾಲ ಕಡಂಬೇರು ಇರಿಗಿಲ್ಲ ಈ ಸಂದರ್ಭಡು ಉಡಲದಿಂಜಿರಿ ಸೊಲುಮೇಲಿನ ಸಂದಾಯ ತಮ್ಮಲ್ತೊಂದುಲ್ಲೆ ನಮ್ಮೊಟ್ಟಗುಲ್ಲೇರಿ ಪದ್ಮರಾಚಾರ್ ಪೂಜಾರಿ ಪದ್ಮಣ್ಣ ಇರಿಗಿಲ್ಲ ಕುಡರ ಉಡಲದಿಂಜಿರಿ ಸೊಲುಮೇಲಿನ ಸಂದಾಯ ತಮ್ಮಲ್ತೊಂದುಲ್ಲೆ ಅಂಚನೆ ಯೋಗೀಶ್ ಅಣ್ಣಗುಲೇರು ಯೋಗೀಶ್ ಅಣ್ಣ ಇರಿಗಿಲ್ಲ ಉಡಲದಿಂಜಿ ಸೊಲುಮೇಲಿನ ಸಂದಾಯ ತಮ್ಮಲ್ತೊಂದುಲ್ಲೆ ಪಡುಬಿದಿರಿ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ನಮ್ಮ ಮಾತೇನಲ್ಲ ಮೋಕ್ಯದ ನವೀನ್ ಚಂದ್ರಣ್ಣ ಇರೆಗಿಲ ಉಡಲದಿಂಜಿರಿ ಸೋಲುಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ ಪಡುಬಿದಿರಿದ ಯುವ ಶಕ್ತಿ ಸಂತೋಷಣ್ಣೆ ನಮ್ಮೊಟ್ಟಗುಲ್ಲೇರೆ ಸಂತೋಷಣ್ಣ ಇರೆಗಿಲ ಉಡಲದಿಂಜಿರಿ ಸೋಲುಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಬಾಳಿಕೆ ಮನೆ ರಾಮದಾಸ್ ಶೆಟ್ರೆ ನಮ್ಮೊಟ್ಟಗುಲ್ಲೇರೆ ರಾಮದಾಸ್ ಅಣ್ಣ ಇರೆಗಿಲ ಉಡಲದಿಂಜಿರಿ ಸೋಲುಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ ಯುವ ಉದ್ಯಮಿ ನಯೇಶ್ ಶೆಟ್ರು ನಮ್ಮೊಟ್ಟುಲ್ಲೇರು ನಯೇಶ್ ಅಣ್ಣ ಇರೆಗಿಲ ಉಡಲದಿಂಜಿರಿ ಸೊಲ್ಮೇಲಿನ ಸಂದಾಯತ ಮಲ್ತೊಂದುಲ್ಲೆ ಅಂಚನೆ ಡಾಕ್ಟರ್ ಕೃಷ್ಣಕುಮಾರ್ ನಮ್ಮೊಟ್ಟುಲ್ಲೇರು ಅರಿಗಿಲ ಉಡಲೊರ್ಮೇದ ಸೊಲ್ಮೇಲಿನ ಸಂದಾಯತ ಮಲ್ತೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮದ ಏರ್ಮಾತ ಪಾಲ್ಪಡೆ ಹೊಂದಿರ ಅಕಲಿಗೆ ಮಾತಿರಿಗಿಲ್ಲ ಒಂದೇ ಪಾತಿರಡು ಉಡಲದಿಂಜಿರಿ ಸೊಲ್ಮೇಲಿನ ಸಂದಾಯತ ಮಲ್ತೊಂದುಲ್ಲೆ ಪತ್ರಿಕಾ ಮಾಧ್ಯಮ ಟಿವಿ ಮಾಧ್ಯಮ ದೃಶ್ಯ ಮಾಧ್ಯಮ ಮಾತಿರಿಗಿಲ್ಲ ಉಡಲದಿಂಜಿರಿ ಸೊಲ್ಮೇಲಿನ ಸಂದಾಯತ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೂ ಸಹಕಾರ ಮಲ್ಪನ ತೀರ್ಪುಗಾರ ಮಂಡಳಿಗಳ ತೊರೆತಗ್ಗಾದ ಜೋಡು ಕೈ ಮುಗಿಯೊಂದು ಉಡಲದಿಂಜಿರಿ ಸೊಲ್ಮೇಲಿನ ಸಂದಾಯತ ಮಲ್ತೊಂದುಲ್ಲೆ ಸೊಲ್ಮೇಲು ಮಾತರಿಗಳ ಧನ್ಯವಾದ ಕೊರ್ನೆಚ್ಚಿನ ದಿನಕರ್ ಶೆಟ್ಟಿ ಬಳ್ಕೊಂಜೆ ಮೇರೆಗಳ ಸೊಲ್ಮೆ ಸಂದಾಯತ ಮಲ್ತೊಂದು ಇನ್ನಿರ್ದು ಎಲ್ಲ ಮುಟ್ಟ ನಡಪುನಂಚಿನ ಈ ಕಂಬಳದ ಕೂಟದ ಮಾತ ಕಂಬಳಾಭಿಮಾನಿಗಳಿಗೆ ಕುಡವರ ಕಂಬಳ ಸಮಿತಿಯ ಪರವಾದ ಧನ್ಯವಾದವನ್ನು ಕೊರೊಂದು ಎಲ್ಲ ಮುಟ್ಟ ಬಾರಿ ಪೊರ್ಲುಡು ಎಂಕನಟು ಸಹಕಾರ ಕೊರಡು ಪಡೆದ ಕುಡವರ ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಓ ನಾವ್ರದೆಲ್ಲ ಲೆತ್ತದ ವಿದ್ಯಾರೆ ಮಲ್ಲಗಲ್ಪುರ ಒತ್ತೆಗಿಡ್ತಂದುಲ್ಲಾರೆ നല്ല ഭാരി നീർ ദാങ്കലേക്ക് തോജൊന്നിജി ವಿಜಯ್ ಜಿತ್ತ ಕಮ್ಮಿ ಆಂಡ ನೀರು ಯಜಮಾನಗಲೆ ಪ್ರಕೃತಿ ವಿಕೋಪ ನಮ್ಮ ದಾಲ ಮಲ್ಪರ ಸಾಧ್ಯಜಿ ಬರ್ಸ ಉತ್ತುದುಂಡು ಅಂದ್ ಭಾರಿ ಆತ ಕಮ್ಲೋಲೆಗೆ ಬರ್ಸದ ತಾಪತ್ರಲೆ ಪೋಯ ವರ್ಷಲ ಆತಂಡೆ ಐದು ದುಮ್ಮುಲ ಆತಂಡೆ ಅಂದ್ ಸಹಕಾರ ಕೊಡ್ತಾರೆ ಈ ಸರ್ತ ಕುಟುಂಬ ಬಾರಿ ಪೊರ್ಲುಡು ಸುಧಾರ್ಥ ಕೊರ್ಪದಾಗ ನಿಗಲ ಸಹಕಾರ ಬೋರ್ಡು ಖಂಡಿತ ಒಂಚೂರಿ ಎಲ್ಲೇನೆ ಪತ್ತೊಂದು ಬಲೆ ನಮ್ಮ ಪೂರ ಎರು ಕಟ್ಟದ ಪದ ಟೆಂಟ್ದ ಕಂಡೊಲೆನ ನೀರು ಆಜೋಡನ್ ಬಂಡ ಭಾರಿ ಕಷ್ಟ ಹೌಬಂಗ ಒಂಜಿ ಸುಧಾರ್ಥ ಕೊರಮನ ಮನೋಭಾವ ನಿಗಲ್ಲ ಬೋಡು ಕರೆತ ನೀರು ಕಮ್ಮಿ ಆದಾಂಡ ವಿದ್ಯಾರೆ ಅಂದ್ ಅಂತ ನಾರು ಯಜಮಾನ್ರಗಲನ್ನ ಸಾಲದ ಪತ್ತೊಂದು ಬರ ನಿಗಲಿ ಒಂತ ಸಹಕಾರ ಕೊರಡು ಕೂಡ್ಲೆ ಸಾಲದ ಪತ್ತೊಂದು ಬರಡು ಅಣ್ಣ ನಲ್ಲೂರು ಬಜಗೋಡಿದಾಗೆಲ್ಲ ಕುದುರೆ ಪದವು ಬಂಡಾರದ ಮನೆದ ಬಲೆ ಕರೆಕ ಬಲೆ ಇತ್ತ ಒಂದು ಕರೆಗೆ ಬತ್ತನಾಗಲಿ ಇಂಚೆನೆದಾಗಲ್ಲ ಓ ಕರೆಗೆ ಬತ್ತನಾಗಲಿ ಇಂಚೆನೆ ಗಿಡಪನಾಗಲ್ಲ ಒಂದು ಬರ ಇಂಚೆನೆ ಗಿಡಪನಾಗಲಿ ನನ್ನ ಗೇಟ್ ಬಂದ್ ಮಾಡ್ಬಿಡ್ತೇವೆ ಗೇಟ್ ಬಂದ್ ಮಾಡ್ಬಿಡಣ ಗೇಟ್ ದ ಜವಾಬ್ದಾರದಾಗಲು ಗೇಟ್ ಬಂದ್ ಮಲ್ಪ್ಲೆ ಸಾಲದೇರ್ಲು ಕರೆಕ ಬರಡಿ ಅಣ್ಣ ಗೇಟ್ ದ ಜವಾಬ್ದಾರದಾಗಲ್ಲ ಗೇಟ್ ಬಂದ್ ಮಲ್ಪ್ಲೆ ವಿದ್ಯಾರೆ ಪಟಾಕಿಗೆ ಸೂ ಕೊಡ್ತಾನ ನನ್ನ ಅಂತ ಓಡನ್ ಇತ್ತ ಕೊರಲಿ ನಮಲ ಕೊರ್ಜಿಂಡ ಅವಳ ಕೂಡ ಚೂರು ನೀರು ಐತೊಂಡ ಪಕ್ಕ ಆಬಜತ ಅನ್ನಂದು ಅಂತ ಮೆಜಾರ ಹರಿಮಿ ನಕ್ಷ ದೊಡ್ಡದಾಗಲು ಬತ್ತೇರು ಇತ್ತ ಗೇಟ್ ಸಲ ಬಗ್ಗುದನಗಲ ನಿನಗೆ ಇರ್ತಂದ ಬರಡೆ ಅಣ್ಣ ಕೂಡ್ಲೆ ಗಿಡ ಒಂದು ಫೋಟ್ ನಿಕ್ಕಲ ಅಣ್ಣ ಗೇಟ್ ಬಂದ್ ಮಲ್ಪ್ಲೆ ಸಾಲದೇರ್ಲು ಮಾತ್ರ ಬರೋಣ ಅಣ್ಣ ಚೂರು ಮಂಜಟ್ಟು ಇಡ್ತನಾಗಲ್ ಜಾಗ್ರತೆ ಮಾಡ್ದಲ್ಲೇ ಹೊಸತ್ತು ಸೂ ಕೊರ್ಬನಾಗಲ್ಲ ನನ್ನ ಕೊರಡ್ಚಿ ಅಂದ್ ಸೂ ಕೊಡ್ತಾಯಿನ ಮುಗಿಯಾಡು ಅಂದ್ ಅಣ್ಣ ನಲ್ಲೂರು ಬಜೆ ಹೊಡೆದಾಗಲ್ಲ ಕುದುರೆ ಪದವು ಬಂಡಾರದ ಮನೆ ತಕ್ಕಲು ಬಲೆ ಕರೆಕ ಬಲೆ ಅಣ್ಣ ಪಿಂಕಿದಾಗಲ್ಲ ಒರಿ ಇಡ ಬಲ್ಲಣ್ಣ ನನ್ನ ನಿಗಲ್ ಒಂಚೂರು ಪಿಂಕಿದಾಗಲ್ ಚೂರು ಎಲ್ಲ ಓಡಣ್ಣ ಅವೇ ಹೊರ ಇಡೆಲೆತ್ತ ವಿದ್ಯಾರೆ ಒರಿಲ್ಲ ಬರ್ಪನ ತೋಜಿ ಅಣ್ಣ ದಾದ ಕತೆ ನಿಗಲೆ ಐ ಕಡೆಗೆ ಕಡಪೊಡ್ನಿ ಬರ್ಸ ಉತ್ತುದಾಯ ಪಕ್ಕನ ನಿಗಲ್ ಒಂಚೂರು ಒಂಜಿ ರೌಂಡ್ ಬರೋಡ್ಚಾ ಅಂದ್ ದಾನೆ ಕತೆ ಮೈಕ ಸ್ವಲ್ಪ ಶಾರ್ಟ್ ಒಂಚೂರು ತೂಡತ್ತ ನಿಗಲೆ
ಜವಾಬ್ದಾರಿ ಬೋಡತ್ತ ಅಣ್ಣ ಪಿಂಕಿ ರೇಂಜರ್ ಜಗ್ಗೋತ ಹುಡುಗ ఆయన ಪುದಾರೆಂಚ ಕಾರ್ತಿಕ್ ಅಣ್ಣ ಒಂಚೂರು ತೂಡಣ್ಣ ನಿಗ್ಲಣ್ಣ ಹಲೋ ಓ ಬಲ್ಲದ ಎಲ್ಲಿ ಬಾಗಡೆ ಇನ್ನಿತ್ತು ಕೊಟ್ಟೋಡು ಸುರತ್ಕಲ್ ಅಣ್ಣ, ಸಾಲ್ದೆ ಇರ್ಲು, ಬಲೆ, ಕರೆಕ್ಟ್ ಬಲೆ. ಕಲ್ಚರಲ್ ಕ್ಲಬ್ದ 23 ಜೊತೆ ಬಲ್ಲದ ಎಲ್ಲಿ ಮಾತ್ರ ಸದಸ್ಯರೇ ನಮ್ಮೊಟ್ಟಿಗೆ ಎಂಚ ತುಳುನಾಡ ಸಿರಿ ಚಾವಡೆಡೆ ಓಲಗಾತಿರೆ 14 ಜೊತೆಗೆ ಇವರಿಗೆ ಮಾತಿರಗಿಲ್ಲ ಎಂಜೆ ಪಾತೆರಡು ತರತಕ್ಕ ಒಂದು ಬಾರಿ ಪಡ ಒಂದುಂಡು ಗುಡಲದಿಂಜಿರಿ ಸೊಲ್ಮೇಲೆ ನಮಕ್ ಪನ್ನೆ ಆಗಲಿಗೆ ನೋಡಿ. ಮಾತಿರಗಿಲ್ಲ ಒಂಜೆ ಪಾತೆರಡು ಗುಡಲಿಂದ ಸೊಲ್ಮೇಲು ಅಣ್ಣ ಅಂಚನೆ ಸಾಲ್ದಿರ್ಲು ಕರೆಕ ಬಲೆ ಸಾಲ್ದಿರ್ಲು ಕರೆಕ ಬಲೆ ಅಣ್ಣ ಪಟಾಕಿಯಾಗಲೆ ಅಣ್ಣ ಪ್ರಸತ್ತಾಯಿಗೆ ಸೂಕೋರಡ್ಚನ್ನ ಬೊಕ್ಕ ಪುಡಾಪುಗ ನಲ್ಲ ಪೊರ್ತುಂಡು ಪಟಾಕಿ ದಕ್ಕಲು ಒಂತೆ ಉಂತಾಲೆ ಪಂಡ ಎತ್ತಾಕಲು ತೂಕೊರ್ದಾತಂಡೆ ಅವು ಪೂರ ಪುಡಾದೆ ಆವಡತ್ತೆ ಆರ್ನಲ್ಲ ಅಂದಾಜಿ ಬೇಗ ಮುಗಿತ್ತು ಬೇಗ ಹೋಯ್ ನನ್ನ ಬರ್ಚಣ್ಣ ನನ್ನ ಪ್ರಸತ್ತ ಸೂಕೋರಡ್ತಿ ಹಾ ನನ್ನ ಫೈನಲ್ ಅನ್ನಗ ಬಂಡ ಬೊಕ್ಕ ಪುಡ್ಕ ಅಣ್ಣ ಪಟಾಕಿ ಪ್ರಸತ್ತಕ್ಕೆ ಸೂಕೋರಡ್ತಿ ಅಣ್ಣ ಪಟಾಕಿ ತಗಲು ಹೊರ ಉಂಟಲ್ಲ ಅಣ್ಣ ಅರ ಕೂಡ ಕೊರಿಯಾರತ್ತ ಕೊರ್ನ ಪಡ ಆರ್ನ ಟಾರ್ಗೆಟ್ ಆರ್ ಮಲ್ಪು ಹಲೋ ಓ ಪಿಂಕಿದಾರೆ ಮೂಲ್ ಬತ್ತೇರ ಅಡೆಗೆ ಬರೋಡ ವಿದ್ಯಾರೆ ಮತ್ತ ಏರ್ ಎಕಡೆ ಯಾರ ಲೆಕ್ಕ ಬೋಯರ್ ನೆಟ್ಟೆ ಅಕಲ್ ಇಡೆ ಬತ್ತೇರಿ ಒಂದು ಆಮೇಟ್ ಹಾ ಮೂಂಗಾಲ ಸದ್ಯಕ್ಕೆ ಮುಲ್ಪದಾಲ ಸಮಸ್ಯೆ ಇಜ್ಜಿ ಮಿತ್ತ ಲೈಟ್ ಬರ್ಪುಜಿ ಬಂದು ಪೋಯರ್ ಹಾ ಆರು ಹಾ ನೆಟ್ಟ ಇತ್ತೀಜೇರಿ ಅತ್ತ. ಅನ್ನ ಎಕಡೆ ಏರ ಅನ್ನ ಪಿಂಕಿದಾಗಲ ಲೆಕ್ಕನು ಹೊರಗಡೆ ಬಲ್ಲಡಿ ಅಣ್ಣ ಇರೋಲ್ಲಾರ ಪಡು ಸಾಂತೂರ್ದಾಗಲ ಅವರ ಜನರೇಟರ್ ಅಡೆಬೋಡಿಗೆ ನೆಟ್ಟೆ ಒಂದು ಅಲ್ಲಿತ್ತ ಪಟಾಕಿ ಬಿಡಿಸ್ಕೊಂಡು ಉಂಟತ್ತ ಹಾ ಆ ಜನರೇಟರ್ ಅಡೆಬೋಡಿಗೆ ಹಾಕಲೆ ಜನರ ತಡೆಬೋಡ ಅಣ್ಣ ನಿಗಲು ಪಟಾಕಿದಾಗ ನಿಗಲೆಲ್ಲ ಆಟನೇ ಅಣ್ಣ ಹಾ ಉತ್ತಲೆ ಉತ್ತಲೆ ಅಣ್ಣ ನಿಗುಲು ಗಿಡ ಒಂದು ಬೋಡು ತಡ ಮಲ್ಪರಜ್ಜಿ ಕರೆಕ್ ಬತ್ತು ಒಂಜಿ ಗಿಡ ಅವರ ಅವಕಾಶ ತಗೊಂಡು ನಿಜ ಮಲ್ಪನ ಸಾಲೆಲ್ಲ ಬರ್ತಾರ ಸಾಲ್ದೇರು ಒಂಜೊಂಜಿ ಪಾಲ್ ತಗೊಳ್ಳು ಬೈದೇರಿ ಆಡ ಆಡ ಒಂದು ಸೇರಲ್ಲ ಮಾಡ್ಬಿಡಿ ಇತ್ತ ಒಂದು ಕೂಡ ಪಟಾಕಿ ಬರ್ತಂದ ಗೊತ್ತ ಅಶ್ವತ್ರ ದಯೆ ಇದೊಂದು ಜಾತ್ರೆ ಸುರಾನಾಗ ಸುರಾಡುದು ಮುಂಜೆ ಹೊರ ಒಂದು ಕಟ್ಟು ವಾದ್ಯ ಹಾ ಒಂದು ಪಟಾಕಿ ಬರ ಗರ್ನಾಲ್ಪುರದ ಹತ್ತಿರ ಉಂಡತ್ತ ಉಂಡು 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 ಅದನ್ನ ಇಲ್ಲಾಡಿ ಇತ್ತನಾಗಲ್ಪುರ ಜಾತ್ರೆ ಸುರ ನೆನಪಿದಾಡುವೆ ಅದ ಅಂಚಿತ್ತೆ ಹೊರ ಜನಕ್ಕೂ ಹೊರ ಆಗಾಗಲ್ಲ ಇಲ್ಲಡೆ ಬೋದಿಪ್ಪೇರಿ ಹಾ ಮತ್ತೆ ಪಟಾಕಿ ಬಿಡ ಬರಕ್ಕೆ ಎಂದು ಕೂಡ ಒಂಜಿ ಬರುವೇರು ಬರುವೇರು ಈತನಾಗ ಭಾರಿ ದೂರದ್ದು ಒಂದ ಜೋಡು ಕುದ್ದಿ ಪರಾವು ಭಾರಿ 8 ವರ್ಷದ ಕಂಬಳದ ಅನುಭವ ಇತ್ನ ನರಮನಿ ನಮ್ಮ ಮೋಕಿದ ನಾರಾಯಣ ಪಾಂಡ್ರು ಜಿನ್ರಾಜ್ ಬೋರ್ಡಲ್ಲಿ ಬರ್ತೇವೆ ಅಂದ ಈತ ಬರ್ಸೋಗ್ಲ ಆರು ಗುಡ ಐತೇವೆ ಆಂಡ ಈತ ಬರ್ಸ ಐತಲ್ಲ ಕಂಬಳದ ಬಿಟ್ಟು ಅಭಿಮಾನ ಈ ಬರ್ತು ಬರ್ತಾರತ್ತ ಖಂಡಿತ ಅವೇಂತ ಬೆಚ್ಚು ಆತ ಅಣ್ಣ ಅಣ್ಣ ಸಾಲ್ದಿರ್ಲು ಬಲೆ ಅಣ್ಣ ಸಾಲ್ದಿರ್ಲು ಬಲೆ ಅಣ್ಣ ನಿಗುಲ್ ಬತ್ತನಗಳು ಗಿಡ ಒಂದು ಬೋಡು ಅಣ್ಣ ಗೇಟ್ದಾಗಲು ಗೇಟ್ದ ಜವಾಬ್ದಾರದಾಗಲು ಇಚ್ಚಾರಣ್ಣ ಗೇಟ್ದ ಜವಾಬ್ದಾರದಾಗಲು ಅಣ್ಣ ಗೇಟ್ದ ಜವಾಬ್ದಾರದಾಗಲು ಬರೀ ಬಲೆ ಅಣ್ಣ ಅಣ್ಣ ಹಿರೇಬೆಟ್ಟ ಆಕಾಶ್ ಈ ತರಕ್ಕೆ ಬರೋದು ಅಣ್ಣ ದಯಮಾಲ್ತದೆ ಮಂಜೋಟಿಗೆ ಎರಲು ಬತ್ತಿ ಬೊಕ್ಕ ಪೆಟ್ಟುಕೊರು ಹೊಡ್ಚಣ್ಣ ಮುಲ್ಪ ಮಸ್ತಯ್ಯ ನಂಗೆ ಅವಾಂದಿನ ಕುರುಲೇರು ಅಕಲ ನಡು ನಮ್ಮ ಬದುಕೋಡು ಅಂಡ ನಮ್ಮ ಅಂತೆ ಜಾಗ್ರತೆ ಉಪ್ಪೋಡಣ್ಣ ದಯಮಾಲ್ತದೆ ಮಂಜೋಟಿಗೆ ಬತ್ತಿ ಬೊಕ್ಕ ಎರಲಿಗೆ ಪೆಟ್ಟುಕೊರ್ಪುನ ಕ್ರಮ ಇಜ್ಜಿ ಜಿಲ್ಲಾ ಕಂಬಳ ಸಮಿತಿ ಅಣ್ಣ ಎಂಕುಲ್ಲವೇನು ನಿಕಲೆ ಕುಡವರ ನೆನಪು ಮಲ್ತೊಂದಿಲ್ಲ ಮಂಜೋಟಿ ಮಿತ್ತು ಬತ್ತಿ ಬೊಕ್ಕ ಪೆಟ್ಟುಕೊರು ಹೊಡ್ಚಿ ದಯಮಾಲ್ತದೆ ಕಮಲ
ಗೇಟ್ ಬಂದ್ ಮಾಡ್ಬಿಡು ಬರೋದೇ ಪುಡ ಸಾಲ ಬರೋಣ ನಮ್ಮ ಶೇಖರ್ ಶೆಟ್ಟಿ ಇದ್ದೀರಾ ಗೇಟ್ ಚೊಲ್ಲು ಅಣ್ಣ ಗೇಟ್ ನನ್ನ ಕಂಬಳ ಏರ್ಪೋರ್ಟ್ ಮುಗಿಬಿಡ ಪಲ್ಲೆ ಏರಗೆ ವಿಜಯ್ ಪ್ರಸಾದ್ ಪ್ರಖ್ಯಾ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಬೆಳಗಾವಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟಿ 2ನೇ ನಂಬರ್ದಲ್ಲಿ 80 ಬಡಗಬೆಟ್ಟ ಕಲ್ಲಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿ 2ನೇ ನಂಬರ್ದಲ್ಲಿ ಬೊಮ್ಮರವಟ್ಟಿ ಯೋಪಾಂದವರ 1ನೇ ನಂಬರ್ದಲ್ಲಿ ಮುನ್ಕೂರು ಮಾನಿಬೆಟ್ಟಿ ಶೇಖರ್ ಶೆಟ್ಟಿಗೆ ಬಲ್ಕುಂಜಿಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ 1ನೇ ನಂಬರ್ದಲ್ಲಿ ಬೊಮ್ಮರವಟ್ಟಿ ಯೋಪಾಂದವರ 2ನೇ ನಂಬರ್ದಲ್ಲಿ ದರಗಿಡ್ಡ ಪುನ್ಕದಡಿ ಮ್ಯಾಗ್ಲೆಲಿನ್ ಫೆರಿಕ್ಸ್ ಮೆಂಡೋಸ್ 2ನೇ ನಂಬರ್ದಲ್ಲಿ ಬೆಳಗಾವಿ ಪರಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟಿನ 1ನೇ ನಂಬರ್ದಲ್ಲಿ ಸಾಲ ಎಂಚಂದ ಬಲ್ಲಗೆ 80 ಬಡಗಬೆಟ್ಟ ಕಲ್ಲಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿ 1ನೇ ನಂಬರ್ದಲ್ಲಿ ಹೊರಪಾಡಿ ಒಟ್ಟು ಪ್ರಶಾಂತ್ ಕೋಟೆ ಅಂಡ್ರಗಳೇ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರಿಗಳ ದರಗುಡ್ಡ ಪುಣ್ಕದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ಸನ 1ನೇ ನಂಬರ್ದಲ್ಲಿ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಗುಲ ಕೃತಿ ಕೃಷ್ಣ ಪೂಜಾರಿಗಳ ಮೂಲ್ಕಿ ಪೊಯ್ಯಾರ ದಿವಂಗತ ಬಾಬು ಸಾಲೇಂದ್ರ ಇಲ್ಲದಲ್ಲೇ ಬಲ್ಕುಂಜಗತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ 2ನೇ ನಂಬರ್ದಲ್ಲಿ ಶಿರುವಾಕಾನಡು ಶಿವಾನಂದ ಭಟ್ ಪೂಜಾರಿಗಳೇ ಶ್ರೀ ಸ್ವಾಮಿರಾಮ ಹೊಳಗಟ್ಟ ಕುಂಭಾಸಿದಗಳ ಕರಂದಲೆ ಪಾವಡ್ಕ ಗಣೇಶ್ ಜಗದೀಶಾಚಾರ್ಯಗಳೇ ಮೂಲ್ಕಿ ಶ್ರೀಮಂತರು ಜವಣರಗಳ ನಿಟ್ಟೆಪ್ಪರಪಾಡಿ ಉಮೇಶ್ ಆಚಾರ್ಯಗಳೇ ನಡಿಕುದುರು ಶಾನ್ ಪೂಜಾರಿಗಳ ದೇಲಂಪಾಡಿ ಮಯ್ಯಾಳ ರಾಮದಾಸ್ ಪೂಜಾರಿಗಳೇ 14 ಜೊತೆ ಎಲ್ಲ ಯಜಮಾನಗಳೇ ಕರ ನಿರ್ಣಯ ಮಲ್ಪರ ಈ ತಾರೀಕು ಬರ್ಪಾರ ಬರೋಡೆ ಕುಡೋರ ದಯದಿದ್ದು ಎರಲಿನ ಪತ್ತನಾಗಲ್ಲ ಗಿಡ್ಪನಾಗಲ್ಲ ಎರಲಿನ ಯಜಮಾನಗಲ್ಲ ವಿಶೇಷವಾದ ವಿನಂತಿ ಮಲ್ತೊಂದಿಲ್ಲ ಬರ್ಸದ ಕಾರಣ ಅರ್ಥ ಸರಿ ಸುಮಾರು 2 ಗಂಟೆ ಕಂಬಳ ಉತ್ತಲೇಕಾತನೆ ಅಂದ್ ನನ್ನ ನಮ್ಮ ಬೆತ್ತ ಈತ್ನೆಂಟದ ಕಂಬಳಲ್ಲಡೆ ಮಲ್ತಕ ಕರೆಕ್ಟ್ ಬಂದಾಗ ತಡ ಮಲ್ಪನ ಗಿಡ್ಪನಗಲ್ನ ಸಮಸ್ಯೆಲೇನೆ 11 ಕುಲನತ್ತೆ ಈ ಕಂಬಳನ ಐನಾತ್ ಬೇಗ ಕರೀನ 2 ಗಂಟೆಲೇನೆ ಸೇರಾದ ಕೊರ್ಪಲೇಕ ಐನಾತ್ ಬೇಗ ಎರ್ಲಿನ ಕಟ್ಟು ತಯಾರು ಮಲ್ಪಡು ಸಮಸ್ಯೆ ಜಮಂಟ್ರಕ್ಲ ಅಂಚನೆ ಎರ್ಲನ ಮಾತಾಡ್ಬಿಡ್ನಕ್ಲ ಸಹಕಾರ ಬೋಡು ನಮ್ಮ ಇಲ್ಲಡ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮ ದೆಪ್ಪುದಲ್ಲ ಈಗ ಬೇತೆ ಬೇತೆ ವಿಘ್ನೋಲು ಬರ್ಪಣ ಸಾಧನೆ ಖಂಡಿತ ಐನ್ ಪೂರ ಸಾರಿ ತೂಗಿಸ ಒಂದು ಕಾರ್ಯಕ್ರಮ ಮಲ್ಪುನ ಚಿತ್ನ ಜವಾಬ್ದಾರಿ ನಮಕ್ ಅಂದ್ ಬತ್ತದ ಆತಂದೆ ಬತ್ತಿ ಬೆಕ್ಕ ಕ್ರೀಡಾಕೂಟೋಡು ಪಾಲ್ ಪಡೆಯೋಣ ಆ ಮನೋಧರ್ಮಡು ಮಾತಾ ಇರೋಣ ಯಜಮಾನಗಳ ಭಾಗವಹಿಸೋಡು ಸಹಕಾರ ಕೋಡು ಖಂಡಿತವಾಗ್ಲ ನಾಡಿನಲ್ಲಿ ಬರೆದ ಸುರುತ 2ನೇ ಸುತ್ತದ ಸಾಲಿಗೆ ಮಿಜಾರ ಹರಿಮೀನಾಕ್ಷಿ ದೊಡ್ಡದಾಗಲ್ಲ ಬಲ್ಕುಂಜ ಗೊತ್ತಾಗಲ್ಲ ಬರ್ತಾರ ಮಿಜಾರ ಹರಿಮೀನಾಕ್ಷಿ ದೊಡ್ಡದಾಗಲ್ಲ ತಯಾರುಳ್ಳೇರು ಬಲ್ಕುಂಜ ಗೊತ್ತಾಗಲ್ಲ ಕರೆಗೆ ಬಲ ಮಿಜಾರ ಕರೆಗೆ ಬಲೆ ಅಗಲೇ ವಿಶೇಷ ಜವಾಬ್ದಾರಿ ಉಂಟು ಅಗಲೇ ಲೆಪ್ಪಲೆಕ್ಕ ಆಡಬಲ್ಲಿ ಅಣ್ಣ 400 ಬಜೆಗೋಳಿ ತಗಲು ಬರ್ತಾರ 400 ಬಜೆಗೋಳಿ ಹಲೋ ವಿದ್ಯಾರೆ ಸುರುತ ಸಾಲಿಗೆ 400 ಬಜೆಗೋಳಿ ತಗಲ ಕುದುರೆ ಪದ ಬಂಡಾರ ಮನೆ ತಗಲ ಕುದುರೆ ಪದ ತಗಲು ಉಳ್ಳಾರ ಉಳ್ಳೇರು 400 ಬಜೆಗೋಳಿ ತಗಲು ಬರ್ತಿದಾರಣ್ಣ ಅಣ್ಣ 400 ಬಜೆಗೋಳಿ ಅಣ್ಣ ಬಲೆ ಕರೆಕ ಬಲೆ ಏಕಾದ್ರ ಬಕ್ಕಲ್ಲ ಎತ್ತೊಂದುಂಡು 2ನೇ ಸಾಲಿಗೆ ಮಿಜಾರ ಹನುಮೇಶ್ ದೊಡ್ಡ ಒಳಕನೆ ಗೊತ್ತು ಅಣ್ಣ ಮಿಜಾರ ತಗಲು ಉಳ್ಳಾರ ಬಲೆ ಮಿಜಾರ ತಗಲು ಕರೆಕ ಬಲೆ ಬಲ್ಕುಂಜ ತಗಲು ಕರೆಕ್ಟ್ ಉಳ್ಳೇರು ಮಿಜಾರ ತಗಲು ಕರೆಕ ಬಲೆ ಸುರುತ ಸಾಲ ನಿಕ್ಲೆ ಬಿಡ್ಬಾಯ ಅಣ್ಣ 400 ಬಜೆಗೋಳಿ ತಗಲು ಅಣ್ಣ ಬಲೆ ಅಣ್ಣ ಬಲೆ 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 ತಡ ಮಲ್ಪರ್ಚಿ ಬಲೆ ಅಣ್ಣ ಸುರುತ ಸಾಲ ತಗಲು ಬಲೆ ಅಣ್ಣ ಮಿಜಾರ ತಗಲು ಬಲೆ ಕರೆಕ ಬಲೆ ಅಣ್ಣ ಬಲ್ಕುಂಜ ಗೊತ್ತಾಗಲು ನಮ್ಮ ಅಲ್ಪ ಬೋಡಬನಗಳು ಬರ ಬರ್ತಾರ ಅಶ್ವತ್ರೆ ಓ ಉಳ್ಳೇರು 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 ಅಣ್ಣ ಎಲ್ಲೇನು ಯಜಮಾನಾಗಲಿ ಒಂಚೂರು ಸಹಕಾರ ಕೊಲ್ಲೆ ಬರ್ತಾರಾ ಅಣ್ಣ ಬಲ್ಕುಂಜ ಗೊತ್ತಾಗಲು ಒಲ್ಲಾರೆ
ನಮ್ಮ ಬಲ್ಲದಲ್ಲಿ 7,014 ಜೊತೆ ಯಜಮಾನಗಲ ಕರಣಿ ನಮ್ಮ ಇನ್ನಿತ ಈ ಕಂಬಳ ಒಂದು ಪುರ್ತುಡು ಸಂದಿಗ್ಧ ಪರಿಸ್ಥಿತಿ ಉಪ್ಪುನಾಗ ಈ ಕಂಬಳಗು ಎಂಕಲಿಗೆ ಮಲ್ಪುನ ಇಂಚಾಂದ್ ಗೊತ್ತಾವಂದಿದ್ದೀಜಿ ಅಂಡ ಎಂಕಲ್ ನಟ್ಟುಗು ಎಂಕಲಿಗೆ ಈ ಕಂಬಳ ಆವೋಡ ಪನ್ಪುನ ಒಂದು ದೃಶ್ಯಡ್ ಎಂಕಲಿಗೆ ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಮಲ್ದಿನಾರು ಪ್ರತಿ ವಿಷಯವಡ್ಲ ಅಧಿಕಾರಿ ವರ್ಗದ ಕಲ್ನಾವಾಡ್ ಒವೇ ಒಂದು ವಿಷಯ ಇತ್ತಂದ್ರ ನಂಗೆ ಮಸ್ತ್ ಸಹಕಾರ ಮಲ್ದಿನ ಮನೋಹರಣೆ ನಮ್ಮೊಟ್ಟುಗುಲ್ಲರೆ ಕಾರ್ಲೈನ್ ಮನೋಹರಣೆಯಿಂದ ಬಂದಿದ್ದಾರೆ ಆರ ದಯಮಲ್ತದೆ ಎಂಕಲ್ ಒಂಜಿ ಕಿಂಜ ಮಾನಾದಿಗೆನ ಸ್ವೀಕಾರ ಮಲ್ಪಡು ಈರು ಮಲ್ದಿನ ಎಂಕಲ್ನ ಸೇವೆಗೆ ಈರೆಗೆ ಒಂಜಿ ಕಿಂಜ ಎಂಕಲ್ನ ಮಾನಾದಿಗೆ ಒಂದು ಸಂತೋಷ ಸ್ವೀಕಾರ ಮಲ್ಪಡು ಪಣದ ಎರಡ ವಿನ್ನಪ ಮಲ್ತೊಂದು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ತಾರಾಂದುಲೇರು ಬಲ್ಕುಂಜಗತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ ಒಂಜನೇ ನಂಬರ್ದಲ್ಲೋ ಕರಿಯ ದೇಸಿಂಗದ ಕರೆಕ್ಟ್ ತಾರಾಂದುಲೇರು ವಿಜಯ ಹರಿಮಿನ ಚಿತ್ತೋಡ್ ಹರಿಯಪ್ಪ ಶೆಟ್ಟರ್ನ ಇಲ್ಲು ಅಶ್ವತ್ರೆ ನಾವೇರ್ದಲ್ಲಿ ಸಾಲು ಬೇಕು ಬಲ್ಲದಲ್ಲಿ ಸಾಲು ಬಲ್ಲದಲ್ಲಿ 7,014 ತೀರ್ಲ ನಿಂತು ಮಾಡಿದಾಗಲೇ ಕರೆಂಟಿನ ಮಲ್ಪರ ಈ ತರ ಲೇವುದ ಅನ್ನ ದಯದಿ ಇದು ಕೂಡ್ಲೆ ಬರೋಡು ಎರ್ಲಿನ ಸಾಲಕ್ಕೆ ತಯಾರು ಮಾಡ್ಕೊಡು ಐತಿ ರೆಡ್ಡಿ ಆ ಕಡೆ ಕನಪಲದ ಮೂಜಿ ಜನ ಅಗ್ಲೆಗೆ ಚಾನ್ಸ್ ಗಿಟ್ ಬರ ಬಾಕಿ ಉಂಡತ್ತೆ ಅಡ್ಡಪಲ ಇದಾಗಲೇ ಅಂಡ ನನ್ನ ಬೊಕ್ಕ ಒಲ್ಲ ನಾವೇರ್ದ ಮಲ್ಲ ಬಲ್ಲದ ಮಲ್ಲ ಸಾಲ ಮಧ್ಯೋಡು ಬತ್ತೇರು ನನ್ನ ಕೂಡ ಅಕಲ್ ಒಂಚೂರು ಪಾತೇರ್ನು ಒಂಚೂರು ಅಗಲ ಸಾಕಾರ ಕೊರಡು ಆಗಲ್ಲ ನನ್ನ ಅಗಲ ಮೂಜತೆ ಆಯ್ತಾ ಈತು ಬರ್ತಾರೆ ಅಡ್ಡರೆ ಗಂಟೆ ಉಂಟು ಇತ್ತು ಅವಳು ಸೋಕು ಕಾಲ ಇತ್ತು ಕಾಲೆ ಇಪ್ಪನಾಗ್ಲಿಗೆ ಎತ್ತಲಕ್ಕೆ ಇತ್ತೊಂದಲ್ಲಿ ಕೆಲವರು ಹಲೋ ಸದ್ಯ ಮಟ್ಟಿಗೆ ಎರೆಗಲ ಒತ್ತೇಜಿ ದಯಮಂಡ ಎಲ್ಲ ಯಜಮಾನಾಗ್ಲಿ ಇನಿತ ಕೊಟ್ಟೋಗ ಸಹಕಾರ ಕೊರಡು ಮುರಾಣಿ ಒತ್ತೆ ಕೊರ್ತುಂಡು ಮುರಂದ ಕಮ್ಲಾಡು ಆಯ್ತಾ ದುಮ್ಮು ರಡ್ಡು ಕಮ್ಲಾಡು ಒತ್ತೆ ಐತಿಜಿ ಸಹಕಾರ ಕೊಡ್ತಾರೆ ಮುರಾಣಿ ಕೊಡ್ತಾ ಅಂತ ತಡ ಆತಂಡೆ ಇನಿ ಐತಾತಕ್ಕೆ ತಡ ಏನ್ ಹಿಡ್ದ ಹತ್ರ ಎರ್ಲೇನ ಯಜಮಾನ್ ಚೂರು ಸಹಕಾರ ಕೊರಡು ನಮಕ್ ಅವಕಾಶ ಇಪ್ಪನಾಗ ಒತ್ತೆ ಕೊಡ್ತ ಇನಿ ಒತ್ತೆ ಬರ್ಚಿ ಮಿಜೋರ ಹರಿಮಿನೇಶು ದೊಡ್ಡದಾಗಲಿ ಕರಿಯ ದೇಸಿಂಗರಾಯ ಕರೆಟುಳ್ಳೇರು ಬಳ್ಪುಂಜು ಕುತ್ತದಾಗಲಿ ಬೊಳಿಯ ದೇಸಿಂಗರಾಯ ಕರೆಟುಳ್ಳೇರು ಮಿಜೋರ ಹರಿಮಿನಾಶು ದೊಡ್ಡದಾಗಲ ಕರಿಯ ದೇಸಿಂಗರ ಕರೆಕ್ಟ್ ಬಲ್ಕುಂಜು ಕುತ್ತದಾಗಲ ಬೊಳಿಯ ದೇಸಿಂಗರ ಕರೆಕ್ಟ್ ಕರಿಯ ದೇಸಿಂಗರಾಯ ಕರೆತ್ತೆ ಕರಿಯ ದೇಸಿಂಗರಾಯ ಕರೆತ್ತೆ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬತ್ತನ
ಮಿಜೋರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನಲ್ಲೂ 1276 1352. ಅಣ್ಣ ಸುರತ್ಕಲ್ ಪಂಚಜನ್ಯದಾಗ ಬರಡು, ಮೂಲ್ಕಿ ಸಿಮಂತೂರು ಜವಣ್ಣರು ಬರಡು, ದೇವಂಪಾಡಿ ಮೈಯಾಳದಾಗ ಬರಡಣ್ಣ, ಬಲ್ಲದೆಲ್ಯ ಬಲೆ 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 ಪಕ್ಕ ನಿಗಲಿಗೆ ಸಾಲು ನಾಗರದಲ್ಲಿ ಸಾಲದ ಬರೀಕ ಬಲ್ಲದೆಲ್ಯ 7 ಸಾಲಣ್ಣ. ಓ ನಾನು ಬತ್ತಿದ್ದೀರ ಅನ್ನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನರ್ಲು ಆತರಿಗೆ ಬೋರ್ಡು ಸಾಲದರ್ಲು ಬತ್ತ ಕಾತಂದಿಲ್ಲ. ಹಾ ಇತ್ತೇರಿ ಹಾ ಬತ್ತರ ಮುನಿಯಲ್ದಕ್ಲು ಜಾಗತಿಕ ಬಂಟರ ಸಂಘದ ಉಪಾಧ್ಯಕ್ಷರು ಈಗೆಲ್ಲ ಅತ್ಯಂತ ಆತ್ಮೀಯರೈನ ಕರ್ನೀರೆ ವಿಶ್ವನಾಥ್ ಶೆಟ್ರು ಈ ಪರ್ತುಡು ತುಳುನಾಡ ಸಿರಿ ಚಾವಡಿದ ಮತ್ತರ್ಮೆಡು ಓಲಗಾತಿರು ಕರ್ನೀರೆ ವಿಶ್ವನಾಥ್ ಜೋಡು ಕೈ ಮುಗಿಯಂದು ಈ ಕಾರ್ಯಕ್ರಮ ಗೆದ್ಕೊಂಡೇ ಅಂಚನೆ ಕುಡೋರಿ ನಮ್ಮ ಬಿನ್ನೆ ಮುಣ್ಕೂರು ರತ್ನಾಕರ ಶೆಟ್ರು ಗುರುಕಾರ್ SM ಶೆಟ್ಟಿ ಶಿಕ್ಷಣ ಸಮೂಹ ಸಂಸ್ಥೆ ಮುಂಬೈ ರತ್ನಾಕರಣ್ಣ ಇರೇಗ್ಲ ತರತಕ್ಕಾದ ಜೋಡು ಕೈ ಮುಗಿಯೊಂದು ಉಡಲು ಮೂಕ್ಯದ ಉಡಲಡು ಎದುಕೊಂಡೊಂದುಲ್ಲೆ ಅಂಚನೆ ಬಾಲಕೃಷ್ಣ ಶೆಟ್ರು ನಮ್ಮ ಈ ಸಮಿತಿದ ಮಾನಾದಿಗದ ಗುರುಕಾರ್ ಉಳೆಪಾಡಿ ಗುತ್ತಬೆಟ್ಟು ಬಾಲಕೃಷ್ಣ ಶೆಟ್ರು ನಮ್ಮೊಟ್ಟುಲ್ಲೇರು ನಮ್ಮ ಕಂಬಳಗು ಮಸ್ತ್ ಸಹಕಾರ ಮಲ್ದೇರು ಪ್ರತಿ ಒಂದು ವಿಷಯಗಳ ಸಲಹೆ ಸಹಕಾರ ಸೂಚನೆ ಪ್ರತಿ ವಿಷಯಗಳ ಕೊರೊಂದಿತ್ತಿನಾರು ಬಾಲಣ್ಣ ಇರೆಗೆ ಮೂಕ್ಯದ ಉಡಲಡು ಎದುಕೊಂಡೊಂದುಲ್ಲೆ ಮೊಕಲ ಕಥೆದಾರ ಕಂಬಳ ಸಮಿತಿದ ಗೌರವ ಅಧ್ಯಕ್ಷರು ಮಾತಿರಲ್ಲ ಮಾನಾದಿಗೆ ಮಲ್ಪೊಡು ಪಣದು ಭಿನ್ನಪ ಮಲ್ತೊಂದುಲ್ಲೆ ಬುಳಿಯದ ಸಿಂಗರಾಯ ಕರೆತ ಮಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೀತ್ ದಿನೇಶ್ ಭಂಡಾರ್ ಎನ್ನರ್ಲು 12-18 ಬರ್ತಾರ ಹಲೋ ಬಲ್ಲದ ಮಲ್ಲ ಭಾಗುಡಿ ಅಂತ ಕೂಟೋಡು ಪದ್ರಾಡು ಜೊತೆ ಕೂಟೋಡು ಭಾಗವಹಿಸದ ಸುರೂತ ಸದ್ಯ ಕರೆಗೆಪ್ಪರೆ ಚೀಟಿಗೆಪ್ಪರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಎ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಬಿ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಸಿ ಎಲ್ಲನ ಪರವಾದ ನಂದಳಿಕೆ ದಕ್ಕಲು
ಜಪ್ಪ ಮಂಕು ತೋಟಗೊತ್ತು ಅನಿಲ್ ಶೆಟ್ರು, ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ರು, ಬೆಳ್ಳಿಪಾಡಿ ಕೊಡಪಟ್ಟೆ ವಾಸುದೇವಾಚಾರ್ಯ, ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ್, ಕಕ್ಕಬದವು ಕಲತ್ಯಾರು ಭವಾನಿ ದೇಜಣ್ಣ ಶೆಟ್ರು, ಬಾರಾಡಿಬೀಡು ಡಾಕ್ಟರ್ ಜೀವೇಂದ್ರ ಬಲ್ಲಾಳ್ರು, ಅನಂತಾಳಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡ್ರು, ಕಾಪುನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ರು, ಕರ್ನಿರ ಬೈಲ್ಮನೆ ಹಣ್ಣು ಕುಟ್ಟಿ ಶೆಟ್ರು ಬರಡು. ಓ ನಾನು ಬರ್ತಿದ್ದೇನೆ ಕೇರಳಕ್ಕೆ ಹಾಕಲ್ಲ ರಾಜು ಎಂತೊಂದುಂಡು ಸುಧಾನ ಒಂಜಿ ಪಾಲಕ ಒಂಜಿ ದಾಲ ಪನ್ಪುಣ್ಣ ಹೆಜ್ಜೆ ಬರ್ತದೆ ದಾದ ಕಟ್ಟನಿಕ್ಕಿಲ್ಲ ಸಮಸ್ಯೆ ಇತ್ತು ಬತ್ತು ಬನೋಲಾತ ಅಣ್ಣ ನಿಕುಲ್ ಬಲೆ ಮರೋಟ ದಕ್ಕಲ ಪಡಸ ಅಂತವ್ರು ಬಲೆ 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 ಅಣ್ಣ ನಿಕುಲ್ ಒಂಚೂರು ಪೇರು ಅಂತ ಬತ್ತರಾ ಕರೆಕ್ಟ್ ಏರ್ ಬರ್ತಾರ ಮುಡ್ಬಲ್ಲ ದಾದಾಪುರ ತೂಕ ಅಣ್ಣ ನಿಕುಲ್ ನೇರ ಪಗರಣ್ಣ ಮೂಜಿ ಶಾಲ ಬಿಡ್ದ ಆಯ್ತಾ ಈತಲ್ಲ ಎತ್ತಮಂಗಲ ದಾಯ ಗೊತ್ತಾಗ್ಬಿಟ್ಟು ಅಣ್ಣ ಬೈಂದೂರು ಹರೀಶ್ ಅವರ ಈ ತಡೆಗೆ ಬರೋಡಿರು ಪಡುಸಾಂತರು ದಕ್ಕಲು ಉಳ್ಳೇರ ಅವ್ರು ಬಲೆ ಕರೆಗೆ ಬಲೆ ಪಡುಸಾಂತರು ಬಲೆ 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 ಡಿಕಲ್ ಕರೆಕ್ಟ್ ಗಂತ ಬಲೆ ಗಂತ ಬಲೆ ಏನಪ್ಪ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮತೇಜು ಪೂಜಾರಣ್ಣ ರಡ ನಂಬರ್ ತೆಲ್ಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಕೌಶಿಕ್ ಅಣ್ಣಿ ಪೂಜಾರಣ್ಣಿರ್ಲು ಬುಳಿಯ ದೇಸಿಂಗರಾಯ ಕರೆಕ್ಟ್ ಅಣ್ಣ ಈ ಸಾಲ ಬಳಿಕ ಮುನಿಯಲ್ ಮಕ್ಕಳು ಇಪ್ಪಡೋಳು ಬತ್ತೇರಾ ಬರ್ತಾರಾ ಬತ್ತೇರ್ಗೆ ಬರ್ಬೋದು ಆಯ್ತಾ ಬರೀಕೆ ಕಕ್ಕೆ ಪದವ ಮೈರಶ್ರೀ ಸುರಬೈಲ್ ಕಂಡಿಗೆ ದಕ್ಕಲು ಅಣ್ಣ ನಿಕಲ ತಯಾರಿಪಡು ಕಕ್ಕೆ ಪದವ ಮೈರಶ್ರೀ ದಕ್ಕಲ್ಲ ಸುರಬೈಲ್ ಕಂಡಿಗೆ ಬಿ ಪಣೋಲಿ ಬೈಲು ಕುಡಪಾಳು ತಕಲ್ಲ ಅರವಾಳು ಕರಿಮಣೆ ತಕಲ್ಲ ನಿಕಲ ತಯಾರಿಪಡು ಅಣ್ಣ ಮುನಿಯಲ್ ತಕಲ್ ಬಲೆ ಕರೆಕ ಬಲೆ ನೆತ್ತ ಬೆರಿಕ್ ನಿಕ್ಲಿಗೆ ಸಾಲ್ ಕಕ್ಕೆ ಬದವ ಮೈರಶ್ರೀ ತಕಲ್ಲ ಸುರಬೈಲ್ ಕಂಡಿಗೆ ತಕಲ್ಲ ಬತ್ತರ ಕಕ್ಕೆ ಬದವ ಮೈರಶ್ರೀ ಸುರಬೈಲ್ ಕಂಡಿಗ ಅಣ್ಣ ಬಲಣ್ಣ ನಿಕಲ ಬಲೆ ಅಣ್ಣ ಕಣಪ್ಪ ನೀರು ತೋಪನಕ್ಕಳು ಬರೋಡು ಕಾರ್ತಿಕ್ ಶೆಟ್ರು ಅಜಯ್ ಶೆಟ್ರು ಸುರೇಶ್ ಪೂಜಾರ್ ನಿಗಲ ಜವಾಬ್ದಾರಿ ಮಲ್ಲ ನಿಗಲ್ ಬೋರ್ಡ್ ಅಡಿ ಅಂದಂದು ಕಣಪ್ಪಲ್ಲದಿರಲು ಬತ್ತೇರು ಕರ್ನೀರೆ ವಿಶ್ವನಾಥ್ ಶೆಟ್ರೆ ಸೇರಿದಿನ ಕಂಬಳ ಅಭಿಮಾನಿಗಳಿಗೆ ಮಾತಿರಗಿಲ್ಲ ಒಂಜಿ ರಡ್ಡೆ ಶುಭ ನುಡಿನ ಕೊರಡೋ ಪಣದ ಎರಡ ವಿನಂತಿ ಪುಟ್ರಾಣಿ ಅಣ್ಣ ಕಕ್ಕೆ ಬದವ ಮೈರಶ್ರೀ ದಕ್ಕಲು ಸುರಬೈಲ್ ಕಂಡಿಗೆ ದಕ್ಕಲು ಉಳ್ಳಾರ ಕೇಟದಲ್ಪ ಕಕ್ಕೆ ಬದವ ಮೈರಶ್ರೀ ಸುರಬೈಲ್ ಕಂಡಿಗ ಬಲೆ ಬಲೆ ಕರೆಕ ಬಲೆ ಜೋಡುಕರೆ ಕಂಬಳದ ಸಂಭ್ರಮ ವಾತಾವರಣ ಬಾರಿ ಲಾಯ್ಕಾಣಿ ಕಂಡೋಟೆ ಸೆಕೆ ಹೊಂತುಂಡು ಜನಕ್ಲಿ ಪುರ ಅಂಡ ಇತ್ತೆ ಒಂಜಿ ಗಂಟೆ ಉಪ್ಪದ್ರ ಅಂಡಲ್ಲ ನನ್ನ ಎಲ್ಲ ಬಯ್ಯ ಮುಟ್ಟಗೂ ಬಾರಿ ಶೋಕಾಣು ಮಾತ್ರ ಲಾಯ್ಕದ ಕಂಬಳದ ವ್ಯವಸ್ಥೆ ಮಲ್ದಿರಿ ಕಕ್ಕ ಬಕ್ಕ ಆರ್ನ ತಂಡದ ಕುಲ್ಪುರ ತೀರ್ಥ ಮೇತ ಲೈಟ್ ತೆಗೆದನ್ಗೆ ನಾನಲ್ಲ ಬಾಡ್ದು ಜರ್ಗೆ ಕೋಡೆಮುಟ ಅಂದೆ ಕೆಲವೊಬ್ಬರ ನನ್ನ ಬಲದಲ್ಲಿ ಸಾಲ ಮರ ಕಟ್ಟರ ಮರ ತೋಚಿಗೆ ಚೂರು ಬೇಗ ಮಾಡಿ ಉಂಟು ಇದು ಕಾರಣ ಬಂದಾಗ ಭಾರಿ ಶೋಭದ ಕಂಬಳದ ವ್ಯವಸ್ಥೆ ಖಂಡಿತ ಮಲ್ಲಿಕಕ್ಕನ್ನ ನಮ್ಮ ಅಪ್ರಿಷಿಯೇಟ್ ಮಾಡ್ಕೊಡಿ ಈ ಒಂದು ನಿಮಿಷ
ಆರು ಒವ್ವೇ ದುಂಬು ಪೇರೆ ಎನ್ನದೆ ಒವ್ವೇ ಒಂಜಿ ದೊಡ್ಡದಾಡು ಎರಡಾಡ್ಲ ಒಂಜಿ ಡೊನೇಷನ್ ಕೇಂದ್ರ ಪತ್ತದು ಈ ಕಂಬಳೂರು ಮಲ್ಪನತ್ತು ಆರಾರ್ನ ಸ್ವಂತ ಒಂಜಿ ತಾಕತ್ತು ಈ ಒಂಜಿ ಕಂಬಳೂರು ಮಲ್ಪನ ಅಂಚಿನ ಒಂಜಿ ಕೆಪಾಸಿಟಿದ ಪುಂಜವು ಅಂಚಿನಗುಲು ಒಂಜಿ ಊರು ತೆರಡ ಪ್ರತಿ ಒಂಜಿ ಕ್ಲಾರು ಖಾಲಿ ಕಂಬಳದತ್ತು ಇನಿ ದೇವಸ್ಥಾನ ಪ್ರತಿ ಒಂಜಿ ಕೊಡ್ಲ ಬಾರಿ ಲಾಯ್ಕ್ ಮಲ್ತದ ಪೂರ ಪ್ರತಿ ಒಂಜಿ ಎಡ್ಡೆ ಕೆಲಸ ಕೂಡ ಅವ್ರು ಖಂಡಿತ ಮಲ್ಲಿಕಕ್ಕೆ ಉಳ್ಳೇರು ಬೊಂಬಾಯ್ಡು ಉದ್ಯಮ ಅಂತದ್ದು ಊರಿಗೆ ಪೂರ ಕೊರ್ಪೇರು ನಮ್ಮ ಮಾತಿನ ಪರವಾದ ಅಭಿನಂದನೆ ಮಾಡ್ತಿಲ್ಲ ಅಂಚನೆ ಕೋಟ್ನಾಗ ಗುತ್ತಗುಲ್ ಪುರ ಮಸ್ತ್ ಗಟ್ಟಿ ಮಲ್ಪುಳೆ ಗಂತಕ್ಕೆ ಬಂದಾಗ ಬಲ್ಲದ ಮಲ್ಲರ ಕರಗೆ ಪರಿಚಯಕ್ಕೆ ಬರಲೇತದ ಪೂನದ ಬಣಸಂಘದ ಅಧ್ಯಕ್ಷರು ಸಂತೋಷ್ ಅಣ್ಣೆಲ್ಲ ಬರ್ತೀರಿ ಬಾಲಣ್ಣೆಲ್ಲರು ಬೊಂಬೈದಾಗೆಲ್ಲ ಎಸ್ ಎಂ ಶೆಟ್ಟಿದ ರತ್ನಾರ್ ಶೆಟ್ಟಿ ಉಳ್ಳೇರು ದಯಶಂಕರ್ ಅಜಿಲೇರು ಉಳ್ಳೇರು ವೇದಿಕೆ ಪುರ ಗಣ್ಯ ವ್ಯಕ್ತಿಗಳು ಪುರ ಉಳ್ಳೇರು ಕಂಬಳ ಒಂಚೂರು ಲೇಟ್ ಆಂಡಲ್ಲ ಬಾರಿ ಪಡ್ತುಡು ಮುಗಿಯು ಪಣದು ತಿಂಗಳು ಮಾತಿರ್ಲೈಕೆ ಕಾಪರೇಟ್ ಮಲ್ಪಡು ಈ ಕಂಬಳ 40 ವರ್ಷ ಬಾರಿ ಪೊರ್ಲುಡು ನಡಪಡ ಪಂದು ಎನ್ನ ಶುಭಾರೈಕೆ ಮಲ್ತದು ಕಂಬಳದ ಏನು ತಾಂಕುನ ಬಾರಿ ಮಲ್ಲ ಬೇಲೆ ಕೇವಲ ಒಂಜಿ 2 ತಿಂಗಳ ಒಂಜಿ ಕ್ರೀಡೆಗಾರ ಇಡೀ ವರ್ಷ ಜೋಕ್ಲಿನ ತೂಲೆಕ ನಿಗುಲು ಬಂಗಮತ್ತವಿ ತೂಪರು ಕಂಬಳದ ಓಟಗಾರರು ಪ್ರತಿ ಒಂಜಿಲ್ಲ ಬಾರಿ ಕಷ್ಟದ ಕೆಲಸ ಅವು ನಮ್ಮ ಒಂಜಿ ಸಂಸ್ಕೃತಿ ಅವು ಖಂಡಿತ ಉರಿಯಾಡು ನನ್ನ ಬೆಳಗುಜಾಡು 40 ವರ್ಷ ಈ ಕಂಬಳ ನಡಪಡ ಬಂದು ಎನ್ನೆರಡು ಪಾತ್ರ ಮುಗಿಪೋಯ ಧನ್ಯವಾದ ಅಣ್ಣ ಒಂಚೂರು ಗಟ್ಟಿ ಮಲ್ಪಡುತ್ತೆ ಬಿಡ್ರಾನೆ ಬಾರಿ ತಡಾಂಡು ತವಡು ಬರ್ತಾರೆ ಪಡುಸಾಂತೂರು ಕಲ್ಯಾಣ ನಿವಾಸಗಳು ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನದಕ್ಕಳು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರಿ ನಾರಾಯಣ ನಂಬರ್ದರ್ಲು ಈ ಪುರತುಡು ನಮ್ಮ 12:47 ತುಳುನಾಡ ಸಿರಿ ಚಾವಡಿ ಪೂನಾ ಬಂಟರ ಸಂಘದ ಅಧ್ಯಕ್ಷರೇನ ಸಂತೋಷ್ ಶೆಟ್ಟಿ ಮೇರೆ ಓಲಗಾತಿರು ಸಂತೋಷ್ ಅಣ್ಣ ಇದಕ್ಕೆ ಚರಿತಗಾದ ಜೋಡು ಕೈ ಮುಗಿಯೊಂದು ಪೊರ್ಲ ಬಡಲಡೆ ಈ ಲೇಸಿಗೆ ಎದುಕೊಂದೊಂದು ಉದಯ್ ಕುಮಾರ್ ಶೆಟ್ಟಿ ಕಂಬಳ ವಿದ್ಯಾಪುರ ತೆಕ್ಕಾರು ಯಜಮಾನ್ರೆ ಗೋಪಾಲಕೃಷ್ಣ ನಮ್ಮ ಬಂಧುಲಯನ ಶ್ರೀ ಬಾಲಚಂದ್ರ ಶೆಟ್ಟಿ ಪುಚ್ಚೊಟ್ಟು ಬೇಡು ಅಂಚನೆ ಚಂದ್ರಹಾಸ ಶೆಟ್ಟಿ ಪುಚ್ಚೊಟ್ಟು ಬೇಡು ಮುಕುಲ್ಲ ನಮ್ಮೊಟ್ಟಿಗೂ ಅಂಚನೆ ಕುಡವರಿ ಉದ್ಯಮಿ ಶ್ರೀ ಗಣೇಶ್ ಪೂನಾ ಈ ಸಂದರ್ಭ ಪೊರ್ಲ ಬಿಡಲಡೆ ಎದ್ಕೊಂದೊಂದುಲ್ಲೆ ಕುಡುವ ಪಾಲು ದಕ್ಕಲ್ಲ ಅವರಾಳು ಕರಿಮಣೆ ತಕಲು ನಿಕಲ ಬಲಣ್ಣ ಪನೊಳು ಬೈಲು ಕುಡುವರ ಪಾಲು ಅವರಾಳು ಕರಿಮನೆ ಲೀಲಾ ಅಶೋಕ್ ಪವನ್ ಪೂಜಾರನ ರಡನ ಮಾಡಿದ್ರು ಅಣ್ಣ ನಿಕಲ ಬಲೆ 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 ಅಣ್ಣ ಕೋಚೂರು ಕರ್ನೀಲದಕ್ಕಲ್ಲ ಕರಗೆ ಪರಿಚಯಕ್ಕೆ ಬರಬಾರದು
ನಾವರದಲ್ಲಿ ಸಾಲದ ಬೆರಕ ಬಲ್ಲುದ ಎಲ್ಲಿರಣ ಸಾಲು ಅಣ್ಣ ಬಲ್ಲುದ ಎಲ್ಲೇ ಸಾಲದ ಕುಲಣ ತಯಾರಾವಡು ಅಣ್ಣ ದುಂಬು ಪಿರಜ್ಜಿ ಎರ್ಲೆ ಮುಂತವರ ಪನ್ನೆರಡು ಮುಂತಾವು ನಿಕಲ್ ದುಂಬು ದುಂಬು ಪತ್ತೊಂದು ಬಾರಜ್ಜಿ ಕಂಬಲ ಕೂಟೋಡು ಪಾಲು ಪಡೆಯುವುದೊಂದೇ ಪೂನೊಡ್ದು ಬೈದಿನಂಚಿನ ಸಂತೋಷಣ್ಣ ಇವೆಗೆ ಎಂಕಲ್ಲೊಂಜಿ ಕಿಂಜ ಮಾನಾದಿಗೆ ಎದುರಡು ದೀತಿನ ಮತ್ತರ್ಮೆಡು ಆಸೀನಾರ ಅವಡು ಪಂಡದ ಇರಡ ತೆರೆತಗ್ಗಾದಕ್ಕೇನೊಂದುಲೆ ದಯಮಲ್ತು ಸಂತೋಷಣ್ಣ ಪೂನಾ ಬಂಟರ ಸಂಘದ ಗುರಿಕಾರ್ರು ಹಲವಾರು ಸಂಸ್ಥೆ ಪೂನೋಡು ಬಂಟರ ಸಂಘದ ಆರಂಭದ ಉದಿಪನೇ ಸಂತೋಷಣ್ಣನ ಮಲ್ದಿನಿ ಅಂಚೆತಿನ ಸಂತೋಷಣ್ಣಗೆ ಏನಿ ನಮ್ಮ ಮಾತೆಲ್ಲ ಸೇರಿದು ಹಿರಿಯ ಮಟ್ಟದ ಮಾನಾದಿಗೆ ಮಲ್ತೊಂದಿಲ್ಲ ಸಂತೋಷಣ್ಣ ಸಂತೋಷ ಸ್ವೀಕಾರ ಮಲ್ಕೊಡು 37. ಹಲೋ ಓ ಕನಪಲದಿರ್ಲಿಲ್ಲ ಕನಪಲದ ನೀರು ತೋಪನಕಲು ಬರ್ತಾರಾ ಉಳ್ಳಿರಲ್ಲಿ ಅಲ್ಪ ತಯಾರು ಕೈದರ್ಪನ ತೋಜೇರಿ ಕರ್ನಾಟಕ ಬಂದ ತಕ್ಲು ಕರ್ನಾಟಕ ತಕ್ಲು ಬರೋಡು ಏರಿಯಾವು ಹಲೋ ಓ ಅಲ್ಪ ನಾಗರದ ಮಲ್ಲರಿನ ಸಾಲಡ್ ಒಂದು ಚೂರು ಬದಲಾವಣೆ ಉಂಟು ಪಲ್ಲೆ ಒಂಜಿ ಬರೆದೆತ್ತೊಂದೆ 5ನೇ ಸಾಲು 8ನೇ ಸಾಲಿಗೆ ಬಂಗಾಡಿ ಕಿಲ್ಲೂರು ದಕ್ಕುಲ ಬೋಳದ ಗುತ್ತು ದಕ್ಕುಲ 8ನೇ ಸಾಲಿಗೆ ಬರೋಡು 5ನೇ ಸಾಲಿಗೆ ಹಲಂಗಡಿ ಕೊಪ್ಪಳ ಮಾಣಿನಾರಿಯ ಗುತ್ತು ಆಜಿ ವಾಮಾಜಿ ಎಲ್ಲ ಕಕ್ಕೆ ಬದ ಪರಂಗಾಲ 7 ಮಾರ್ನಾಡ್ ದಕ್ಕುಲ ಬರಪಾಡಿ ದಕ್ಕುಲ ಬರೋಡು ಸುಧನ ಓ ಗಂತದ ಪಿರದ ಮೇಟ್ ಎರು ಕಟ್ಟದೇರಿಗೆ ಆಕ್ಲೆಗೆಲ್ಲ ಲೈಟ್ ಪೊತ್ತುಜಿಗೆ ಅಲ್ಪ ಕಾರ್ತಿಕ್ ಹೊರ ಬತ್ತದ ಐತೆ ಆಮೇಲೆ ಪೋಯರು ಎಕಡೆ ನಮ್ಮ ಪಂಡತೆ ತೀರ್ಥ ಮೇಟ್ ಲೈಟ್ ಪೊತ್ತುಜಿಗೆ ಅಂದೆ ಅಡೆ ಅವಲ್ ತೂಪ ಎಂದು ಪೋಯರು ಇತ್ತೆ ಅಲ್ತ ಬತ್ತದ ಒಂಜಿ ಗಂತದ ಪಿರೋದ ಮೇಟ್ ಒಂಜಿ ಆಕಲ್ ತೂರು ವಾಮಂಜೂರು ತಿರುವಯಲ್ ಗೊತ್ತು ನವೀನ್ ಚಂದ್ರ ಆಳ್ಬರ್ನ ಕನಪಲ ಸೇರಲು ಕರಿಯ ದೇಸಿಂಗರಾಯ ಕರೆಟುಲ ಪೂನಾ ಬಂಟರ ಸಂಘದ ಗುರಿಕಾರ್ ಸಂತೋಷ್ ಶೆಟ್ರ್ ನಮ್ಮನ್ನು ಉದ್ದೇಶಿಸಾದ ರೆಡ್ಡ ಪಾತೆರೋಡು ಪರಡಿದ ಭಿನ್ನಪ್ಪ ಮಲ್ತೊಂದು ಬಲುಕುಂಜದ ಈ ಪುಣ್ಯವಾಯಿನಂಚನ ಕ್ಷೇತ್ರೋಡು ಯಾನು ಒಡೆಯಾಗ ತಲೆತಗ್ಗ ಒಂದು ಮಾತಾ ಧರ್ಮ ದೈವಲೆನ ದುಂಬುದಿ ಒಂದು ಇನಿ ಬಾರಿ ಒಂಜಿ ಪೊರ್ಲುದ ವೇದಿಕೆ ಮಲ್ಲಿಕಕ್ಕ ಪೊಯ್ಸತ್ತಿಲ್ಲ ಏನನ್ನು ಫೋನ್ ಮಲ್ತದ್ದು ಸಂತೋಷನ ಬರೋಡು ಬಂದು ಬಾರಿ ಪ್ರೀತಿ ಕಾಲ್ಯಾರು ಫೋನ್ ಮಲ್ಪನ ತಾರಣ ಆ ಪಾತೆರೊಡೆ ಬಾರಿ ಒಂಜಿ ಪ್ರೀತಿ ಉಂಡು ದಾದಂದು ಬಂಡ
ಅವು ತನ್ನ ಇಲ್ಲದ ಒಂಜಿ ಕುಟುಂಬದ ಸದಸ್ಯಗೆ ಎಂಚ ಒಂಜಿ ಹೇಳಿಕೆ ಕೊರ್ಪೆರ ಅಂಚ ಮಲ್ಲಿಕಕ್ಕನ ಒಂಜಿ ಹೇಳಿಕೆ ಇನಿ ದಾದನ ಋಣಾನು ಸಂಬಂಧದ ಲೆಕ್ಕ ಯಾನ ಕಾರ್ಯಕ್ರಮಕ್ಕೆ ಅಟೆಂಡ್ ಆಡೊಂದು ಮೂಜಿ ದಿನ ಹಿಡಿದು ಬೈದಂದ ಅಂಡಲ ಐಕಾತರ ನಮ್ಮ ಒಂದುದ ಈ ಸಭೆಟಿನಿ ವಿಶ್ವನಾಥನ್ನೇ ರತ್ನಾಕರನ್ನೇ ಬಾಲನ್ನೇ ಉಲ್ಲೇರು ಅಂಚನೆ ಎಂಗಲ್ನ ಪೂನಾ ಪಣಸಂಗೋಗು ಒಂಜಿ ದೇವೇರೆಂದು ಪನುಲಿ ದಯಾಶಂಕರ್ ಶೆಟ್ಟಿ ಆರ್ನ ಧರ್ಮಪತ್ನಿ ಉಲ್ಲೇರು ಎಂಗಲೇ ದೇವೇರೆಂದು ಪನ್ಪಿನ ದಯಬಂಡ ಪೂನೋಡು ಬಂಟ್ರ ಭವನದ ವಿಷಯ ನಿತ್ಯ ಪನ್ನೆಟ್ಟ ಹತ್ರ ದಯಾಶಂಕರ್ ಶೆಟ್ರು ಒರಿ ಭಾರಿ ಒಂಜಿ ತಗ್ಗದು ಬಗ್ಗದು ಉಪ್ಪುನಂಚಿನ ವ್ಯಕ್ತಿಮತ್ವ ಬಲ್ಕುಂಜದಗೆ ಮಲ್ಲ ಆಸ್ತಿ ಅನ್ನ ಅಂಡಲ ಪೂನೋಡು ಆರ್ನ ಮಲ್ಲ ಒಂಜಿ ಕೊಡುಗೆ ಉಂಡು ಮಾತ ಕಾರ್ಯಕ್ರಮ ಒಪ್ಪಡು ಅಥವಾ ಒವೇ ರೀತಿಯದ ಒಪ್ಪಡು ತಾನು ಕೊರಿಯಂದು ಪನಂದ ದೇವರನ ಸೇವೆ ಅಂದು ಎನ್ನದು ಸಮಾಜ ಸೇವೆಯನ್ನು ಪೂನೋಡು ಬಂಟ್ರ ಭವನ ಆಪಣ ಒಂದು ಅಂಡ ಸುರೂಟ ಎಂಗಲ ಜಗನ್ನಾಥನ್ನೇ ಬಕ ಗುಂಡನ್ನು ಲೆತ್ತದು ಒಟ್ಟು ಮಲ್ತದು ಈ ಒಂಜಿ ಬಂಟ್ರ ಭವನ ಆಡೊಂದು ಬಂತ ದಾದನ ಆಯ್ತ ಒಂಜಿ ಋಣ ಎನ್ನ ಕೈಟ್ ಇತ್ತನಂದು ಅಂಡಲ ಒಂಜಿ ಭಟ್ರನ ಲೆಕ್ಕನ ಪೂಜಾರಿ ಲೆಕ್ಕನ ದಾದನ ಸೇವೆ ಮಲ್ಪನಂಚಿನ ಅವಕಾಶ ಅವು ದಯಶಂಕರ್ನಂಚಿನ ಮಲ್ಲ ಪುಣ್ಯಾತ್ಮರ ಹತ್ರ ತೆಗೆದಿಟ್ಟ ಹತ್ರ ಯಾನ ಅರೆನ ಮೂಲು ಕೊಂಡಾಡುಡಾಪುಂಡು ಈ ಊರು ಒಂಜಿ ಮಲ್ಲ ಸೌಭಾಗ್ಯವಂತ ಊರು ನಾನು ಪನ್ಪೆ ದಯಶಂಕರ್ನಂಚಿನ ಜನಕುಲ್ ಮುರುಪುನ ಅರ್ನ ಇಲ್ಲಾಪುರ ಬೈದೆ ಎಂಕುಲ್ಪುರ ಚಂದ್ರ ಶೆಟ್ರು ಉಲ್ಲೇರು ಬಾಲನ್ಯ ಉಲ್ಲೇರು ಅಂಚನೆ ಮೂಲು ಬೇತ ಜನಕುಲು ವೇದಿಕೆಡು ಉಲ್ಲರು ನಿಕಲಿನ ಮಾತ ಎತ್ಕೊಂಡು ಈ ಒಂಜಿ ಪೊರ್ತುಡು ಒರ್ತಿ ಅಕ್ಕೆ ಈ ಒಂಜಿ ಕಮಲದಂಚಿನ ಒಂಜಿ ಕೆಲಸಗೂ ಜತ್ತದು ಬೇತ ರೀತಿಯ ಸಮಸ್ಯೆನೂ ಇತ್ತನನ್ನ ಅಂಡಲ ಸೌಹಾರ್ದಯುತವಾದ ಬಗೆಹರಿಸೋ ಒಂದು ಯಶಸ್ವಿಯಾದ ಕಮಲನ್ನು ಮಲ್ಪನಗೆತ್ತೆ ಎಂಗಲ ನವೀನ್ ಚಂದ್ರ ಶೆಟ್ರು ಪೋಂದುತ್ತೇರು ಯಾನಾಡ ಕೇಂದ್ರ ಪಿರಬೋಯರ್ ಅಂದನ್ನ ಸಂತೋಷನ್ನ ಪೋಲೆ ಅಕ್ಕೆ ಬಾರಿ ಪೊರ್ಲುಡು ಅರೇಂಜ್ಮೆಂಟ್ ಪೂರ ಮಲ್ದೆರಂದು ಶುಭ ಸಂಕೇತವಾದ ಬರ್ಸಲ ಆರ್ನ ಈ ಕಾರ್ಯಕ್ರಮಗೂ ಶುಭ ಸಂಕೇತವಾದ ಬತ್ತನೆಂದು ಪನೋಲಿ ನಮ್ಮ ಅಂಚ ಮಸ್ತ್ ಜನಕಲೆಗೆ ಓಲು ಕೇಂಡಲಯನ್ನು ಮಲ್ತಕ್ಕ ಆರು ಮಲ್ಲಿಕಕ್ಕ ಆರು ಸ್ವತಃ ಅಕಲೆ ಪೂರ ಫೋನ್ ಮಲ್ತಂದು ಅಕಲಿನ ಮಾತ್ರ ಎತ್ಕೊಂಡು ಮಲ್ಲ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ದೇಶದ ಸಂಸ್ಕಾರ ಸಂಸ್ಕೃತಿ ಆ ಮಹಿಳೆ ಕುಟುಂಬದ ಅಜ್ಜಿ ಆದ ಅಥವಾ ಬೇತ ರೀತಿಯ ಒಂಜಿ ದೇವರ ಪೂರ ದುಂಬುದಿ ಒಂದು ಆರ್ನನೇ ಐತೆ ವಿಶ್ವನಾಥನೇ ಪನೊಂತೇರು ಒಂದು ಡೊನೇಷನ್ ಪೂರ ಎಲ್ಲ ಕೊರ್ಪೆರ ಪತ್ತುವರಂದ ಆರ್ನನೇ ಒಂಜಿ ಯೋಗ್ಯವಾಯನಂಚಿನ ನಿರ್ಧಾರಡು ಆರು ಮಲ್ದೇರು ಮನುಷ್ಯ ಹೂ ಒಂಜಿ ಕೆಲಸ ಎಡ್ಡ ಕೆಲಸ ಮಲ್ಪುನಾಗ ಅವಳು ಕೆಲವು ಸರಿ ಅಡಚಣೆಲು ಕ್ರಿಟಿಸೈಜಲು ಬರ್ಪಿನ ಪೂರ ಸಹಜ ಆಯ್ತಾರ್ಥ ದಾದ ಅಂದ್ ಬಂಡ ಆ ಕಾರ್ಯಕ್ರಮ ಯಶಸ್ವಿ ಆಪುಂಡು ಒಂದು ಎನ್ನುವೆ ದಯಪಂಡ ಉವೇ ಪನ್ಪಿರತೆ ಉವೇ ಒಂಜಿ ಕಾರ್ಯಕ್ರಮಕ್ಕೆ ಏರಾಂಡಲ ರಡ್ಡು ದಾದಾಂಡಲ ಪನಂದ ಎತ್ತರಂದ ಅಂಡ ಅವಳು ಒಂಚ ನಮ್ಮ ಸಮರ್ಥವಾದ ದುಮ್ಕೊಂದು ಈತ ಮಲ್ಲ ಕಮಲನು ಆರ ಪೊರ್ಲುಡು ಅಭಿನಂದನೆ ಮಲ್ಪಡು ಪಣಸಂಗದ ಪರವಾದ ಸಂತೋಷ್ ಶೆಟ್ಟರಿಗೆ ಸನ್ಮಾನ ಮಲ್ತಿನ ಸಮಸ್ತ ಸಮಾಜ ಸೇವೆಗಾರ ಸನ್ಮಾನ ಆ ಸಮಾಜ ಸೇವೆಗೆ ಮಲ್ದಿನ ಸನ್ಮಾನ ಚಿಂತನದೊಟ್ಟಿಗೂ ದಯಶಂಕರನಂಚಿನ ಜನಕಲಿಗೆ ಎಂಕಲ ಡೋನರ್ ನಕಲಿಗೆ ಅವು ಸನ್ಮಾನ ಸಂದು ಎಂಕ ಸನ್ಮಾನ ನಿಜವಾದ ಸನ್ಮಾನ ಮಲ್ಪುಂಡ ಮಲ್ಲಿಕಕ್ಕಗೆ ಸನ್ಮಾನ ಆರ್ನ ಒಂಜಿ ಕೌಶಲ್ಯಪೂರ್ಣವಾಯಿನಂಚಿನ ಚೊತ್ತರ ಸಂಘಟನೆ ಯಾನ ನಿಜವಾದ ಶ್ಲಾಘನೆ ಮಲ್ಪಡು ಆಪುಂಡು ಈ ಪೊರ್ತುಡು ಮಲ್ಲಿಕಕ್ಕಗೆ ದೇವರು ನನ್ನ ದುಂಬುಗಲ ಈ ರೀತಿಯ ಒಂಜಿ ಸಮಾಜ ಸೇವೆ ಮಲ್ಪನಂಚಿನ ಶಕ್ತಿನ ಕೊರಡು ಒಂದೊಂಜಿ ಕಮಲದ ಮುಖಾಂತರ ಗ್ರಾಮೀಣ ಕ್ರೀಡೆಯನ್ನು ಬಲಪಡಿಸುವನಂಚಿನ ಕಾರ್ಯಕ್ರಮನು ಮಲ್ಲಿಕಕ್ಕನಂಚಿನ ಒಂಜಿ ಪೊರ್ಜು ಇನಿ ಮಲ್ಪರಿಂದ ನಮ್ಮ ಮಾತ ಅಭಿಮಾನೋಡು ಹೆಮ್ಮೆಡೆ ನಮ್ಮವೇನು ಕೊಂಡಾಡೋಡು ಒಂದು ಆರ್ಟಿಫಿಷಿಯಲ್ ಆದ ನಮ್ಮ ಈ ವಿಷಯವನ್ನು ಈ ರೀತಿಯ ಒಂಜಿ ದೇಹೋದ್ದೇಶನು ಪೂನಾ ಬಣಸಂಗದ ಪರವಾದಿ ಆ ನೀರಿನ ಅಭಿನಂದನೆ ಮಲ್ತೊಂದುಲ್ಲೆ ಆ ಎಂಗುಲು ನಮ್ಮೊಂದಂಚಿನ ಶಕ್ತಿ ನನಾತೀರೆಗೆ ಶಕ್ತಿನ ಕೊರಡು ದೇವರು ಎಡ್ಡೆ ಮಲ್ಪಡು ಅಂಚನೆ ಕಮ್ಮಲಡು ಪಾಲುಗೊಲ್ಲಿನಂಚಿನ ಎರ್ಲೆದ ಮಾಲಿಕೆರು ಅಂಚನೆ ಅವಳು ಕರಸೇವೆ ಮಲ್ಪನಂಚಿನ ಎರಲು ಬುಡಿಪಿನ ಕುಲುಪ್ಪು ಎರಲು ಪತ್ತನ ಕುಲುಪ್ಪು ಮಗುಲು ಮಾತ ಈ ಕಮ್ಮಲದ ಯಶಸ್ವಿಗೆ ಕಾರಣಕರ್ತರು ಪಂಡೊಂದು ಎನ್ನೊಂದು ನಿಗಲಿನ ಮಾತ ಯಾನು ಶುಭೇಚ್ಛದೊಟ್ಟಿಗೂ ಅಭಿನಂದನೆ ಮಲ್ತೊಂದು ಆ ಎರ್ಲೆಗಳ ಅಂಚನೆ ನಿಗಲೆ ಮಾತರ್ಲ ದೇವರ ಆಯುಷ್ಯಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಶಾಂತಿನ ಕೊರ್ದು ಉತ್ತರೋತ್ತರವಾಯಿನಂಚಿನ ಪ್ರಗತಿನ ಮಲ್ಪಡು ಪಂಡದು ಅವಕಾಶಗುಲ ಅಂಚನೆ ಅಭಿನಂದನೆಗಳ ನಿಗಲೆ ಕುಡೋರಾಯನ ಕೈ ಮುಗಿಯೊಂದು ಧನ್ಯವಾದನು ಕೊರೊಂದು ರಡ್ಡು ಶಬ್ದನು ಮುಕ್ತಾಯ ಮಲ್ತೊಂದುಲ್ಲ
ಒಂಜಿ ವ್ಯಕ್ತಿನ ಪರಿಪೂರ್ಣತೆ ಎಂಚ ಒಲ್ಪ ತೋಜನು ಪರಿಪೂರ್ಣತೆಯನ್ನು ಬೊಕ್ಕೊಂಜಿ ಜನ ಮಹಿಳೆಯಾದ ಈ ಕಂಬಳನ ಆಯೋಜನೆ ಮಲ್ತದೆ ಒಂಜಿ ಮನುಷ್ಯ ಕುಲಕ್ಕೆ ಮಾದರಿ ಪನ್ಪುನ ಒಂಜಿ ಪಾತಿರನು ಸಂತೋಷಣ್ಣ ಬಾರಿ ಪೊರ್ಲುಡ ಮದಿಪುಡು ಪಂಡೇರೆ ಸಂತೋಷಣ್ಣ ಇಲ್ಲಿಗೆ ಕುಡವರ ಸೊಲ್ಮಿನ ಸಂದಾಯತ ಮಲ್ತೊಂದಲೆ ಅಂಚೆನೆ ಎಂಗೆಲ್ಲ ಮುನ್ಕೂರು ರತ್ನಾಕರ ಶೆಟ್ರ್ ರಡ್ಡ ಶುಭ ನುಡಿರ್ ಕೊರಡು ಪಣದ ಎರಡ ಭಿನ್ನಪ್ಪ ಬಳ್ಕುಂಜ ವಾಮಂಜೂರು ತಿರುವೇಲು ಗೊತ್ತ ನವೀನ್ ಚಂದ್ರ ವಾಮಂಜೂರು ವೇದಿಕೆ ತಿರುವೇಲು ಗೊತ್ತು ಮಲಮಲ್ಲ ಜನಕಲು ಗೊತ್ತು ನವೀನ್ ಚಂದ್ರ ಪೂರ ಮಸ್ತ್ ಜನ ಉಳ್ಳೇರಿ ನಮ್ಮ ಸಂಘದ ಪುನಃ ಸಂತೋಷಣ್ಯ ಪಾತ್ರದ ಬಗ್ಗೆ ಎಲ್ಲ ಪಾತ್ರ ಜಯಬಂಡ ಅಕ್ಷರ ಶಿವಾನಂದ ಸಾಲೆ ಕರಿಯದೆ ಸಿಂಗರಾಯ ಕರೆಕ್ಟ್ ಸುರಬೈಲ್ ಖಂಡಿಗ ಶಫೀಕ್ ಸಾಹೇಬರ್ನ ರಡ ನಂಬರ್ದಲ್ಲೂ ಒಳಿಯ ದೇಸಿಂಗರಾಯ ಕರೆಕ್ಟ್ ಕ್ರಾಂತಿನೇ ಬರೀಕ್ ಪಣೋಲಿ ಬೈಲ್ ಕೊಡುವ ಪಾಲ್ದಕಲ್ಲ ಅವರಾಳು ಕರಿಮಣ್ಣೆ ತಕಲ್ ಬತ್ತಾರ ಸಂಘದ ಉಪಾಧ್ಯಕ್ಷರು ಆರು ಕರ್ನಿನ ಬಣ್ಣ ನಿಗಲ್ಲ ನಮ್ಮ ಲೋಕಲ್ ಜನ ಅರೆಗೆ ಮೂಲ ಮಸ್ತ್ ದಿನೋಡಿಂಚಿ ಬಾಲಕೃಷ್ಣ ತೊಂದರೆ ಒಂದು ಎಂಕುಲು ಉಲ್ಲ ಬಾರಿ ಒಂಜಿ ಅಭಿನಂದನೆ ಮಲ್ಪಡು ಬಂಡ ಮಲ್ಲಿಕಕ್ಕ ದಯಪಂಡ ಒಂಜಿ ಈ ಕಂಬಳ ಸಮಿತಿಡು ಈತ್ ಮಲಮಲ್ಲ ಊರುಡು ಕಂಬಳ ಪುಂಡಲ ಮೂಲೊಂಜಿ ಬಳ್ಕುಂಜಡು ಒಂಜಿ ಪೊಂಜವು ಎದುರು ಉಂತದು ಒಂಜಿ ಕಂಬಳ ಮಲ್ಪಡು ಬಂಡ ನಮ್ಮ ಊರದ ಜನಕುಲು ಆರ್ನ ಪಿರಡು ಉಂತದು ಐಕೆ ಸಪೋರ್ಟ್ ಮಲ್ಪುನಂಚಿ ನಮ್ಮ ಧರ್ಮ ನಮ್ಮ ಮುಲ್ ದಿವೋಡು ದಯಪಂಡ ಆರು ಏರ್ನ ವೈಯಕ್ತಿಕ ಮಲ್ಪುನತ್ತು ನಮ್ಮ ಊರುಡು ನಮ್ಮ ಮಾತೆಲ್ಲ ಒಟ್ಟು ಕೂಡ್ದು ಒಂಜಿ ಕಂಬಳ ಮಲ್ಪಡು ದೇವಪುಣ್ಯ ಅಂತೆ ಬರೀಟಿ ಮೇಲೆ ಪಂಡೇರು ಒಂದು ದುಮ್ಮು 35 ವರ್ಷ ದುಮ್ಮು ಒಂದು ಕಂಬಳ ಆತಂಡ್ರಿ ಅಂಚಿನ ಕಂಬಳನು ಕುಡೋರ ನಮ್ಮ ಕುಡೋರ ಮೂಲ ಸ್ಟಾರ್ಟ್ ಮಲ್ಪಡು ಬಂಡ ಒಂಜಿ ಎಲ್ಲಿಯ ವಿಷಯ ಇತ್ತು ಬಾರಿ ಮಲ್ಲ ವಿಷಯ ದಲಾಡ್ ಏರ್ಲ ಎಕ್ಸ್ಪೆಕ್ಟ್ ಮಲ್ಪಂದೆ ಬೊಂಬೆ ಹಿಡಿತದ ಬೊಂಬೆ ಅನ್ನಲ ಎಡ್ಡೆ ಉದ್ಯಮ ಉಂಟು ಅಲ್ತಿಡುವಂಥ ದೊಡ್ಡಗಂತದ ಮೂಲ ಊರ್ದಾಗಲಿ ಕೊರಪೇರು ಬಂದು ನಮ್ಮ ರಿಯಲಿ ನಮ್ಮ ಅಪ್ರಿಷಿಯೇಟ್ ಮಲ್ಪೋಡು ನಮ್ಮ ಅಪ್ರಿಷಿಯೇಟ್ ಮಲ್ಪರೆ ಕಲ್ಪಡು ಅಂತೆ ಒಂದು ಅಪ್ರಿಷಿಯೇಟ್ ಮಲ್ಪಂದೆ ನಮ್ಮೊಂಜಿ ಎಲ್ಲೆಲ್ಲೇ ವಿಷಯನು ಅವಿನ ಮಲ್ಲ ಮಲ್ಪಂದೆ ನನಗೊಂದು ಕಂಬಳ ಇಂಚೆ ಉಂತ ಅಂದೆ ನನ್ನ ದುಂಬಲ ಪೋಡ್ದು ಪಣದು ಪೋಡಿನ ಬಂಡ್ ಸಂಗಡ್ದು ಪುಣೆ ಬಂಡ ಸಂಗಡ್ದು ನೀ ಬಾಬಣ್ಣ ವೈದ್ಯರು ಬಾಲಣ್ಣ ವೈದ್ಯರು ಗಣೇಶಣ್ಣ ವೈದ್ಯರು ಮಸ್ತ್ ಜನ ಕಂಬಳ ಅಂದ್ರೆ ವೈದ್ಯ ದೇಪಂಡ ಮುಗಲ್ನ ಒಂಜಿ ಕಂಬಳದ ಒಂಜಿ ಅಭಿರುಚಿ ಇತ್ತಿನಗಲು ಪಂಚಾಯತ್ ಮರಣಿ ಬತ್ತದ ಮುಜಿನಾಲ್ ದಿನ ಅಂಡಲ ಮುಲ್ತ ಕಂಬಳ ಆದೇ ಪೋಡು ಮಲ್ಪಿನ ಉದ್ದೇಶುಡಿ ನೀವಕಲು ಕುಲ್ದೇರಿ ಐಟು ಗೊತ್ತಾಪುಂಡು ನಮ್ಮ ದೂರೋಡು ಇತ್ತದಲ್ಲ ನಮ್ಮ ಒಂಜಿ ಕಂಬಳ ಏತ ಒಂಜಿ ಸಪೋರ್ಟ್ ಗೊತ್ತಾಪುಂಡು ಮಲ್ಲಿಕಕ್ಕ ಎಲ್ಲೆ ಮಲ್ಲ ಪ್ರಾಬ್ಲಮ್ ಆ ಒಂದು ಪುಡು ಈ ನನ್ನ ಇಂಚೆನೆ ಒಂದು ಮುಂದೆ ನನ್ನ ಇಂಚೆನೆ ಉಂತ ಒಂದೆ ದುಂಬುಲ ಯಾನ್ ಕೊಟ್ನೆ ಗೊತ್ತ ಪೂರಾ ಫ್ಯಾಮಿಲಿ ಅಭಿನಂದನೆ ಮಲ್ತೊಂದು ಮಸ್ತ್ ಸಪೋರ್ಟ್ ಮಲ್ದೇರಿ ಸಪೋರ್ಟ್ ಮಲ್ಪೋಡು ಒಂದು ಪಣ್ಣದ ಅವಕಾಶ ಕೊರ್ನೆಕ್ ಥ್ಯಾಂಕ್ಸ್ ಪಣ್ಣದು ರೆಡ್ಡ ಪಾತ್ರ ಮುಗಿಪ ಪುರ್ಲ ಮದಿಪನ್ ಕೊರ್ನೆ ಮುಂಡ್ಕೂರು ರತ್ನಾಕರ ಶೆಟ್ರೆ ಇಲ್ಲಿಗೆ ಉಡಲಜಿಂಜಿರಿ ಸೋಲ್ಮೇಲು ವಿಶೇಷ ಕಂಬಳದ ತುಳುನಾಡ ಸಿರಿ ಚಾವಡೆ ಓಲಗಾತಿಯರೆ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಗಳು ಮಾಜಿ ಕಾರ್ಪೊರೇಟರ್ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಸಾಂಸ್ಕೃತಿಕವಾದ ಮೋದಿ ಕ್ಷೇತ್ರಡ್ಲ ತನ್ನನ್ನು ತಾನು ತೊಡಗಿಸವೊಂದು ಒಂಜಾತ್ ಪಾಪದ ಚೋಕಲಿಗೆ ವಿದ್ಯಾಭ್ಯಾಸ ಕೊರೊಂದು ಅನೇಕ ಶಾಲೆಗಳನ್ನು ದತ್ತಿಗೆ ತಂದು ಸಮಾಜಮುಖಿಯಾದ ಸಾಮಾಜಿಕವಾದ ಚಿಂತನೆ ಮಲ್ತೊಂದು ಸಮಾಜಮುಖಿಯಾದ ತನ್ನನ್ನು ತಾನು ತೊಡಗಿಸವೊಂದು ಪ್ರತಿ ಕ್ಷೇತ್ರಡ್ಲ ಸಾಧನೆ ಮಲ್ದಿನಂಚಿನ ಪ್ರತಿಭಾ ಕುಳಾಯಿ ನಮ್ಮೊಟ್ಟುಗುಲ್ಲೇರೆ ಮಲ್ಲಿಕಕ್ಕೆ ಸದಾ ಬೆನ್ನೆಲುಬಾದ ಉಪನಾರೆ ಒಂದು ತರತಕ್ಕ ಒಂದು ಪುರಲ ಬಿಡಲಡೆ ಈ ಲೇಸಿಗೆ ಎದ್ಕೊಂಡೊಂದುಲ್ಲೆ ಪ್ರತಿಭಕ್ಕೆ ಮಲ್ಲಿಕಕ್ಕ ಮಾನದಿಗೆ ಮಲ್ಪಡು ಸೇರಿದಿನ ಮಾತ ಗಣ್ಯಮಾನ್ಯರ ಮಾತ ನೆಟ್ಟ ಪಾಲು ಪಡೆ ಉಡಪಣದು ಭಿನ್ನಪ್ಪ
ಅಲ್ಲ ಉಂತವರ ಪನ್ನಡೆ ಉಂತಲೆ ರಡ್ಡು ಕರತಕಲ್ಲ ಬುಡ್ರನೆ ಪಣಾಲಿ ಬೈಲೋಕ್ಲು ಬೆಳೆಯ ಕರೆಕ್ಟ್ ಅವರಾಲು ಕರಿಮನೆ ತಾಕ್ಲು ಪೊರ್ಲದ ನುಡಿ ಪಣದ ಎರಡ ಭಿನ್ನಪ್ಪ ಬಳಿಯ ಕರೆತ ಬಳಿಯ ದೇಸಿಂಗರಾಯ ಕರೆತ ಪಣಾಲಿ ಬಯಲು ಕುಡುವ ಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗಡೆರನ್ನ ನಮ್ಮ ಬರೆದವರು 12-33-13-82 ಕೆಡಿತಿನ ಮಾತಾಗ ಸೆರಿದಿನಂಚಿಂತ ಕಮಲ ಅಭಿಮಾನಿ ನಲ್ಲೂರ ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರಣ್ಣ ರಡನಂಬರ್ತೆಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಅನಂತಾಡಿ ಪೊಯ್ಯ ಹೊಸಮನೆ ಸಾತ್ವಿಕ್ ಮಡಿವಾಳರ್ನೆಲ್ಲೋ ಬಳಿಯ ದೇಸಿಂಗರಾಯ ಕರೆಕ್ಟ್ ಮಹಿಳೆಯರು ಪೋತೇರು ಅಡೆಪೋಪಿನ ಬರಿತ ಸಾಲದಕಲ್ ಬಲನ ನಮ್ಮ ಊರುಡು ಒಂಜಿ ಎರ್ಮಾಳು ಪುಚ್ಚುಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡನಂಬರ್ತೆಲುಳ ಕೆಳಗಿನ ಕೋಟೆಕಾರ ಗುತ್ತು ಮಾಸ್ಟರ್ ದಿಯಾನ್ ರೆಗ್ನರ್ಲು ಮತ್ತರ ಎರ್ಮಾಳು ಪುಚ್ಚುಟು ಬೇಡು ದಕಲ್ ಬತ್ತಾರೆ ಕಮಲ ತುವ ಕೆಳಗಿನ ಕೋಟೆಕಾರ ಗುತ್ತಕಲ್ ಬಲೆ ಕರೆಗ ಬಲೆ ಪೊಂಜೋಲೆಗ ಕಮಲ ತಡೆ ಬರಿಯರೆ ಇತ್ತಿಜಿ ಅಣ್ಣ ಗೇಡದಲ್ಲಿ ಬತ್ತರ ದಯಪಂಡ ಕೆಳಗಿನ ಕೋಟೆಕಾರ ಗುತ್ತಕಲ್ ಬತ್ತರ ಬಂದಾಗನೆ ಕಮಲ ತೂತೀನಿ ಎಂಕಲ್ ಎಲ್ಲೇ ಬಲೆನ ಕರೆಗ ಬಲೆ ಅವಕಾಶ ಇತ್ತಿಜಿ ಕಮಲ ಪಂಪಿನ ಒಂಜಿ ಕ್ರೀಡೆದಾದ ಬಳಿಯ ಕರೆಕ್ಟ್ ಅನಂತಾಡಿ ಪೊಯ್ಯದಕ್ಲು ಆಂಜೋಲು ಸಂಭ್ರಮಿಸುವಂಚಿಂತ ಒಂಜಿ ಕ್ರೀಡೆ ಆದಿತ್ತಂಡು ಆಂಡ ಮಲ್ಲಿಕಕ್ಕ ನಮ್ಮ ಜಿಲ್ಲೆಡು ಭಾರಿ ಮಲ್ಲ ಸಾಧನೆನೇ ಮಂತದೇರು ಒಂಜಿ ಪೊಂಜೋವಾದ ಕಮಲ ಮನ್ಪವನ್ ಪಂಡ ಆತ ಸುಲಭದ ಬೇಲೆತ್ತು ಆರು ಇನಿ ಎಂಕ ಸನ್ಮಾನ ಮಂತೇರು ಎಂಕ ದಾಗಿ ಸನ್ಮಾನ ಮಂತೇರು ಗೊತ್ತಾಯ್ಜಿ ಆಂಡ ಒಂಜಿ ಪೊಣ್ಣು ಅಲೆಗ್ ಒಂಜಿ ಸ್ಥಾನಮಾನ ತಿಕ್ಕೊಡು ಒಂಜಿ ಗೌರವ ತಿಕ್ಕೊಡು ಅಂದಾಂಡ ಅಲ್ಲಿ ಕುಡೊಂಜಿ ಪೊಣ್ಣನ ಗೌರವ ಮಂತ್ರಣ ಮಾತ್ರ ಅಲೆಗ ಗೌರವ ಆ ಎತ್ತರದ ಸ್ಥಾನ ತಿಕ್ಕೊಂಡು ಆ ಮಲ್ಲ ಮನಸ್ಸು ಮಲ್ಲಿಕಕ್ಕ ಗುಂಡು ಮಲ್ಲಿಕಕ್ಕನಂಚಿಂತ ಪುಂಜೋಲು ನಮ್ಮ ಜಿಲ್ಲೆಡ ನನ ಒಂಜಿ 10 ಜನ ಇತ್ತೇರಂದಾಂಡ ಖಂಡಿತವಾದ ಎಂಕನು ಮಾತ ಪುಂಜೋಲು ಗಟ್ಟಿಯಾಪ ಮಲ್ಲಿಕಕ್ಕ ಯಾಪಲ ಇರ್ನ ಈ ಸಾಧನೆಗೆ ಸೆಲ್ಯೂಟ್ ಹೆಂಗೊತ್ತಿಜಿ ನೆಕ್ಸ್ಟ್ ಈರ ಆಯ್ ಬೊಕ್ಕ ಏರೊಂದು ಸಾಧನೆ ಮನ್ಪೇರಿಂದು ಆಂಡ ಈರು ಎಂಕ್ಲೆಗ್ ಮಾತೆರೆಗ್ಲ ಒಂಜಿ ಮಾದರಿ ಒಂಜಿ ಪೊಂಜೋ ಇತ್ತೇರು ಮಲ್ಲಿಕಕ್ಕ ಆರ್ ಈ ಕಮಲನ ಮಂತದೇರು ಪಂಪಿನ ಒಂಜಿ ಹಿಸ್ಟ್ರಿ ಆದ ನಮ್ಮ ಜಿಲ್ಲೆಡ್ ಒರಿ ಉಂಡು ಅಂಚಾದ ಇರೆಗ್ ಸಂಪೂರ್ಣವಾಯಿನ ಅಭಿನಂದನೆ ಬೊಕ್ಕ ಬೆಂಬಲ ಎಂಕಲ ಯಾಪಲ ಉಂಡು ಪಂಡದ ಈ ವೇದಿಕೆ ಇರೆಗ್ ಪನಿಯ ರಚಿಸುವೆ ಪುರ್ಲಕಂಠದ ಮದಿಪು ಪ್ರದೀಪಕ್ಕ ಈರ್ನ ಸಾಧನೆ ಅದೇ ಮಲ್ಲಿಕಕ್ಕನ ಸಾಧನೆ ಗೌಣ ಅಂತ ಪಂಪೆಯಾನ ದಯಪಂಡ ದಿನಗಳು ಪ್ರತಿ ಒಂದು ವಿಷಯ ಹೋರಾಟ ಮಲ್ತದೀರ ಮಿತ್ತು ಬೈದಿನಾರೆ ಎಂಕುಲು ಮಲ್ಲಿಕಕ್ಕ ದಾದನ ಬೊಂಬಾಯಿಡುವಂತೆ ದೊಡ್ಡ ಹಾಪುಡು ಅವೇನಕಂತದ ಊರುಡು ಪಾಡುವೇರು ಆಂಡ ಈರ ಅಂಚತ್ ಈರ ಮಲ್ದಿನ ಕೆಲಸ ಏನ ಉಂಡು ಪಣದು ಸಾಧಾರಣ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಜನಮಾನಿಲೆಗೆ ಮಾತೆರೆಗ್ಲ ತೆರೆದುಂಡು ಪ್ರತಿಭಕ್ಕ ಇನ್ನ ಸಾಧನೆಗೆ ಇರೆಗ್ಲ ಒಂಜಿ ಸೆಲ್ಯೂಟ್ ಮಲ್ತೊಂದು ತರ ತಗ್ಗ ಒಂದು ಉಡಲದಿಂಜಿರಿ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದಲೆ ಉಂತಲೆ ನಿಗುಲು ಉಂತಲೆ ನಡಪ ಒಂದು ಪೊರೆಜ್ಜಿ ಉಂತಲೆಡೆಗೆ ಚೂರು ಗಟ್ಟಿ ಈ ಕಂಬಳದ ಪಿರವಡು ಬೆನ್ನಿ ಬೆಂತಿನ ಕೆಳಡೆ ಮಸ್ತ್ ಪುರಂಬುದಿನಾರು ಉಳೆಪಾಡಿ ಗುತ್ತಬೆಟ್ಟು ಬಾಲಕೃಷ್ಣ ಶೆಟ್ಟಿ ದಯಮಲ್ತದೆ ಶುಭ ನುಡಿನಿ ಕೇಂದ್ರ ಎಂಕುಲು ಪುರ ಕಾತುರ ತಡೆ ಕಾತೊಂದುಲ್ಲ ಬಲೆ ರೆಡ್ ಪಾತೆರ ಪಾತಿರ್ಲೆ ಆಟೆಗೆ ಉಂತೊಡು ನಡಪ್ಪ ಒಂದು ಪೋರ್ಚಿ ಬಳಕುಂಜ ಕೋಟ್ನಾಯ ಗೊತ್ತು ಪಂಪಿನ ಪವಿತ್ರ ಜಾಗಡು ಬಳಕುಂಜದ ಊರು ಬಳಕುಂಜ ಉಳೆಪಾಡಿ ಕವತಾರು ಕರ್ನಿರದ ಈ ಗ್ರಾಮಸ್ಥರನ್ನ ಪೂರ್ಣ ಸಹಕಾರಡು ನಡಪಣಂಚಿನ ಕರಿಯಸಿಂಗರಾಯ ಬೊಲಿಯಸಿಂಗರಾಯ ಈ ಕಂಬಳದ ಈ ವೇದಿಕೆಡುಪನ
ಪೂನಾ ಬಣ್ಸಂಗತ್ ಪೂನಾ ಬಂಟರ ಬಣ್ಸಂಗದ ಸೃಷ್ಟಿಕರ್ತೆ ಬಂಡಲ ತಪ್ಪ ಒಂದು ಸಂತೋಷ್ ಇಟ್ರೆ ಬೊಂಬೆ ಹಿಡಿದು ಊರು ಮುಟ್ಟ ಇಡೀ ಪಾಪದಗಲಿ ಒಂದೇ ಕೆಲಸ ಮಲ್ಪನಾರು ಒಂದೇ ಕೆಲಸ ಇಡೀ ಪಾಪದಗಲಿ ಇಲ್ಲು ಕಟ್ಟುಕೊರ್ಪಿನ ಜಾಗತಿಕ ಬಂಟದ ಅಧ್ಯಕ್ಷರು ಇನ್ನು ಕಾರಣಾಂತೋಳು ಬರ್ಪಿನಾರು ಇತ್ತೀರು ಬತ್ತಿದ್ದೀರು ಆರ್ನ ಪರವಾದ ಆರು ಉಪಾಧ್ಯಕ್ಷರ ಇತ್ತರ ಕರೆದರೆ ವಿಶ್ವನಾಥ್ ಶೆಟ್ರ ಎಂಕಲ್ನ ಮೆಕ್ಕೆಗೆ ಸಮಾನ ಅಂತಿನ ಇಡೀ ಭಾರತದ 26ನೇ ಸ್ಥಾನಮಾನ ಉಪನಂಜನ SM ಶೆಟ್ಟಿ ಸ್ಕೂಲ್ದ ಚೇರ್ಮನ್ ಶ್ರೀ ರತ್ನಾಕರ್ ಶೆಟ್ರ ಬಾಲಣ್ಣ ಬಕ್ಕ ಬಕ್ಕ ಎಂಕಲ್ನ ಬಾರಿ ಮುಟ್ಟದಾರು ದಯಾಶಂಕರ್ ಶೆಟ್ರ ಅಡಿದಲ್ಲಿ ವಿಶೇಷವಾದ ಕಂಬಳದ ತಪ್ಪ ಒಂದು ಕಂಬಳಗೆ ಹೂವೇ ಒಂದು ರೀತಿಯ ಎಂಜಿನ ಒಂದು ಆಯಕಟ್ಟು ಕೊಡ್ತಿತ್ತಲ್ಲ ಕಂಬಳ ಈ ರೀತಿಯ ಪೊರ್ಲುಡು ನಡಪನ ನಿಕ್ಕ ಕಾರಣೀಭೂತರಾಯನ ಎಂಗಲು ಶಾಲೆ ಪೋರ್ನುಡಿ ತೂಪಿನಂಚಿನ ಸನ್ಮಾನ್ಯ ಗುಣಪಾಲ್ ಕಡಂಬೆರೆ ಬಕ್ಕ ವಿಶೇಷವಾದ ಈ ಕಂಬಳದ ಪಿರಾವ್ದು ಇದ ಮಟ್ಟ ಮಾತೆಲ್ಲ ಕೊಡ್ತಾಡ ನೆತ್ತ ಸುಖ ದುಃಖ ಯಾನ್ ಮಸ್ತ್ ತೆರಿದಿಲ್ಲ ಈ ಕಂಬಳಗೂ ಕಾರಣೀಭೂತರಾಯನಂಚಿನ ಕೋಟ್ನಾಗುತ್ತ ಫ್ಯಾಮಿಲಿ ಅವತ್ತ வந்து எங்கள் மல்லிகா யசோன் ಶೆಟ್ರು ಯಾನೆ ಎಕಡೆ ಕಾಂಡೆ ಸರ್ಕಲ್ ಇನ್ಸ್ಪೆಕ್ಟರ್ ಒಂದು ಪಾತ್ರ ಬಂಡರು ಕೋಡೆ 15 ಗಂಟೆ ರಾತ್ರಿ ಮುಟ್ಟ ಕಮ್ಮಲ ಆಪು ಒಂದು ಪಂಪಿನ ವಿಷಯನೇ ಇತ್ತಿದೆ ಆಪುಜೆ ಎಂದು ಪಂಪಿನ ನಡಿ ಮುಟ್ಟ ಆದಿತ್ತನಲ್ಲ ಮಲ್ಲಿಕ ತಿಗಲ ಬಟ್ಟದ ಪನ್ನಂತಿನ ಬಾಲಣ್ಣ ಕಂಬಳ ಎಲ್ಲ ಪೋಯಿ ವರ್ಷದ್ದು ಒಂಜಿ ಜೊತಾಣಿ ಎಲ್ಲ ಇಚ್ಚಾಪಡು ಪೋಯಿ ವರ್ಷದ್ದು ಒಂಜಿ ಜನಾಣಿ ಇಚ್ಚಾಪಡು ಪನ್ಪನ ಭರವಸೆ ನಿಧಿ ಒಂದು ಕಮ್ಮಲನ್ನು ನಡಪುತ್ತಿನ ಒಂದು ಮಲ್ಲಿಕ ಲೆಕ್ಕಂದಿರ ಒಂದು ಪೊಡಿಜು ಇತ್ತಿನಂದಾಂಡ ಇನಿ ಪ್ರತಿಭಾ ಕುಳಾಯಿ ಪಂಡಿರ ಒಂದು ಊರು 10 ಜನ ಒಂದು ಊರಿನ 100 ಪೊಡಿಜು ಹೊತ್ತುಂಡ ಆ ಊರೇ ಸಾರ್ಥಕ ಆಪಣ ಪಂಡ ತಪ್ಪ ಒಂದು ಬಂಗುಳ ರಾತ್ರ ಪಗಲಿ ಕಂಬಳ ರಾತ್ರ ಯಾನ ಜೈದಿನ ಜನ ಕೆಲಸ ಮಲ್ಪೋಡು ಪಂಪಿನ ಉದ್ದೇಶ ನದಿ ಒಂದು ಇತ್ತಿನ ದೇವರಿಗೆ ದೇವಸ್ಥಾನಕ್ಕೆ ಪಂಡಿ ಪರಂಗ ಪಟ್ಟೆ ಪರಗನ್ನು ಪಡೆದು ರಾತ್ರ ಬಗೆಲ್ಲ ಪೊರ್ಮುದ ಮಲ್ದಿನ ಜನ ಈ ಕಂಬಳ ಇನ್ನು ಮಲ್ಲಿಕಾ ಶೆಟ್ರ ಕಂಬಳ ಇನ್ನು ಬಳಕುಂಜದ ಕಂಬಳ ಇನ್ನು ಕೋಟ್ನಾಗ ತುಡುಪಿನ ರಾಜೇಂದ್ರ ಬಾಯನ ದಿಮಾಜಾದುಪ್ಪು ಮುಡಾಡುಪಿನ ಉಮಾಮಹೇಶ್ವರ ದೇವರಾದುಪ್ಪು ಅತ್ತ ಒಂದೇ ಬಳಕಂಜ ಮಿತ್ತಬಟ್ಟುಡುಪಿನ ದಿಮಾಜಿ ಬಂಟರಾದುಪ್ಪು ಅಕಲ್ನ ಪೂರ್ಣ ಸಾಕಾರೋಡು ಇನ್ನು ಈ ಕಂಬಳ ಈತ್ ಪೋರ್ಲ ಆತನು ಇನಿ ತೂಪಿನಗೆಲ್ಲ ದೂರ ತೂಪಿನಗೆಲ್ಲ ಉಪ್ಪು ಬರ್ಸ ಬತ್ತಂದು ಕಂಬಳ ಉಂಟುದು ಒಂದು ಅಂಡ ವಿಶ್ವನಾಥನ ಪನ್ಲೆಕ್ಕ ಬರ್ಸ ಬತ್ತದ ಎರು ಕಟ್ಟುನಗೆಲ್ಲ ತಂಪು ಮಲ್ತು ಕೊಡುದು ಕಂಬಳ ಏನು ಪೊರ್ಲುಡು ದೇವರು ಮಲ್ಪಾದೇರು ಬಂದ್ಬಿಡ ಆ ಭರವಸೆ ಒಂದು ಇಂಚಿನ ಪೊಂಜು ಪೊಂಜೋಗೆ ಇಂಚಿನ ಸಾಕಾರ ಕೊರಿಯಂದ ಅಂಡ ಕಂಬಳತ್ತೆ ಐದು ಮಲ್ಲ ಕೆಲಸ ಮಲ್ಪರ ಸಾಧ್ಯ ಉಂಡು ಉಳಿಯೋ ಸ್ವಾರ್ಥ ನದಿ ಒಂದ ಅತ್ತು ಉಳಿಯೋ ಆಶಾ ಅಪೇಕ್ಷೆ ಎನ್ನಂದ ಕಂಬಳ ನಾನು ಯಶಸ್ವಿಯಾದ ಮಲ್ಪ ಬಂದಿರೋ ದಿಟ್ಟತ ನೋಡು ಮಲ್ದಿರಂಚನ ಕಂಬಳ ಈ ಬಳಕುಂಜ ಕಂಬಳ ಶ್ರೀಮತಿ ಮಲ್ಲಿಕಾ ಯಶೋನ್ ಶೆಟ್ನ ನೇತೃತ್ವಡು ಬಂಗುಳ ಈ ಕಂಬಳ ಈ ಸರ್ತಿ ಬಂಗಡಾಂಡಲ ನನ್ನ ಮಿತ್ತಿಗೆ ಬಾರಿ ಪೊರ್ಲು ನಡಪಡು ಕೋಟ್ನಾಗ ಗುತ್ತಕಲ್ಲ ಸಂಪೂರ್ಣ ಸಾಕಾರ ಉಪ್ಪಡು ಊರ್ದಕಲ್ಲ ಪರ ಊರ್ದಕಲ್ಲ ವಿಶೇಷವಾದ ಬಂದ್ಬಿಟ್ಟು ಬಂಡ ಈ ಕಂಬಳಡು ಉವ್ವೇ ಒಂದು ಜಾತಿ ಮತ ರಾಜಕೀಯದ ಅಂತೆ ದಾದನ ಎಲ್ಲೆಲ್ಲಿ ವಿವಾದ ಆಪಣು ಅವು ಸ್ವಾಭಾವಿಕ ಅಂಡ ವಿವಾದ ಕಂಬಳಡು ಇದೇ ಮುಟ್ಟ ಉಪ್ಪರವಲ್ಲಿ ರೋಹಿತ್ ತಗಡ ಒಂದು ಪಾತ್ರ ಬಂದಿತ್ತೀರಿ ಕಂಬಳ ಏರಾಯನೇ ದಾಲಾಡ್ಲಾಗ ಉಪ್ಪದರ ಮಲ್ತಂದಾಂಡ ಒಂದು ವರ್ಷದಲ್ಲ ಕಂಬಳದ ಪ್ರತಿಫಲ ತಿಕ್ಕುನು ಒಂದು ಅಕಲೆಗೆಲ್ಲ ತಿಕ್ಕುನು ಬರ್ತಿ ಪ್ರತಿಫಲ ಬರ್ಸ ಬತ್ತ ಅಕಲಂತ ತಂಡಾದ ಉಪ್ಪೇರಿ ಅಂಚಾದೆ ನಾನು ಈತೆ ಬಂದಿನಿ ಮಲ್ಲಿಕಾಗೆ ದುಂಬಾಗಲ ಈ ಕಂಬಳ ಇದು ಗೌಜಿಡಿ ಮಲ್ಪಡೋರು ನಿರ್ದೇಶಿ ಇರು ಕೂಡೋಡು ಕಂಬಳ ಪೋರ್ಲಾಡ ಆವಡು ಪಣಂದು ಎರ್ಲೇನ ಯಜಮಾನರಿಗೆ ಎರ್ಲೇನ ಚಾಕರಿ ಮಲ್ಪನಗಳಿಗೆ ಎರ್ಲು ಗಿಡಪನಗಳಿಗೆ ಅತ್ತ ಬಂದ ಏ ಕಂಬಳ ಕಮ್ಮಲಾಭಿಮಾನಿಗಳಿಗೆ ಯಾನ್ ನಂಬುದಿನ ಆರಾಧ್ಯ ದೇವರ ನಮ್ಮ ಉಮಾಮಹೇಶ್ವರ ದೇವರು ಸಕಲ ಸಂಪೂರ್ಣ ಕೊಡ್ದು ಪಾತ್ರ ಮುಗಿಪು ಬಾಲಣ್ಣೆ ಕಂಬಳ ಎಂಚ ಆಂಡ ಪಂಪನೇನು ಸವಿಸ್ತಾರವಾದ ಜನಗಳಿಗೆ ತೆರಿಪಾದು ಕೊರಿಯರು ಬಾಲಣ್ಣ ಐಕೆ ಇನ್ನ ಶುಭ ನುಡಿ ಬೋರ್ಡು ಬನ್ನಿ ಇಂಚೆನೆ ಎಂಕಲ್ ನೊಟ್ಟಿಗೂ ನನ್ನ ಮಿತ್ರಗಳ ಇನ್ನ ಸಹಕಾರ ಅತಿ ಅಗತ್ಯ ಬಾಲಣ್ಣ ಇನ್ನ ಸಹಕಾರ ಎಂಕಲ್ ನೊಟ್ಟಿಗೂ ಇಂಚೆನೆ ಇಪ್ಪಡು ಪನ್ನೊಂದು ಇರೆಗಿಲ ಆ ಉಮಾಮಹೇಶ್ವರ ಮಹಾಗಣಪತಿ ಅಂಚೆನೆ ಬಳುಕುಂಜಡು ಗುತ್ತುಡು ಬಳುಕುಂಜ ಮಿತ್ತ ಗುತ್ತುಡು ನೆಲೆಯನ ರಾಜಂದೈವ ಜುಮಾದಿ ಬಂಟೆ ಕೋಟ್ನಾಯಿ ಗುತ್ತುದ ಈ ಪುಣ್ಯದ ಮಂಡನ ನೆಲೆಯನ ಜುಮಾದಿ ಬಂಟೆ ಎಂಕಲ್ ನಂಬುದಿನ ಮಾತ ಸತ್ಯಲ್ನ ಆಶೀರ್ವಾದ ಅನುಗ್ರಹ ಸದಾ ಇಪ್ಪಡು ನನಾಥ ಸಮಾಜ ಸೇವೆ ಮಲ್ಪನ ಯೋಗ ಭಾಗ್ಯನ ದೇವಿಯರ ಕರುಣೆ ಸಾವಡು ಪಣದು ಇರೆಗಿಲ ಕುಡವರ ತೊರತಕ್ಕಾದ ಉಡಲದಿಜೀರಿ ಸೊಲ್ಮೇಲೇನು ಸಂದಾಯತ ಮಲ್ತೊಂದುಲ್ಲೆ
ಅಲ್ಲ ಪೋ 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 ದಾದಾ ಅಣ್ಣ ಉಂತಲೆ ಅಡಿಗೆ ಉಂತಲೆ ಒಂಚೂರು ಗಟ್ಟಿ ಮಲ್ ಸುತ್ತಲೆ ಬರ್ತಾರೆ. 4 ಬಜೆಗಳದಕ್ಕೂ ಕರಿಯ ಕರೆಕ್ಟ್, ಅನಂತಾದಿ ಪೊಯ್ಯದಕ್ಕೂ ಬಳಿಯ ಕರೆಕ್ಟ್. ಕರಿಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ 4 ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರಿನ ರಡರ್ ನಂಬರ್ದಲ್ಲೂ 12:34 13:70. ನಮ್ಮ ಈ ಕಂಬಳ ಆಪಿನಲ್ಪ ಸದಾ ಎಂಕಲಿಗೆ ಸಹಕಾರ ಕೊಡ್ತಿನಾರೆ, ಸಲಹೆ ಸೂಚನೆಯನ್ನು ಕೊರೆದು ಇಂಚಿತ್ತಿನ ಮಾರ್ಗೋಡು ಇಂಚಿತ್ತ ಎರಡನೇ ವರ್ಷದ ಈ ಕೂಟ 16 ಜೊತೆಯಲ್ಲಿ ಕೂಟೋಡು ಪಾಲ್ಗೊಡಿದಿರಿ. ಸುರೂತ ಸುತ್ತದ ಸಾಲು ಎಂಚಾನ್ನ ಪಲ್ಲಗೆ 4 ಜೊತೆ ಇರ್ಲಿಕ್ಕೆ ಒತ್ತೆ, ಎಡಮ ಜೊತೆ ಇರ್ಲಿಕ್ಕೆ 4 ಸಾಲು ಒತ್ತೆ ಏರೆಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ಟ ಒಂದು ಮನರ್ದಲ್ಲಿಗೆ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರ್ರೆಗೆ ಅನಂತಾಣಿ ಸಾಕ್ಷಿ ಚಂದ್ರಶೇಖರ ಗೌಡರಿಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ರಡ್ಡ ನಮ್ಮ ಬದಲಿಗೆ ಸಾಲು ಎಂಚ ಬೆಳ್ಳಿಪಾಡಿ ಕೊಡಪಟ್ಟ ವಾಸುದೇವ ಆಚಾರ್ಯಗಳ ಕರ್ಣಿನ ಬಯಲು ಮನೆ ಅಣ್ಣಿಕುಟ್ಟಿ ಶೆಟ್ರೆಗಳ ದಪ್ಪು ಮನ್ಕುದೊಡ್ಡ ಗೊತ್ತು ಅನಿಲ್ ಶೆಟ್ರೆಗಳ ಬಾರಾಡಿ ಬಿಡು ಜೋಂದಾರ್ ಬೆಳ್ಳನ್ರೆಗಳ ಕಾಪು ನಾಡಿಕೆರೆ ಸಚಿನ್ ಯತೀಶ್ ಶೆಟ್ರೆಗಳ ಕಕ್ಕೆಬದ ಕಲತ್ತವರು ಭವಾನಿ ದೇಜಣ್ಣ ಶೆಟ್ರೆಗಳ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 3 ನಂಬರ್ದಲ್ಲಿಗಳ ಕುಳತೂರು ಕೊಂಡೋಡು ಸುಕುಮಾರ್ ಶೆಟ್ರೆಗಳ ಬೆಳ್ಳಿಪಾಡದಾಗಲಿ ಕರಿಯಕರೆ ಬುಳಿಯ ದೇಶಿಂಗಕರೆ ಕರ್ನಾಟಕದಾಗಲಿಗೆ ದಪ್ಪು ಮನ್ಕುದೊಡ್ಡದಾಗಲಿಗೆ ಕರಿಯ ದೇಶಿಂಗಕರೆ ಬಾರಾಡಿ ಬಿಡುದಾಗಲಿ ಬಳಿಯ ದೇಶಿಂಗಕರೆ ಕಾಪು ನಡಿಕೆರೆ ತಗಲಿಗೆ ಕರಿಯ ದೇಶಿಂಗಕರೆ ಕಕ್ಕೆ ಬದೋದಾಗಲಿಗೆ ಬಳಿಯ ದೇಶಿಂಗಕರೆ ನಂದಳಿಕೆ ಸೀದಾಗಲಿಗೆ ಬಳಿಯ ದೇಶಿಂಗಕರೆ ಕೊಳತೂರು ಕೊಂಡೋಡ್ದಾಗಲಿಗೆ ಕರಿಯ ದೇಶಿಂಗಕರೆ ಈತ ಬಲ್ಲದ ಎಲ್ಲಿ ಎರಡು ಬಲ್ಲದ ಮಲ್ಲಗೆ ಒತ್ತಿದ್ದೇವೆ ಆಗ್ಲೇ ಪಣಗಡ ಹೊಡ್ತಾ ಕೆಲವರು ಕರಿಕಟ್ಟ ತಯಾರು ಮಲ್ದವ್ರಿಗೆ ಮಲ್ಲ ಮನಸ್ಸು ಸಾಕಾರ ಗೌಡ ಬಲ್ಲದ ಎಲ್ಲಿ ಬಲ್ಲದ ಮಲ್ಲಾಕಲು ಕಂಬಳ ತಡ ಆಗ್ತದೆ 2 ಗಂಟೆ ಕಂಬಳ ಉಂಟುದ್ರು ಅಂತ ಅದು ಏರ್ಲ ದಾದಿದು ಒತ್ತೆಗೆ ಅವಕಾಶ ಬಿ ಕರಿಯ ಕರೆಕ್ಟ್ ರಾಗಿನ ಕೋಟಕಾರ ಗೊತ್ತದಕ್ಕೂ ಬೆಳೆಯ ಕರೆಕ್ಟ್ ಕರಿಯ ಕರೆತ ಕರಿಯ ದೇಸಿಂಗರಾಯ ಕರೆತ ಎರ್ಮಾಳ್ ಬುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ 2 ನಂಬರ್ದಲ್ಲೂ 11:80 12:80. 2ನೇ ವರ್ಷಡು ಎಳತಂದಿ ಪುನಃ ಬಳ್ಕುಂಜದ ಕಡಂದಲೆ ಬಲ್ಲಾಡಿ ಅಶ್ವಿತಾ ಆರ್ ಸಪಾಲಿಗೆರ್ನ 1ನೇ ನಂಬರ್ದಲ್ಲೂ ಬಳಿಯ ದೇಸಿಂಗರಾಯ ಕರೆಕ್ಟ್ ಕಂಬಳೋತ್ಸವಡು ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನ 1ನೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಗಣ್ಯರ ಬರಿಕ್ ಯಾನ ಹೆಚ್ಚು ಪಾತ್ರ ಪೋಪುಜಿ ಮೂಲ್ಕಿ ಬಪ್ಪನಾಡು ಬಡಗಿ ಇದ್ದದಕ್ಕಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬಿಡುಗೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಕ್ಕೂ ಬರ್ತಾರಣ ಮೂಲ್ಕಿ ಬಪ್ಪನಾಡದಕ್ಕೂ ಕರೆಕ್ಟ್ ಉಳ್ಳೆ ಅದು ಬರ್ತದೆ. ಹಲೋ ಒಂಜಿಯಲ್ಲಿಯ ಪ್ರಕಟಣೆ ಶ್ರೀ ಚಾಮುಂಡೇಶ್ವರಿ ಜನಾರ್ಪಣ ಸೇವಾ ಟ್ರಸ್ಟ್ ರೀಚರ್ಡ್ ಉಪ್ಪಿನಂಗಡಿ ಪುತ್ತೂರು ಜನರಿಂದ ಜನರಿಗೋಸ್ಕರ ಊರಪರವರ ಹೃದಯವಂತಿಕೆಯ ದಾನಿಗಳ ಸಹಕಾರದಿಂದ ಬೇರೆ ಬೇರೆ ಕಾಯಿಲೆಯಿಂದ ಬಳಲುತ್ತಿರುವ ನೋಂದಾಯಿತ ಬಡ ಕುಟುಂಬಗಳ ಮನೆಗಳಿಗೆ ತೆರಳಿ ಆಹಾರ ಸಾಮಗ್ರಿ ವಿತರಣೆಯೊಂದಿಗೆ ವರ್ಷಕ್ಕೆ 2 ಬಾರಿ ಒಟ್ಟು 100 ಕುಟುಂಬಗಳಿಗೆ ಆಹಾರ ಸಾಮಗ್ರಿ ವಿತರಣಾ ಕಾರ್ಯಕ್ರಮ ಶಾರದಾ ಕಲಾಮಂದಿರ ಹಿರೇಬಂಡಾಡಿ ಮಾರ್ಗ ರಾಮನಗರ ಉಪ್ಪಿನಂಗಡಿ ಮಕ್ಕಳು ಒಂಜಿ ಮಲ್ಲ ಪುಣ್ಯದ ಕೆಲಸ ಮಲ್ತೊಂದುಲ್ಲೇರು ಆ ಪುಣ್ಯದ ಕೆಲಸಕ್ಕೆ ನಮ್ಮ ಕಂಬಳೋಡ ಭಾಗಿಗಳನ್ನ ನಮ್ಮ ಮಾತರ ಸಹಕಾರಕ್ಕೆ ಏನೊಂದುಲ್ಲೇರು ಆಯ್ತಾ ಕಾರ್ಯಕರ್ತನಗಳು ಮುಲ್ಪ ಆಯ್ಕೆ ಸಹಕಾರಗೂ ನಮ್ಮನೊಟ್ಟಿಗೂ ಸೇರೊಂದಿರು ನಮ್ಮ ಹಿರಿಯರಿಗೆ ಮಾತ್ರ ಸಾಧ್ಯ ಉಂಡು ದಾನ ಧರ್ಮ ಕೊರಿಯರ ಹಿರಿಗೆ ಮನಸ್ಸುಂಡು ಮಕ್ಕಳು ಮಾತೆಲ್ಲ ದಯವಿಟ್ಟು ಆಯ್ತಾ ಕಾರ್ಯಕರ್ತನಗಳು ಶ್ರೀ ಚಾಮುಂಡೇಶ್ವರಿ ಜನಾರ್ಪಣ ಸೇವಾ ಟ್ರಸ್ಟ್ ಕಾರ್ಯಕರ್ತಗಳು ನಿಗಲ ಕೈತಲ್ಲಿ ಬರ್ಪೇರು ಇವರು ಮಲ್ಲ ಮನಸ್ಸು ಮಲ್ತ ತೊಟ್ಟು ನೆತ್ತೊಟ್ಟು ಸಹಕಾರ ಮಲ್ಪಡು ವಿನಂತಿ ನಕಲು ಮಲ್ತೊಂದು ಸುಮಾರು 37-35 ವರ್ಷದ ಪಿರಪ್ಪಲ ಕಂಬಳ ಅನಗ ಯಾನ ತೀರ್ಪುಗಾರ ಅದು ಸಾಲದೇರ್ಲು ಪಾರ್ ಬರ್ನ ಸಂದರ್ಭಡು ಬಾಳೆಪುಣಿ ಸಂಘ ಎ
ನಚ್ಚಕೊಡಗನ ತೀರ್ಪು ಅನೌನ್ಸ್ಮೆಂಟ್ ಸಾಧ್ಯ ಆಯ್ತು ಇನ್ನ ಮಡಮಾನದಕಲ್ಲ ಐಕಲ ಬರ್ತೀರಿ ಇನ್ನ ಮಡಮಾನ ಶಾರದನಲ್ಲ ಸಂತೋಷ ಐಕಲ ಪಟ್ಟೆ ಸೂರಜ್ ರೋಷಾಂಟೆ ಸೋಸರ್ನಲ್ಲ ನಿಕಲ ತಯಾರಿತು ಬಾರಿ ಜೋರು ಮಲ್ತದ ಪೋಯಿ ನಾವರದಲ್ಲಿ ಸಾಲ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲನ ಬಲ್ಲುದಲ್ಲಿ ಸಾಲ ತಯಾರಾವಡು ಕರೆ ಸರಿ ಇಜ್ಜಿ ಉದ್ದ ಕುದ್ಯ ಉಂಡು ಒಂದು ಪಣದು ಆಕ್ಷೇಪ ಮಲ್ತನಂಜನ ಕಣಕ್ಕುಲ್ಲ ಈ ಮುಟ್ಟದ ಪೂರ ಗೂಗಲ್ದ ಬಲ್ಲುಲೇನು ಕೊಣತ್ತದು ಆ ದಿನಕ್ಕುಲಡು ಕರೆನ್ಲ ಉದ್ದಿನ ಕ್ಷಣಕ್ಕುಲ್ಲ ನೆನಪುಂಡು ಇನಿ ಅವೇನು ಬಿಡ್ದು 1995 ಇಸ್ವಿ ಇನಿ ಮೇಡಮ್ ಬಾರಿ ಪುರಲೂರು ಪಂಡೇರು ಉಭಯ ಜಿಲ್ಲೆದ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾದಿತ್ತನಾರ ಸುಗಂಧಿ ಒಂದು ಆರೆ ಏನಡ ವೇದಿಕೆ ಪಂದ್ಯ ವಿಚಾರ ಉಭಯ ಜಿಲ್ಲೆದ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾದಿತ್ತನಲ್ಲ ಕಂಬಳಗೆ ಬರಜ್ಜಾಣಾರು ದಾಯನ 95 ಇಸ್ವಿ ಪೊಂಜವು ಕಂಬಳಗೆ ಬರ್ಪೆಜ್ಜಿರಿ ಬತ್ತನಂದಾಂಡ ಪೊಂಜವು ಕಂಬಳಗೆ ಬತ್ತನಂದಾಂಡ ಆಂದ ದಿನಕ್ಕುಲಡಿ ಜೋಡು ರಂಗಪೂಜೆ ಮಲ್ಪವಡು ಉನ್ನ ನಂಬಿಕೆ ಇತ್ತಿನ ಕಾಲ ಅಂಡ ಮಸ್ತ್ ಜನ ಐದು ಬೊಕ್ಕ ಕಂಬಳದ ಭಾಗವಹಿಸ ಮಾತ್ರ ಗಿಡ ಪೆರೆ ಸುರುಮಲ್ ಪೆರೆ ತುಂಬ ಪಂಡಲ್ಲಿ ಕಲ್ಲಡಕ ಸೇಸಮ ಪೂಜಾರ್ತಿ ಪಂಜಾಲ ಸಂದೇಶ ಮಲಕ್ಕಾವಡು ಪಂಜಾಲ ಪಂಜಾಲ ಸಂದೇಶ ದುಲಾರಿ ಬಂಡಾರಿ ಅವಡು ಮೊಂಗಲ್ ಮಾತ ಇರ್ಲಿನ ಕಟ್ಟದಲ್ಲ ಕೂಟೋಡು ಪಾಲ್ಪಡೆಂಡ ಇನಿ ಪೊಂಜವು ಕಂಬಳ ತುವಂದ ಇಪ್ಪುನ ಆ ಕಾಲೊಡ್ದು ಕಂಬಳ ಮಲ್ಪವನ ಬಳ್ಕುಂಜದ ಈ ಕಂಬಳದ ಅಧ್ಯಕ್ಷರಾದಿತ್ತದು ನಮಕ್ಕಿನಿ ಒಂಜಿ ಮಹಿಳೆ ಕಂಬಳ ಮಲ್ಪ ಬೇರೆ ಪನ್ನ ಕಂಬಳ ಕ್ಷೇತ್ರೋಡು ಬಾರಿ ಮಲ್ಲಪುದಾರೆ ಸುಮಾರು 5.5 ದಶಕದ ಅನುಭವ ಈ ಕಂಬಳ ಕ್ಷೇತ್ರದ ಮಸ್ತ್ ಸುಖ ಕಷ್ಟ ನೋವು ನಲಿವುಲ್ಲ ತೂತ ಅಂಡಲ ಕೋಡದ ದಿನಟ್ಲ ಒಂಚೂರು ಟೆನ್ಷನ್ ಬರ್ನಾಗ ಯಾನು ಒಂಚೂರು ದೂರ ಚಾರ್ ಮಾಡಿಟ್ಟು ಗಾಟಿಟ್ಟು ಬರೋದೈತೆ ಹೆಂಗೆ ಮೆಸೇಜ್ ಬರ್ತಾನೆ ಇರ್ಲೇನಾಗಿಲ್ಲ ಕಡಂಬರೆ ದಾದನ ಲೈಸೆನ್ಸ್ ಆತಿಜಿಂದ ಪರಂದುಲ್ಲೇರಿ ಅಂದ್ ಪಣದು ಯಾನ್ ನೇರವಾದ ನಡಪ್ಪವ್ರ ಚುಂತಲೆ ಮೇಡಮ್ ಫೋನ್ ಮಲ್ತೆ ನಡಪ್ಪವ್ರ ಅರೆ ಫೋನ್ ಮಲ್ತನಾಗ ವಿಷಯ ಪಂಡೇರ ಏನಡ್ದು ఆయన ಹೆಂಚಿನ ಬೇಲೆ ಹೆಂಚಿನ ಉಂಡು ಅವು ತಂದೆ ಕಡಂದಲ ಬಲ್ಲಾಟಿದಾಕ್ಲು ಬಳಿಯ ಕರೆಕ್ಟ್ ಬ್ರಹ್ಮ ಅವರ ಹಂದಾಡಿ ಏ ಕರಿಯ ಕರೆಕ್ಟ್ ಬಳಿಯ ಕರೆತ ಬಳಿಯ ದೇಸಿಂಗರಾಯ ಕರೆತ ಕಡಂದಲ ಬಲ್ಲಾಡಿ ಅಶ್ವಿತಾ ಅರಸಪಲಿಗೆ ನಂಬರ್ ಆತ್ ಮಾತ್ರ ತಂದೆ 99 ಕಂಬಳ ಆ ಕಾರಣಗಳು ಉತ್ತನ ಅಗತ್ಯ ಇಜ್ಜಿ ಯಾನು ನಿಗ್ಲಪ್ಪ ಉಲ್ಲೆ ಕಿಶೋರ್ ಸಾಲೆ ಕಾರ್ಯಾಧ್ಯಕ್ಷ ಬಾಲಚಂದ್ರ ಲೋಕೇಶ್ ಜಗದೀಶ್ ಆಶಿಂ ಹೈದರ್ ಅಲಿ ಒಂಜನೇ ನಂಬರ್ ತಾರೀಕಿಗೆ ಮೈಕ್ ಪರ್ಮಿಷನ್ಗೆ ಅರ್ಜಿ ಕೊಡ್ತೀರಿ ಇನ್ನ ಮಡಮಾನ್ ಶಾರದನಲ್ಲ ಸಂತೋಷ್ ಶೆಟ್ಟರ್ನಲ್ಲ ಐಕಲ ಪಟ್ಟೆ ಸೂರಜ್ ರೋಷನ್ ಸೋಸರ್ನಲ್ಲ ನಿಕಲ ತಯಾರಿತು ವಾಪಸ್ ಎತ್ತಡ ನಿಗಲೆ ಪರ್ಮಿಷನ್ ಕೊರೋಲಿ ಪನ್ನ ಒಂಜಿ ಅಡ್ಯಾದ್ನಕ್ಕದ ಮಧ್ಯೋಡು ಸ್ನೇಹಿತರನಗಲ ಎಂಗಲ್ನ ಸ್ನೇಹಿತರನಗಲ ವಕೀಲರನಗಲಿತ್ತೇರು ಇನಿ ರಕ್ಷಿತ್ ಹೈಕೋರ್ಟ್ ಅಡ್ವೊಕೇಟ್ ಇನಿ ಕಣಪಲಾಯದಿ ಅಡ್ಡಪಲಾಯದಿ ಎರಲು ಹಾಕಲ್ಲ ಪೂರ ಸೇರ್ದು ಒಂಜಿ ಹಂತೋಳ ಕಂಬಳ ಉತ್ತರ ಬಲ್ಲಿ ಪನ್ನ ತೀರ್ಮಾನ ಬತ್ತನೆ ಸಾಲ ಅದೇನಾ ಐದು ಬರ್ತಾರ ಈ ಕಂಬಳದ ಅಧ್ಯಕ್ಷರಾದಿ ಅಣ್ಣ ನೀರು ತೋಪುನಕ್ಲು ಈ ಸಾಲದ ಕನಪಲಾಯದ ನೀರು ತೋಪುನಕ್ಲು ಅಡಿ ಪೋಡು నేను యాయద ఆయన నెప్ మల్తొందుల అని పండ ಮಹಿಳೆ ಒಂಜಿ ಕಂಬಳಗೆ ಬರಂದಿತ್ತನ ಕಾಲ ಒಂಜಿತ್ತಂಡಿ ಮಹಿಳೆಯರ ನಗಲು ಎರಡು ಕಟ್ಟದ ಸಾಂಕಿನ ಕಾಲ ಬೆಳವಣಿಗೆ ಒಂದು ಬತ್ತಂಡಿ ದೊಂದಿಡಿ ಕಂಬಳಾತನ ದಿನಕ್ಕೂ ಹಿಡ್ದೀನಿ ಟ್ಯೂಬ್ ಲೈಟ್ ಹಿಡಿದು ಫ್ಲಡ್ ಲೈಟ್ಗೆ ಬತ್ತಂಡಿ ಅಂಚಿನ ಅಲ್ಪ ಒಂಜಿ ಕಂಬಳನೇ ಮಲ್ಪ ಅವನಂಚಿನ ಒಂದು ಸಂದರ್ಭ ಅನೇಕ ಎಡರು ತೊಡರುಗಳು ಇಪ್ಪುಂಡು ಬಂದುಲೆ ಆ ನೆನಪು ಮಲ್ಪ ನಿಖಿಲಗಿ ಒಂಜಿ ಬ್ರಹ್ಮ ಕಲಶ ಮಲ್ಪೊಲಿ ನಾಗಮಂಡಲ ಮಲ್ಪೊಲಿ ಅಣ್ಣ ಒಂಜಿ ಕಂಬಳ ಮಲ್ಪನ ಬಂಡ ಅದು ಸುಲಭದ ವಿಷಯ ಐತೆ ಪಿರವಡ್ದು ಭಾರಿ ಸಾಧನೆ ಬೋಡು ಅಡ್ಡಿ ಆತಂಕಗಳು ಬರ್ಕೊಂಡು ಮಾತಾರ ತೃಪ್ತಿ ಮಲ್ಪರ ಆತು ಸುಲಭಲ ಇಜ್ಜಿ ಅಂಚಿನಲ್ಪ ನಮ್ಮಿನ ಪೂರ ದೈವ ದೇವರು ಎಂಕಿಲ್ಲ ಯಾಕಡೆ ಬರ್ಸ ಬರ್ನಗೆ ಅನ್ನ ಒಟ್ಟುಡುತ್ತಿನಗೆಲ್ಲ ಪಂಡೆ ಐನು ಬೊಂಡ ಎಂಗೆಲ್ಲ ಬೆದರದ ಹನುಮಂತ ದೇವರಿಗೆ ಎಂಗೆಲ್ಲ ಪರಕ್ಕೆ ಪನ್ಪ ಅದಾಗ ಬಂಡಿರೆ ಎಂಗಿಲ್ ಪಣ್ಣ ಅಂದು ಆ
ಅರೆಗಳು ಮುಟ್ಟುಂಡವು ಎಲ್ಲ ಎಂಗ್ಲು ಕಂಬಳದ ಪೊಯ್ನೇಡು ಬೊಕ್ಕ ಐನು ಬೊಂಡದ ಅಭಿಷೇಕ ಮಲ್ಪಬ ಹಲೋ ಈ ಕಂಬಳದ ಪರವ ದಾಂಡ ನಮ್ಮ ಮಲ್ಪನ ಕೆಲ್ಸಕ್ಕೆ ಪೂರ ದೈವ ದೇವ್ರನ್ನ ಗಂತದ ಪಿರವಡು ಲೈಟ್ ಇಜ್ಜಿಂದು ನಿಖಿಲಿಗೆ ನನ್ನಲಾಡೆ ಪೋತು ಜರಿಗೆ ನನ್ನ ಏತು ಜನ ಕಂಬಳ ಮಲ್ಪವರ ಬತ್ತಿರ್ನಲ್ಲ ನಿಖಿಲಿಗೆ ಪುನಃ ಬಳ್ಕುಂಜದ ಕಂಬಳಗೆ ಪುನಃ ನಮ್ಮ ಪಂಪುನ ಮಲ್ಲಿಕಾಯೇಶ್ವರ ಮಲ್ಪೊಲಿ ಬನ್ಲೆ ನೇತೃತ್ವ ನೋಡ ಪುನಃ ಕಂಬಳ ನಿಖಿಲ್ ಮಾತ ಪುಗ್ಗೆಲ್ ಕೊರ್ದು ಸಾಕಾರ ಕೊಡ್ತಾರೆ ನಿಖಿಲ್ನ ಸಾಕಾರ ಮಿತ್ತಗಿಲ ಇಪ್ಪಡೆ ಆರೋಗ್ಯ ಸರಿ ಇತ್ತಿನ ದಿನ ಎಂಗಿಲ್ಲ ಕಂಬಳಡೆ ಅಣ್ಣ ಒಂಜಿ ರಡ್ಡು ವಾಲಂಟಿಯರ್ ನಕಲೆ ತರಕ ಬರೋಣ ಗಂತದ ರಡ್ಡು ವಾಲಂಟಿಯರ್ ನಕಲೆ ಬರೋಣ ಕಂಬಳದ ರಡ್ಡು ಶುಭಾಶಯರಣ ನಿಕಲು ಕೂಡ್ಲೆ ತರಕ ಬರೋಣ ಒಂಜಿ ರಡ್ಡು ಜನ ಬೋಡು ಹಲೋ ಓ ಪಲ್ಲೆ ಅವಳು ನಾಯರದ ಮಲ್ಲ ಎಕಡೆ ಒಂಜಿ ಬದಲಾವಣೆ ಬಂದೇತ ಅಂದೆ ಆಯ್ತು ಬಾರಿ ಬದಲಾವಣೆ ಉಂಡು ಪಾತ್ರನ ಪಂದ್ಯ ಗುಣಪಾಲ್ ಕಡಂಬೆರೆ ಇಲ್ಲಿಗೆ ಉಡಲ ಇಂಜರಿ ಸೊಲ್ಮೇಲೆ ಸಂದಾಯ ತಮ್ಮಲ್ ತಂದಲೆ ವೇದಿಕೆ ಆಸೀನರಾದ ನಮ್ಮೊಟ್ಟಿಗೆ ಇತ್ತೊಂದು ಇದ ಮುಟ್ಟ ಉಡಲದ ಇಂಜಿರಿ ಸೊಲ್ಮೇಲೆ ಸಂದಾಯ ಆಜಿನ ಸಾಲ್ಗೆ ಮಾರ್ನಾಡ್ದಕ್ಕುಲ್ಲ ಹೊರಪಾಡಿದಕ್ಕುಲ್ಲ 7ನೇ ಸಾಲ್ಗು ವಾಮಾಜಲ ಕಕ್ಕೆ ಪದವು ಪೆರಂಗಾಲು 8ನೇ ಸಾಲ್ಗೆ ಬಂಗಾಡಿ ಕಿಲ್ಲೂರು ಬೋಳದ ಗುತ್ತು ಸರಿ ಅಣ್ಣ ಉಂತಲೆ ಅಡೆಗೆ ಒಂಚೂರು ಗಟ್ಟಿ ಮಲ್ ಸುತ್ತಲೆ ನಡಪ ಒಂದು ಫಾರೆಜ್ಜಿ ರಡ್ಡು ಕರೆ ತಗೊಲ್ಲ ನಾವೆದ ಎಲ್ಲಿ ಒಂಜಿ 4 ಸಾಲ್ ಬಾಕಿ ಹೊರಿದ್ರು ಅಣ್ಣ ಬಲ್ಲದ ಎಲ್ಲೇರ್ಲಿ ನಕ್ಲು ತಯಾರಾದ ಬರೋಡು ಗೇಟ್ ದಡಿ ಅದೇ ಓ ಬಲ್ಲದ ಎಲ್ಲೇರ್ಲಿ ನಕ್ಲು ತಯಾರಾದ ಬರೋಡು ತಯಾರೋಡು ನಾವದಲ್ಲಿ ವಿಭಾಗ ಒಂಜಿ 4 ಸಾಲು ಮಾತ್ರ ಬಾಕಿ ಪುನಃ ಬಲ್ಲುದಲ್ಲಿ ಸುರುತ ಸಾಲ್ ತಕ್ಕಲಂಡ ನಿಕಲ್ ತಯಾರಾಡು ಬರ್ತಾರೆ ಮುಲ್ಕಿ ಬಪ್ಪನಾಡದಕ್ಲು ಬಳಿಯ ಕರೆಕ್ಟ್ ಕರಿಯ ಕರೆಕ್ಟ್ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಏ ಬೊಳಿಯ ಕರೆತ ಮುಲ್ಕಿ ಬಪ್ಪನಾಡು ಬಡಗ ಹಿತ್ಲು ಕಿಶೋರ್ ಸಾಲಿ ಅಂಡ್ರನೇರ್ಲು 12:49 13:71 ಅಣ್ಣ ಮುನ್ಕೂರು ದಿಲೀಪ್ ಈ ತರಕ್ಕೆ ಬರೋಡು ನಚ್ಚ ಕೊಡಂಗೆ ತಕ್ಕಲ್ಲ ಬಾಳೆಪುಣಿ ಸಂಘ ತಕ್ಕಲ್ಲ ಅಣ್ಣ ದಾದ ಕತೆ ಒಂದು ಕರೆಕ ಬಲೆ ನಚ್ಚ ಕೊಡಂಗೆ ನರಿಂಗ ಹಣ ತಗಲು ಬಾಳೆಪುಣಿ ಸಂಘ ಏ ಅಣ್ಣ ಬಲೆ ಕರೆಕ ಬಲೆ ನಚ್ಚ ಕೊಡಂಗೆ ತಗಲು ಬರ್ತಾರಣ್ಣ ನಚ್ಚ ಕೊಡಂಗೆ ನರಿಂಗ ಹಣ ತಗಲು ಅಣ್ಣ ಬಲೆ ಕರೆಕ ಬಲೆ ಹಲೋ ಓ ಗಣಪಲದ ನೀರು ತೂಪನಕ್ಲು ಬರ್ತೀರಿ ಉಲ್ಲರಣ್ಣ ಅಜಯ್ ಶೆಟ್ರ್ ಕಾರ್ತಿಕ್ ಶೆಟ್ರ್ ಸುರೇಶ್ ಪೂಜಾರ್ ಸತೀಶ್ ಶೆಟ್ರ್ ಉಲ್ಲೇರಾ 1 ಮಿನಿಟ್ ಫನ್ ಪೇ ಪುದರ್ಲಿ ಎತ್ತನಕ್ಲೇ ನಿಡ್ಡೋಡಿ ಕಾಣ ರಾಮಸ್ವರಣ ಕನಪಲಾಯದರ್ಲು ಪುಳಿಯಾದಿ ಸಿಂಗರಾಯ ಕರೆಕ್ಟುಲ್ಲ ಒರಿಯರ್ ಅಡ್ಡು ಜನ ತೋಜ್ ಬೇರೆ ಬಾಕಿ ತಕ್ಕಲು ಬರೋಡಾತೆ ಬರೋಡು ಕಣಪಲಾಯದ ನೀರು ಏರಾಡಿ ಪೋಡು ಬತ್ತರೆ ಸುಧನ್ನ ಓ ಬತ್ತೆರ ಅಣ್ಣ ಬತ್ತೆರ ಒರಿಯೇ ಪುಣ್ಯ ಬಾಕಿ ತಕ್ಕಲು ಉಳ್ಳೇರಾ ಒರಿಯೇನ ಅಣ್ಣ ಬಾಕಿ ತಕ್ಕಲು ಅಲ್ಲರ ಕೂಡ್ಲೆ ಬರೋಡು ಕನಪಲಾಯದ ನೀರು ತೋಪನಾಕ್ಲು ಎರ್ಲು ಕರೆಕ್ಟ್ ಉಳ್ಳೇರಾ ಆಮೇಲೆ ಬತ್ತೆರ ಬಿನಿ ಉಳ್ಳೇರಿಗೆ ಬುಡ್ಪಲೆ
ಅಣ್ಣ ಇನ್ನ ಮಡಮಾನ್ ಶಾರದಾ ನಿಲಯದಕ್ಕಲ್ಲ ಐಕಲ ಪಟ್ಟದಕ್ಕಲ್ಲ ಬಲೇನ ಇನ್ನ ಮಡಮಾನ್ ಐಕಲ ಪಟ್ಟದಕ್ಕಲ್ಲಾರ ತಯಾರಿಪ್ಪಲಿ ನಾವರದಲ್ಲಿ ಸಾಲದ ಬೇರೆ ಬಲ್ಲುವುದೇ ಎಲ್ಲಿ ಸಾಲು ಅಣ್ಣ ಬಲ್ಲುದಲ್ಲಿ ಸಾಲದಾಗಲು ಒಂಚೂರು ಜಲ್ದಿ ಮಲ್ಪಡ್ಕೊಂಡು ಪಲಾಯ್ದಕ್ಳು ಪಲ್ಲೆ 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 ನಿಡ್ಡೋಡಿ ಕಾನ ರಾಮಸ್ವರ್ಣ ಕನ ಬಲ ಇದಾರಲ್ಲೋ ನಿಡ್ಡೋಡಿ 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 ಕಾನ ರಾಮಸ್ವರ್ಣರ್ನ ಕನಪಲ ಇದ್ದಾರಲ್ಲ ನಚ್ಚ ಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ ನೆರಳು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಬಾಳೆಪುಣಿ ಸಂಘ ಆಶಿಮ್ ಹೈದರ್ ಅಲಿಯರ್ನ ಒಂಜನೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ನೆತ್ತ ಬರೀಕ್ ಇನ್ನ ಮಡಮ ಅಂದಕಲ್ಲ ಆಯ್ಕಲ್ಲ ಪಟ್ಟದಕಲ್ಲ ಬತ್ತಾರ ಆಯ್ತ ಬರೀಕ್ ಗೋಲ್ತಮ್ಮ ಜಲ ಅರುಣೋದಯ ನಿಲಯದಕಲ್ಲ ಸೂರ್ಯ ಕುದುರದಕಲ್ಲ ತಯಾರಿ ಪಡು ಆಯ್ತ ಬರೀಕ್ ನೀರೇ ಭದ್ರ ಗೊತ್ತದಕಲ್ಲ ನೆಂಜೂರು ಪಡುಮನೆ ಎ ನೆಂಜೂರು ಪಡುಮನೆ ಬಿ ಬ್ರಹ್ಮವರ ಹಂದಾಡಿ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಪನೋಲಿ ಬೈಲು ಕೊಡುವ ಪಾಲು ಎ ಅಣ್ಣ ಕರ್ನೀರ ರವಿ ಅನ್ನೆ ಗೋಪಾಲೆ ಅಣ್ಣ ನಿಕ್ಲಿ ಈ ತರಕ್ಕೆ ಬರೋಡು ಗೋಪಾಲೆ ಇರಲ್ಲ ಕರ್ನೀರೆ ರವಿ ಕೂಡ್ಲೆ ಬರೋಡು ಅಣ್ಣ ಬಲುದೆಲ್ಲ ಸಾಲದಕ್ಕೂ ತಯಾರಾಗ್ಬಿಟ್ಟು ನಿಖಲ 80 ಬಡಗ ಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನಿಗೆ ಹೊರಪಾಡಿ ಒಡ್ಡೊಟ್ಟು ಪ್ರಶಾಂತ್ ಕೋಟಿ ಆಂಡ್ರೆ ಪ್ರಾಜ್ಞೆ ಸ್ಥಳಕ್ಕೆ ಸುರತ್ ಕಲ್ಪಾಂಚಜನ್ಯ ದರಗುಡ್ಡೆ ಪುನ್ಕದಾಡಿ ಹಳೆ ಅಂಗಡಿ ಕೊಪ್ಪಳ ಮೂಲ್ಕಿ ಕೊಯ್ಯಾರ್ ಹಲೋ ಓ ಇತ್ತೆ ಪಿಂಕಿದಾರಿ ವ್ಯವಸ್ಥೆ ಇಜ್ಜಿಂಡು ವ್ಯವಸ್ಥೆ ಮಲ್ಪುಡಾರ್ನ ಜವಾಬ್ದಾರಿ ಗಂತದ ಬೆತ್ತಡಿದ ಮೈಕ್ ಲೈಟ್ ಇಜ್ಜಿ ನಚ್ಚ ಕೊಡಂಗಿದಕ್ಕಲು ಬೊಳಿಯ ಕರೆಕ್ಟ್ ಬಾಳೆಪುಣಿ ಸಂಘದಕ್ಕಲು ಕರಿಯ ಕರೆಕ್ಟ್ ಕರಿಯ ಕರೆತ ಕರಿಯ ಕರೆತ ಕರಿಯ ದೇಸಿಂಗರಾಯ ಕರೆತ ಬಾಳೆಪುಣಿ ಸಂಘ ಆಶಿಂ ಹೈದರಾಲಿಯರ್ನ ಒಂಜಿನ ನಂಬರ್ದರ್ಲು 1288 1291 0.3 ಎರಡನೇ ಯಜಮಾನರಾಗ್ಲಿ ಬತ್ತ ಮೂಲ ಆಕ್ಷೇಪ ಮಲ್ತೊಂದುಲ್ಲೇರೆ 6-11 ಅನ್ನಡ ಹತ್ಯಾರಿಲ್ ಇಜ್ಜಿಂದು ಈ ಪಾತರ ಪಂದ್ರ ಬಲ್ಯಣ್ಣ ಹತ್ಯಾರಿ ಇಜ್ಜಿಡೆ ಇದು ಮುಟ್ಟೋಡಿರು ವ್ಯವಸ್ಥೆ ಮಲ್ಪುನ
ಇರ್ನ ಜವಾಬ್ದಾರಿ ಎರಲೇನಾಗಲಿ ಅಲ್ಪ ತೋಜರ್ನೇ ತೋಜಿಂದಾಗಲಿ ಎಂಚ ಕಂಬಳ ಕುಟುಗು ಸರಿಯಾದ ಸಮಯಕ್ಕೆ ಸರಿ ಅದ್ಲೆ ಪುಣ್ಯ ಬರ್ನು ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ್ನೆರ್ಲು ಕರಿಯ ದೇಸಿಂಗರಾಯ ಕರೆಟ್ ಐಕಲಪಟ್ಟೆ ಸೂರಜ್ ರೋಷನ್ ಡಿಸೋಸರ್ನೆರ್ಲು ಬೊಲಿಯ ದೇಸಿಂಗರಾಯ ಕರೆಟ್ ನೆತ ಬರೀಕ್ ಗೋಲ್ತ ಮಜಲು ಅನ್ನ ನೇರ್ ಪಗರ್ಲಿ ಗಂತಗೆ ಬರ್ತದೆ ನೇರ್ ಪಗರ್ದ ಅವಡು ಗೋಲ್ತ ಮಜಲು ಅರುಣೋದಯ ನಿಲಯದಕ್ಕೆಲ್ಲ ಸೂರ್ಯ ಕುದುರದಕ್ಕೆಲ್ಲ ಬಲನ ಆಯ್ತು ಬರೀಕ್ ನೀರಾಗ ಭದ್ರ ಗೊತ್ತದಕ್ಕೆಲ್ಲ ಗಂತದ ಪಿರಾವಡ್ದು ಎರ್ಲೇನ್ ಬಿಡ್ಕು ಅಲ್ಪ ಗಂತ ಪಿರಾವಡ್ದು ಲೈಟ್ ವ್ಯವಸ್ಥೆ ಆವಡಂಡ ವ್ಯವಸ್ಥಾಪಕ ಏನಕ್ಕೆ ದಯದಿದ್ದು ಗಮನಿಸೋಡು ಅಲ್ಪ ಲೈಟ್ ದೈ ಕೇನ್ಯ ಕಾಜನಪ ಒಂದೊಂಡಿಗೆ ಎರಡ ಹತ್ತಾರಿಜ್ಜಿನ ನಾತಂದು ಮುಲ್ಪ ಎರ್ಲೇನ್ ಯಜಮಾನರಾಗ್ಲಿ ಬತ್ಪನ್ ಒಂದುಲ್ಲೇರಿ ದಯದಿದ್ದು ಸಹಕಾರ ಕೊರ್ಲೆ ನನ್ನವರ ಪುದರ್ ಮೈಕ್ ಇಡ್ಪನ್ ಲೆಕ್ಕ ಅವಕಾಶ ಕೊರಡ್ಚಿ ಪುಡ್ರ ಪುಡ್ರಾಣೆ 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 ಉಂತಲೆ ನಡಪ ಒಂದು ಬಾರಿ ಉಂತ ಅವ್ರು ರಡ್ಡು ಕರೆ ತಗೊಲ್ಲ ಅಣ್ಣ ಬೋಳದ ಗುತ್ತು ದಕ್ಕಲು ರಾಣ್ಲ ಇತ್ತನ್ನೋರಿ ಇಂಚು ಬರೋಡು ಬೋಳದ ಗುತ್ತು ದಕ್ಕಲು ನಾವೆರ್ದ ಮಲ್ಲೆರ್ಲ ಭಾಗದ ಬೋಳದ ಗುತ್ತು ದಕ್ಕಲು ಒಂಜಿಗಳಿಗೆ ಮೈಕ್ ಪಾಯಿಂಟ್ ತಡೆ ಬರಡು ಅಪೋರ್ಬುಲ ಇರೇನು ಕೇನೊಂದುಲ್ಲ ಬಲ್ಲೇನೆ ಉಂತಲೆ ಅಣ್ಣ ನಾವ್ರದಿಲ್ಲ ಸಾಲು ಬಾರಿ ತಡ ಒಂದೊಂದು ಉಂತವರ ಪನ್ನಡೆ ಉಂತವ ಜರ್ನಿಗಳು ಇರ್ಲೇನು ಪತೊಂದು ಪಂಡ ಆಪುಂಡ ಲವಣ್ಣೆ ಈ ತರಕ್ಕೆ ಬರಡು ಸಮ ಮಲ್ಪ ಬಂದ ಪತೊಂದು ಪಂಡ ಆಪುಂಡ ಉಂತವರ ಪನ್ನಡೆ ಉಂತಲೆ ಇನ್ನ ಮಡ್ಮಾನದಕ್ಕಲು ಕರಿಯ ಕರೆಕ್ಟ್ ಆಯ್ಕಳ ಪಟ್ಟೆದಕ್ಕಲು ಬೊಲಿಯ ಕರೆಕ್ಟ್ ಬೊಳಿಯ ಕರೆತ್ತ ಬೊಳಿಯದೇ ಸಿಂಗರಾಯ ಕರೆತ್ತ ಬೊಳಿಯದೇ ಸಿಂಗರಾಯ ಕರೆತ್ತ ಆಯ್ಕಳ ಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರ್ ನೆರ್ಲು 1296 1299
0.03 ಪುರ್ಸೋತಿತ್ನಗಳು ತಾಟಿ ಬೊಟ್ಲಿ ಚಪ್ಪಾಳೆ ಕುರುಡೋರು ಅಂದ್ ಗೋಲ್ತ ಮಜಲು ಅರುಣೋದಯ ನಿಲಯ ಲೋಕಮ್ಮ ರುಕ್ಮಯ್ಯ ಪೂಜಾರನೆಲ್ಲು ಕರಿಯ ದೇಸಂಗರಾಯ ಕರೆಕ್ಟ್ ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡ್ರನೆಲ್ಲು ಬೊಳಿಯ ದೇಸಂಗರಾಯ ಕರೆಕ್ಟ್ ನೆತ್ತ ಬರೀಕ್ ನೇರಭದ್ರ ಗುತ್ತು ಸುಂದರ್ ಶೆಟ್ರನೆಲ್ಲ ನಿಂಜೂರು ಪಡುಮನೆ ರಿತೀಶ ಕೌಶಿನ್ ಶೆಟ್ರನ ಒಂಜಿನೇ ನಂಬರ್ದಲ್ಲೂ ತಯಾರಿ ಪಡೋ ಇತ್ತ ಬರೀಕ್ ನಿಂಜೂರು ಪಡುಮನೆ ರಿತೀಶ ಕೌಶಿನ್ ಶೆಟ್ರನ ರಡ ನಂಬರ್ದಲ್ಲ ಬ್ರಹ್ಮವರ ಹಂದಾಡೆ ಶೇಖರ ಪೂಜಾರನ ರಡ ನಂಬರ್ದಲ್ಲೂ ತಯಾರಿ ಪಡು ಆಯ್ತಾ ಬರೀಕ್ ಉಳೆಪಾಡಿ ಪುಲ್ಲೋಡಿ ಬೇಡ ಉದಯ್ ಶೆಟ್ರನ ರಡ ನಂಬರ್ದಲ್ಲ ಪಣೋಲಿ ಫೈಲು ಕೊಡುವ ಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೇರ್ನ ಒಂಜಿನೇ ನಂಬರ್ದಲ್ಲೂ ತಯಾರಿ ಪಡು ನಾವರದಲ್ಲಿ ಸಾಲದ ಬೆರಿಕನ ಬಲ್ಲುದ ಎಲ್ಲಿಯರನ ಸಾಲು ಬಲ್ಲುದಲ್ಲಿ ಸಾಲದ ಕಲನ ನಿಗಲ್ ತಯಾರಾದ ಬಲೆ ಪುರಾಣೆ ಪುರಾಣೆ ಕಣಪಲದ ಬಿಡ್ಪಾರ ಎದುರು ಬಲಿ ಪುರಾಣೆ ಪುರಾಣೆ ತುಳುನಾಡ ಸೇರಿ ಚಾವಡಿಡು ಮತ್ತಾರಮೆಡ ಓಲಗಾತಿನ ಶಶೀಂದ್ರನೆ ನಮ್ಮೊಟ್ಟುಗುಲ್ಲೇರೆ ಅಂಚನೆ ಶಾಮಣ್ಣೆ ಉಲ್ಲೇರೆ ರಡ್ಡು ಜನನ್ನ ಈ ಕೊಟ್ಟಗು ಮೋಕ್ಯಡೆ ಎದುಕೊನೊಂದುಲ್ಲೆ ಯಾಕಂದ್ರೆ ಡಾಕ್ಟರ್ ಕೃಷ್ಣಕುಮಾರ್ ಶೆಟ್ರು ಶಾಲದ ಮಾನಾದಿಗೆ ಮಲ್ಪಡು ಬಂದು ಕೇನೊಂದು ಭಿನ್ನಪ್ಪ ಬಲೆ ಬಲೆ ಸರಿ ಮಲ್ದು ಉತ್ತಲೆ ಬಲೆ ಪ್ರತಿ ಸಾಲ ತಡ ಒಂದುಂಡು ಇರ್ಲೆ ಮುಂತವರ ಪನ್ನಡೆ ಮುಂತ ಅದು ಕೊರಡು ಒಂಚೂರು ಲೆತ್ತು ಉಂತಲೆ ಅದು ಕಡೆಗೆ ತುಂಬ 19 ಚಡೆಗೆ ಉಂತಲೆ ಉಂತವರ ಪನ್ನಡೆ ಉಂತಲೆ ಹಲೋ ಓ ಸಾಲ 15 ಸಾಲ್ ಇತ್ತವಲು ನಾವಿರದ ಮಲ್ಲೆಟ್ಟದ ಅನ್ನಲ್ಲ ಚೂರು ಬದಲಾವಣೆ ತುಲೆ ಐದು ಚೂರು ಜೋಡು ಎತ್ತಪ ನೋಡಿರು ಮೂಜಿನೇ ಸಾಲು ಉಂಡದ ನಾವಿರದ ಮಲ್ಲೆಟ್ಟು ಅವು 4ನೇ ಸಾಲ್ಗೆ ಅವು ಮೂಜಿನೇ ಸಾಲ್ಗೆ ಬೋಳದ ಗೊತ್ತದಾಕಲ್ಲ ನಾವೊಂದ ಆಶ್ರಿತ ಮೂಜಿನೇ ಸಾಲಿಗೆ ವಿಶ್ವನಾಥ ಪೂಜಾರನಿರಲು ಮೂಜಿನೇ ಸಾಲಿಗೆ ಬರಡು ಬೋಳದ ಗುತ್ತು ಏಲ ಜೈ ತುಳುನಾಡದಕ್ಕಲು ಮೂಜಿನೇ ಸಾಲಿಗೆ ಬೋಳದ ಗುತ್ತು ಸಿ ನಾವೊಂದ ಆಶ್ರಿತ 4ನೇ ಸಾಲಿಗೆ ಬರಡು ಗೊತ್ತಂಡೆ ಗೊತ್ತಾಣ ಮೂಜಿನೇ ಸಾಲಿಗೆ ಬೋಳದ ಗುತ್ತು ಎ ಜೈ ತುಳುನಾಡ ಕಕ್ಕೆ ಬದವ ಪುಣ್ಕೆದಡಿ ಅಂದ್ 4ನೇ ಸಾಲಿಗೆ ಬೋಳದ ಗುತ್ತು ಸಿ ನಾವೊಂದ ಆಶ್ರಿತ ಅಂದ್ ಅಣ್ಣ ಬಲುದೆಲೆ ಸಾಲದಕ್ಕೂ ತಯಾರಾದ ಬಲೆ ಸುರುತ ಸಾಲದಕ್ಕೂ ಅಣ್ಣ 80 ಬಡಗ ಬೆಟ್ಟು ಕಲ್ಲಪ್ಪ ಪುಯೆ ಹೊರಪಾಡಿ ಒಡ್ಡೊಡ್ಡದಾಗಲ್ಲ ಬೋಡ್ತಾರೆ ಗೋಲ್ತಮ ಜಲ ಅರುಣೋದಯದಕ್ಕಲು ಕರಿಯ ಕರೆಕ್ಟ್ ಸೂರ್ಯ ಕುದುರದಕ್ಕಲು ಬಳಿಯ ಕರೆಕ್ಟ್ ಕರಿಯ ಕರೆತ್ತ
ಕರಿಯದೇ ಸಿಂಗರಾಯ ಕರೆತ ಗೋಲ್ತಮಜಲ ಅರುಣೋದಯ ನಿಲಯ ಲೋಕಮ್ಮ ರುಕ್ಮಯ್ಯ ಪೂಜಾರಿ ನೆರ್ಲು 1269 1299. ವಾಮಂಜೂರು ತಿರುವೇಲು ಗೊತ್ತ ನವೀನ್ ಚಂದ್ರ ಆಳುವೆರ್ನ ಕಣಪಲ ಜರ್ಲು ಕರಿಯದೇ ಸಿಂಗರಾಯ ಕರೆಟ್ ತಯಾರವನ್ನುಲ್ಲ. ಏರ್ ಬರ್ತಾರೆ ಹಲೋ ವಾಮಂಜೂರು ತಿರುವೇಲು ಗೊತ್ತು ನವೀನ್ ಚಂದ್ರ ಆಳುವೆರ್ನ ಕಣಪಲ ಜರ್ಲು ಕರಿಯದೇ ಸಿಂಗರಾಯ ಕರೆಟ್ ಅಣ್ಣ ಕಣಪಲ ಇದ್ದ ನೀರು ತುಪ್ಪನಕ್ಳು ಉಲ್ಲರತನ ಹೊರಕೈದರ್ಪುಲಿ ಇತ್ತಾರನ ಕಣಪಲ ಇದ್ದ ನೀರು ತುಪ್ಪನಕ್ಳು ನೀರೇ ಬದ್ರ ಗೊತ್ತಾಗಲ್ಲಾರ ಉಲ್ಲರತ ಉಲ್ಲೇರಾ ಒರಿ ತೋಜುವೇರು ಅಣ್ಣ ಉಲ್ಲರನ ಕಣಪಲ ಇದ್ದ ನೀರು ತೋಪನಕಲು ಒರಿ ಕೈದಿರ್ಪುವೇರು ಬಾಕಿ ತಗಲು ಉಲ್ಲೇರಾ ரெண்டு ஜன உள்ள இருக்கு புடபாலே ವಾಮಂಜೂರು ತಿರುವೇಲು ಗೊತ್ತು ನವೀನ್ ಚಂದ್ರ ಆಳುವೆರ್ನ ಕಣಬಲ ಇದ ವಾಮಂಜೂರು ತಿರುವೇಲು ಗೊತ್ತು ನೇರ ಬದ್ರ ಗೊತ್ತು ಸುಂದರ್ ಶೆಟ್ಟರ್ ನೆರಳು ಕರಿಯದೇ ಸಿಂಗರಾಯ ಕರೆಕ್ಟ್ ನೆಂಜೂರು ಪಡಮನೆ ಪ್ರತಿಶಾ ಕೌಶಿನ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಬೊಳಿಯದೇ ಸಿಂಗರಾಯ ಕರೆಕ್ಟ್ ಹಲೋ ಓ ಬಲ್ಲುದೆಲ್ಲಿ ಸುರುತ ಸಾಲದಕ್ಕಲು 80 ಬಡಗ ಬೆಟ್ಟ ತಗಲು ಕರೆಕ್ ಬತ್ತಾನ್ ಅಂದ ಬುಗುಂಜ್ ಬಾಲ್ದಕ್ಲು ಹೊರಪಾಡಿ ಒಡ್ಡೊಡ್ಡದಕ್ಕಲನ ನಿಗಲ್ ತಡ ಮಲ್ಪಂದ ಕೂಡ್ಲೆ ಬರಡು 80 ಬಡಗ ಬೆಟ್ಟ ತಗಲು ಕರೆಕ್ ಬತ್ತೇರು ಹೊರಪಾಡಿ ಒಡ್ಡೊಡ್ಡದಕ್ಕಲು ಬರಡು ಅಣ್ಣ ನಾವರದಲ್ಲಿ ಒರಿಜಿನ ಸಾಲದಕ್ಕಲು ಕರೆಕ ಬಲೆ ನೆಂಜೂರು ಪಡಮನೆ ಬಿ ಬ್ರಹ್ಮವರ ಹಂದಾಡೆ ಬಿ ಉಳೆಪಾಡದಕ್ಕಲು ಕರೆಕ ಬತ್ತೇರು ಪಣೋಳಿ ಬೈಲು ಕೊಡುವ ಪಾಲ್ದಕ್ಕಲು ಬಲೆ ಕರೆಕ ಬಲೆ ಪಣೋಳಿ ಬೈಲು ಕೊಡುವ ಪಾಲ್ದಕ್ಕಲು ಕರೆಕ ಬಲೆಣ ಆಯ್ತಾ ಬರೀಕ ಬಲ್ಲುದ ಎಲ್ಲಿಯನ್ನ ಸಾಲ್ ಉಂಟು
ಉಂತೋಡು ಉಂತವರ ಪನ್ನಡ ಉಂತಲೆಡೆಗೆ ಉಂತೋಡು ನಡಪವರ್ಚ ಉಂತಲೆಡೆಗೆ ಕರಿಯ ಕರೆಟ ನೀರ ಭದ್ರ ಗೊತ್ತು ದಕ್ಕಲು ಬಳಿಯ ಕರೆಟ ನಿಂಜೋರು ಪಡು ಬಂದೆ ದಕ್ಕಲು ಬಳಿಯ ಕರೆತ ಬಳಿಯ ದೇಸಿಂಗರಾಯ ಕರೆತ ನಿಂಜೂರು ಪಡುಮನೆ ರಿತೀಶ ಕೌಶಿನ್ ಶೆಟ್ರು ನಂಬರ್ ದರ್ಲು 12 11 13 59 ಅಣ್ಣ ಬಲೆ ನೆಂಜೂರು ಪಡಮಣ ತಗಲ ಬ್ರಹ್ಮಾವರ 12 ತಗಲು ಅಣ್ಣ ಬ್ರಹ್ಮಾವರ 12 ತಗಲು ಅಲ್ಲಾರ ಬಲೆ ಕರೆಕ ಬಲೆ ಅಣ್ಣ ಪನೋಳಿ ಬೈಲು ಕೊಡುವ ಪಾಲ್ ತಗಲು ಬತ್ತಾರ ಪನೋಳಿ ಬೈಲು ಕೊಡುವ ಪಾಲ್ ತಗಲು ಬ್ರಹ್ಮಾವರ 12 ತಗಲು ಬತ್ತೇರು ನೆಂಜೂರು ಪಡಮನೆ ಬಿ ಅಣ್ಣ ಬಲೆಣ್ಣ ನೆಂಜೂರು ಪಡಮನೆ ಬಿ ಬಲೆ ಬಲೆ ಪನೋಳಿ ಬೈಲು ತಗಲು ಬಲೆ ಉಳೆಪಾಡಿ ಪುಲ್ಲೋಡಿ ಬೇಡ ಉದಯ್ ಶೆಟ್ರನ 2 ನಂಬರ್ದಲ್ಲೂ ಬಲಿಯ ದೇಸಿಂಗರಾಯ ಕರೆಟ್ ಪಣೋಲಿ ಬೈಲು ಕೊಡುವ ಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೆರ್ನ 1ನೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್ ನೆತ್ತ ಬೆರಿಕ್ ಬ್ರಹ್ಮಾವರ 12 ತಕಲ ನಿಂಜೂರು ಪಡಮಣೆ ತಗಲು ಆಯ್ತಾ ಬೆರಿಕ್ ಬಾಲು ಎಲ್ಲಿರನ ಸಾಲ್ 80 ಬಡಗ ಬೆಟ್ಟ ತಗಲು ಬತ್ತೇರು ಹೊರಪಾಡಿ ಒಡ್ಡೋಡು ತಗಲು ಬತ್ತಾರಣ್ಣ ಹೊರಪಾಡಿ ಒಡ್ಡೋಡು ತಗಲು ಅಣ್ಣ ಕರೆಗೆ ಬರೋಡು ನಿಗಲು ಹೊರಪಾಡಿ ಒಡ್ಡೊಟ್ಟು ಪ್ರಶಾಂತ್ ಕೋಟಿ ಅಂಟನೆಲ್ಲೋ ಅಣ್ಣ ಸಾಲು 10 ವರ್ಣ ಕೂಡ್ಲೆ ತಡ ಮಲ್ಪಂದ ಕರೆಗೆ ಬತ್ತಾವಡ್ ನಿಗಲು ಆಯ್ತಾ ಬೆರಿಕ್ ದರಗುಡ್ಡೆ ಫುನ್ಕೆ ದಾಡಿ ತಕಲ ಸುರತ್ಕಲ್ 5 ಜನ ತಕಲ ಬರಡು ದರಗುಡ್ಡೆ ಫುನ್ಕೆ ದಾಡಿ ತಕಲ ಕರೆಟೋಲ್ಲೆರೆ ಸುರತ್ಕಲ್ 5 ಜನ ತಕಲನ್ನ ನಿಗಲ್ತಾ ಇರೋದು ಬರಡು ಬಲೆ ಬಿಡ್ರಣ್ಣ ಬಲೆ ಇದೆತ್ತು ಉಂಟಲ್ಲ ಅಡಿಗೆ ಹಲೋ ಓ ಪೆಂಕಿದಾರವರ ಬರೋಡು ಬರೋಡಿನಾ ಪೆಂಕಿದವರಿ ಎಲೆಕ್ಟ್ರಿಷಿಯನ್ ಕೂಡ್ಲೆ ತರಕ್ಕೆ ಬರೋಡು ಗಂತು ದಾಡೆ ಬರೋಡು
ಅಡೆಗೆ ಉಂತಲೆ ನಿಂಜೂರು ಪಡುಮನೆ ಬಿ ಕರಿಯ ಕರೆಟ್ ಹಲೋ ಉಳೆಪಾಡಿ ಪಲ್ಲೋಡಿ ಕೊಡುವ ಪಾಲ್ದಕಲು ಉಳೆಪಾಡಿ ದಕ್ಕಲು ಬಳಿಯ ಕರೆಟ್ ಪಣೋಲಿ ಬೈಲು ಏ ಕರಿಯ ಕರೆಟ್ ಬಳಿಯ ಕರೆತ ಬಳಿಯದೇ ಸಿಂಗರಾಯ ಕರೆತ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ ನರಡನ ನಂಬರ್ದಲ್ಲೂ 11-52-13-44 ಎರಡನೇ ವರ್ಷದ ಕಂಬಳಕೂಟದ ತುಳುನಾಡ ಸಿರಿ ಚಾವಡಿ ಮತ್ತೊಂದು ಓಲಗಾತಿರು ಖ್ಯಾತ ವಕೀಲರು ನಮ್ಮ ಕಂಬಳಗೆ ಮಸ್ತ್ ಕಾನೂನು ರೀತಿಯ ಸಹಕಾರ ಮಂದಿರ ದಿನೇಶ್ ಹೆಗ್ಡೆ ಉಳೆಪ್ಪಾಡಿ ದಿನೇಶ್ ಹೆಗ್ಡೆ ಪಂಡ ಒಂಜಿ ಅನ್ವರ್ತನಾಮ ಇನಿ ನಮನ ಮುಲ್ಕಿದ ತಾಲೂಕು ಆಪನ ಅಲ್ಪ ಬಾರಿ ಮಲ್ಲ ಕೊಡುಗೆಯನ್ನು ಕೊಡ್ತನಾರು ಐತ ಹೋರಾಟಡು ಮುಂಚೂಣಿ ಇತ್ತೊಂದು ಮುಲ್ಕಿ ತಾಲೂಕು ಇನಿ ರಚನೆ ಆತಂದ ಐತ ಸಂಪೂರ್ಣ ಐತ ಒಂಜಿ ಫಲ ಉಂಡ ಅವು ದಿನೇಶ್ ಹೆಗ್ಡೆಗೆ ತಿಕ್ಕೋಡು ಅಂಚಿತ್ತಿನ ಉಳೆಪಾಡಿ ದಿನೇಶ್ ಹೆಗ್ಡೆ ನಮ್ಮೊಟ್ಟಿಗೂ ಓಲಗಾತಿರು ಅರೆಗೆ ಕಂಬಳ ಸಮಿತಿ ಅಧ್ಯಕ್ಷರು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರು ಬೊಕ್ಕ ಸಮಿತಿಕರು ಮಾತೆಲ್ಲರಿಗೆ ದಿನೇಶ್ ಅಣ್ಣಗೆ ಮಾನಾದಿಗೆ ಮಲ್ಪಡು ಪಣದು ಭಿನ್ನಪ್ಪ ಲೆಪ್ಪಲೆ ಬಿಡ್ರಣೆ ಅಣ್ಣ ನಿಗಳು ಹೊರಪಾಡಿದಾಗಲ್ಲ ಕನಪಲ ಇದಾಗಲ್ಲ ಹೊರಪಾಡಿದಾಗಲು ಬತ್ತಿಜಾರಣ್ಣ ಹೊರಪಾಡಿ ಒಡ್ಡೊಟ್ಟು ಪ್ರಶಾಂತ್ ಗೋಡಿ ಅಂಡ್ರಲ್ಲು ಅಣ್ಣ ಸಾಲ ಪಾತೋರ್ನ ನಿಕಲು ಕೂಡಲೇ ಬರೋಡು ಕರೆಕ್ ಇದು ನಾವೆರ್ಗ ಅಕೇರಿದ ಸಾಲ ಉಂಡತ ಆಯ್ತ ಬೆರಿಕ ಅಗುಲ್ ತಯಾರಾವಡು 80 ಬಡಕ್ಕೆ ಬಿಟ್ಟ ತಗಲ ಎಕಡೆ ಬತ್ತುತ್ತಿದ್ದೇರು ಆಯ್ತ ಬೆರಿತ ಸಾಲ ತಗಲ ದರಗುಡ್ಡೆ ಪುನ್ಕೆ ದಡಿ ತಗಲ ಕರೆತೊಲೆ ಬತ್ತುತ್ತಿದ್ದೇರು ರಡ್ಡು ಸಾಲದ ಒಜಂಜಿ ಜತೆ ಇರಲು ಕರೆಕ್ ಬರೋಡು ಉಂತಲ್ಲ ಎಡೆಗೆ ಉಂತೊಡು ಅಣ್ಣ 11 ಪವರ್ ಹೆಜ್ಜೆ ಉಂತವರ ಪನಡೆ ಉಂತವಡು ನಿಂಜೂರು ಪಡುಮನದಾಗಲು ಕರಿಯ ಕರೆಟ್ ಬಳಿಯ ಕರೆಟ್ ಬ್ರಹ್ಮಾವರ ಹಂದಾಡಿ ಬಿ ಕರಿಯ ಕರೆತ ಕರಿಯ ದೇಸಿಂಗರಾಯ ಕರೆತ ನಿಂಜೂರು ಪಡುಮನೆ ರಿತಿಶಾ ಕೌಶಿನ್ ಶೆಟ್ನ ರಡನ ನಂಬರ್ದರ್ಲು 12-87-13-42 ಅಣ್ಣ ಹೊರಪಾಡಿದಾಗಲು ಬತ್ತಿಜಾರ ಹಲೋ ಸುಧಣ್ಣ ಓ ಹೊರಪಾಡಿದಾಗಲ ಎಕಾಡ್ದು ಬೇಕಲ್ಲ ಎತ್ತ ಮಾಡೋದು ರವೀಂದ್ರಣ್ಣ ನಾನು ಬತ್ತಿಜಾರ ದಾದ ಸಮಸ್ಯೆ ಅಲ್ಲ ಬತ್ತ ಪನ್ಪುಜಾರ ಇತ್ತ ದಾದ ಮಲ್ಪಣು
ಬರೋಡ್ಚಾಗಲ 80 ಬಡಗ ಬೆಟ್ಟದಾಗಲಿ ಎಕಡೆ ಬತ್ತ ಕರೆಕ್ಟ್ ಉದ್ದಾತಂಡು ಅಣ್ಣ ಹೊರಪಾಡಿ ಒಡ್ಡೊಡ್ಡು ಪ್ರಶಾಂತ್ ಕೋಟಿ ಅಣ್ಣ ಏರ್ಲು ಸಾಲ್ದೇರ್ಲು ಬತ್ತ ಬಾರಿ ಬರ್ತಾತಂಡು ನಿಖಲ ಸಾಕಾರ ಬೋಡು ಕಮಲ ದಾಯಗಿ ದಡಾತನ ದಾದಾತ ನಿಖಲೆ ಗೊತ್ತುಂಡು ರವೀಂದ್ರಣ್ಣ ದಯತೀದು ಎರ್ಲೆನ ಯಜಮಾನರಾಗಲು ಸಾಕಾರ ಕೊರಡು ಹಲೋ ಓ ರಡ್ಡು ಪಾಲ್ದ ಕನಪಾಲ ಇದಕ್ಕುಳ್ಳೇರು ಆಗ್ಲೇನು ಬಿಟ್ಟೆ ಬೆರಿಕೆ ಆನಗಾಗಲು ಬತ್ತಜೇರ್ನಾಂಡ ಕರೆಕ್ಟ್ ಸಮಸ್ಯೆಲಿಪ್ಪುವ ಅಂಡ ಸಮಸ್ಯೆಗಳೊಂಜಿ ಪರಿಹಾರ ಉಂಡು ಅದೇ ಅಂದ್ ಅಕುಲ್ ಬತ್ತಜೇರು ಮುಗುಲ್ದಾನೆ ಬರ್ಪುಜೇರು ರಡ್ನೆ ಸಾಲದ ಒಂಜಿ ಜಾತಿಯರ್ಲು ಕರೆಕ್ಟ್ ಬತ್ತ ಉತ್ತದಾತಂಡು ರವೀಂದ್ರಣ್ಣ ಅಂದ ಏತ್ ಪೊರ್ತು ದುಮ್ಮು ನಮ್ಮಲ್ಲಿ ಎತ್ತು ಬಂತ ದರಗುಡ್ಡೆ ಪೊನ್ಕೆ ದಡಿ ತಕುಲ್ ಕರೆಕ್ಟ್ ಉಳ್ಳೇರು ಇದು ಮಾತ ನಾವಿರ್ದು ಎಲ್ಲೇರಿನ ಸಾಲ ಆತಂಡು ಅಂದ್ ಈ ತಾಂಡಲ ಬಲ್ಲುದು ಎಲ್ಲಿ ಬೇರೆ ಸಾಲ ಎದಗಂದು ಬಂತನವ ತಾನಗಲ ಸಾಕಾರ ಕೊಡ್ಜ ನಂಡು ಎಂಚ ಅಣ್ಣ ಸುರತ್ಕಲ್ ಪಾಂಚಜನ್ಯದಕಲ್ ನಿಗಲ ತಯಾರಿ ಪಡೋಣ ಸುರತ್ಕಲ್ ಪಾಂಚಜನ್ಯದಕಲ್ ರಡ್ನೆ ಸಾಲಕು ನಿಗಲ್ ತಯಾರಿ ಪಡು ಬಲುವೆಯಲ್ಲಿ ಭಾಗದ ಸುನೂತ ಸಾಲ 80 ಬಡಗು ಬೆಟ್ಟದ ಬತ್ತ ಉಳ್ಳೇರು ಹೊರಪಾಡಿ ಒಡ್ಡೊಟ್ಟು ಪ್ರಶಾಂತ್ ಕೋಟೆ ಅನ್ನೆರ್ಲು ಕೂಡ್ಲೆ ಬರಡು ಬರಡು ಅಂದ್ ಬೆರೀತ ಸಾಲದು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ಲ ದರಗುಡ್ಡೆ ಪುನ್ಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ಸೆರ ಒಂಜಿನ ನಮ್ಮದೆರ್ಲು ಸುರತ್ಕಲ್ದಾಗಲು ಉಳ್ಳೇರಾ ದರಗುಡ್ಡೆದಕಲ್ ಉಳ್ಳೇರು ದರಗುಡ್ಡೆದಾಗಲು ಸುರತ್ಕಲ್ದಾಗಲು ಬರಡು ಅನಿವಾರ್ಯ ಹಂಕಾರ್ ಚಾಲು ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟನ ಕಣಪಲಾಯ್ತಿರ್ಲು ಕರಿಯದ್ದಿ ಸಿಂಗರಾಯ ಕರೆಟುಲ್ಲ ಅಣ್ಣ ಕರೆ ರಿಪೇರಿದಾಗಲು ಒಂಚುಲ್ಲರ ಅಣ್ಣ ಕರೆ ರಿಪೇರಿದಾಗಲು ಬಲೆ ಉಳ್ಳರಾ ಒಂಚೂರು ಕರೆ ರಿಪೇರಿ ಮಲ್ಪಡ ಅವಕ್ಕ ಬಿಡ್ಪಾರತೈತೆ ಹಲೋ ಪಲ್ಲೆ ಕನಪಾಲ ಇದಾಗಲ ಅಂದ್ ಹಾ ಭೂಮಿಗೆ ಬರ್ಸ ಬರ್ಪುಣ ತಪ್ಪತ್ತು ಅಕಾಲಿಕ ಮಳೆ ಆಂಡಲ ಭೂಮಿಗೆ ಅಗತ್ಯ ಎಪ್ಪುಂಡು ಪ್ರಾಕೃತಿಕ ನಿಯಮ ಬರ್ಪುಂಡು ಖಂಡಿತ ವರ್ಷ ಬತ್ತನ ಮನದು ಅವುದಲ್ಲ ಅವಲಕ್ಷಣತ್ತು ಯಾಕಡೆ ಬಾರಿ ಸೆಕೆ ಇತ್ತು ತಂಪು ಆಜ ಕಂಬಳ ಒಂಜಿ ತಡ ದಿಪ್ಪರ ಯಾವ ಆ ತಡಾನ ಕಂಬಳ ಬೇಗ ಮಲ್ಪುನ ಜವಾಬ್ದಾರಿ ನಮಕ್ ಮಾತ್ರೆಗಳುಂಡು ಎರ್ಲ ಯಜಮಾನರಾಗ್ಲೇ ಉಂಡು ತೀರ್ಪುಗಾರನಾಗ್ಲೇ ಉಂಡು ಎರ್ಲ ಗಿಡಪುರಾಗ್ಲೇ ಉಂಡು ಅಂಚಾದ ಒಂಜಿ ಪೊರ್ಲುದ ವಾತಾವರಣ ನಿರ್ಮಾಣ ಆತನ ರಾತ್ರಿ ಪೊರ್ತುಡು ತಂಪು ಆತನ ಆ ತಂಪು ಗಾಳಿ ಬೀಜಿನಾಗ ಎರ್ಲೇನ್ ತಯಾರಿ ಮಲ್ತೊಂದು ಕನೋಡು ಯಾಕಡೆ ಸುಮಾರು ಪೊರ್ತು ಕಂಬಳ ಉಂಟು ಎರಡು ಉಂಟುಡು ಸಾಧನ ಒಂಚೂರು ಅಡಚಣೆ ಆತನು ಏರ್ಲ ಕಾರಣಕರ್ತಿರತ್ತು ಅಂಚ ಟೆಂಟ್ ಬಾಗಿರ್ದನ ಬೊಕ್ಕೊಂಜ ಕುಡೊಂಜ ಆತನ ಇತ್ತ ಪೂರ ಸರಿ ಆತನು ಆ ಪೂರ ಸರಿಯಾಗಿ ಬೊಕ್ಕ ಎರ್ಲನ ಯಜಮಾನರಾಗಲು ಪೂರ್ಣ ರೀತಿಯ ಸಹಕಾರ ಕೊರಡು ಈ ವರ್ಷದ ನನ್ನ ರಡ್ಡು ಕಂಬಳ ಇಪ್ಪು ಬಹುತೇಕ ಕಂಬಳಲು ಮುಗಿದನು ಬರ್ಪಿನ ಶನಿವಾರದಾನಿ ಗುರುಪುರದ ಕಂಬಳ ಆಯ್ತಾ ಮಿತ್ತ ಶನಿವಾರದಾನಿ ಬೈಂದೂರದ ಬಾರಿ ದೂರ ಅಂತೆ ಒಂಜಿ ಕಂಬಳ ಉಂಡು ಅಂತ ರಡ್ಡು ಕಂಬಳ ಮುಗಿತಾನೆ ಈ ವರ್ಷದ ಸೀಸನ್ ಕಂಬಳ ಮುಗಿಂಡು ಕಂಬಳ ಮುಗಿತಲ್ಲ ಅಂದು ಬರ್ನಾಗ ನಮ್ಮ ಅರ್ಗಂಟ ಮಲ್ಪುನು ಹಠ ಮಲ್ಪುನು ತಡ ಮಲ್ಪುನು ಗೋಡ ವರ್ಷ ಮಲ್ಪುನು ಮತ್ತ ಬಿಡೋಡು ದಯವಂಡ ಅಭ್ಯಾಸ ಬರ್ಪಿನ ವರ್ಷಗಳ ಉಪಮುಡು ಈ ವರ್ಷದ ಅಕೇರಿದ ಕಂಬಳ ಅಭ್ಯಾಸ ಎಡ್ಡೆ ಮಲ್ತಂದ ಬರ್ಪಿನ ಸುರುತ ಕಂಬಳದ ಅಭ್ಯಾಸ ಎಡ್ಡೆ ಆಪುಂಡು ಖಂಡಿತ ಅಂಚದ ಎರ್ಲೇನ ಯಜಮಾನರಾಗಲು ಪೂರ್ಣ ರೀತಿ ಸಹಕಾರ ಕೊರಡು ಕರೆಕ್ ಪೊರ್ತುకు ಸರಿಯಾದ ಬರೋಡು ಬತ್ತದ ಕರೆಕ್ ಬತ್ತುವ ಕಾರ್ಯ ಬೇಗ ಬಿಡೋಡು ಏರ್ಲ ಒತ್ತ ಗಿಡ ಪರ ಇಜ್ಜಿ ಹಲೋ ಪಲ್ಲೆ ಇತ್ತೆ ಸಾಲ್ದಾಗ್ಲು ಬರೋಡು ಇತ್ತ ಮಧ್ಯೋಡು ಕನಪಲಾಯ್ದಾಗ್ಲು ಏರ್ ಮತ ಬತ್ತೇರ ಜಲ್ದಿ ಮಲ್ತ ಬಿಡೋಡ್ಚ ಅನ್ನೊಂದು ಮಾತಾ ಕಂಬಳೋಡು ಇದು ಬರ್ತು ಕಂಬಳ ಈ ಕನಪಲಾದ ಸ್ಪರ್ಧೆ ಅಂತ ಮುಗಿಯೊಂದಿತ್ತು ಇನ್ನು ಅನಿವಾರ್ಯವಾದ ಬರ್ಸ ಬರ್ತದೆ ಗಿಡಪರಾಜಿ ಸಂಗತಿ ಸರಿ ಉಂಡು ಆಂಡ ಬಾರಿ ತಡ ಮಲ್ಪರು ಸರಿ ಹತ್ತು ಹಂಕರ್ ಚಾಲು ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟನ ಕಣಪಲ ತೆರಲು ಕರಿಯದ್ದಿ ಸಿಂಗರಾಯ ಕರೆಕ್ಟ್ ಕೂಡ್ಲೆ ಬಿಡ್ಪಾವಡು ನಿಕಲು ಬಿಡ್ಪಾವಡು
ಸುರೂತ ವರ್ಷ 123 ಜಾತಿಯರ್ಲಿನ ಭಾಗವಹಿಸುವುದು ಕಮಲ ಯಶಸ್ವಿ ನಡೆದನು. ಈ ವರ್ಷ 133 ಜಾತಿಯರ್ಲು ಭಾಗವಹಿಸದ 10 ಜಾತಿಯರ್ಲು ಅಕೇರಿ ಕಮಲ ಆಂಡಲ ಹೆಚ್ಚಿಗೆ ಸೇರ್ದ ಇರ್ಲೆನಕ್ಲಿಗೆ ಉಮೇದುಂಡು ಅಭಿಮಾನಿ ಬಂಧುಲು ಬರ್ಪೇರು ಆಂಡ ಕಮಲ ಒಂಜಿ ವ್ಯವಸ್ಥಿತವಾದ ಪೊರ್ತುಕು ಸರಿಯಾದ ಮುಗ್ಗಿನ ಅಲ್ಪ ಮಾತೇರನ ಸಹಕಾರ ಬೋಡು ಇತ್ತೆ ಮಗುಲಂತ ಜಲ್ದಿ ಬಿಡೋಡು ಬಿರಿತ ಸಾಲದಾಗ್ಲು ಹೊರಪಾಡಿದಾಗ್ಲು ಏನೋ ಬರ್ರ ಇಪ್ಪನು ಬತ್ತೇರಾ ಹೊರಪಾಡಿದಾಗ್ಲು ಬತ್ತೇರಾ ಬತ್ತೇರಾ ಕಣಪಲದಕ್ಕೂ ತಡ ಮಲ್ಪ ಬಿಡೋಡು ಅಂದೆ ಆಯ್ತಾ ಬೇರೆ ಸುರತ್ ಕಾಲದಾಗಲ್ಲ ಬರೋಡು ಅಣ್ಣ ಪಲ್ಲೆ ಪಲ್ಲೆ ತಡಾಣ್ ಅಣ್ಣ ಕಣಪಲ್ಲದೇನು ತಡಾವರಜ್ಜಿ ಚೂರು ಉಂಟ ಸರಿ ಮಲ್ತ ಪಲ್ಲೆ ಅಡೆಗೆ ಅಣ್ಣ ನಕ್ರೆ ಹರೀಶರ್ ಈ ತರಕ್ಕೆ ಬರೋಡು ಮಗುಲ್ ತಡ ಮಲ್ತೀರಾ ಓ ತಡ ಮಲ್ತೀರ ಕನಪಲದಾಗಲು ಚೂರು ತಡಾಂಡು ಪನೋಡು ಸಾಲ್ದಿರ್ಲು ಕರೆಕ್ಟ್ ಇಲ್ಲ ಅಂದು ಒಂಚೂರು ಸಹಕಾರ ಕೊರಡು ಒಂತ ಜಲ್ದಿ ಬಿಡೋಡು ಆಜಿ ಜಾತಿಯಲ್ಲೂ ಕನಪಲಾಜಿ ಬಾಗಡು ಭಾಗವಹಿಸುತ್ತಿರು ಬೋಳಾರ ಥಿಸಾಲ್ ಕೆ ಪೂಜಾರ ಒಂಜಿ ನಂಬದಲ್ಲೂ ಆಜರ ಕೊಲ್ಲಿಶಾನಿಗೆ ನೀರು ಪಾಡ್ದಿರು ಜತ್ತಿ ಸುತ್ತುಡು ವಿಶೇಷವಾದ ಬೋಳಾರ ಥಿಸಾಲ್ ಕೆ ಪೂಜಾರನ ಇರಲು ಆಜರ ಕೊಲ್ದ ನಿಶಾನಿಗೆ ನೀರು ಪಾಡ್ದಿರು ಪಾಸದ ನಲ್ಲ ಸುಮಾರು ಜಂತ ಸುಮಾರು ಉಂಡು ಹಂಕರ್ಜಾಲು ಶ್ರೀನಿವಾಸ ಬ್ರಹ್ಮಣ ಶೆಟ್ಟನ ಗಣಪನಾಯ್ದ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ ಶೆಟ್ಟನ ಕನಪಲಾಯ್ದಿರ್ಲು ಹಂಕರ್ಜಾಲ್ ಅಣ್ಣ ಸಾಲ್ದಿರ್ಲು ಬಲೆ ಅಣ್ಣ ಕಣಪಲ ಎప్పుడు వచ్చి ಸಾಲ್ದಿರ್ಲು ಬಲೆ ಓ ದಾಮಣ್ಣ ಕಣಪಲ ಎప్పుడు వచ్చి ಸಾಲ್ದಿರ್ಲು ಬರ ಅಣ್ಣ ಕಣಪಲ ಎప్పుడు వచ్చి ಅಣ್ಣ ಎದುರು ಬರొచ్చి ಸಾಲ್ದಕಲ್ ಬಲೆ ಹಲೋ ಓ ಕನಪಲ ಬಿಡು ಪೂಜಾರತ ಕಣಪಲ ಎప్పుడు వచ్చి ಅಣ್ಣ ಸಾಲ್ದಿರ್ಲು ಹಾ ಒಂಚೂರು ಕರೆ ರಿಪೇರ್ಲ ಮಲ್ಪ ಅವ ಹಲೋ ಪಲ್ಲೆ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ ಶೆಟ್ ನೇರ್ಲು ಆಜಾರಗೊಳ್ಳಿ ಶಾನಿಗೆ ನೀರು ಬಾರ್ದೇರೆ ಸುತ್ತುಡು ಬೋಳಾರ ದಾಖಲು ಇತ್ತೆದ ಸುತ್ತುಡು ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ ಶೆಟ್ರು ಕನಪಲಾದ ವಿಭಾಗಡು 2ನೇ ವರ್ಷದ ಬೆಳಕುಂಜದ ಬೊಳಿಯ ದೇಶಿಂಗರಾಯ ಕರಿಯ ದೇಶಿಂಗರಾಯ ಕಂಬಳಕೂಟದ ಕನಪಲಾದ ವಿಭಾಗಡು ಆಜಾರಗೊಳ್ಳಿ ನಿಶಾನಿಗೆ ನೀರು ಬಾರ್ದೇರು ಎರ್ಲೇನ್ ಗಿಡ ಏನಿ ರಾಮಪ್ಪ ಹಿತ್ತಲು ರಾಗು ಎರ್ಲೇನೆ ಗಿಡತನಾರೆ ರಾಮಪ್ಪ ಹಿತ್ಲು ರಾಗು ರಾಗು ಪೂಜಾರಿ ರಾಮಪ್ಪ ಹಿತ್ಲು ರಾಗು ಪೂಜಾರಿ ಕನಪಲಾಡು ರಾಮಪ್ಪ ಹಿತ್ಲು ರಾಮಪ್ಪ ಅವು ಶಾರ್ಟ್ ಬಾರ್ ಮಾಯ್ತಾ ನಾನು
ಆಚಾರ ಕೋಲುದ ಸಾಲ್ದಾಗುಲು ತಯಾರವ್ಲೇರು ಗೋಪಾಲಣ್ಣ ನೇತೃತ್ವದ ಕರೆ ರಿಪೇರಿ ಯಾವ್ದುಂಡು ಆಯ್ನಾತ್ ಬೇಗ ತಡ ಇಜ್ಜಿ ಬೇಗ ಅವಡು ನೂಲ್ ಬಾರ್ದು ಸಾಲ್ದಿರ್ಲುಲ್ಲ ಕಣಪಲದಿರ್ಲುಲ್ಲ ಅಂದ್ರೆ 4 ಜನ ಉಳ್ಳೇರು ಬಾರಿ ಉಮೇದಿದಾಗುಲು ಗೋಪಾಲಣ್ಣನ ನೇತೃತ್ವ ಬಡ್ಕಳ ಶಂಕರ್ ಈ ತಾರೀಕು ಬರೋಡು ಬರೋಣ ಬಡ್ಕಳ ಶಂಕರ್ ಶಂಕರ್ ಆ ತಾರೀಕು ಬೋಡು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕರ್ ಸಂದೀಪ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ವರಪಾಡಿ ಒಡ್ಡೊಟ್ಟು ಪ್ರಶಾಂತ್ ಕೋಟಿ ಆಂಟನಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಮತ್ತು ಬೆರಿಕ್ ಸೃತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಚಾರನೆಲ್ಲ ದಡಗೊಡ್ಡೆ ಪುನ್ಕದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ನ 1ನೇ ನಂಬರ್ದಲ್ಲೂ ತಯಾರಿ ಪಡೋಣ ನೆತ್ತ ಬೆರಿಕ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತ್ಯ ಕೃಷ್ಣ ಪೂಜಾರನೆಲ್ಲ ಮೂಲ್ಕಿ ಕೊಯ್ಯೋರು ದೇವಂಗತ ಬಾಬು ಸಾಲೆ ಅಂಟನೆಲ್ಲ ತಯಾರಿ ಪಡು ಆಯ್ತು ಬೆರಿಕ ಬಳಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ರಡ ನಂಬರ್ದಿರಲ್ಲ ಶಿರ್ವಕಾನೋಟು ಶಿವಾನಂದ ಬಡ್ಡು ಪೂಜಾರನೇರ್ಲು ಆಯ್ತು ಬೆರಿಕ ಮೂಲ್ಕಿ ಶ್ರೀಮಂತರು ಜವಣಿರ್ಲ ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರನೇರ್ಲು ನಿಗುಲ ತಯಾರಿ ಪಡು ಆಯ್ತು ಬೆರಿಕ ನಡಿಕುದ್ರು ಶಾನ್ ಪೂಜಾರಲ್ಲ ದೇಲಂಪಾಡಿ ಮಯ್ಯಲ ರಾಮದಾಸ್ ಪೂಜಾರನೆಲ್ಲ ತಯಾರಿ ಪಡು ಆಯ್ತು ಬೆರಿಕ ಶ್ರೀ ಸ್ವಾಮಿದ ಮಹೋದಯ ಕಟ್ಟು ಕುಂಭಾಷಿತಕಲ್ಲ ಕಡಂದಲೆ ಪಾಲಡಕ್ಕೆ ಗಣೇಶ್ ಜಗದೀಶ್ ಆಚಾರ್ಯರು ತಯಾರಿ ಪಡು ಬಲ್ಲುದೈಲ್ಯ ಸಾಲದ ವೆರಿಕ ನಾವರದ ಮಲ್ಲ ಸಾಲು ಅಕುಲ್ಲ ತಯಾರಿ ಪಡು ತಯಾರಾವಡು ನನ್ನ ಮತ್ತ ಸಾಲು ಬೆರಿ ಬೆರಿಕ್ ಪಟಾಪಟಾವಡು ಅನ್ನಂದು ದಾಯಬಂಡ ದಾದ ಮಾತ ತಡಾತಂದು ಆ ಸಮಯನ್ ಪೂರ ನೆಟ್ ಕವರೇಜ್ ಮಲ್ತದೆ ಒಂಜಿ ಪೊರ್ತುಕು ಸರಿಯಾದ ಬೊಲ್ಪೊಲ್ ಪಾನಗ ದಾದ ಮಾತ ಕಂಬಳ ಸಮಿತಿಗಳ ನಿರೀಕ್ಷೆ ಉಂಡ ನಮ್ಮ ಪೂರ ಅಂದಾಜಿ ಮಲ್ದನ ಆ ಗುರಿನ ಮುಟ್ಟಿನಲ್ಪ ಮಾತೆರ್ನ ಸಾಕಾರ ಬೋಡು ಖಂಡಿತವಾದ್ಲ ಆತಾ ಬಾರಿ ಸ್ಪೀಡ್ ಕಂಬಳ ಫೋನ್ ಇತ್ತಂಡು ವರ್ಷ ಬರ್ತದ ಒಂಚೂರು ಅಡಚಣೆ ಆಂಡ್ ಒತ್ತೆ ಇಜ್ಜಿ ಬನ್ನಗ ಬಾರಿ ಪೊರ್ಲುಡು ಎಲ್ಲ ರಾಜಮಂಡಗಳು ಒಪ್ಪೆಂದು ಪೋತೇರು ಎಂಗಲೆಲ್ಲ ಸಾಕಾರ ಉಂಡು ಬಂತೇರು ಅಂಚಾದ ಆ ಸಾಕಾರನ ಮುಂದುವರ್ಪೋಡು ಪೊರ್ತುಕು ಸರಿಯಾದ ಕರೆಕ್ಟ್ ಬರೋಡು ಕರೆಕ್ಟ್ ಬಿಡೋಡು ತಡ ಮಲ್ಪಂದು ಸಾಲ ಬಿಡುದು ಕೊರೋಡು ನಾನು ಅಣ್ಣ ಬಲೆ ರಡ್ಡು ಪಾತ್ರಗಳು ಬಲೆ ಬಿಡೋಣ ಕರೆ ರಿಪೇರ್ ಆಂಡ ಹಲೋ ಓ ಕರೆ ರಿಪೇರ್ ಆಂಡ ಚೂರುಂಡು ಮೊಗಲು ಬಾರಿ ಅರ್ಜೆಂಟ್ ಉಳ್ಳೇರು ಅರ್ಜೆಂಟ್ ಗಿತ್ತ ವ್ಯವಸ್ಥೆ ಮಲ್ಪುಗ ಗೋಪಾಲನ್ನೇ ಬಾಕಿದಾಗ ಮಿತ್ಬೋದಾಂಡು ಅಂದೆ ಗೋಪಾಲನ್ನೇ ಐಕ ಅಂತಿಮ ಸ್ಪರ್ಶ ಒಂಚೂರು ಪುರ್ಲ ಹೊಡತಾ ಅತ್ತೆ ಒಂಜಿ ಒಡೆಲ್ಲ ಪಿದಾಟಂಗ ಪೌಡರ್ ಪಾಡ್ಲೆಕ್ಕ ಒಂಚೂರು ಕರೆಂಟ್ ಬಾರಿ ಪುರ್ಲು ಮಲ್ತೊಂದಿಲ್ಲ ಗೋಪಾಲನ್ನೇ ಈ ಜಿಲ್ಲೆ ನಡಪುರ ಮಾತ ಕಮ್ಮಡలో ಒಂಜಿ ವಿಶೇಷವಾದ ಜವಾಬ್ದಾರಿ ಗೋಪಾಲಣ್ಣಗ ಪರು ಬೊಕ್ಕ ಕರೆ ಬಡ್ಕಳ ಹರೀಶರ್ ಮತ್ತಾರ ಬರಡು ನನ್ನ ಬಿಡೋಲಿ ಬಿಡೋಲಿ ఒక ఈ నమని బర్సవాతల టాంకి ಅಂತ ನೀರು ಕಮ್ಮಿ ಆತನ್ಗೆ ಎಂಚಂದ್ ಗೊತ್ತು ಜೋಲ ಪಂಪ್ ಬಾಡ್ದಿರ ಬರ್ಸವಾತನ ಗೊತ್ತಿಜಿ ಅಂಚಾತ ಟ್ಯಾಂಕಿಗೆ ನೀರು ಪಾಂಡ ನೀರಾವರಿ ವ್ಯವಸ್ಥೆದಾರ ತಕ್ಷಣ ಟ್ಯಾಂಕಿ ನೀರು 80 ಬಡಗಬೆಟ್ಟು ಕಲ್ಲಬಾಬು ಶ್ರೀಕರ್ ಸಂದೀಪ್ ಶೆಟ್ಟರ್ನ 1 ನಂಬರ್ದಲ್ಲೇ ಬೊಳಿಯರ ದೇಶಿಂಗ ಕರೆಕ್ಟ್ ಹೊರಪಾಡಿ ಒಡ್ಡಟ್ಟು ಪ್ರಶಾಂತ್ ಕೋಟಿ ಅನ್ನಲು ಕರಿಯ ದೇಶಿಂಗ ಕರೆಕ್ಟ್ ಬೊಳಿಯ ದೇಶಿಂಗರಾಯ ಕರೆತ್ತ ಬೊಳಿಯ ದೇಶಿಂಗರಾಯ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಬಾಬು ಶ್ರೀಕರ್ ಸಂದೀಪ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ 13:37 13:27 13:78
ಸುರತ್ಕಲ್ ಪಾಂಚ ಜನ ಯೋಗೀಶ್ ಪೂಜಾರ್ನೆಲ್ಲ ಬಳಿಯ ದೇಶಿಂಗರಾಯ ಕರೆಟುಲ್ಲಿರು ದರೆಗುಡ್ಡ ಪುನ್ಕೆ ತಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ಸ್ ರವೀಂದ್ರಣ್ಣ ಅಂದ ನಿಟ್ಟೋಡಿ ಕಾಣ ರಾಮಸುವರ್ಣ ಕಣಪಲ ಇದ್ದಿರ್ಲು ಬುಲಿಯ ದೇಶಿಂಗರಾಯ ಕರೆಟುಲ್ ಕರಿಯ ದೇಶಿಂಗರಾಯ ಕರೆಟುಲ್ ಅವು ಕಣ ನಿಶಾಂದಲ್ ಪುಲ್ಯರಣ್ಣ ಉಳ್ಳೇರತ್ತ ಉಳ್ಳ್ಯಾರ ಇಜಾರ ಬತ್ತೇರಾಗಲು ಕೈದೇರ್ಪುಲಣ್ಣ ತೋಜುವೇರು ಉಳ್ಳ್ಯಾರತ್ತ ಇಲ್ಲಿ ಹವಾರತ್ತ ಅಣ್ಣ ನಿಶಾನಿದ ಅಲ್ಪ ನೀರು ತುಪ್ಪನಾಗ್ಲು ಉಳ್ಳಾರತ್ತ ಮೂಜಿ ಜನ ಸುರತ ನಿಶಾಂದಲ್ ಪುಲ್ಲರಣ್ಣ ಉಳ್ಳಾರ ರಡ್ಡು ಕರೆಕ್ಟ್ ಉಳ್ಳಾರಲ್ಲ ஒரு கைதேர்ப்புலே கைதேர்ப்புலே ஒரு மூலூர் இருபத்திரண்டு பரட்டு பரட்டு ஒரு 20 தெரிஞ்சிருது ಬತ್ತೀರಾ ಮುಲ್ತೊಂದು ಒರಿ ಪಿದಾಡಿಯರು ಎಲ್ಲರ ಕೊಲ್ದಲ್ಲಿ ಪೌಲ್ಲರ ಯಾರಲ್ಲ ತೋಜುವರ ಅಣ್ಣ ನಿಶಾನಿದ ನೀರು ತುಪ್ಪನಾಗಲು ಬತ್ತೀರಾ ஒரு ಇತ್ತಾರ್ನಾಡ ನಿಗೆಲ್ಲ ಇರುವಿಕೆನು ಕೈದೆರ್ಪುನ ಮುಖಾಂತರ ಗಮನಿಸೋಡು ಬರಡು ಬತ್ತೀರಾ ರಡ್ಡು ಕುಡೂರಿ ಪ್ಯಾಂಟ್ ದಾರ ಬತ್ತೀರು ಬತ್ತೀರ ಎಂಗುಲ್ ಪನಂದ ನಿತ್ಕಲದ ಅಕ್ಕರಜ್ಜಿ ಬಡ್ಕಳ ಹರೀಶ್ ಈ ಕಡೆ ಬಿಡೋಣ ಮುಲ್ಕಿ ಪೋಯಿ ಅರ್ಧಗಳು ಬಿಡೋಣ ಬಿಡ್ತಾರೆ ನಿಟ್ಟೋಡಿಕ್ಕಾನ ರಾಮಸ್ವರ್ಣ ಕನಪಲಾದಿರ್ಲು ನಿಟ್ಟೋಡಿಕ್ಕಾನ ರಾಮಸ್ವರ್ಣರ್ನ ಕನಪಲಾದಿರ್ಲು ನಿಟ್ಟೋಡಿಕ್ಕಾನ ರಾಮಸ್ವರ್ಣರ್ನ ಕನಪಲಾದಿರ್ಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರ ಉಚ್ಚ ನಂಬರದ ಕನಪಲ ಇದ್ದಿರಲು ಕರಿಯ ದೇಶಿಂಗರಾಯ ಕೆರಟುಲ್ಲ ಹಲೋ ರತ್ನಾಕರ್ರೆ
ಕಣಪ್ಪಳದ ಇರ್ಲಿಲ್ಲ ಹಾ ಹಲೋ ನಾವಿರದ ಇಲ್ಲಿಯೋ ಪಗಡಿ ಇಳಿತ ಕೂಟೋಡು 29 ಜೊತೆಯರು ಕೂಟೋಡು ಪಾಲ್ ಪಡೆದಿದ್ದಾರೆ ನಾವಿರದ ಇಲ್ಲಿ ಅಲ್ಲಡೆ ಮೂಜಿನೇ ಸುತ್ತದ ಸಾಲೆ ಎಂಚ 14 ಜೊತೆಯರ್ಲೆ ವಿಶಾಲ್ ಕೆ ಪೂಜಾರ್ನ ಕಣಪ್ಪಳ ಇದಿರ್ಲು ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರನ ಏ 14 ಜೊತೆಯರ್ಲೆಗೆ ಒತ್ತೆ 4 ಜೊತೆಯರ್ಲೆಗೆ ರಡ್ಡು ಸಾಲೆ ಒತ್ತೆ ಎರೆಗೆ ಬೊಮ್ಮರು ಬಿಟ್ಟು ಚಂಗಡು ದಿವಂಗತ ಕಾಳು ಶೆಟ್ರಿ ಇಲ್ಲದೆಲ್ಲೆಗೆ ಮಿಜಾರ್ ಹರಿನಾಕ್ಷ ದೊಡ್ಡ ಹರಿಫ್ ಶೆಟ್ರಿಗೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಿಗೆ ಉಳೆಪಾಡಿ ಪಲ್ಲೋಟ್ ಬಿಡು ಉದಯ್ ಶೆಟ್ರಿನ 2 ನಂಬರ್ದಲ್ಲೆಗೆ ಎರ್ಮಾಲ್ ಪುಚ್ಚೋಟಿ ಬಾಲಚಂದ್ರ ಲೋಕ ಶೆಟ್ರಿನ 2 ನಂಬರ್ದಲ್ಲೆಗೆ ಪಡು ಸಾಂತರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರಿನ 2 ನಂಬರ್ದಲ್ಲೆಗೆ ಕಡನೆಲ್ಲ ಪಲ್ಲೋಡಿ ಅಶ್ವಿತ್ ಆರ್ ಸಫಲಿಕೇರಿನ 1 ನಂಬರ್ದಲ್ಲೆಗೆ ನಿಂಜೂರು ಪಡಮನೆ ರಿತೀಶ್ ಕೌಶಿಕ್ ಶೆಟ್ರಿನ 1 ನಂಬರ್ದಲ್ಲೆಗೆ ನಲ್ಲೂರು ಬಜಗರಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನ 1 ನಂಬರ್ದಲ್ಲೆಗೆ ಪಣೇಲ್ ಬೈಲ್ ಕುಡುಮಪಾಲ್ ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೆನ 2 ನಂಬರ್ದಲ್ಲೆಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ 2 ನಂಬರ್ದಲ್ಲೆಗೆ ಮೂಲ್ಕಿ ಪಪ್ಪನಾಡು ಬಡಗ ಹಿತ್ಲು ಕಿಶೋರ್ ಸಾಲ್ಯಾಂಡ್ರೆಗೆ ಗೋಲ್ತಮಾಜಲು ಅರುಣೋದಯ ನಿಲಯ ಲೋಕಯ್ಯ ರುಕ್ಮಯ್ಯ ಪೂಜಾರಿಗೆ ಕಕ್ಕೆಪದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಾಂಡ್ರೆಗೆ ಸಾಲೆ ಎಂಚ ನಿಂಗೂರು ಪಡಮನೆ ರಿತೀಶ್ ಕೌಶಿಕ್ ಶೆಟ್ರಿನ 2 ನಂಬರ್ದಲ್ಲೆಗಳ ಪಡು ಸಾಂತರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರನ 1 ನಂಬರ್ದಲ್ಲೆಗಳ ಬಾಳೆಪುಣ್ಯ ಸಂಕ ಆಶಿಂ ಹೈದರ್ ಅಲಿಯರ್ನ 1 ನಂಬರ್ದಲ್ಲೆಗಳ ಐಕಲಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರೆಗಳ 2 ಸಾಲದ 4 ಜೊತೆಗಳ ಯಜಮಾನಗಳು ಕರಣೀರ್ನ ಮಲ್ಪರ ಈ ತರಕ್ಕೆ ಬರ್ಪರ ನಿಂಜೂರು ಪಡಮನೆ ಪಡು ಸಾಂತೂರು ಬಾಳೆಪುಣ್ಯ ಸಂಕ ಐಕಲಪಟ್ಟೆ ಕುಂಡುಳಿ ದುರ್ಗ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರ್ನ ಕಣಪ್ಪಳ ಇದ್ದಿರಲು ಕರಿಯ ದೇಶಿಂಗರ ಐಕ್ಯಟುಲ್ಲ ಅಣ್ಣ ಟ್ಯಾಂಕಿಡ್ ನೀರಿಜ್ಜಿಗೆ ಇದು ಪಾಡ್ಲಿ ಅಗತ್ಯವಾದ ನೀರು ಬಿಟ್ಟು ಟ್ಯಾಂಕಿಡ್ ಪಾಡು ಬಡ್ಕಳ ಶಂಕರ್ ಈ ಕಡೆ ನೋಡೋಣ ಎರಲು ಕರೆಕ್ಟ್ ಇಲ್ಲ ಹಲೋ ಸಾಲ್ದಾಗುಲ ಕಣಪ್ಪಳ ಇದೆ ಎಗ್ಲುಳ್ಳೇರು ಕುಂಡಳಿ ದುರ್ಗ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರ್ನ ಕಣಪ್ಪಳ ಇದೆಯರು ಕರಿಯ ದೇಶಿಂಗರ ಕೆರೆಟುಳ್ಳ
ಐಕ್ಕಳ ಪಟ್ಟದಗಳು ಬಾಳೆಪುಡಿ ಸಂಕದಗಳು ನಾವಿರದ ಎಲ್ಲೆ ವಿಭಾಗದ ಖರನಿರ್ಣಯ ಮಲ್ಪರ ಬರಡು ಜಲ್ದಿ ಮಾಡ್ಬಿಡು ಅಣ್ಣ ನೀರ್ದ ವ್ಯವಸ್ಥೆದಾಗಲು ಟ್ಯಾಂಕಿ ನೀರು ಬಾಡೊಂದು 3 ಸಾರಿ ಬಂಡ ದೇದಿದು ಏರಂಡ ಊರಿ ಆ ಪಂಪುನವರ ಚಾಲ್ ಮಲ್ಪೋಡು ಇರ್ಲೆಗೆ ನೀರು ಬಂಡ ಅಲ್ಪ ಟ್ಯಾಂಕಿಡ ನೀರಿದ್ದಿಗೆ ದೇದಿದು ಗಮನಿಸಲೇ ಕಂಬಳದ ವ್ಯವಸ್ಥೆ ವಾಲಂಟಿಯರ್ ಏರ್ ನೀರ್ದ ವ್ಯವಸ್ಥೆ ಜವಾಬ್ದಾರಿಗೆ ತನ್ನಾಗಲೇ ಟ್ಯಾಂಕಿಗೆ ನೀರು ಬಾಡೋಣ ನೀರ್ದ ಕೊರತೆ ಅಂತೂ ಖಂಡಿತ ಇಜ್ಜಿ ಮೂಲು ಪಂಪ್ ಒಂದು ಚಾಲ್ ಮಲ್ಪುಡಾತಿ ಕುಂಡೋಳಿ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕನಪಲಾಯ್ದಿರ್ಲು ಅದೇ ಮಗಳು ಚುಚ್ಚು ಜಲ್ದಿ ಮಲ್ಪಡು ಆಯ್ತಾ ಬೆರಿಕೆ ಸಾಲದಿರ್ಲು ಬರ್ಬೇರಾ ಕರೆಕ್ಟ್ ರೆಡಿ ಉಳ್ಳೇರಾ ಬಿಡ್ತೀರಿ ಕುಂಡೋಳಿ ದುರ್ಗ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರ್ನ ಕನಪಲಾಯ್ದಿರ್ಲು ಕುಂಡೋಳಿ ದುರ್ಗ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕನಪಲಾಯ್ದಿರ್ಲು ಕುಂಡೋಳಿ ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಪೂಜಾರ್ನೇರ್ಲು ಬೊಳಿಯ ದೇಸಿಂಗರ ಕೆರೆಟುಲ್ಲ ದರಗುಡ್ಡ ಪನ್ಕರೆಡ್ಡಿ ಮೆಕ್ತಿಲಿನ್ ಪೆಲೆಕ್ಸ್ ಮೆಂಡೋನ್ಸರ್ ವಜನ ಬರ್ದಿರ್ಲು ಕರಿಯ ಕೆರೆಟುಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನೆಲ್ಲ ಬುಳಿಯ ದೇಶಿಂಗರಾಯ ಕರೆಟುಲ್ಲ ದರಗುಡ್ಡ ಪನ್ಕದಾಡಿ ಮ್ಯಾಗ್ದಲ್ಲಿ ಫೆಲಿಕ್ಸ್ ಮೆಂಡೋನ್ಸರ್ನ ಒಂಜಿನ ನಂಬದಲ್ಲೂ ಕರಿಯ ದೇಶಿಂಗರಾಯ ಕರೆಟುಲ್ಲ ಅದೇ ಅಣ್ಣ ಅಲಂಗಡಿ ಕೊಪ್ಪಳದಾಗಲ ಮುಲ್ಕಿದಾಗಲ ಉಳ್ಳಾರಣ್ಣ ಬಲೆ ಬಲೆ ಕರೆತಲ್ಲ ಬಲೆ ಮುಲ್ಕಿ ಪೋಯಿ ಆಡ್ದಾಗಲು ಬಲೆ ಬಲೆ ಕರೆತಲ್ಲ ಬಲಣ್ಣ
ಹಲೋ ಓ ಶೇಖರಣ್ಣ ಉಳ್ಳೂರು ಇಜ್ಜರೆ ಜರ ಬತ್ತೆಡ್ಡೋರು ಇಡಿ ಚೌಟ್ರುಲ್ಲೇರು ಓ ಚೌಟ್ರುಲ್ಲೇರು ಹಾ ರೆಂಜಲ ಪಂಜಲ ಸಂದೇಶ್ ಶೆಟ್ರಿ ಈ ಕರೆಕ್ಟ್ ಬರೋಣ ಇದ್ದಾರಾ ಮುಲ್ಪ ಇಜ್ಜೇರು ಬರೋಡೋರು ರೆಂಜಾಲ ಪಂಜಾಲ ನಮ್ಮಲ್ಲಿ ಲೆತ್ತು ಬಿಟ್ರಿ ಅక్కడ ಉಂಟಿದ್ದಾರೆ ಬಲೆ ನಿಗಲ್ ಲೆತ್ತು ನೀ ಅಣ್ಣ ஒரு ವಾಲಂಟಿಯರ್ ಬಲೆ ಕಂಬಳದ ವಾಲಂಟಿಯರ್ ಅವ್ರಿಗೆ ಬರೋಡು ಯಾಕಡೆ ಕರೆ ರಿಪೇರಿ ಮಾಡ್ತಾ ಊರಿಲ್ಲ ಅವು ಗಂತ ಬನ್ನಗ ಚೂರು ಇರ್ಲಿ ಗಟ್ಟ ಮಲ್ತಾಡು ಪ್ರತಿ ಸರ್ತಿ ಲಂಜ ತಿರ್ಕೊಂಡು ಆಪುಂಡ ವಾಪಜಿ ಹಲೋ ಅಲ್ಪ ಏರು ಬತ್ತೇನಲ್ಲ ಗೇಟ್ ದಾಖಲಪ್ಪ ನೋಡು ಕಂಬಳದ ವ್ಯವಸ್ಥಾಪಕರು ಮುನ್ಕೂರು ಶೇಖರ್ ಶೆಟ್ರು ಬಂತೇರು ಒತ್ತೆಗೆ ಡೈರೆ ಏರೆಗಳೈತಿ ಒತ್ತೆದ ಅವಕಾಶನೇ ಇಚ್ಚಿಗೆ ಇದನ್ನ ಕಂಬಳ 2 ಗಂಟೆ 2:30 ಗಂಟೆ ಉಂತಲೆ ಕಾತನೆ ಕಡೆ ಬರ್ಸ ಬರ್ತದೆ ಅಂಚ ಕಂಬಳ ಬೇಗ ಮುಗಿಯೋಡಂಡ ಒತ್ತೆ ಗೊರ್ರೆಜಿ ದಯದೀದ್ ಗಮನಿಸಲು ಏರ್ಲೆ ನಕ್ಳು KA 21N 8288 KA 21N 8288 ಅಣ್ಣ ಗಾಡಿದಾರು ಓಲಿತ್ತಿನಲ್ಲ ಇನ್ನ ಗಾಡಿ ಅಲ್ಪಾಡ್ದಿಗೆ ಪೋಡಿಗೆ ಬೊಲೆರೋ ಗಾಡಿ KA 21N
8288 ಆ ಗಾಡಿನ ದಯಮಾಲ್ತ ಅಲ್ಪ ಗೆಪ್ಪೋಡು ಮಿತ್ತೆ ಡಾಮರ್ ರೋಡು ಪಾರ್ಕ್ ಮಲ್ಪಡು ಪಣದ ಇರಡ ವಿನಂತಿ ಮಲ್ತಂದಿಲ್ಲ. ಸುರತ್ಕಲ್ ಪಾಂಚಜನ್ಯದಕ್ಕಲು ಬುಳಿಯ ದೇಶಿಂಗರಾಯ ಕರೆಟುಲ್ಲೇರು ದರಗುಡ್ಡದಕ್ಕಲು ಕರಿಯ ದೇಶಿಂಗರಾಯ ಕರೆಟುಲ್ಲೇರು ಬಿಡ್ಬಾರತ್ತೆ ಇದು ಬಿಡ್ರಿ ಹಾ ಬಲ್ಲುದ ಎಲ್ಲ ವಿಭಾಗದಲ್ಲಿ ಸಾಲದ ಬೇರಿಕೆ ನಾವೇರ್ದ ಮಲ್ಲ ವಿಭಾಗದಲ್ಲಿ ಸಾಲು ನಾವೇರ್ದ ಮಲ್ಲ ವಿಭಾಗದಲ್ಲಿ ಸಾಲದ ಬೇರಿಕೆ ನಾವೇರ್ದ ಎಲ್ಲೇ ರಡ್ಡು ಸಾಲು ಆಯ್ತು ಬೇರಿಕೆ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿ ಸಾಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಲ್ಲ ಬುಳಿಯ ದೇಶಿಂಗರಾಯ ಕರೆಕ್ಟ್ ದರಗುಡ್ಡ ಬನ್ಕತಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡಲ್ ಸೇರ್ನ ಒಂಜಿನ ಮಧ್ಯರ್ಲು ಕರಿಯ ದೇಶಿಂಗರಾಯ ಕರೆಕ್ಟ್ ಬುಳಿಯ ದೇಶಿಂಗರಾಯ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 1443 1771 ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಕನಪ್ಪಲ ಇದ್ದ 2 ನಂಬರ್ದ ಕನಪ್ಪಲ ಇದ್ದಿರ್ಲು ಕರಿಯ ದೇಶಿಂಗರಾಯ ಕೆರೆಟುಲ್ಲ ಕನಪ್ಪಲ ನೀರು ತುಪ್ಪಿನಾಗಲು ಉಳ್ಳೇರ ಅಲ್ಪ ರವೀಂದ್ರಣ್ಣ ಇಪ್ಪಡತ್ತ ಕೈದೆರ್ತಿರ್ದುಲೆ ಉಳ್ಳೇರತ್ತ ಉಳ್ಳೇರು ಅವು ಅಗಲು ಉಂತೋಡು ಕನಪಲ ಸ್ಪರ್ಧೆ ಮುಗಿನ ಮುಟ್ಟ 2 ಪಾಲ್ದಾಗಲು ಉಳ್ಳೇರು ಉಂತೋಡಗಲು ಅಂದ್ ಕನಪಲ ಇರ್ಲು ಆ ತರ ಇಟ್ಟು ಬರ್ನಾಗ ಅಗಲು ತಯಾರಿಪೋಡು ಅಂದಾನು ಆ ಸ್ಪರ್ಧೆ ಮುಗಿಬೇಕ ಮಕ್ಕಳು ಓಡೆಲ್ಲ ಪೋಲಿ ಪೋಲಿ ನಾನು
ಹುಡುಗರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಕಡಪಲ್ಲ ದೊಡ್ಡ ನಂಬರ್ದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ ಇದ್ದಾರೆ 2ನೇ ನಂಬರ್ದರು. ಒಮ್ಮಂಜೂರು ತಿರುವಳಿ ಗೊತ್ತು ನವೀನ್ ಚಂದ್ರ ಅಳಿವರನ ಕಣಪಳದೇರ್ಲು ಕರಿಯ ದೇಶಿಂಗರಾಯ ಕೆರೆಟುಲ್ಲ ಬುಳಿಯ ದೇಶಿಂಗರಾಯ ಕೆರೆಟ ನಿಡ್ಡೋಡಿ ಕಾಣ ರಾಮಸುವರ್ಣ ಕಣಪಳದೇರ್ಲುಲ್ಲ. ಹಲೋ ಏರ್ ಬರ್ತಾರೆ ಒಮ್ಮಂಜೂರು ತಿರುವಳಿ ಗೊತ್ತದಾಗಲೂ ಲೇರ್ ಹಾ ಕರಿಯ ಕೆರೆಟ್ ಒಮ್ಮಂಜೂರು ತಿರುವಳಿ ಗೊತ್ತು ನವೀನ್ ಚಂದ್ರ ಅಳಿವರ್ನ ಕಣಪಲಾಯ್ತಿ ಇರ್ಲಿಲ್ಲ. ಹಾ ಬುಳಿಯ ಕೆರೆಟ್ ನಿಡ್ಡೋಡಿ ಕಾಣ ರಾಮಸುವರ್ಣ ಕಣಪಲಾಯ್ತಿ ಇರ್ಲಿಲ್ಲ. ಮತ್ತೆ ಬರೀ ಸಾಲದಾಗಲೂ ಉಳ್ಳೇರ ಉಳ್ಳೇರ್ ಉಳ್ಳೇರ್ ಒಮ್ಮಂಜೂರು ತಿರುವಳಿ ಗೊತ್ತು ನವೀನ್ ಚಂದ್ರ ಅಳಿವರ ಕಡಪಲಾಯ್ತಿ ಇರ್ಲು. ಓಮಂಜೂರು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾಯ್ತಿರ್ಲು. ಬಲಿ ಬಲಿ ಸಾಲ್ ತಗಲ್ ಬಲಿ ಹಳೆ ಅಂಗಡಿದಾಗಲ್ಲ ಮುಳ್ಕಿದಾಗಲ್ಲ ಅಣ್ಣ ಅಲ್ಪ ಪೋಪಿನ ಒಂಚೂರು ಬರಿಯ ಪೋಡೋಣ. ಕಣಪಲ ಚೂರು ಜಲ್ದಿ ಮಾಡ್ಬಿಡೋಣ.
ನಿಟ್ಟೋಡಿಕ್ಕಾನ ರಾಮಸುವರ್ಣ ಕಣಪಲಾದೇರ್ಲು ನಿಟ್ಟೋಡಿಕ್ಕಾರ ರಾಮಸುವರ್ಣರ್ನ ಕನಪಲಾಯ್ದರ್ಲು ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೇರ್ಲು ಕರಿಯ ಕಿರೀಟುಲ್ಲ ಗುಳಿಯ ಕಿರೀಟ ಮುಲ್ಕಿ ಪೋಯಾರು ದಿವಂಗತ ಬಾಬು ಸಾಲ್ಯಾಂಡ್ರ ನೇರ್ಲುಲ್ಲ ಬಲಿಬಿಚ್ಚು ಕೊರ್ಲಿ ಕರಿಯ ದೇಶಿಂಗರಾಯ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೇರ್ಲು ಬುಳಿಯ ದೇಶಿಂಗರಾಯ ಕರೆಟ್ ಮುಲ್ಕಿ ಪೊಯ್ಯಾರು ದಿವಂಗತ ಬಾಬು ಸಾಲ್ಯಾನ ಇಲ್ಲದೇರು ಬೇಯಿಸಲಾಗಲ್ಲ ಬಲ್ಕುಂಜ ಗೊತ್ತದಾಗಲ್ಲ ಶಿರ್ವ ಕನ್ನಟ್ಟದಾಗಲ್ಲ ತಾರಾದಿಪ್ಪುಡಣ್ಣ ಆನಂದ್ ಮುಲ್ಕಿ ಸೀಮಂತದಾಗಲ್ಲ ನಿಟ್ಟ ಪರಪಡದಾಗಲ್ಲ ನಡಿ ಕುದುರದಾಗಲ್ಲ ದಿಳಂಪಡಿ ಮೈಯಾಳದಾಗಲ್ಲ ಶ್ರೀ ಸ್ವಾಮಿದವ ಹೊಳೆಕಟ್ಟು ಕಡಂದ್ರೆ ಪಾಲಕ್ಕದಾಗಲ್ಲ ತಯಾರ್ದು ಪುಡಣ ಬಲುದಲ್ಲಿ ವಿಭಾಗದ ಇರಲಿನ ಸಾಲದ ಬೇರಿಕೆ ನಾವ್ಯದ ಮಲ್ಲ ವಿಭಾಗದ ಇರಲಿನ ಸಾಲು ಹಲೋ ಏನೊಂದು ಒಂದು ಅಗಲಿಗೆ ಎಕ್ಕಡ ಒಂದು ಒತ್ತೆತ್ತನಿಗೆ ಅಗಲ ಗಿಡವನವ್ರ ಸಮಸ್ಯೆ ಹಿಡಿಯುತ್ತೆ ಬುಡ್ನಿ ಎಕ್ಕಡಿತ್ತೆ ನಿತ್ಯ ಮತ್ತೆ ಕ್ರಮ ಉಂಡುಗೆನಾ ಅವಿ ಪೆಂಡ ಗೇಟ್ ಡೇರ್ಲಿರು ಅತ್ತ ಒತ್ತೆ ಮೊಗಲಿಗೆ ಇತ್ತದತ್ತು ಎಕ್ಕಡ್ದ ಸಾಲ್ದ ಪಡ್ತುಡು ಅಗಲಿ ಗಿಡವನಗಲ ಸಮಸ್ಯೆ ಹಿಡಿಯುತ್ತೆ ಬತ್ತಿನಗಲು ಯಾಕಡೆ ಪಂದು ಪೋತೆರಿಗೆ ಅಲ್ಪ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲು ಕರಿಯ ದೇಶಿಂಗರಾಯ ಕರೆಟುಲ್ಲಿರಿ ಮೂಲ್ಕಿ ಪೊಯ್ಯರ್ದಕ್ಕಲು ಬುಳಿಯ ದೇಶಿಂಗರಾಯ ಕರೆಟುಲ್ಲಿರಿ ಬಲ್ಲುದ ಎಲ್ಲಿ ವಿಭಾಗಡು 4 ಸಾರ್ ಮಾತ್ರ ಬಾಕಿ ಪುಣ್ ಆಯ್ತ ಬೇರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಸಾಲು ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಜಮಾನಗಳು ದಯದಿದ್ದು ಗಮನಿಸೋಡು ಬಲ್ಲುದ ಎಲ್ಲೇ ವಿಭಾಗದ ಸಾಲದ ಬೇರಿಕೆ ನಿಕ್ಲೆಗೆ ಸಾಲು ಸುರೂತ ಸಾಲ್ಗೆ ಕಟೀಲ್ ಕೊಡುತ್ತಿರದಾಗಲ್ಲ ಹೊಸ್ಮಾರ್ ಸೂರ್ಯಶ್ರೀ ತಗಲು ಬರಡು ರಡ್ಡ ಸಾಲ್ಗೆ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ಮಾಣಿ ನಾರ್ಯ ಗೊತ್ತಿದಾಗಲು ಮೂಜಿನ ಸಾಲ್ಗೆ ಬೋಳದ ಗೊತ್ತಿದಾಗ ಒಂಜಿನ ಮದರ್ಲ ಜೈತುಲ್ ನಾಡ್ದಾಗಲು 4ನೇ ಸಾಲ್ಗೆ ಬೋಳದ ಗೊತ್ತದ ಮೂಜಿನ ಮದರ್ಲ ನಾವುಂದ ಆಶ್ರಿತದಾಗಲು ಅಣ್ಣ ಬಲ್ಕುಂಜಿ ಹೊತ್ತದಾಗಲ್ಲ ಶಿರುವ ಕಾಣುಟ್ಟದಾಗಲ್ಲ ಬಲೆ ಬಲೆ ಕರೆತಲ್ಲ ಬಲೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಯಲ್ಲೂ ಕರಿಯ ದೇಶಿಂಗರಾಯ ಕರೆಕ್ಟ್ ಮೂಲ್ಕಿ ಪೊಯ್ಯೋರ ದಿವಂಗತ ಬಾಬು ಸಾಲ್ಯಾನ ಬುಳಿಯ ದೇಶಿಂಗರಾಯ ಕರೆಕ್ಟ್ ಕರಿಯ ದೇಶಿಂಗರಾಯ ಕರೆತ್ತ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ 1365 1729 ನಕ್ರೆ ಹರೀಶರ್ ಈ ಕರಕ್ಕೆ ಬರೋಣ ಬಲ್ಕುಂಜಿ ಉತ್ತರಗಳು ಬರ್ತಾರಣ್ಣ
ಎಕ್ಕಡುತ್ತಲ ಬೆಲೆ ಸಾಲ್ದಾಗ್ಲತ್ತೈತೆ ಕನಪಲದಾಗ್ಲು ಉಳ್ಳೇರು ಉಳ್ಳರಾ ಹಾ ಹಾ ನಕ್ರ ಹರೀಶ್ ಬರ್ತಾರಣ್ಣ ಅಣ್ಣ ಬಲ್ಕುಂಜಿ ಹೊತ್ತದಾಗಲ್ಲ ಉಳ್ಳಾರ ಅಲ್ಪ ಗೆಡ್ದ ಅಲ್ಪ ಉಳ್ಳಾರಣ್ಣ ಅಣ್ಣ ತಿರ್ಗರಿಜ್ಜಿ ಓ ಅಣ್ಣ ಆಕರಿಜ್ಜಿ ಅಲ್ಲ ಪೋಷಕರ ಮಕ್ಕಳು ಹಾಕೊಡ್ಚಿ ದಾಯಿಗೆ ಉಂತಲ್ಲಿ ಹೊತ್ತಗ ಚೂರು ಜಲ್ದಿ ಮಾಡ್ಕೊಡೋಣ ಕನಪಲದಾಗಲಿ
ತ್ರಿಶಾಲ್ ಕೆ ಪೂಜಾರ ಕರಪ್ಪಲಾದೇರ್ಲು ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿ ನಂಬರ್ದ ಬಲ್ಲದಾಗಲು ನಿಗಿಲ್ ಬಲ್ಲಿ ನಿಗಿಲ್ ಬಲ್ಲಿ ನಿಗಿಲ್ ಯಾರು ಬರ್ತಾರೆ? ಹಲೋ ಓ ಓ ಸಾಲ್ದಲ್ಲಿ ಬರ್ತಾರ? ಒಳ್ಳೆಯರು ಒಳ್ಳೆಯರು ಅಣ್ಣ ಬಲ್ಕುಂಜದಾಗಲು ಬಲ್ಲಿ ಅಣ್ಣ ಚೂರು ಉಂತ್ಲೆ ಒಂಚೂರು ಸಾಲ್ ಮಲ್ಪ ಒಂಚೂರು ಉಂತ್ಲೆ ಅಂಕರ್ಜಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ಕನಪ್ಪಲ ಇದಿರಲು ಕರಿಯ ದೇಶಿಂಗರಾಯ ಕರೆಟುಲು ಹಲೋ ಓ ಓ ಬಲ್ಕುಂಜಿ ಗುತ್ತಗಲು ಶಿರ್ವಕಾನೊಟ್ಟ ಒಂಜಿ ಕನಪಲ ಇದ್ದಾಗಲು ಇಲ್ಲಿ ಅಂಕರ್ಜಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ಕನಪಲ ಇದಿರಲು ಸಾಲ್ ತಗಲು ಉಳ್ಳೇರು ಕರೆಕ್ಟ್ ಉಳ್ಳೇರು ಸಾಲ್ ತಗಲು ತಯಾರು ಉಳ್ಳೇರು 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 ಹಾ ಬರ್ಪಿನ ಶನಿವಾರದಾನಿ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಆಯ್ತಾ ಮಿತ್ಯ 14ನೇ ತಾರೀಕು ದಾನಿ ಬೈಂದೂರು ಒಂಜಿ ಕಂಬಳ ಉಂಡು ವಿಶೇಷವಾದ ಕರಾವಳಿ ಭಾಗದ ಉಡುಪಿ ಜಿಲ್ಲೆದ ಗಡಿ ಭಾಗದ ಬೈಂದೂರು ತಾಲೂಕು ಬೈಂದೂರು ಭಾಗಡು ಆತ ಮಲ್ಲಮಟ್ಟದ ಜೋಡುಕರೆ ಕಂಬಳ ಕೊಟ್ಟು ಆತಜಿ ಬಾರ್ಕುರುಡುವರ ಅಲ್ತಾರಡು ಒಂದು 2-3 ವರ್ಷ ಶಾಂತಾರಾಮ್ ಶೆಟ್ಟರ್ನ ಮಾರ್ಗದರ್ಶನಡು ಗೌತಮ್ ಹೆಗ್ಡೆರ್ ನಗಲು ಜೋಡುಕರೆ ಕಂಬಳ ಮಲ್ತಿತ್ತೀರಿ ಕ್ಷೇತ್ರಪಾಲ ನಾಗರಾಜನ್ ತದನಂತರ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ಕನಪಲ ಇದಿರಲು ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ನ ಕನಪಲ ಇದೆಲ್ಲೋ ಕುಂದಾಪುರದ ಬೈಂದೂರದ ಬಾಗಡು ಬಾರಿ ಆತ ಕಂಬಳ ಕುಟುಂಬ ನಡಪುಂಡಲ ಒಂಟಿ ಕರೆತ ಸಾಂಪ್ರದಾಯಿಕ ಕಂಬಳಲು ಬಾರಿ ಆತ ನಡಪು ಮಲ್ಲ ಅಟ್ಟನಡೆ ಜೋಡುಕರೆ ಕಂಬಳ ಕೂಟ ಬಹುಶಃ ಬೈಂದೂರದ ಬಾಗೋಡು ಇತಿಹಾಸಡು ಪ್ರಥಮ ಬಾರಿ ದೀಪಕ್ ಕುಮಾರ್ ಶೆಟ್ಟರ್ ನೇತೃತ್ವಡು ರೈತೋತ್ಸವದ ಒಟ್ಟುಗು ರಾಷ್ಟ್ರೀಯ ಹೆದ್ದಾರಿ ಅಜ್ಪತ್ತ ಆಜಿ ಹೆದ್ದಾರಿದ ಬರಿಟ್ಟಿ
ಮುಳ್ಳಿಕಟ್ಟೆಡು ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕೂಟ 14వ తారీఖు దాని ప్రారంభాపుడు 17 ಬೇತೆ ಬೇತೆ ಕಾರ್ಯಕ್ರಮಗಳು ಮತ್ತು ಉಳ್ಳವಳು 1420ಗೂ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕೂಟ ಈ ವರ್ಷದ ಅಖೇರಿದ ಕೂಟ. ಬಡ್ಕಳ ಬೈಂದೂರದ ಭಾಗಡು ಭಾರಿ ಹತ್ತು ಜನ ಓಟಗಾರನಗಳು ಈ ಭಾಗಕ್ಕೆ ಬರ್ತದೆ ನಮ್ಮಡಪ್ಪ ಕಮಲಕೂಟೋಡು ಪಾಲ್ಪಡೆ ಒಂದು ಬಹುಮಾನ ಪಡೆದುಲ್ಲಿರು. ಇನ್ನು ನಮ್ಮ ಮಾತೆಲ್ಲ ಆ ಭಾಗಕ್ಕೆ ಪೋಪನಂಚಿನ ಅವಕಾಶ ಇರಲಿ ಯಜಮಾನರಗಳು ತೀರ್ಪುಗಾರನಗಳು ಕಂಬಳಾಮ್ಮೆನಿ ಬಂದುಲು. ಬಡ್ಕಳ ಬೈಂದೂರದ ಪುದಾರ್ ಈ ಭಾಗದ ಮಸ್ತ್ ಕಂಬಳೋಡು ಬರ್ಪುಂಡು. ಫೈನಲ್ ಪ್ರವೇಶ ಮಲ್ಪನಾಗಲ್ಲ ಮಸ್ತ್ ಜನ ಓಟಗಾರನಗಲ ಪುದಾರ್ ಬರ್ಪುಂಡು. ಬಲ್ಕುಂಜಿಗತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ 2 ನಂಬರ್ ದೇರ್ಲು ಬೊಳಿಯ ಕೆರೆಟುಲ್ಲ ಕರಿಯ ಕೆರೆಟ ಶಿರ್ವಕನೊಟ್ಟ ಶಿವಾನಂದ ಪಟ್ಟು ಪೂಜಾರ್ ನೇರ್ಲುಲ್ಲ ಆತಾ ಈ ವರ್ಷದ ಸೀಸನ್ ಕಂಬಳ ಪ್ರಾರಂಭ ಆದಲ್ಲ ಮುಗಿತಲದ ಸಂದರ್ಭಡು ಅಕೇರಿದ ಕಂಬಳ 19వ తారీఖు ಏಪ್ರಿಲ್ ಗೋಪಾಲಣ್ಣ ಅಡೆ ಈ ವರ್ಷದ ಮುಗ್ಗಿಂಡು. ಬೆಂಗಳೂರು ಕಂಬಳ ಆದಿತ್ತಂಡು ಒಂದು ಕನ್ನಡ ಬೆರಕೆಡೆ ಕಮೆಂಟ್ರಿ ಮಲ್ಪಡಾಂಡು ಅಂಚಿನ ಬೈಂದೂರು ಬಾಗೋಡು ಕಂಬಳ ಅನಗ ಕುಂದಾಪುರ ಭಾಷೆಡ್ಲು ಅಂತೆ ತೀರ್ಪುಗಾರಿಕೆಲ್ಲ ಕುರುಡಾವು. ಬಳ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿನ 2ನೇ ನಂಬರ್ದಲ್ಲೂ ಬುಳಿಯ ದೇಶಿಂಗರಾಯ ಕರೆಟುಲ್ಲ ಶಿರುವ ಕಾನುಟ್ಟು ಶಿವಾನಂದ ಬಡ್ಡು ಪೂಜಾರ ನೇರ್ಲು ಕರಿಯ ದೇಶಿಂಗರಾಯ ಕರೆಟುಲ್ಲ ಬಳ್ಕುಂಜದಗಳು ಬುಳಿಯ ದೇಶಿಂಗರಾಯಡ್ ಶಿರುವ ಕಾನುಟ್ಟದಾಗಲು ಕರಿಯ ದೇಶಿಂಗರಾಯಡ್ ಬುಳಿಯ ದೇಶಿಂಗರಾಯ ಕರೆತ್ತ ಬಳ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿನ 2ನೇ ನಂಬರ್ದಲ್ಲೂ 13:30 16:04 ಬಂಟ್ವಾಳದ ಭಾಗವಡ್ದು ಮತ್ತು ಬರ್ಪುನ ಪುರ್ತುಗೂ ಸರಿಯಾದ ಬರ್ತದೆ ಮಾತ ಕಂಬಳ ಭಾಗವಹಿಸೋನಕ್ಲಿ ಅಂಡಾಗ್ಲಿ ಬರ್ಪುನ ಪೊರ್ತುಂಟು ಪೊರ್ತುಗೂ ಸರಿಯಾದ ಬರ ಬರ್ತದೇರಿ ನಾವಡಪ್ಪ ಬಂಟ್ವಾಳ ಕಂಬಳದ ಬಾರಿ ಮಲ್ಲ ಜವಾಬ್ದಾರದಕ್ಕಳು ಮತ ಇಲ್ಲೇ ನಡಪನ ಮಾತ ಕಂಬಳ ಭಾಗವಹಿಸೋನಕ್ಲು ಮೂಲ್ಕಿ ಶ್ರೀಮಂತೂರು ಜವಣಿ ರಾಮಸುವರ್ಣ ಕನಪಲದೇರ್ಲು ನಿಟ್ಟೋಡಿಕ್ಕಾನ ರಾಮಸುವರ್ಣರ್ನ ನಿಟ್ಟೋಡಿಕ್ಕಾನ ರಾಮಸುವರ್ಣನ ಕನಪಲಾಯ್ದರ್ಲು
ಸಾಲದಾಗಲು ಬರ್ತಾರಾ? ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಹಾ, ಮುಲ್ಕಿ ಸೀಮಂತೂರು ಜವನ್ನೇರ್ ನೇರ್ಲು ಬೊಡಿ ಕೆರೆಟುಲ್ಲ ಕರಿಯ ಕೆರೆಟ ನಿಟ್ಟೆಪ್ಪರಪಾಡಿ ಉಮೇಶ್ ಆಚಾರ್ ನೇರ್ಲುಲ್ಲ ಹಾ. ಅಣ್ಣ ನಿತ್ಯ ಬೇಸಲ್ದಾಗಲ್ಲ ನಡಿ ಕುದುರದಾಗಲ್ಲ ದಿಳಂಪಾಡಿ ಮೈಯಾಳದಾಗಲ್ಲ. ಹಲೋ ಓ ಎಡ್ಡೋಡಿ ಕಾಲ ರಾಮಸ್ವಾಮಿಯರಲ್ಲು ಕಲಪಲಾದ ವಿಭಾಗಗಳು ಏಳರ ಕೋಲುಗಳು ಆಜರ ಕೋಲುಗಳು ನಿಶಾನಿಗೆ ನೀಡಬಾರ್ದಿರ್ಲಿ. ವಿಶೇಷವಾದ 2ನೇ ವರ್ಷದ ಬಳಕುಂಜದ ಬುಳಿಯ ದೇಶಿಂಗರಾಯ ಕರಿಯ ದೇಶಿಂಗರಾಯ ಕಮಲ ಕುಟ್ಟುಡು ನಿಡ್ಡೋಡಿ ಕಾಲ ರಾಮಸ್ವಾಮಿಯರ್ಲು 7ರ ಕೋಲುಗು ಬೊಕ್ಕ 4ರ ಆಜರ ಕೋಲುಗು ಒಂಜೇ ಸರ್ತಿದ ರೇಸಿಡ್ ವಿಶೇಷವಾದ ಆಜರ ಕೋಲುಗಳು 7ರ ಕೋಲುಗಳ ನಿಶಾನಿಗೆ ನೀಡಬಾರ್ದಿರಿ. ಎಲ್ಲರಿಗೆ ಇಡತ್ನಾರು ಬಡ್ಕಳ ಪಾಂಡು ಇತ್ತನಾಗುಲು ಅಣಜ್ ಮಲ್ಲ ಚಪ್ಪಾಳೆ ಕೊರುಡು ದಾಯಬಂಡ 7ರ ಕೋಲುಗ ಆಜರ ಕೋಲುಗು ಒಂಜೇ ಸತ್ತಿದ ಓಟೋಡು ನೀರು ಪಾಂಡ ಅಪರೂಪದ ಕ್ಷಣ ಓಮಂಜು ತಿರುವೆಲ್ ಗೊತ್ತಾಗಲು ಒಂಜಿ ಕಮಲಾಟ ಪಾಡ್ದಿತ್ತೀರಿ. ಈ ವರ್ಷದ ಕಮಲ ಕುಟ್ಟೋಡು ಬೋಳಾರ ಸುಸಲ್ ಕೆ ಪೂಜಾರ್ನೆಲ್ಲು ಒಂಜಿ ಕುಟ್ಟೋಡು ಪಾಡ್ದಿತ್ತೀರಿ. ಆಜರ ಕೋಲುಗೆ 7ರ ಕೋಲು ನಿಶಾನಿಗೆ ನೀರು ಪಾಡ್ದಿರಿ. ಇನಿತ ಕುಟ್ಟೋಡು ನಿಡ್ಡೋಡಿ ಕಾನ ರಾಮಸ್ವಾಮಿಯರ್ನೆಲ್ಲು ಆಜರ ಕೋಲುಗಳ ನಿಶಾನಿಗಳ 7ರ ಕೋಲುದ ನಿಶಾನಿಗಳ ಒಂಜೇ ಸರ್ತಿ ನೀರು ಪಾಂಡ ಮುಖಾಂತರ ವಿಶೇಷ ದಾಖಲೆ ನಿರ್ಮಾಣ ಮಾಡಿದಿರು. ಅಣ್ಣ ನಡಿ ಕುದುರದಾಗಲು ಬರೋಡಣ್ಣ ಬಲ್ಲಣ್ಣ ಕರತೊಲೆ ಬಲಿ. ಮೂಲ್ಕಿ ಸೀಮಂತೂರು ತಗೊಳ್ಳ ನಿಟ್ಟೆ ಪರಪಾಡಿ ತಗೊಳ್ಳತೆ ಅಣ್ಣ ಬುಳಿಯ ದೇಶಿಂಗರಾಯ ಕರೆಕ್ಟ್ ಮೂಲ್ಕಿ ಸೀಮಂತೂರು ಜವಣರ್ ನೆರಲುಲ್ಲ ಕರಿಯ ದೇಶಿಂಗರಾಯ ಕರೆಕ್ಟ್ ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ ನೆರಲುಲ್ಲ ಆಯ್ತು. ಬೆರಿತ ಸಾಲ ನಡಿಕುದ್ರು ಶಾನ್ ಪೂಜಾರ್ರಿಗಳ ದೇಳಂಪಾಡಿ ಮಯ್ಯಾಲ ರಾಮದಾಸ್ ಪೂಜಾರ್ರಿಗೆ ಆಯ್ತಾ. ಬೆರಿಕ ಶ್ರೀ ಸ್ವಾಮಿದ ಮೊಳಕಟ್ಟು ಕುಂಬಾಸಿದಾಗಲಿಲ್ಲ ಕಡಂದಲ ಪಾಲಕ ಗಣೇಶ್ ಜಗದೀಶ್ ಆಚಾರ್ಯ ಬಲ್ಲುದ ಎಲ್ಲ ವಿಭಾಗದಲ್ಲಿ ಸಾಲದ ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಸಾಲು ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ನಗಲು ತಯಾರಿಪಡು. ಮೂಲ್ಕಿ ಸೀಮಂತೂರು ಜವಣರ್ನಲ್ಲೂ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ನಿಟ್ಟೆ ಪರಪಡಿ ಉಮೇಶ್ ಆಚಾರ್ಯನ 1466 1478. ನಡಿ ಕುದುರದಾಗಲು ಬರ್ತಾರಣ್ಣ ನಡಿ ಕುದುರದಾಗಲು.
ನಡಿಕುದ್ರ ನಡಿಕುದ್ರು ಶಾಂತ್ ಪೂಜಾರ್ ನೇರ್ಲು ಕರೆ ಕೆರೆಟುಲ್ಲ ಬುಳಿಯ ಕೆರೆಟ ದಿಳಂಪಾಡಿ ಮೈಯಲ ರಾಮದಾಸ್ ಪೂಜಾರ್ ನೇರ್ಲುಲ್ಲ ನಡಿಕುದ್ರು ಶಾಂತ್ ಪೂಜಾರ್ ನೆಲ್ಲು ಕರಿಯ ಕರೆಟುಲ್ಲ ಕರಿಯ ದೇಶಿಂಗರಾಯ ಕರೆಟುಲ್ಲ ದೇಲಂಪಾಡಿ ಮೈಯಲ ರಾಮದಾಸ್ ಪೂಜಾರ್ ನೆಲ್ಲು ಬುಳಿಯ ದೇಶಿಂಗರಾಯ ಕರೆಟುಲ್ಲ ನಾ ಬೆಳೆಸಲ್ದಾಗಲ್ಲ ಶ್ರೀ ಸ್ವಾಮಿದ ಮೊಹಳೆ ಕಟ್ಟದಾಗಲ್ಲ ಕಡಂದಲೆ ಪಾಲಟ್ಕದಾಗಲ್ಲ ಬತ್ತರ ಬರೋಣ ಬರಡು ಬಲೆ ಬೆಲೆ ಬಲ್ಲುದ ಎಲ್ಲಿಯ ವಿಭಾಗಡು ಆಕೇರಿದ ಒಂಜಿ ಸಾಲ್ ಮಾತ್ರ ಬಾಕಿಪ್ಪನು ನಾವೆರ್ದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನಗುಲ್ತಾ ಇದ್ದಿದ್ದು ಗಮನಿಸೋಡು ಬಲ್ಲುದ ಎಲ್ಲೇ ವಿಭಾಗದ ಎಲ್ಲ ಸಾಲದ ಬೇರೆ ನಿಕ್ಲಿಕ್ಕೆ ಸಾಲು ಸುರೂತ ಸಾಲ್ಗೆ ಕಟೀಲ್ ಕೊಡೆತ್ತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಲ ಹೊಸಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡರ್ಲ ಮಾಣಿ ನಾರಿ ಗೊತ್ತು ಹರೀಶ್ ಶೆಟ್ರನ ಅಡ್ಡ ನಂಬರ್ ದಿರಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ಒಂಜಿನ ನಂಬರ್ ದಿರಲ್ಲ ಜೈತುಲ್ವಾಡ್ ಕಕ್ಕೆ ಬದಾವ್ ಪುನ್ಕೇತಾಡಿ ಸನತ್ ಭಂಡಾರ್ ಬೋಳದ ಗೊತ್ತು ಸತೀಶ್ ಶೆಟ್ರ ಮುಜನ್ ನಂಬರ್ ದಿರಲ್ಲ ನಾವೊಂದು ಹರ್ಷಿತ ಈಶಾನಿ ವಿಶ್ವನಾಥ್ ಪೂಜಾರ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ಲ ಮಾಡಿನಾರಿ ಗೊತ್ತು ಹರೀಶ್ ಶೆಟ್ರನ ಒಂಜಿನ ನಂಬರ್ ದಿರಲು ಮಾರ್ನಾಡು ಗುಡ್ಡದ ಮೇಲೂ ಸದರಂದ ರಾಜೇಶ್ ಸಾಲಿಯಂಡ್ರಲ್ಲ ಹೊರಪಾಡಿ ಲೋಕೇಶ್ ಶೆಟ್ರನ ಅಡ್ಡ ನಂಬರ್ ದಿರಲ್ಲ ಓಮಾದೆ ಉದಯ್ ರಮೇಶ್ ಪೂಜಾರ್ಲ ಕಕ್ಕೆ ಬದಾವ್ ಪೆರ್ಗಲ್ ಬಾಬು ತನಿಯಪ್ಪ ಗೌಡಿರಿ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹಾನಿ ಪೇರ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ಅಡ್ಡ ನಂಬರ್ ದಿರಲ್ಲ ಆತಾ ಪೊತ್ತುಗೆ ಸರಿಯಾದ ನೆನಪು ಮಲ್ದ ಅಂದ್ ಈ ಸಾಲು ಮುಗ್ಗಿನಾಗ ನಿಮ್ಗೆ ತಾರಾದ ಬರೋಡು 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 ಪುರ್ಲುದ ಸಾಕಾರ ಕೊರಡು ಅಣ್ಣ ನಾವರ್ದ ಮಲ್ಲ ಇರಲ್ಲ ಯಜಮಾನರಾಗಲ್ಲ ಬಲ್ಲದ ಎಲ್ಲಿ ಬಿಡು ಅಕ್ಕಿರದ ಒಂಜಿ ಸಾಲು ಮಾತ್ರ ಬಾಕಿ ಇಪ್ಪಲಣ್ಣ ಅದೇ ಬಿರಿಟಿ ನಿಗಲ ಸಾಲು ತಯಾರದ ಬರಡು ನಾವೇರ್ದ ಮಲ್ಲ ವಿಭಾಗದ ಸಾಲದ ಬೆರಿಕೆ ನಾವೇರ್ದ ಎಲ್ಲೇ ವಿಭಾಗದ ಅಡ್ಡಿ ಸಾಲು ಆಯ್ತು ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ನಾನು ನಡಿಗುದ್ರು ಶಾಂತ್ ಪೂಜಾರ್ನಲ್ಲೂ ಕರಿಯ ದೇಶಿಂಗರಾಯ ಕರೆಕ್ಟ್ ದೇಲಂಪಾಡಿ ಮೈಯಲ್ಲ ರಾಮದಾಸ್ ಪೂಜಾರ್ನಲ್ಲೂ ಬೊಳಿಯ ದೇಶಿಂಗರಾಯ ಕರೆಕ್ಟ್ ಬೊಳಿಯ ದೇಶಿಂಗರಾಯ ಕರೆತ್ತ ದೇಲಂಪಾಡಿ ಮೈಯಲ್ಲ ರಾಮದಾಸ್ ಪೂಜಾರನ 14-00 15-19 ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನರಾಗಲು ದಯದಿದ್ದು ಗಮನಿಸಲಿ ತಡ ಮಲ್ಪಡೆ ಬಲ್ಲುದ ಎಲ್ಲೇ ವಿಭಾಗ ಅಕೇರಿದ ಸಾಲ ಇರಲು ಕರೆಕ್ಟ್ ಇಲ್ಲ ಕಣಪ್ಪಲಾದಾಗ್ಲು ಉಲ್ಲೇರ ಕೊಂಡೋಳಿ ದುರ್ಗನೆಲೆ ಸುಂದರಿ ಪದ್ಮನಾಭ ಶೆಟ್ಟರ್ನ ಕಣಪ್ಪಲಾದಿರ್ಲು ಬುಡಿಯ ದೇಶಂಗರ ಕಿರೆಟುಲ್ಲ ನಾವೇರ್ದ ಮಲ್ಲ ವಿಭಾಗದ ಕಟೀಲ್ ಕೊಡೆತ್ತೂರು ತಗಲು ಹೊಸ್ಮಾರ್ ಸೂರ್ಯಶ್ರೀ ತಗಲನ್ನ ತದೀದು ಸಾಕಾರಗೊರಡು ಸುರತ ಸಾಲ್ಗೆ ತಾರಾದ ಬರಡು ನಮ್ಮ ಕುಡ್ಲ ಟಿವಿ ಚಾನಲ್ದಾಗ ನೇರ ಪ್ರಸಾರ ಉಂಡು ಬರ್ಸೋಗು ಕಂಬಳ ಉಂಟುಂಡಲ್ಲ ನಮ್ಮ ಟಿವಿದಾಗ ಕಂಬಳ ಉಂಟುಜಿ ಅದೇ ಕೊಂಚ ಬಿರ್ಸಾದಿಗೆ ಮಲ್ದೇರಾಗಲ್ಲ ಎಂಚ ಭಾರಿ ಬೊರ್ಲುಡು ಬಲ್ಪುಡು ಬಚ್ಚಿದ ಕಂಬಳ ಮತ್ತೆ ತೋಜಾದೆ ಕಂಬಳ ಉಂಟುದು ಒಂದು ಜನಕ್ಕೆ ದೂರ ದೂಪನಲ್ಲಿ ಗೊತ್ತಾದಜಿ ಬರ್ಸ ಮಾತಗೊಂಡು ಬೈಜಿ
ಅದೇ ನಮ್ಮ ಅಲ್ಪ ಬತ್ತನ್ನ ಮೂಡುಬಿದ್ರೆ ಮಂಗಳೂರು ಅಂತ ಇತ್ತನ್ಗೆ ಮೂಡುಬಿದ್ರೆ ಎತ್ತನ್ ಅತ್ತನ ಕಟ್ಪಾಡ್ಲ ಎತ್ತನ್ ಕಟ್ಪಾಡ್ಲು ಅಂತ ಇತ್ತನು ಕಾರ್ಲಾಡು ಪನಿ ಪನಿ ಅದೇ ಆಂಡ ಓಲ್ ಮಾತ ಕರೆಂಟ್ ಇತ್ತನ ಏರ್ ಮಾತ ಕಂಬಳ ತೂಂತರ ಅಗ್ಲೇ ಪೂರ ಕಂಬಳ ತೂಪುರಂಚಿನ ವ್ಯವಸ್ಥೆನು ಕಂಬಳ ಉಂಟು ಆತನು ಅದೇ ನಮ್ಮ ಕುಡ್ಲದ ಮೂಲಿತ್ತನ ಮಾತ ನಮ್ಮ ಪ್ರಶಾಂತ ನಗಲು ಇನ್ನು ಸಂತೋಷರಿದ್ದೀರಿ ಗುಡಬತ್ತರ ಗೊತ್ತಿದ್ದಿ ಪ್ರಜ್ವಲ್ ಇಂಚ ಮತ ಬರ್ಬೇರತ್ತ ಮೊಕಲ ಮತ ವ್ಯವಸ್ಥೆ ಇಂಚಂದ್ ಬಂಡ ಓಲ್ ಮಾತ ಇಲ್ಲಾಡೆ ಕಬಳ ತೂಂದಿಪ್ಪೇರ ಮೂಲು ಕಂಬಳ ಉಂಟುಂಡಲ್ಲ ಅಲ್ಪ ಕಂಬಳ ಚಾಲಿಪ್ಪುಲೆಕ್ಕ ಮತ ವ್ಯವಸ್ಥೆ ಮಲ್ತಿರಕಲ್ ಅಂದ 5 ಮತ ಸ್ಪರ್ಧೆಲೆ ತೋಜ ಒಂದು ಮುಖ್ಯ ಮುಖ್ಯ ಅಂಶಲೇನು ಮತ ತೋಜವನ ವ್ಯವಸ್ಥೆ ಮಲ್ತಿದ್ದು ಪಾರಿ ಪೊರ್ಲುಡು ಮತ ಮಲ್ತಿದ್ದೇರು ಆನಂದ್ ಐಟ್ ಮತ ಬಾರಿ ಹುಷಾರ್ಲಿರಗಲು ಇತ ಕಿರಣ್ ಲವ್ಲೆ ಸುಮಾರು ಜನ ಜೋಕ್ಲುಲ್ಲ ಅಗ್ಲ ಇತ್ತ ಕಂಬ್ಲಡ್ ನೀತ ಗಜ್ಜಿರ್ ಬಾರಿ ಅಭ್ಯಾಸ ದುಬ್ಬ ಮಾತಾಯಿ ನಮ್ಮ ಕುಡ್ಲ ಟಿವಿ 24 ಗಂಟೆ 26 ಗಂಟೆ ಮುಗ್ಲಿ ಎಲ್ಲೆಲ್ಲ ಕಾರ್ಯಕ್ರಮ ಇತ್ತನು ಕಂಬಳ ಸುರ ಆಯ್ಬೇಕು ಆಯ್ತ 24 ಗಂಟೆ ನಿದ್ರೆ ಬಿಡ್ದು ಅಭ್ಯಾಸ ಆತನಾಗ್ಲಿ ನಂದು ಈ ಕನಪಲದಾಗಲ್ಲ ಪಾಸ್ ದಾನೆ ಮಾತಾಡಿ ಎಸೋ ಅಂತಾರೆ ಗೊತ್ತಾಪ ನಾವು ಕನಪಲದ ಪಾಸ್ ಏತುಂಡು ಏರ್ನ ಏತು ದಾದ ಕತೆ ಕನಪರಾಜ ಚೂರು ಜಲ್ದಿ ಮಾಡ್ಬಿಡೋಣ ಅಣ್ಣ ಒಂಜಿ ಸಾಲು ಉಪ್ಪಣ ಒಂಜಿ ಸಾಲು ಬಿಡೋಣ ಗೊತ್ತಾ ಇತೇರ್ ಸಾಲ್ದಾಗಲ ಇರು ಕನಪರಾಜದಾಗಲು ಇಲ್ಲೇರಿ ಇತ ಬೆರಿಕೆ ಸ್ವಾಮಿ ಧಾಮ ಹೊಳೆಕಟ್ಟು ಕುಂಭಾಶದಗಲ ಕಡಂದಲೆ ಪಾಲರ್ಕದಾಗಲು ತಯಾರುಲ್ಲ ಇರುತ್ತಾ ಉಳ್ಳೇರು ನಾವೆರ್ದ ಮಲ್ಲಾಗಲು ತೋಜೋರ ಸ್ವಂತರ ಉಳ್ಳಾರ ನಾವ್ರದ ಮಲ್ಲಾಗಲು ಉಳ್ಳಾರ ತೋಜೋರ ಉಳ್ಳೇರು ಸುರುತ ಸಾಲ್ದಾಗಲು ತೋಜೋರತ್ತ ಉಳ್ಳೇರು ಬೇರೆದಾಗ್ಲಿ ವ್ಯವಹಾರದಾಗ್ಲಿ ಒಂಚೂರು ಎಲ್ಲೇ ಸಮಸ್ಯೆ ಆದಿತ್ತು ಬರ್ಸೋಡ್ದು ಇತ್ತ ಅಡೇಗೆ ಮತ್ತೆ ಸರಿ ಮಲ್ತು ಕೂಡ ಬೇರೆ ಸುರಾಣು ಸುಮಾರು ಜನ ಗಿರಾಕಿಲ್ ತೋಜುವೇರು ನಂದು ಕರ್ಮ ಜ್ಯೂಸ್ದಾರ್ನ ಐಸು ಒಂಚೂರು ನೀರು ಅಣ್ತು ಜೋಡು ಕೂಡ ಕನಾರ ಪೋಯಿರಾರು ನನ್ನ ಐಸ್ ಬೋರ್ಡ್ ಬಂದಿಚ್ಚು ಆತ ಸೆಕೆ ಕಮ್ಮಿ ಆಣತ್ತು ಅದ ಐಸ್ ಇತ್ತಲ್ಲ ಯಾವುದು ದಾಲಜರ ಐಸ್ ಇಜ್ಜಿಲ್ ನಡಪು
ನನ್ನದಾದೆತ್ತನ ಬಲ್ಪುಡ್ದು ಬೊಕ್ಕ ಬೊಲ್ಪುಗ ದೊಂಬಾನೋಟ ಕಂಬಳ ಇಪ್ಪರಜ್ಜಿ ಇಚ್ಚಪ್ಪ ಕಂಬಳ ಮುಗಿಪೋಡು ಅಂದ್ ಅದಕ್ಕೋಸ್ಕರ ನಮ್ಮ ಮಾತ ಇರ್ಲೈತೆ ಪ್ರಯತ್ನ ಮಲ್ಪುನು ಇರ್ಲೇನಾಗಲು ಸಹಕಾರ ಕೊರ್ಪೆರಿನ ಭರವಸೆ ಉಂಡು ಸಮಿತಿಗಳು ಒಂಜಿ ಕಠಿಣ ನಿರ್ಧಾರಕ್ಕೆ ತೊಂದೇರು ಅದೇ ಇಂಗ್ಲು ಏತ್ ಬಗ್ಗೆ ಮುಗಿಪುಂಡೆ ಎಂಕುಲು ಸಹಕಾರ ಉಂಡು ಬಂತೇರು ಅಂತ ಅದು ನಾವು ಮಾತೆರ ಸಹಕಾರ ಬೋಡು ಬೇತೆ ಬೇತೆ ಸಂದರ್ಭಡು ಬೇತೆ ಬೇತೆ ಕಂಬಳಲು ತಡ ಆತ ಐಟ್ ಮಾತ ನಮಕದಲ್ಲ ಒಂಜಿ ಹಾಳು ಬುದ್ದಾರ ಬತ್ತಿತ್ತಂಡ ದಾ ಆದಾಯ ಮೊಕಲಂದು ನನ್ನ ಊರಿದನ ಮೂಜಿ ಕಂಬಳ ಉಂಡತಿ ಅಂದ್ ಪುರ್ಲುಡು ಮುಗಿತಂಡ ಆ ದುಮ್ಮುದವಿನ ಪೂರ ಮದ ತುಡ್ಪೇರು ಕಡೆಗೆ ಕಂಬಳಲು ಭಾರಿ ಬೇಗ ಬೇಗ ಮಲ್ತೇರಿಯ ಮಾತೆಲ್ಲ ಪೊಲ್ಲುಡು ಸುಧಾರ್ಥ ಕೊರಿಯರಿಯ ಒಂದು ಖುಷಿ ಆಮಳು ಜನಕ್ಲಿಗೆ ಅಭಿಮಾನಿ ಬಂದು ದೇಶ ವಿದೇಶದಲ್ಲೂ ಇರತ್ತೆ ಮೂಲ ಮಾತ್ರ ಅಂಚಾದ ಕಂಬಳ ಅಭಿಮಾನಿನಾಗ್ಲಿ ಬೇಜಾರವರ ಬಲ್ಲಿ ಕಂಬಳ ತೂಪನಾಗ್ಲಿ ಖುಷಿ ಅವಡು ಒಂದು ಎಡ್ಡ ಕ್ರೀಡೆ ಅಂದ ಅವಡು ತುಳ್ಳಾಡದ ಜಾನಪದ ಕ್ರೀಡೆ ಧಾರ್ಮಿಕ ಹಿನ್ನೆಲೆ ಸಾಂಸ್ಕೃತಿಕ ಕ್ರೀಡೆ ಅವನ್ ಪೂರ ಒರಿಪೋಡು ಬುಳೆಪ್ಪೋಡು ನಮ್ಮ ಮಾತೆಲ್ಲ ಒಟ್ಟು ಡಿಪ್ಪೋಡು ಲೆಕ್ಕ ಮಾತಾರ ಸಹಕಾರ ಬೋರ್ಡು ಮಗುತ್ತೆ ಬಿಡೋಡು ಚೂರು ಗಟ್ಟಿ ಮಲ್ಪುಡು ಇತ್ತೆ ರಡ್ಡು ಕರೆಟ್ಲ ಕನಪಲ ಇದಾಗುಲ ಅಂದ್ ಒಂಜೇರು ಉಂತೆರಕ್ಕೆ ಒಂದಿಜೆ ಪ್ರಯತ್ನ ಉಳ್ಳೇರು ಆತಾ ಒಂಜಿ ಸಾಲ ಬಾಕಿ ಉಂಡು ಅಂದ್ ಆಕ್ಲೆ ನೆಂಜಿ ಬಿಡ್ತುಂಡ ಒಮ್ಮಜೂರ್ದಾಗಲಿ ನಿಗ್ಲು ಬಿಡ್ಲೇನ ಚೂರಾಡೆ ಸರಿ ಮಲ್ಪಲೆ ನನ್ರಿ ಸರಿ ಮಲ್ಪಲೆ ಬಿಡ್ತೀರಿ ಕುಂಡೋಳಿ ದುರ್ಗನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕಣಪ್ಪಳ ಇದೆಯರ್ಲು ಕುಂಡೋಳಿ ದುರ್ಗನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕುಂಡೋಳಿ ಕನಪಲ ಇದೆಯರ್ಲು ಅಣ್ಣ ಒಂಜಿ ಸಾಲು ಪುನಃ ಓಮಂಜೂರು ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ ಕರಪಲ ಇದೆಯರ್ಲು ಓಮಂಜೂರು ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ ಕರಪಲ ಇದೆಯರ್ಲು ಓಮಂಜೂರು
ಅಭಿಮತ ಚಾನಲ್ದಾಗಲ ನೇರ ಪ್ರಸಾರ ವಿಶೇಷವಾದ ಕಂಬಳ ಕ್ರೀಡೆಯನ್ನು ಪ್ರಥಮ ಬಾರಿಗೆ ಪ್ರಸಾರ ಮಾಧ್ಯಮದ ಮುಖಾಂತರ ತೋಜಾಯಿನಾಗಲು ಅಭಿಮತದಾಗಲು ಇನಿ ಅಭಿಮತ ಚಾನಲ್ದಾಗಲ ನೇರ ಪ್ರಸಾರ ಉಂಟು. ಬೋಳರ ತ್ರಿಶಾಲ್ ಕೆ ಪೂಜಾರ ಕಣಪನ ಇತ್ಲು ಕರಿಯದಿ ಸಿಂಗರಾಯ ಕಿರೀಟುಲ ಹಲೋ ಓಮಂಜೂರು ತಿರುವಲ್ಗುತ್ತ ನವೀನ್ ಚಂದ್ರ ಆಳ್ವೇನ ಕನಪಲ ಇದೇರ್ಲು ಇನಿತ ಕೂಡೋಡು ಕೂಡ ಆಚಾರ ಕೋಲ್ನಿಶಾನಿಗೆ ನೀರು ಬಾರ್ದೇರೆ ವಿಶೇಷವಾದ ಬೆಳಕುಂಜದ ಬುಳಿಯ ದೇಶಿಂಗರಾಯ ಕರೆಯ ದೇಶಿಂಗರಾಯ ಜೋಡುಕರೆ ಕಂಬಳ ಕೊಟ್ಟೋಡು ಕನಪಲದ ವಿಭಾಗದ ನನ್ನೊಂಜಿ ಜೊತೆ ಏರ್ಲೆನಗಳು ಆಚಾರ ಕೋಲ್ನಿಶಾನಿಗೆ ನೀರು ಬಾರ್ದೇರೆ ಓಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲ ಇದೇರ್ಲು ಆಚಾರ ಕೋಲ್ನಿಶಾನಿಗೆ ನೀರು ಬಾರ್ದೇರು ಅವರ ಸೇರಿದಿನ ಮಾತಿರಲ ಮಲ್ಲ ಚಪ್ಪಾಳೆ ಕಡ್ದ ಅಭಿನಂದನೆ ಮಲ್ಪಡು ದಾಯಬಂಡ ಕನಪಲಾಯ್ದ ವಿಭಾಗದ ಇರ್ಲು ಸ್ಪರ್ಧೆ ಬಂಡ ಅಂಚ ಇರ್ಲನ್ ಗಿಡತ್ತಿನಾರು ಬಡ್ಕಳ ಪಾಂಡು ರಡ್ಡಿ ಜೊತೆ ಕನಪಲಾಯ್ದ ಇರ್ಲೇನ ಗಿಡತ್ತದ ನಿಶಾನಿಗೆ ನೀರು ಪಾಡ್ದಿರ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ಕನಪಲಾಯ್ದ ಇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬೋಳಾರ ಬಿ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲು ಬೊಳಿಯ ಕೆರೆಟುಲ್ಲಿ ಕರಿಯ ಕೆರೆಟು ಕಡಂದರ ಪಾಲಟ್ಕ ಗಣೇಶ್ ಜಗದೀಶ್ ಆಚಾರ್ ನೇರ್ಲುಲ್ಲ ಅದೇ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಅಕೇರಿದ ಸುತ್ತದ ಅಕೇರಿದ ಸಾಲು ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲು ಬೊಳಿಯ ದೇಶಿಂಗರಾಯ ಕರೆಟುಲ್ಲಿರಿ ಕಡಂದಲೆ ಪಾಲಡ್ಕ ಗಣೇಶ್ ಜಗದೀಶ್ ಆಚಾರ್ ನೆರ್ಲು ಕರಿಯ ದೇಶಿಂಗರಾಯ ಕರೆಟುಲ್ಲ ಹೊಸ್ಮಾರು ಸುರೇಶ್ ದಗಲ ಬಲೆ ಕರೆತಲೆ ಬಲೆ ಬತ್ತೇರತ ರುಲ್ಲೇರ್ ಅಣ್ಣ ಅಲ್ಪರಿಗಳು ಕುಲ್ಲರಿ ಜತ ಜೀನ್ಸ್ ಪ್ಯಾಂಟ್ ಜೀನ್ಸ್ ಚಡ್ಡಿದ್ದಾರೆ ಕಪ್ಪು ಟಿ ಶರ್ಟ್ ಇದ್ದಾರೆ ಅಣ್ಣ ಕನ್ನಡ ಅಲ್ಲಿ ಕೂತ್ಕೊಳ್ಳಿಕ್ಕಿಲ್ಲ ಅಲ್ಲಿ ತೆಗಿರಿ ಚಾರ್ ತೆಗಿರಿ ಅಲ್ಲಿ ತುಳು ಬರ್ಪಣತೆ ಇರ್ಲು ಒಡೆ ಬರ್ಪನ್ ಬನ್ನಿಯಾರ ಆಪಚ್ಚಿ ಆಡೆ ಬತ್ತ ತಿರ್ಗಿ ಅಂದ ಬಾರಿ ಸಮಸ್ಯೆ ಆಪಣು ದಯದಿದೆ ಬಲಿ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲು ಬೊಯ್ಯ ದೇಶಿಂಗರ ಕರೆಟುಲ್ಲಿರಿ ಕಡಂದಲ ಪಾಲಕ ಗಣೇಶ್ ಜಗದೀಶ್ ಆಚಾರ್ ನೆರ್ಲು ಕರಿಯ ದೇಶಿಂಗರಾಯ ಕರೆಟುಲ್ಲ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲಿನ ಸುತ್ತ ಅಕ್ಕೇರಿದ ಸಾಲ್ ನೆರ್ಲು ಕರೆಟುಲ್ಲ ಆಯ್ತಾ ಬಿರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲ್ ನಾವೇರ್ದ ಮಲ್ಲ ವಿಭಾಗದ ಸುರುತ್ತು ಸಾಲ್ ಕಟೀಲು ಕೊಡೆತ್ತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಲ ಹೊಸ್ಮಾರು ಸುರೇಶ್ ರತ್ನ ಸದಸ್ಯ ಶೆಟ್ರು
ಆಯ್ತಾ ಬೆರೀತ ಸಾಲ್ಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ಲ ಮಾಣಿ ನಾರೆಗುತ್ತು ಶ್ರೀ ಸ್ವಾಮಿದ ಮೊಣಕಟ್ಟು ಕುಂಭಾಶಿದಗಳು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಕಡಂದಲೆ ಪಾಲಡ್ಕ ಗಣೇಶ್ ಜಗದೀಶ್ ಆಚಾರ್ಯರ್ಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬೊಳಿಯ ದೇಸಿಂಗರಾಯ ಕರೆತ್ತ ಶ್ರೀ ಸ್ವಾಮಿದ ಮೊಣಕಟ್ಟು ಕುಂಭಾಸಿ 13-15-15-49 ಅಣ್ಣ ಕಟೀಲು ಕೂಡ ತೋರ್ದಾಗಲ್ಲ ಹೊಸ್ಮಾರು ಸುರೇಶದಾಗಲ್ಲ ಬಲ್ಲೇನ ಬಲಿ ಬಲಿ ಕಡತಲೆ ಬಲಿ ಬರೀ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ಮಾಣಿ ನಾರಿ ಗೊತ್ತದಾಗಲ್ಲ ತಯಾರದ ಪುಡೋಣ ಹಲೋ ಓ ಒಂಜಿ ಓಲ್ಲ ಆವನ್ನೊಂಜಿ ಎಲ್ಲೇ ಸಮಸ್ಯೆ ಇಂಚ ಒಂಜಿ ಬೀಡದ ಅಂಗಡಿದಾರಿ ಅಕಡೆ ಬರ್ಸ ಬರ್ನಕ ಮತ್ತೆ ಬೀಡದ ಸಾಮಾನಿಗೆ ತಂದು ಬೋತೀರ ಅಂಜಿಂಜಿ ಆರಂಜಿ ಟೇಬಲ್ ಅಲ್ಪ ಬಿಡ್ದು ಬೋತೇರು ನಿಗಲ ಸೈಡ್ ಇಡ ಅಲ್ಪ ಫುಳಿತ ಮರಂಡು ಅಲ್ಪ ಆರು ಬೀಡದ ಅಂಗಡಿ ಬಾರ್ದಿತ್ತೇರ್ಗೆ ಆ ಬೀಡದ ಅಂಗಡಿ ಬಾರ್ ಜೋರ್ ಬರ್ಸ ಬತ್ತನು ಬರ್ಸ ಬತ್ತಿಗಿನಿ ಬೀಡ ಅಂಗಡಿದ ಕೆಲವು ಹತ್ತರ ಚೀಲ ಜಿಂಜಾಡು ಬರಿಕ್ ಬತ್ತಂ ಬೋಯ್ರು ಟೇಬಲ್ ಪ್ಲಾಸ್ಟಿಕ್ ದಾಲ ಒಂದು ಮಾಡಿದ್ರೆ ಬಿಡ್ದು ಬೋತಿತ್ತೀರು ಇತ್ತ ಕುಡೋರ ಆರನ ಬೀಡ ಅಂಗಡಿ ಪ್ರಾರಂಭ ಮಲ್ಪಗನ್ನಾಗ ಆರ ಟೇಬಲ್ ಇದ್ದವು ಅಂದ ಕತೆ ಕೈಲಾಸ ಆತನು ಇತ್ತ ಆರನ ಬೇರೆ ಬಾರಿ ತಾಪತ್ರ ಆತನು ಆರಿಡಿಗೆ ಬತ್ತಿದ್ದೇರು ದಾದಿದ ಆ ಟೇಬಲ್ ಇನ್ನ ಕೊರತ್ತಾರ ಡೇರನ್ನಂಡ ಒಲ್ಲ ಜೋರು ಬರ್ಸ ಬಣ್ಣ ತರಿಕ ಅಡ್ಡ ಬತ್ತೊಂದಿರ್ಲ ಕೊನತ್ತೇರ್ನಂಡ ಅದೇ ಒಲ್ಲ ಅಲ್ಪ ಅಡ್ಡೋಡ್ ದೀತಾರ್ನಂಡ ಓಲ್ ಇತ್ತನ ಅವಿನ ಅಡೆಗೆ ಕೊನೋದೀದು ಅದೇ ಅರೊಂದು ಎಲ್ಲೇ ಮಟ್ಟದ ಬೀಡದ ವ್ಯವಸ್ಥೆ ಮತ್ತೆ ಮಲ್ತೊಂದಿಲ್ಲ ಬೇರೆ ತೊಂದರೆ ಆಗೋದಿಲ್ಲ ಲೆಕ್ಕ ಆ ಟೇಬಲ್ ಕೊನತ್ತು ನಗಲು ಅವೇ ಜಾಗಡ ಕರಂತಿ ಇದು ಈ ಎಡ್ಡ ಜಾಗದ ಒಂದು ಪ್ರಾಮಾಣಿಕತೆ ಮೆರೆ ಹೊಡೆದು ನಿಗಲ ವಿನಂತಿ ಮಲ್ತೊಂದಿಲ್ಲ ಅಗಲೇ ಕೊನರೆ ಬಂಗಾಂಡ ಮತ್ತೆ ಪಂಡೆಡೆಯವ್ ಇಂಚಿನ ಕೊನತ್ತ ಈ ಬತ್ ಕೊನೋಲಿಂದ ಮೂಲ ಪಂಡೆಡೆ ಇಂಕುಲಾರೆ ಪನ್ಪ ಒಂಜಿ ಉಪಕಾರ ಮಲ್ತಿರ್ಲಿ ಅದೇ ನಾನು ಮಲ್ಪೋಡು ದೇ ಪಂಡ ಉಪದ್ರ ಮಲ್ಪರೆ ಬಲ್ಲಿ ಬೇರೆ ಎಲ್ಲಿ ಆಡಲ್ಲ ಅರೆಗಾವ್ ಮಲ್ಲ ಅದೇ ಬಾರಿ ಕಷ್ಟ ಒಲ್ತೊಲ್ತು ಮತ್ತೆ ಬಾದ ಬೋಡಪ್ಪನ ವಸ್ತುಲಿಂದ ತುಂಬೊಂದು ಬರ್ತದೆ ಆ ಬೀಡೋನ್ ಮಟ್ಟ ಕಟ್ಟದು ಒಂಜಿ ಆತ ಮತ್ತೆ ಕಿಂಜಿ ಮಟ್ಟ ನೀವು ಕಮಲಾಡ್ ಬೇರೆ ಮಲ್ಪಂದು ಬೈದಿರಿ ಅದಕ್ಕೆ ತೊಂದರೆ ಮಲ್ಪನ ನಮಕ್ಕೆ ಎಡ್ಡೆತ್ತವು ಆ ಟೇಬಲ್ ಒಂಜಾರೆ ಕೊಡ್ಡುಲ್ಲೆ ಆತೆ ಮುಖದಲ್ಲ ವಿಷಯ ಕಟೀಲು ಕುಡತ್ತೂರು ಕಿನ್ನಚ್ಚಿನ ಲತಾ ಪ್ರಸಾದ್ ಶೆಟ್ಟರ್ ನೇರ್ಲು ಬೊಳಿಯ ಕೆರೆಟುಲ್ಲ ಕರಿಯ ಕೆರೆಟು ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ ನೇರ್ಲು ನಾವೇದ ಮಲ್ಲ ವಿಭಾಗಗಳು ಇರುವ ಜೊತೆಯಲ್ಲೂ ಕೂಟೋಡು ಪಾಲ್ಬೇಡದ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲಡು ಸುರುತ ಸಾಲು ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ ನೇರ್ಲಿಗೆ ಬುಳಿಯ ದೇಶಿಂಗರಾಯ ಕರೆ ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗೆ ಕರಿಯ ದೇಶಿಂಗರಾಯ ಕರೆ ಆಯ್ತಾ ಬೆರೀತ ಸಾಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ರೆಗಲ ಮಾಣಿ ನಾರಿಗೊತ್ತು ಹರಿಶೆಟ್ಟನ ರಡ್ನೆ ನಂಬರ್ ದೇರ್ಲೆಗಲ ಅವೊಂಚೂರು ಶಬ್ದ ಮಲ್ಯಾಣ ಏರಿದು ಗೊತ್ತಾಜಿ ಅಂಚ ಮಾತ ಕ್ರಮಕ್ಕೂಲ್ ಮಲ್ಪೊಡ್ಚಿ ಈ ವರ್ಷದ ಕಂಬಳೂಲ್ ಮುಗಿಯೊಂದು ಬತ್ತನು ಮುರಣಿಯವರ ಏರ ಮತ್ತ ಬಾರಿ ವಿಡಿಯೋ ಮಲ್ತದ ಮತ್ತ ಪಾರ್ದಿರು ಅಂಚ ಅದೇ ಎಲ್ಲೇನು ಗಿಡಪುರಗಳು ಆತರ ಏರಂಡಲ ಗಿಡಪುರ ಅತ್ತಂದೇರ್ಲ ಅಂಚಿನ ಕಸುಬುಡು ತೊಡಗಿಸಿರ್ನಾಂಡ ದಯದಿದ್ದು ಒಂಚೂರು ಸಾಕಾರ ಮಲ್ಪುಲಿ ಬಾರಿ ಶಬ್ದ ಬರ್ಪುನ ಅಂಚಿನ ಚಟುವಟಿಕೆ ಅಂತ ಮಲ್ಪೊಡ್ಚಿ ನಕ್ರೆ ಜಯಕರ್ ಮಡವಾಡ್ರು ಬಿಡೋಣ
ನಾರು ಪಗರ್ಲಿ ಹಲೋ ಓ ಕರಪ್ಪಲ ಇದ್ದ ಪಾಸ್ ಮುಗ್ಗಿಡ ಏರೆಲ್ಲ ಬಾಕಿ ಉಂಡಾ ಎರ್ಲ ಬಾಕಿ ಇತ್ತಿನ ಬತ್ತು ಪನ್ನೋಡನ ಬತ್ತು ಪನ್ನೋಡು ಸ್ಪರ್ಧೆ ನಂಜ ಅನಾಥ ಬೇಗ ಮುಗಿಪೋಡು ಅನ್ನ ಅತಾ ಇನ್ನು ಕೋಲಾರದಗಳ ರಡ್ಡು ಪಾಸ್ ಉಂಡಿಗೆ ಹಾ ಎ ಒಂಜಿ ಬಿ ಒಂಜ ಹಾ ಕಟೀಲು ಕುಡುತ್ತರು ಕಿಂಜಚ್ಚಲು ಲತಾ ಪ್ರಸಾದ್ ಶೆಟ್ಟರ್ ನೇರ್ಲು ಬೊಳೆ ಕೆರೆಟುಲ್ಲ ಕರಿಯ ಕೆರೆಟು ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದ ಮಲ್ಲ ಇಟ್ಲುಲ್ಲ ಅನ್ನೈತೆ ಬೆಳೆಸಲ್ದಾಗ್ಲು ಬೆಳ್ಳಿಪಡಿ ಕೈಪದಾಗ್ಲು ಬರೋಣ ಕಟೇಲ್ ಕೊಡೆತ್ತೂರು ಕಿನ್ಲತ್ತಿ ಲತಾ ಪ್ರಸಾದ್ ಶೆಟ್ನೇರ್ಲು ಬುಲಿಯದೇ ಸಿಂಗರಾಯ ಕರೆಟುಲ್ಲ ಹೊಸ್ಮಾರ ಸುರೇಶ್ವರಿ ರತ್ನ ಸದಾಶಿವ ಶೆಟ್ನೇರ್ಲು ಕರಿಯದೇ ಸಿಂಗರಾಯ ಕರೆಟುಲ್ಲ ಹಲೋ ಬಲ್ಲುದ ಎಲ್ಲ ಈ ಭಾಗಡು 23 ಜತೆರ್ಲು ಇಂತ ಕುಟೋಡು ಪಾಲ್ಪಡೈತೇರು 14 ಜತೆರ್ಲು ಕುಟೋಡು ಒರಿದೇರು ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಕರ ನಿರ್ಣಯ ಮಲ್ಪರೆ ಜತ ನಿರ್ಣಯ ಮಲ್ಪರೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ರಡ್ಡೆ ನಂಬರ್ನ ಪರವಾದ ಬೆಳುವಾಯಿ ದಾಖಲು 80 ಬಡಗು ಬಿಟ್ಟು ಕಲ್ಲಪಾಪು ಸಿಕ್ಕ ಸಂದೀಪ್ ಶೆಟ್ಟನ ರಡ್ಡೆ ನಂಬರ್ನ ಪರವಾದ 80 ಬಡಗು ಬಿಟ್ಟು ತಗಲು ಬೊಮ್ಮರಬೆಟ್ಟಿಯ ಬಾಂಧವ್ಯರ್ನ ಒಂಜಿ ನಂಬರ್ನ ಪರವಾದ ಬೊಮ್ಮರಬೆಟ್ಟು ತಗಲು ನೂನ್ಕೂರು ಮಾಡಿಬಿಟ್ಟು ಶೇಖರ್ ಶೆಟ್ರು ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜಿನ ನಂಬರ್ನ ಪರವಾದ ಬಲ್ಕುಂಜ ಗುತ್ತು ತಗಲು ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ರಡ್ಡೆ ನಂಬರ್ನ ಪರವಾದ ಬೊಮ್ಮರಬೆಟ್ಟು ತಗಲು ದರಗುಡ್ಡ ಪುನ್ಕೆದಾಡಿ ಮ್ಯಾಗ್ದಾಲಿನ್ ಫೆಲಿಕ್ಸ್ ವೆಂಡೋನ್ ಸೇರ್ನ ರಡ್ಡೆ ನಂಬರ್ನ ಪರವಾದ ದರಗುಡ್ಡೆ ತಗಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಒಂಜಿನ ನಂಬರ್ನ ಪರವಾದ ಬೆಳುವಾಯಿ ದಾಖಲೆ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ ಒಂಜಿನ ನಂಬರ್ನ ಪರವಾದ 80 ಬಡಗು ಬಿಟ್ಟು ತಗಲು ಸೋತ್ಕಲ್ಪಾಂಚಜನ್ನ ಯೋಗೀಶ್ ಪೂಜಾರರು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರರು ಬಳ್ಕುಂಜೆ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ರಡ್ಡೆ ನಂಬರ್ನ ಪರವಾದ ಬಳ್ಕುಂಜೆ ಗುತ್ತುದಾಗಲು ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಬಾಶಿ ದಾಖಲು ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ರು ದೇಲಂಪಾಡಿ ಮಯ್ಯಲ ರಾಮದಾಸ್ ಪೂಜಾರರು ಬಲ್ಲುದ ಎಲ್ಲೆ ವಿಭಾಗದ 14 ಜತೆ ಇರಲಿನ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರೆ ಸಾಲು ನಿರ್ಣಯ ಮಲ್ಪರೆ ಈ ತಾರೀಕು ಬರಡು ಬಲ್ಲುದ ಎಲ್ಲ ವಿಭಾಗದ ಏರ್ಲಿನ ಯಜಮಾನರಾಗಲು ಬರಡು
రెండు పదలు ಒಟ್ಟು ಬಲೆ ಆಪಿನಕ್ಕೆ ಸರಿ ಮಲ್ತೊಂಬಲೆ ಹಲೋ ಓ ಓ ಆ ಬೊಕ್ಕಂಜೇರ್ನ ಮೈಕ ಇರ್ನಲ್ಪ ಅವು ಮೈಕೊಂಡ ಒಂದು ಅಲ್ಪ ಇನ್ನು ಕೋರಿದಾರ ಆದಂಚೂರು ದೊಣ್ಣೆ ಮಲ್ಲೆ ಅಜವು ಒಂಚೂರು ಕಿಂಜ ಮಲ್ಪಡ ಅಡಿಗೆ ಅದಾ ಕೋರಿ ಪಾಡ್ಬೋಡ್ಡ ಅಲ್ಪದಾಗ್ಲಿಕ್ಕೆ ಎಂಡ ಯಾವ ಅಂದು ಅಂದ ಸರಿ ಮಲ್ತೊಂಬಲ್ಲೆ ಒಡಿ ಬುಡ ಅಡಿಗೆ ಪತ್ತೊಂಬಲ್ಲೆ ಲೆತ್ತನಿ ಕಟೀಲ್ ಕೊಡತ್ತೂರು ಕಿಲ್ಲಚಿಲ್ಲತ ಪ್ರಸಾದ್ ಶೆಟ್ ನೇರ್ಲು ಬುಳಿಯ ದೇಶಿಂಗರಾಯ ಕರೆಕ್ಟ್ ಕಟೀಲ್ ಡಗ್ಲು ಬುಳಿಯ ದೇಶಿಂಗರಾಯ ಕರೆಕ್ಟ್ ಹೊಸಮಾರು ಸೂರಶ್ರೀದಾಗಲು ಕರಿಯ ದೇಶಿಂಗರಾಯ ಕರೆಕ್ಟ್ ಬುಳಿಯ ದೇಶಿಂಗರಾಯ ಕರೆತ್ತ ಕಟೀಲ್ ಕೊಡತ್ತೂರು ಕಿಲ್ಲಚಿಲ್ಲತ ಪ್ರಸಾದ್ ಶೆಟ್ನ 1191 1215 ಸಿದ್ದಕಟ್ಟೆ ಗುರುಪ್ರಸಾದ್ ಈ ಕರೆಕ್ಟ್ ಬರೋಣ ಬೆಳ್ಳಿಪಡಿಕೆ ಇಪ್ಪ ಕೇಶವ ವಾಂಕು ಬಂಡಾರ ನೇರ್ಲು ಬೊಳಿಯ ಕೆರೆಟುಲ್ಲ ಕರಿಯ ಕೆರೆಟ್ ಮಾನಿ ನಾರೆ ಗೊತ್ತು ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ ದೇರ್ಲಲ್ಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ನೆಲ್ಲು ಬುಳಿಯ ದೇಶಿಂಗರಾಯ ಕರೆಕ್ಟ್ ಮಾಣಿನಾರಿ ಗೊತ್ತು ಹರೀಶ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಕರಿಯ ದೇಶಿಂಗರಾಯ ಕರೆಕ್ಟ್ ಆಯ್ತಾ ಬೆರೀತ ಸಾಲ ಬೋಳ ಗೊತ್ತು ಸತೀಶ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗಲ ಜೈತುಲ್ ನಾಡ್ ಕಕ್ಕೆ ಬದ ಪುನ್ಕೆ ದಾಡಿ ಸನತ್ ಬಂಡಾರ್ರೆಗೆ ಆಯ್ತಾ ಬೆರೀಕ ಬೋಳ ಗೊತ್ತು ಸತೀಶ್ ಶೆಟ್ಟನ 3ನೇ ನಂಬರ್ದಲ್ಲ ನಾವೊಂದು ಆಶ್ರಿತ ಇಶಾನಿ ವಿಶ್ವನಾಥ ಪೂಜಾರ್ರೆಗೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ರೆಗಲ ಮಾಣಿನಾರಿ ಗೊತ್ತು ಹರೀಶ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗೆ नार पकड़ ले
ಅನ್ನಟ್ಟು ಬೆಳೆಸಲ್ದಾಗಲ್ಲ ಬೋಳದು ಗೊತ್ತದಾಗಲ್ಲ ಜೈತುಳು ಕಕ್ಕೆ ಪದ ಉಪ್ಪನಿಗೆ ತಡೆದಾಗಲ್ಲ ಬಲಿನ ಕರುತ್ತಾರೆ ಬಲಿ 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 ಲೆತ್ತು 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 ಬಿಟ್ರಿ ಮಿಜಾರ್ ಪ್ರಸಾದ್ ನಿಲಯ ದಾಖಲು ಬರಡು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತಾಗಲು ನೆಟ ಇತ್ತೇರು ಹೊಡೆಯರು ನಿಟ್ಟೆ ಪರಪಾಡಿ ದಾಖಲು ಬರಡು ದೇಲಂಪಾಡಿ ಮೈಯಾಲ ದಾಖಲು ಬರಡು ಬಲಿ ಬಲಿ ದುಂಪಿರ ಪೋಂದಿಪ್ಪನಂತ ರಡ್ಬಲ್ದಾಗಲ್ಲ ಆಪಿನ ಕಡೆ ಸರಿಮಲ್ ತೊಂಬಲ್ಲಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೆರಳು ಬುಳಿಯ ದೇಶಿಂಗರಾಯ ಕರೆಟುಲ್ಲ ಮಾಣಿ ನಾರ್ಯ ಗೊತ್ತು ಹರಿಶೆಟ್ಟನ ರಡ್ಡ ನಂಬರ್ದೆರ್ಲು ಕರಿಯ ದೇಶಿಂಗರಾಯ ಕರೆಟುಲ್ಲ ಲೆತ್ತು ಲೆತ್ತು ಉಂತವರ ಅಡಿಗೆ ಉಂತವರ ಒಂತ ಜಲ್ದಿ ಮಲ್ಪೋಡು ನಾನು ಪಡ್ತಾನೆ ತಡಾಂಡು ಅಣ್ಣ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲು ಬರ್ತಿದ್ದಾರೆ ಬಲ್ಲುದೆಯಲ್ಲಿ ಈ ಭಾಗದಲ್ಲಿ ಕರಡಿ ಮಲ್ಪರೆ ಬೆಳುವಾಯಿ ದಾಖಲು ಬರಡು
ಉಂತಾರ ಅಡಿಗುಂತವರ ನಿಗ್ಲೆತ್ತುನಿ ಬೆಳ್ಳಿಪ್ಪಾಡಿ ಕೈಪದಕಲು ಬೊಳಿಯ ದೇಶಿಂಗರಾಯ ಕರಟುಲ್ಲಿರೆ ಮಾಣಿನಾದೆ ಗುತ್ತಗಳು ಕರಿಯ ದೇಶಿಂಗರಾಯ ಕರಟುಲ್ಲ ಐತ ಬೆರೀತ ಸಾಲಗ ಬೋಳದ ಗುತ್ತು ಒಂಜಿ ನಂಬದಲ್ಲ ಜೈತುಲ್ ನಾಡ್ದಾಗಲು ತಯಾರಿಪ್ಪೊಡು ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಗಂಟೆ ಉಂತಲೆ ಅಡೆಗುಂತಲೆ ಬಲೆ ಹಲೋ ಓಹೋ ಇದು ಬಿಟ್ರೆ ಸಂದರ್ಭ ಬಿಡುತ್ತೀರಗ್ಲು ಅಂದ ಬಿಟ್ರೆ ಬರೋದಿಲ್ಲ ರೀ ಬಿಡತ್ತ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪ್ರತಿ ಸರ್ತಿಲ್ಲ ತುಂಬಿ ಬಿರಪೊಂಡು ಆಪಂಡ ಸರಿ ಆಪನಕ್ಕೆ ಸರಿ ಮಲ್ತೊಂಬಲ್ಲಿ ಬಲೆ ಲೆತ್ತು ಒಟ್ಟು ಬಲ್ಲೆ ರೆಡ್ ಬಲ್ದಾಗಲ ಅಣ್ಣ ನಡು ದಂಡಿ ಇಡ್ತೀನಗಲು ಒಂದು ಚೂರು ಪಿರಂತ್ಲೇನ ನಡು ದಂಡಿ ಇಡ್ತೀನಗಲು
ಬಲೆ ಲೆತ್ತು ಮಿಲಾನೆ ಬಲೆ ಬುಡ್ಡಿನ ರೆಡ್ ಬಾಲ್ದಾಗಲ್ಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ನೆಲ್ಲು ಬೊಳಿಯ ದೇಶಿಂಗರಾಯ ಕರೆಟುಲ್ಲ ಮಾಣಿನಾರೆ ಗೊತ್ತು ಹರೀಶ್ ಶೆಟ್ಟನ ರಡ್ಡೆ ನಂಬರ್ದಲ್ಲೂ ಕರಿಯ ದೇಶಿಂಗರಾಯ ಕರೆಟುಲ್ಲ ಒಂದ ಪುರ್ತಾಣ ಅಂದ್ ಮಗಳು ಬತ್ತಾತ ಅಂದಂತ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ತು ಗಂಟೆ ಉಂತಲೆ ತು ಕರಾಟ ಬಾಲ್ದಾಗಲ ಗಂಟೆ ಉಂತಲೆ ಅಡೆ ಉಂತವ್ರಾ ಮಂಜೋಟಿದಲ್ಪ ಆ ಗೇಟ್ ಬರೋಂದುಂಡು ಪಿರ ಬರೋಂದುಂಡು ಆ ಗೇಟ್ ಬರ್ಸ ಬತ್ತದು ಒಂತೆ ಮಣ್ಣನ ಸೇತಂಡು ಐತ ಮಿತ್ತು ಈತು ಜನ ಹೊರಗಿಯಾರಂದಾಂಡ ಒಂತೆ ಪುರ್ತಾನ ಗೇಟ್ ನೆಲಟುಪ್ಪುಂಡು ದಯಮಾಲ್ತದೆ ಐಕೆ ಜಾಸ್ತಿ ಬಲಪಾಡ ಹೊಡಿಸಿ ಎಲ್ಲವರಿ ಮುಟ್ಟ ಅವು ಗೇಟ್ ನಂಗೆ ಬೋಡು ಗಂಟೆ ಉಂತಲೆ ಒಟ್ಟು ಬಲೆ ರೆಡ್ ಬಾಲ್ದಾಗಲ ಒಟ್ಟು ಲೆತ್ತು ನೀ ಬುಡ್ಡಿನ ರೆಡ್ ಬಾಲ್ದಾಗಲ ಬಾರಿ ತಡ ಆಯ್ತಾ ತಡ ಮಲ್ತೇನೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡರ್ಲ ಬೊಳಿಯ ದೇಶಿಂಗರಾಯ ಕರೆಟುಲ್ಲ ಮಾಣಿನಾರೆ ಕರಿಯ ದೇಶಿಂಗರಾಯ ಕರೆಟುಲ್ಲ ಉಚೂರ್ ತಡಾಣೊಂದು ಗಂಟೆ ಉಂತಲೆ ಬುಡ್ಡಿನ ರೆಡ್ ಬಾಲ್ದಾಗಲ ಉಂತವ್ರ ಅಡೆಗೆ ಉಂತವ್ರಾ ಉಂತಲೆ ಉಂತವ್ರ ಅಡೆಗೆ ಉಂತವ್ರಾ ಅಂಚ ಪದೊಂದೇ ಪೌಂಡ್ ಆಪುಂಡ ಒರಾಂಡಲ ನಿಗಲಿ ಎರ್ಲಿ ಉಂತ ಕೊರಿಯರ ಉಂತವ್ರಾ ಪ್ರತಿ ಸರ್ತಿಲು ದುಮ್ಮು ಪಿರಕೊಂಡ್ರೆ ಜಾಪಿನ ಕಡೆ ಸರಿ ಮಲ್ತ ಬರುಡುತ್ತೆ ಪೊರ್ತಾನ ಕರೆಗೆ ಬರ್ತದೆ ಉಂತಲೆ ಅಡಿಗೆ
ಹಲೋ ಹಲೋ ಇನ್ನಿತ್ತ ಸಾಲೆಡೊಂದು ಬಾರಿ ತಡಾಯಿನ ಸಾಲೊಂದು ಅಣ್ಣ ಎಲೆಕ್ಟ್ರಿಷಿಯನ್ ಒಂಜಿ ಕರೆಕ್ಟ್ ಬಿಡೋಣ. ಎಲೆಕ್ಟ್ರಿಷಿಯನ್ ಕೂಡಲೇ ಆ ತಾರೀಕು ಪೋಡು ಮೊಕ್ಕಲು ಆಯ್ನ ಬೇಕ ಬಿಡೋಡು. ಆ ಬಿಡಂಗಡ ಟೇಬಲ್ ತಿಕ್ಕೊಂಡ್ಗೆ ಅವೇ ಅಂದ ಹಾ ಓಹೋ ಆರೊಂದು ಏತಿ ಜನ ಬಂಡ ದಕ್ಕಡು పోయిన పండేరత ಅಂಚಿನ ತಿಕ್ಕಿನ ಇಲ್ಲ ಪಂಡೆ ಕೆಲವರು ದಕ್ಕಡು పోయిన ಎಲೆಕ್ಟ್ರಿಷಿಯನ್ ಜಲ್ದಿ ಕರೆಕ್ಟ್ ಬಿಡೋಡು. ತಿಕ್ಕಿನ ಪನ್ಪುಜರು ಕೆಲವರು ಅಗತ್ಯ ಉಂಡಿರ್ನ ಅನ್ನ ಕೂಡ್ಲೇ ತಾರೀಕು ಬೋಲ ಎಲೆಕ್ಟ್ರಿಷಿಯನ್ ಬೆಳ್ಳಿಪ್ಪಾಡಿ ಕೈಪ್ಪ ಕೇಶವ ಮಾಂಕು ಬಂಡಾರ್ ನೆಲ್ಲು ಬೊಳಿಯ ದೇಶಿಂಗರಾಯ ಕರೆಟುಲ್ಲ ಮಾಣಿನಾರೆ ಗೊತ್ತು ಹರೀಶ್ ಶೆಟ್ಟನ ರಡ್ಡೆ ನಂಬದಲ್ಲೂ ಕರಿಯ ದೇಶಿಂಗರಾಯ ಕರೆಟುಲ್ಲ ಉಂತವ್ರ ಅಡೆಗಂತವ್ರ ಬುಟ್ಟಿನ ಬುಟ್ಟಿನಿತೆ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ఓకే ఎదా అప్పుడు రెండు బాల్ దగ్గర లేదా అప్పుడు కరెక్ట్ బట్ ఏತ್ కొడతాను రెండు బాల్ దగ్గర ಪೊತ್ತಾನಾಗಲೇ ಗೊತ್ತಿಜ ತಾತ ದುಮ್ಮೆ ಪೇರ ಫೋನ್ ಅಪ್ಪನ ಸುರುತ ಸಾಲದಾಗಲೂ ಆತ್ ಬರ್ಲು ಬಿಡ್ತು ಜರ ಹಾ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನಲ್ಲೂ ಬಳಿಯದೇ ಸಿಂಗರಾಯ ಕರೆಕ್ಟ್ ಮಾಡಿನಾರೆ ಗೊತ್ತು ಹರೀಶ್ ಶೆಟ್ಟರ ರಡ್ಡೆ ನಂಬರ್ದಲ್ಲೂ ಕರೆಯದೇ ಸಿಂಗರಾಯ ಕರೆಕ್ಟ್ ಬೊಳಿಯದೇ ಸಿಂಗರಾಯ ಕರೆತ್ತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಬೊಳಿಯದೇ ಸಿಂಗರಾಯ ಕರೆಕ್ಟ್ ಬತ್ತನ 11:95 12:77
ಹಲೋ ಓ ಬಲ್ಲುದ ಎಲ್ಲೇ ವಿಭಾಗದಿರಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಕರ ನಿರ್ಣಯ ಮಲ್ತೀರಿ ಜತೆ ನಿರ್ಣಯ ಮಲ್ತೀರಿ ಬಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರಿಗಳ ಮುನ್ಕೂರು ಮಾಡಿಬಿಟ್ಟು ಶೇಖರ್ ಶೆಟ್ರಿಗಳ ಬೊಲಿಯ ದೇಶಿಂಗ ಕರೆ ಮುನ್ಕೂರು ದಕ್ಲಿಕ್ಕೆ ಕರಿಯ ದೇಶಿಂಗರ ಕರೆ ಬಿಜಾರ್ ದಕ್ಲಿಕ್ ಶ್ರೀ ಸ್ವಾಮಿದ ಮೊಳಕಟ್ಟು ಕುಂಬಾಸಿ ದಕ್ಲಿಗಳ 80 ಬಡಗು ಬಿಟ್ಟು ಕಲ್ಲಪಾಪ ಸಿಕ್ಕ ಸಂದೀಪ್ ಶೆಟ್ಟರ್ನ ಒಂಜಿನ ನಂಬರ್ದರ್ಲಿಕ್ ಬೊಲಿಯ ದೇಶಿಂಗರಾಯ ಕರೆ ಶ್ರೀ ಸ್ವಾಮಿದ ದಕ್ಲಿಗೆ ಕರಿಯ ದೇಶಿಂಗರಾಯ ಕರೆ 80 ಬಡಗು ಬಿಟ್ಟು ದಕ್ಲಿಗೆ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಒಂಜಿನ ನಂಬರ್ದಲ್ಲಿಗಳ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ರೆಗಳ ಬುಳಿಯ ದೇಶಿಂಗರಾಯಕರೆ ಬೊಮ್ಮರ ಬೆಟ್ಟು ದಕ್ಲೆಗೆ ಕರಿಯ ದೇಶಿಂಗರಾಯಕರೆ ಹಳೆ ಅಂಗಡಿ ದಕ್ಲೆಗೆ ಬಳ್ಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿಗಳ ಬೆಳುವಾಯಿ ಪೆರೋಡಿಗೆ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿನ ನಂಬರ್ದಲ್ಲಿಗಳ ಬುಳಿಯ ದೇಶಿಂಗರಾಯಕರೆ ಬಳ್ಕುಂಜೆ ಗೊತ್ತು ದಕ್ಲೆಗೆ ಕರಿಯ ದೇಶಿಂಗರಾಯಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಏಗ್ ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯಗಳ ದರಗುಡ್ಡೆ ಪುನ್ಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೇರ್ನ ರಡ್ಡೆ ನಂಬರ್ದಲ್ಲಿಗೆ ಬುಳಿಯ ದೇಶಿಂಗರಾಯಕರೆ ದರೆಗುಡ್ಡೆ ದಗ್ಲಿಗೆ ರಡ್ಡೆ ನಂಬರ್ದಲ್ಲಿಗೆ ಕರಿಯ ದೇಶಿಂಗರಾಯಕರೆ ನಿಟ್ಟೆಪರಪಾಡಿ ದಗ್ಲಿಗೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ರಡ್ಡೆ ನಂಬರ್ದಲ್ಲಿಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ರೆಗಳ ಬುಳಿಯ ದೇಶಿಂಗರಾಯಕರ ಬೆಳುವಾಯಿ ಬೀಗ್ ಕರಿಯ ದೇಶಿಂಗರಾಯಕರೆ ಸುರತ್ಕಲ್ ಪಾಂಚಜನ್ಯ ದಗ್ಲಿಗೆ ಬಲ್ಕುಂಜ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ನ ರಡ್ಡೆ ನಂಬರ್ದಲ್ಲಿಗಳ 80 ಬಡಬಿಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ನ ರಡ್ಡೆ ನಂಬರ್ದಲ್ಲಿಗೆ ಬುಳಿಯ ದೇಶಿಂಗರಾಯಕರೆ ಬಳ್ಕುಂಜೆ ಗೊತ್ತು ಬೀಗ್ ಕರಿಯ ದೇಶಿಂಗರಾಯಕರೆ 80 ಬಡಬಿಟ್ಟು ಬೀಗ್ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ರಡ್ಡೆ ನಂಬರ್ದಲ್ಲಿಗಳ ದೆಲಂಪಾಡಿ ಮಯ್ಯಾಲ ರಾಮದಾಸ್ ಪೂಜಾರ್ರೆಗ್ ಬುಳಿಯ ದೇಶಿಂಗರಾಯಕರೆ ಬೊಮ್ಮರ ಬೆಟ್ಟು ಬೀಗ್ ಕರಿಯ ದೇಶಿಂಗರಾಯಕರೆ ದೇಲಂಪಾಡಿ ದಕ್ಲೆಗ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ಕರಪಳದೇರ್ಲು ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರ್ದರ್ಲು ಜೈತುಲ್ ನಡೆದ ಗುಳ್ಳರಣ ಬಲೆ ಬಲೆ ಕರೆತೊಲೆ ಬಲೆ ಕರೆತೊಲೆ ಬಲೆ ಹಲೋ ಓ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲಾದ ವಿಭಾಗದೇರ್ಲು ಎಕಡು ವರ ಆಜರ ಕೋಲ್ ನಿಶಾನಿ ನೀರು ಪಾಡ್ದಿತ್ತೀರಿ ಕುಡರ ಇತ್ಯದ ಸುತ್ತುಳ್ಳ ಆಜರ ಕೋಲ್ ನಿಶಾನಿಗೆ ನೀರು ಪಾಡ್ದಿರಿ ನಾನು ಇನ್ನಿತ್ತ ದಿನ ಒಟ್ಟು 4 ಜೊತೆ ಇರ್ಲೇನಾಗಲು ಕನಪಲಾಯ್ದ
ನಿಶಾನಿಗೆ ನೀರು ಪಾಡ್ದಿರಿ. ವಿಶೇಷವಾದ ನಿಡ್ಡೋಡಿ ಕಾರಣದಕ್ಕಲು ಉಂಜೆ ಸುತ್ತುಡು ಆಜಾರ ಕೋಲುಗಳು ಏಲರ ಕೋಲು ನಿಶಾನ್ ನೀರು ಪಾಡ್ದಿರಿ. ಅಂತರ್ಜಾಲದಕ್ಕಲು ಆಜಾರ ಕೋಲುಗು ನಿಶಾನಿಗೆ ನೀರು ಪಾಡ್ದಿರಿ. ಬೋಳಾರದಕ್ಕಲು ಆಜಾರ ಕೋಲುಗು 2 ಸಾರಿ ಪಾಡಿಯರಿ. ಓಮಂಜೂರು ತಿರುವೈಲ್ ಗುತ್ತಾಗಲು ಆಜಾರ ಕೋಲು ನಿಶಾನಿಗೆ ನೀರು ಪಾಡ್ದಿರಿ. ಕನಪಲ ದ್ವೀಪಾಗದ ನನ್ನ ಪಾಸುಂಡ ದಲ್ಲ ಗೊತ್ತು ಅಲ್ಪ ವಿಷಯ ಗೇಟ್ದಾಗಲ ಕೇಳಗೆ ಅಂಕರ್ಜಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕನಪ್ಪಲ ಇದ್ದಿರ್ಲು ದೇಶಿಂಗರಾಯ ಕರೆಟುಲ್ಲ ಬುಲಿಯ ದೇಶಿಂಗರಾಯ ಕರೆಟುಲ್ಲ ಅಣ್ಣ ಅಲ್ಪ ಒಂಚೂರು ಬರೀ ಕುಂತೋಡಣ ಉಂತೊಡ್ಗೆ ರವೀಂದ್ರ ಕಣಪಲ ಇದೆಯರ್ಲಿ ಬಿಡಲೆ ಓ ಕಣಪಲ ಇದೆಯರ್ಲೇನು ಬಿಡ್ತಿ ಒಂಚೂರು ಅಂತಲೇ
ರಂದಣ್ಣ ಬಿಡಲೆ ಕನಪಲ ಇದೆ ಬಿಡೋಡ್ಚಿ ಏರ್ಲೇರೆ ಕನಪಲ ಇದ ಅಂಕರ್ಜಲ್ ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ನ ಕನಪಲ ಇದೆ ಇರಲಿಲ್ಲ ಒಂದು ನಿಮಿಷ ಅಲ್ಪ ಒಂಚೂರು ಸಮಿತಿ ಆಗಲಿ ಬರ್ತಿದ್ದಾರೆ ಸಾಲದೇ ಇರ್ಲಿ ಬಿಡುಪಲೆ ಸಾಲದಾರ್ಲೆ ಬಿಡ್ಲಿ ಟೈರ್ ಮಲ್ಪಲಿ ಗೊತ್ತಿಗೂ ಸ್ಟಾಪ್ ಹಲೋ ಓ ಬಿಡ್ಪಾನೆ ಕನಪಲ ಇದೆ ಬಿಡ್ಪೋಣ ಆ ನೀರು ತುಪ್ಪನಾಗಲು ಒಂಚೂರು ಅಡಿ ಪೋಡಣ್ಣ ಏರು ಮತ್ತೆ ಉಳ್ಳಾರ ಅಪ್ಪ ನಿಶಾಂತ್ ಪಂತೋಡಣ ಹಂದಾಗಲು ಇಂಚಿ ಬೈತೇರಿ ಕೂಡ ಬರ್ಪೇರು ಬರ್ನ ಮುಟ್ಟ ಬಿಡು ಹೊಡ್ತೀವಿ ಮಾತ್ರ ಬರೋದಿಲ್ಲೇರಿ ಅಣ್ಣ ಚೂರು ಅಲ್ಪ ಬರೀ ಕುಂಟ್ಲಣ್ಣ ನಿಶಾನದ ಅಲ್ಪ ಎರಡು ಬುಡ್ಪಿರುತ್ತೆ ಅಡಿಗೆ ಬದಿ ಕುಂತಲೆ
ಸರಿ ಮಲ್ಪಣಿ ಜಲ್ದಿ ಮಲ್ಪಡು. ಹಲೋ ಹಲೋ ಒಂತ ಜಲ್ದಿ ಮಲ್ಪಡು ಹಾ ಮತ್ತೆ ಕನಪರಾಯದ ಸ್ವಾಧೀನರ ಮುಗಿಪೋಡ್ಚ ಅಂದ ಬಾರಿ ಪೊರ್ತಾ ಜೈನಿ ಬೊಕ ಹುಡ್ತಾರೆ ಅಂಕರ್ಜಾಲ್ ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ ಕಡಪಲಾದೇರ್ಲು ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟರ ಕನಪಲಾಯ್ದ ಹಂಕರ್ಜಾಲ್ ಬಲೆ ಸಾಲ್ ತಗೊಳ್ಳು ಪಡುಪಣಂಬೂರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಸದಸ್ಯರು ಪಡುಪಣಂಬೂರು ಗ್ರಾಮ ಪಂಚಾಯತ್ ಸದಸ್ಯರೈನ ಶ್ರೀಯುತ ಹರಿಪ್ರಸಾದ್ ಕೊಲ್ನಾಡು ನಮ್ಮೊಟ್ಟುಗುಲರು ದಯಮಲ್ತದ ಇದು ವೇದಿಕೆಗೆ ಬರೋಡು ಪಣದು ವಿನಂತಿ ಅಂಚನೆ ಪಡುಪಣಂಬೂರು ಕ್ರಿಕೆಟರ್ಸ್ ಸದಸ್ಯರು ಬೈದರು ಅಣ್ಣ ನಿಕ್ಕಳು ಮಾತೆಲ್ಲ ವೇದಿಕೆಗೆ ಬಲ್ಲೆ ಪಂಡದು ದಯಮಲ್ತು ನಿಕ್ಕಳ ಭಿನ್ನಪ್ಪ ಮಲ್ತೊಂದಲ್ಲ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ ಉಜ ನಂಬರ್ ಕರಿಯ ಕೆರೆಟುಲ್ಲ ಬುಳಿಯ ಕೆರೆಟ ಜೈ ತುಳುನಾಡು ಕಕ್ಕಪದ ಪುಣಿಗಿದಾಡಿ ಸನತ್ ಬಂಡಾರನೇ ಇರಲಿಲ್ಲ ಹಲೋ ಏರ್ ಬರ್ತೀರಿ ಸಾಲ್ದಿರ್ಲತ್ತ ನಾನು ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ ಉಷ ನಂಬರ್ ಕರಿಯ ಕೆರೆಟುಲ್ಲ ಬುಳಿಯ ಕೆರೆಟ ಜೈ ತುಳುನಾಡು ಕಕ್ಕಪದ ಪುಣಿಗಿದಾಡಿ ಸನತ್ ಬಂಡಾರನೇ ಇರಲಿಲ್ಲ ಕರಿಯ ದೇಶಿಂಗರಾಯಕರೆ ಬೋಳದ ಗುತ್ತು ಸತೀಶ್ ವಜನೆ ನಂಬರ್ ತಿರ್ಲಿಗೆ ಬೊಳಿಯ ದೇಶಿಂಗರಾಯಕರೆ ಜೈ ತುಳುನಾಡು ಕಕ್ಕೆ ಪದ ಪುಣ್ಯದಡಿ ಸನತ್ ಭಂಡಾರ ನೆರ್ಲಿಗೆ
ನಾರು ಪಕಡ್ಲಿ ಹಲೋ ಓ ಓ ಬಿಡ್ಪೇರಾ ಇಜಿ ಜಿತ್ತೆ ನಾವ್ರ ಪಕರ್ನಿ ಸಂದರ್ಭ ಬಿಡುತ್ತೀರಿ ಹಾಂ ಏಪ್ರಿಲ್ ತಿಂಗಳದ 21ನೇ ತಾರೀಕಿದಾನೆ ಕೋರ್ದಬ್ಬು ತನ್ನಿಮಾನಿಗ ದೇವಸ್ಥಾನ ಉಳೆಪ್ಪಾಡಿ ಅಂತ ಬರೀತ ಬಳಕುಂಜದ ಬರೀತ ಗ್ರಾಮಡ್ ವರ್ಷಾವಧಿ ನೇಮೋತ್ಸವ ನಡಪರಂಡು ಆನೆ ಕಾಪು ಲೀಲಾಧರ್ ಶೆಟ್ರನ ಸಾರಥ್ಯದ ಕುಟ್ಯಣ್ಣನ ಕುಟುಂಬ ಅನ್ನಂಚಿನ ತುಳು ನಾಟಕಲ ಉಂಡು ಕುಟ್ಯಣ್ಣನ ಕುಟುಂಬ ನಾಟಕಲ ನಿಗಿಲ್ತುವೋಡು ಐತ ಜೊತೆ ನಡಿಜನಕ್ಕೂ ಸನ್ಮಾನ ಕಾರ್ಯಕ್ರಮದಿ ಒಂದೇರು ಶ್ರೀ ಉದಯ ಶೆಟ್ಟಿ ಪುಲ್ಲೋಡಿ ಬೂಡ್ದ ಉದ್ಯಮ ಕ್ಷೇತ್ರಡ್ಲ ಸತೀಶ್ ಶೆಟ್ಟಿ ಬೋಳದ ಗುತ್ತು ಕಂಬಳ ಕ್ಷೇತ್ರದ ಸಾಧಕರಿಗೆಲ್ಲ ನಡಿಜನಕ್ಕೆ ಸನ್ಮಾನ ಕಾರ್ಯಕ್ರಮ ನದಿ ಒಂದೇರು ಐತ ಜೊತೆ ದೂಣಿ ಬುಕ್ಕ ಬೊಲ್ಲಗ್ ಇರ್ಲಿಕ್ಕಿಲ್ಲ ಸನ್ಮಾನ ಕಾರ್ಯಕ್ರಮ ಉಂಡು ಒಂದು ಸಂಘಟಕರು ಪನೊಂದುಲ್ಲೇರು ಅಂಚ ಮಾತೆರ್ಲ ಬತ್ತಿರು ಕುಟ್ಯಣ್ಣನ ಕುಟುಂಬ ಇಂಚಂದ್ಲ ತೂಡು ಕೋರ್ದಬ್ಬನ ಪ್ರಸಾದಲ ದಿತ್ತು ನೋಡು ಐದು ಬೊಕ್ಕ ಮೊಗಲಿ 2 ಜನಕ್ಕೂ ಸನ್ಮಾನ ಅನ್ನಾಗ ಖುಷಿ ರೆಡ್ಡು ಚಪ್ಪಾಳೆಲ್ಲ ತಟ್ಟದ ಅಭಿನಂದನೆಲ್ಲ ಸೂಚಿಸವಳು ವಿಜಯನ ಪನ್ಲೆ ಮಾವೀರ ಜೈನರು ಅಲ್ಪ ಬಿಡ್ತೀನ ಅತ್ತ ವಿಲಾಸ್ ಕುಮಾರ ಜೈನರು ಆರುಲ್ಲೇರು ಮುಲ್ಪ ಚರ್ಚೆ ಒಂದುಂಡು ದಾದಗೆ ಕೆಲಗಲ 6 ಪನ್ಪಿನಿ ಕೆಲಗಲ 6 ಪನ್ಪಿನಿ ವಿಲಾಸರ 10 ವಿಲಾಸನ ಬರೀಟ್ ಒಕ್ಕರಿ ಮಾವೀರಂದುಲ್ಲೇರಾ ಅದತ್ತು ಮಾವೀರ್ನಕ್ಕ ತೋಜುನ್ ಮಾತ್ರ ಆರತ್ ಅವೇ ಬೋಡುತ್ತೆ ಲೈವ್ ಮಾವೀರ ಲೆಕ್ಕ ತೋನ್ನುಲ್ಲ ತೂನಗಂಜ ತೋಜುವೀರ ಅಂಡ 6 100 ನೂದಿಲ್ಲ ನೆಟೈತ್ ನಗಿಲ್ ಪನ್ಪೇರು ಹಾ ಅಣ್ಣ ನಿಶಾಂತ್ ಅಲ್ಪ ಒಂಚೂರು ಜನಲ್ಲರ ನಾನು ಒಂಚೂರು ಬರೀ ಕುಂತೋಡಣ ಇತ್ತೆ ಕ್ಲಿಯರ್ ಅಣ್ಣ ವಿಜಯಣ್ಣ ಓ ಕ್ಲಿಯರ್ ಆಂಡಿತ್ತೆ ನಿಶಾನಿದ ಅಲ್ಪದ ಜನನ ಮಾವೀರನ ವಿಷಯನ ಮಾವೀರ ವಿಷಯ ಕಾರ್ ಅರ್ಕಲ್ ಆರ್ಲೆಕ್ಕ ಬೂರ್ ಅರ್ಕಲ್ ಬುರ್ಲೆ ಕಾರ್ನೆಲ್ಲ ಬುರ್ದು ಬೇರ್ನೆಲ್ಲ ಅಂಚೆನುಂಡು ಅಲ್ಪ ಪ್ಲಾಸ್ಟಿಕ್ ಉಂಡ ಸುಧಣ್ಣ ಕರೆಕ್ಟ್ ಅಲ್ಪ ಪ್ಲಾಸ್ಟಿಕ್ ಉಂಡ ಕರೆಕ್ಟ್ ಪಾಡೋಡ ಕರೆಕ್ಟ್ ಪ್ಲಾಸ್ಟಿಕ್ ಉಂಡ ಅಲ್ಪ ಬೂರ್ದುಂಡ ನಾಲ ಗೊತ್ತಾಪ್ಜಿ ಬರೀಟ್ ಮಂಜೊಟ್ಟಿದಲ್ಪ ಕರೆಕ್ಟ್ ಉಂಡು ಕರೆಕ್ಟ್ ಅದ್ದ ಅತ್ತೆವು ಪ್ಲಾಸ್ಟಿಕ್ ಇಜ್ಜಿ ಹಲೋ ಕರೆಕ್ಟ್ ಬಾಬುನ ನೀರು ಬಂದ್ ಮಲ್ತದ ಅಣ್ಣ ನಿಶಾಂತ್ ಅಲ್ಪ ಅಲ್ಪ ಉಸುದಿನಗಳನ್ನ ಬರೀ ಕುಂತೋಡು ಎಲ್ಲರೂ ಕೂಲ್ದಲ್ಪ ಅಣ್ಣ ಲುಂಗಿದಾರ್
ಪಿರುಂತ್ಲೆ ನಲ್ಪ ಪಿರುಂತ್ಲಿ ಸಾಲ್ದಿರ್ಲು ಕರೆಕ್ಟ್ ಉಲ್ಲನ ಅಲ್ಪ ನೀಗ ಮಸ್ತ್ ಜನ ಉಲ್ಲರಣ್ಣ ಕಣಪ್ಪಲದೇರ್ಲು ಬನ್ನ ಪನ್ಪ ಐತೆ ಬದಿ ಕುಂತಲೆ ಅಲ್ಪ ಹಲೋ ಓ ಓ ಬುಡ್ಪೇರ ಓ ಬುಡ್ಪೇರ ಅದು ಅಲ್ಪ ಜನ ಜಾಸ್ತಿ ಉಂಟಲ್ಪ ಏಳೇರ ಕೂಲ್ದಲ್ಪ ಅಣ್ಣ ನಿಕುಲ ಚೂರು ಬರೀಕ್ ಪೋಡು ಆ. ಬ್ಯಾರಿಕೇಡ್ ಬರೀಕ್ ಪೋಲೆ ಎದುರು ಬರಡಿ ಬುಡ್ರೆಗೆ ಬರ್ಪುಣ್ಣ ಪುಟ್ರಿಗೆ ಬರೊಂದುಲ್ಲ ರಣ ಅಲ್ಪ ಏಳದ ಕೂಳ್ದಲ್ಪ ಜನ ಉಂಡು ಬಂದು ಓಲೋಲು ಕುಲ್ಲುದು ನಾಕ್ಲು ಎಂಚೆಂಚಿನ ಮಾತಕ್ಕೆ ಏನೊಂದುಲ್ಲೇರು ನಿಕುಲು ಆ ತರ ಹಿಡಿದು ಅವು ಮಹಾವೀರ ಆಗಿಂದ ಕೇಂಡೇರು ಎಂಗ್ಲೆಗ್ ಅಮೇರಿಕ ಕೊಡ್ದು ಒಂಜಿ ಫೋನ್ ಬತ್ತಂದು ದಾತಂದು ಅಲ್ಪ ನಿಕಲ ಕೊಟ್ಟಾಡಿ ಏರ್ ಮತ್ತ ಕುಲೊಂದೇರು ಗೋಪಾಲ್ ಸೆಟ್ಲ ಉಲ್ಲೇರ ಅಂತ ಕೇಂಡೇರು ಕುಂತವ್ರ ಅಡೆ ಕುಂತವ್ರ ಬಲಿ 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 ಲಿತ್ತುನ್ ಲಿತ್ತುನ್ ಲೆತ್ತುನ್ ಲೆತ್ತುನ್ ಒಟ್ಟು ಬಲ್ಲಿ ಎರಡು ಬಲ್ದಾಗಲ್ಲ ಲೆತ್ತುನ್ ಲೆತ್ತು ನೀ ಲೆತ್ತುನ್ ಬಿಟ್ರೇನೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬಲಿ ಬಲಿ ಲೆತ್ತುನ್ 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 ಲೆತ್ತು ನೀ ಬಿಟ್ರೆ ರಡ್ ಬಲ್ದಾಗಲ್ಲ ಲೆತ್ತುನ್ ಲೆತ್ತು ನೀ ಒಟ್ಟು ಬಲಿ ರಡ್ ಬಲ್ದಾಗಲ್ಲ ಒಟ್ಟು ಉಂಡ ಆಪುಂಡ
ಒಡಿ ಬುಡ ಅಡೆಗೆ ಪತ್ತೊಂಬಲ್ಲಿ ಬಲೆ ಬಲೆ ಪಿರಮಲ್ಪಲಿ ಆಪಜಿಟ್ ಅಡೆಗೆ ಪಿರಮಲ್ಪಲಿ ಬಲೆ ಬಲೆ ನಿಲ್ತು ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಕುಂತವ್ರ ಅಡಿಗೆ ಕುಂತವ್ರ ಆಪಜಿ ಅಡಿಗೆ ಪಿರಮಲ್ಪಲಿ ಉತ್ತೊಂಡ ಆಪಂಡ ಪಿರಮಲ್ಪಲಿ ಗಂತು ಉಂತಲೇ ಉಂತವ್ರಾ ಅಡೆ ಉಂತವ್ರಾ ரெண்டு பால்தங்களா தும்பேர பூந்தே பின்னப்து ஆப்பினே கனி சரிமல் தொம்பலே तो गंते उतले सर मल्पली अड़गे सर मल्पली ಪತ್ತೊಂದು ಇಪ್ಪುಂಡು ಆಪುಂಡ ಒಂಜಿ ಸೆಕೆಂಡ್ ಮನ ಒಂದು ಸೆಕೆಂಡ್ ಹ್ಯಾಂಡಲ್ ಉಂತ ಕೊರಡ್ಚೆ ಪೊರ್ತಾಜ ರೆಡ್ ಬಾಲ್ ತಗಲ ಪಿರಮಲ್ಪಲಿ ದುಂಬೆ ಬೇರೆ ಬೋಂದೆ ಇಪ್ಪುಂಡ ರೆಡ್ ಬಾಲ್ ತಗಲ ಬಲೆ ಲೆತ್ತು ಬಲೆ ಆಗ್ಲು ಉಂತದಿರ ಬಲೆ ಲೆತ್ತು ನೀ ಬಲೆ
ಅಂಚ ನಡತು ಒಂದಿಪ್ಪುಂಡು ಆಪುಂಡ ಒಂಜಿ ಪಜ್ಜೆ ಬಂಡ ಒಂಜೇ ಪಜ್ಜೆ ಲೆತ್ತು ನೋಡು. ಹಲೋ ಹಲೋ ಮುರಾಂಡ ಕೂಟೋಡ್ಲ ನಾವೇರ್ದ ಮಲ್ಲೇರ್ನಕ್ಲು ಬಾರಿ ಸಾಲ್ಗ ತಡ ಮಲ್ದೇರು ಹಾ ಪ್ರತಿ ಸರ್ತಿಲ ಇಂಚಾಂಡ ಇಂಚ ಅದೇ ಪೊರ್ತು ಮಲ್ಪೇರು ಮುಗ್ಲತ್ತೆ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ತು ಗಂಟೆಡಂತಲಿ ಬಲಿ ಲೆತ್ತು ನೀ ಲೆತ್ತು ನೀ ಅಡೆ ಗೊತ್ತಲ್ಲೇನಾ ನಿಗಲ್ ಬಲೆ ಉಂತಲೆ ನಿಗಲೆತ್ತು ನೇನ ಉಂತಲೆ ಅಡೆಗೆ ಉಂತವರಾ ಬಲಿ ಉಂತಲೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ನಂಬರ್ ದರ್ಲು ಕರೆಯ ಕರೆಕ್ಟ್ ಜೈತುಳ್ ನಾಡು ಕಕ್ಕ ಪದ ಬುಣ್ಗೆ ದಾಡಿ ಸನತ್ ಬಂಡಾರನ್ಯಾರ್ಲು ಬೋಳಿಯ ಕರೆಕ್ಟ್ ಬೋಳಿಯ ಕರೆತ್ತ ಬೋಳಿಯ ದೇಸಿಂಗರಾಯ ಕರೆತ್ತ ಜೈ ತುಳ್ನಾಡು ಕಕ್ಕೆಪದ ಪುಣ್ಕೆದಡಿ ಸನತ್ ಬಂಡಾರನೆರ್ಲು ಜೈ ತುಳ್ನಾಡು ಕಕ್ಕೆಪದ ಪುಣ್ಕೆದಡಿ ಸನತ್ ಬಂಡಾರನೆರ್ಲು 11/83/12/26 ಹಲೋ நம்ம உழைப்பாடித கத்தை பண்ணலக்கனி நீ ದುಬೈಡ್ ಇತ್ತನಾರು ನಮ್ಮ ನೇರ ಪ್ರಸಾರ ತಗೊಂಡಿತ್ತನಾರು ಆರ್ನ ಊರುಳ್ಳ ಒಂಜಿ ಮಾಡದಡಿ ಗುಡ್ಡೆ ಬಂಡಿ ಉತ್ಸವ ಉಂಡಿಗೆ ಉಳ್ಳಾಯ ಧೂಮಾವತಿ ಬಂಟ ಮತ್ತು ಪರಿವಾರ ದೈವಗಳ ದೇವಸ್ಥಾನ ಎರ್ಮೇಜಾಲ್ ಗಾಂಧಿನಗರ ಕುಂಜತ್ ಪೈಲ್ ಕಾವೂರ್ದೋಟ ಸುದರ್ಶನ್ರನ ಊರ್ದ ಈ ಬಂಡಿ ಉತ್ಸವ ಕಾರ್ಯಕ್ರಮ ಉಂಡು ಏಪ್ರಿಲ್ 11ನೇ ಶುಕ್ರವಾರದಲ್ಲಿ ರಾತ್ರಿ 9 ಗಂಟೆಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು ಮಾಡದಡಿಗುಡ್ಡೆ ಫ್ರೆಂಡ್ಸ್ದ ಪ್ರಾಯೋಜಕತ್ವಡು ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು ಏಪ್ರಿಲ್ 10ನೇ ಗುರುವಾರದಾನಿ ಪ್ರಾರಂಭ ಆಯ್ನ ನೇಮೋತ್ಸವ 13/4/2025 ಆದಿತ್ಯವಾರ ಮಟ್ಟ ಉಂಡು ಆ ದೈವದ ನೇಮೋತ್ಸವಡು ನಿಗಿಲ್ ಮಾತೆಲ್ಲ ಪಾಲ್ಪಡೆವಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ಉಮೇದಿತ್ತನಾಗಲಿ ಕುಲುದು ಪ್ರತಿ ಊರುಡ್ಲ ಆಯಾ ಊರ್ದ ದೈವ ದೇವರನ್ನ ಆಚರಣೆ ಮಲ್ತೊಂದು ಬರೋದಿಲ್ಲ ಈ ಪುರ್ತುದಾದ ಪಂಡ ಈ ಸುಗ್ಗಿದ ತಿಂಗಳು ಪೂರಾ ಊರುಳ್ಳ ಜಾತ್ರೆ ಬಂಡಿ ಉತ್ಸವ ನಡ್ತೊಂದಿಲ್ಲ ಊರ್ದ ಪರ ಊರ್ದ ಮಾತಾ ಬಂದುಲ್ಲ ಆ ಜಾತ್ರೋತ್ಸವ ಪಾಲ್ಪಡೆ ಒಂದಿಲ್ಲ ನಮ್ಮ ನಂಬುದನ್ನ ದೈವ ದೇವರು ನಮ್ಮನ್ನು ಕಾಪಾಡುವಿರ ನನ್ನ ನಂಬಿಕೆ ಬದುಕು ನಗಲು ನಮ್ಮ ತುಳುನಾಡ್ದ ಅದೇ ಓಲೆ ಇತ್ತಂಡಲ್ಲ ಬಿರಿಸಾಯದ ಇಪ್ಪನ ದೈವ ನಮಡುಂಡು ದೈವದ ಬಿರಿಸಾಯ ಇತ್ತನ ದಿನ ನಮ್ಮ ಭಾರ್ಯಾತ್ ಪುರ್ಲುಡು ಸಕುಟುಂಬ ಸಮೇತರಾದ ಆ ದೇವಸ್ಥಾನಕ್ಕೂ ಹೋದು ಬರೋಂದಿಪ್ಪುವ ಅತಾ ಕುಂಡಲಿ ದುರ್ಗನಿಲ ಸುಂದರಿ ಪದ್ಮನಾಭ ಶೆಟ್ಟರನ ಕಣಪಲ ಇದೇರ್ಲು ಬೊಳಿಯ ದೇಸಿಂಗರಾಯ ಕರೆಟುಳ್ಳ ಬರ್ಪಣ ಶನಿವಾರದಾನಿ ಗುರುಪುರದ ಕಂಬಳ 2:30 ಗಂಟೆಗೆ ಸರಿಯಾದ ಸಬ್ ಜೂನಿಯರ್ ದೇರು ಜಪ್ಪರ 2:30 1 ಗಂಟೆದ ಉಲಾಯಿ ಜತ್ತಾಟ ಬಲ್ಲುದೆಲ್ಲಿ ವಿಭಾಗಲ ನಾವೆರ್ದೆಲ್ಲಿ ವಿಭಾಗದ ಸಬ್ ಜೂನಿಯರ್ ದೇರದ ಸ್ಪರ್ಧೆ ಉಂಡು ಐದು ಬೊಕ್ಕ ಬತ್ತನ್ನ ಜೂನಿಯರ್ ವಿಭಾಗ ನಿಗಲಿ ಸ್ಪರ್ಧೆ ಮಲ್ಪೋಡು ಬನ್ನ ಇನ್ನೆ ಸಂಘಟಕರ ಪನೊಂದುಲ್ಲೇರು ಇನಾಯ್ತ್ ಆಲಿ ಮೇರ್ನ ಅಧ್ಯಕ್ಷದ ನಡಪನಂಚಿನ ಗುರುಪುರದ ಕಂಬಳ ಈ ಭಾಗದ ಕಡೆತ ಕಂಬಳ ಬೈಂದೂರದ ಕಂಬಳ ಆಯ್ತಾ ಮಿತ ಶನಿವಾರದಾನಿ ಬೈಂದೂರದ ಈ ವರ್ಷದ ಹೊಸ ಕಾರ್ಯಕರ್ತರ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ
ಅಣ್ಣ ಬೋಳ ಹೋಗ್ತದ ಉಳ್ಳಾರಣ್ಣ ಬಲಿ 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 ಕರೆತೊಲೆ ಬಲಿ ಬಿಡ್ತಾರೆ. ಕುಂಡೋಳಿ ದುರ್ಗ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರನ ಕಣಪಲ ಇದೆ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕಣಪಲ ಇದೆರ್ಲು ಬೋಳ ಹೋಗ್ತದ ಬಲಿ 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 ಅಣ್ಣ ಬೋಳ ಹೋಗ್ತದ ಹಲೋ ಓ ಓ ಏರ್ತಾರೆ ಒಂದು ಲೇರ್ ಕರೆಕ್ಟ್ ಅಣ್ಣ ಬೋಳ ಹೋಗ್ತದ ಬರ್ತಾರ ಬಲಿ ಬಲಿ ಕರೆತೊಲೆ ಬಲಿ ಬರ್ತಾರಾ ಬಲಿ ಬಲಿ ಗಂತ ಬಲಿನ ಹಲೋ ಹಲೋ ನಾರ್ ಪಗರಿಯರ ಪಗರ್ ದಾಂಡ ಇಜಿ ಜಿ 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 ಪಗರ್ದಿಯರ ಬತ್ತಿನಾತೆ ಒಂಜಿ ಪಾಲ್ದಾಗಲು ಇತ್ತ ಕರೆತೊಲೆ ಬತ್ತಿರ ಅಂಚನೆ ಎಕ್ಕಾರು ಶ್ರೀ ಕೊಡಮಣಿತಾಯ ದೇವಸ್ಥಾನದ ಕಾಯ್ದಂಡ ನೇಮೋತ್ಸವ 7/4/2025 19/4/2025 ಮುಟ ಎಕ್ಕಾರು ಶ್ರೀ ಕೊಡಮಣಿತಾಯ ದೇವಸ್ಥಾನದ ಕಾಯ್ದಂಡ ನೇಮೋತ್ಸವ ನಡಪರಂಡು ಕಾಯ್ದಂಡ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಎಕ್ಕಾರು ಮೊಗಲ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ಉಂಡು ದುಮ್ಮದ ದಿನ ಮತ್ತೆ ಇಂಜಿನ ಇತ್ತಂಡಲ್ಲ ದೈವದ ನರ್ತನ ಆ ದೈವದ ಕೋಲತುವರ ಬೋನಿ ತವಿ ನಮಗೆ ಜಾತ್ರೆ ಇನ್ನು ಜಾತ್ರೆ ಎಲ್ಲ ತೋಡು ಕೂಡ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂತೆ ಬೋಡು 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 ಒತ್ತಾಯದ ಮಿತ್ತಂಡಲ್ಲ ಅಮ್ಮನ ಕ್ಷೇತ್ರಕ್ಕೆ ನಮ್ಮ ಬರಡು ಒಂದು ಬನ್ನಂಚಿನ ಅಪೇಕ್ಷೆ ಉಂಟು ಭಕ್ತ ಬಾಂಧವ್ಯರು ಮಾತ್ರ ಎಲ್ಲ ಬರ್ತದೆ ಈ ಕೊಡಮಣಿತಾಯ ದೈವದ ಕೃಪೆಗೆ ನಿಗಲ ಪಾತ್ರರ ಅವಡು ನಿಗಲ ವಿನಂತಿ ಮಾಡ್ತಾನ ಗಂಟು ಬಲಿ ಗಂಟು ಬಲಿ ಹಲೋ ಬೋಳದ ಗೊತ್ತದಾಗಲ ನಾವೊಂದಾಗಲ ಗೊತ್ತಾರ ಬತ್ತಿರ ಬತ್ತಿರ ಬತ್ತಿರಿ ಹಳೆ ಅಂಗಡಿ ಕೊಪ್ಪಳದಾಗಲ ಮಾಣಿನಾರಿ ಗೊತ್ತಾಗಲ್ಲ ಉಳ್ಳೇರಿ ಗೇಡದಲ್ಪ ವಾಮಾಜ ಉದಯ ರಮೇಶ್ ಬಿಡಿಯವರು ಕಕ್ಕೆಪದ ಪರಿಂಗಾಲ್ ಬಾಬು ತಾನೆ ಪಗೌಡ್ರಿ ಬರಡು ಬರಡು ಮಾರ್ನಾಡ್ ಗುಡ್ಡೆ ಮೇಲೆ ಸದಾನಂದ ರಾಜಸ್ಥಾಲಿ ಅಂದ್ರೆ ಹೊರಪಾಡಿ ಲೋಕೇಶ್ವರನ ಬಿ ಅಗ್ಲ ಬರಡು ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಪೆರ್ಲ ಬೋಳದ ಗುತ್ತು ಸತೀಶ್ವರನ ರಡ್ನೇ ನಂಬರ್ದಿಲ್ಲ ಅಗ್ಲ ತಾರ ದೊಪ್ಪಡು ನಾವಿರ್ದ ಮಲ್ಲರಿನ ಸಾಲದ ಬೆರಿಕೆ ನಾವಿರ್ದ ಎಲ್ಲಿ ಇರ್ಲನ ನಾವಿರ್ದ ಇಲ್ಲಿರನ ಅಡ್ಡ ಸಾಲು ರೆಡ್ ಸಾಲು అయితే ಬೆರಿಕೆ ಬಲ್ಲದ ಮಲ್ಲರಿನ ಸಾಲು ಬಲ್ಲದ ಮಲ್ಲರಿನ ಸಾಲು ಬೆರಿಕೆ ಬಲ್ಲದ ಇಲ್ಲಿರನ ಸಾಲು ತಯಾರಾದಿಪ್ಪೋಡು ಪಂತ ಎರಿಂದ ಬಂದ್ರ ಅಲ್ಲಿ ಅದೇ ಪಂತನ ಕೇಂದ್ರ ಇಂದಲ ಬಂದ್ರ ಅಲ್ಲಿ ಅವನ್ ಅಂದಾ ಬಲಿ ಬಲಿ ಗಂತು ಬಲಿ
ಬೋಳಲ್ ಗೊತ್ತು ಸತೀಶ್ ಶೆಟ್ಟರ್ನ ಮುಜೆ ನಂಬರ್ ದಿರ್ಲು ಬುಳಿಯ ಕರೆಟುಲ್ಲ ಕರಿಯ ಕರೆಟ್ ನಾವೊಂದ ಅಶ್ರಿತ ಇಶಾನಿ ವಿಶ್ವನಾಥ್ ಪೂಜಾರ್ನೇ ಇರ್ಲಿಲ್ಲ. ಹಳೆ ಅಂಗಡಿ ಕೊಪ್ಪಳದಾಗಲುಳ್ಳಾರಣ್ಣ नार पकड़ नल्ला नायरे पकड़ता संदर्भ ಬಿಡುತ್ತೀರಿ ದಮಟ ಬೆರಿತ ಸಾಲದರ್ಲು ಕರೆಕ್ಟ್ ಬರ್ತಾನ ಒಂಜಿ ಪಾಲ್ದಾಗ್ಲು ಲೇರು ಏರು ಹಳೆ ಅಂಗಡಿ ಕೊಪ್ಪಳದಾಗ್ಲು ಬರೋಣ ದಾನೆ ಬತ್ತುಜೇರಕ್ಲು ಬಲೆ ಬಲೆ ಕರೆತುಲೆ ಬಲೆನ ಕರೆಕ್ಟ್ ಬರ್ತಾನ ಏರ್ಲು ಆ ಸಂದರ್ಭ ಮತ್ತೊಂದು ಚೂರು ಕಮ್ಮಿ ಆಪುಜಾ ಬಲೆ ಬಲೆ ಕರೆತುಲೆ ಬಲೆ ಆಯ್ತ ಬೆರಿತ ಸಾಲದರ್ಲು ಗೇಟ್ ತಲುಪೋಲ್ಲನ ಇಜ್ಜಿರ್ ಬರೋಡಾಗ್ಲು ದಾನೆ ಬತ್ತುಜೇರು ಬರೋಡಾತ ಮಾರ್ನಾಡು ಗುಡ್ಡದ ಮೇಳದಾಗಲ್ಲ ಹೊರಪಾಡದಾಗಲ್ಲ ಬರೋಣ ಬಲೆ ಬಲೆ ಲೆತ್ತುನ್ ಬಿಡ್ರಿನೇ ಅಣ್ಣ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಬಲೆ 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 ಕರೆತ್ತಾರೆ ಬಲೆ ಪೆರುಮಲ್ ಬುಡ್ಡನ್ನೈತೆ ಗುಂತಲು ಅಡಿ ಗುಂತಲೇನ ಬಲೆ ಬಲೆ ಲೆತ್ತುನ್
ಚೂರು ಜಾಗ್ರತೆ ಮಲ್ಪಳಿಗೆ ಅಂತ ಬನ್ನಗ ಸಂದರ್ಭಡುಲ್ಲ ಗಂತು ಬನ್ನಗ ಚೂರು ಜಾಗ್ರತೆ ಮಲ್ತ ನೋಡಿ ರೆಡ್ ಪಾಲ್ದಾಗಲ್ಲ ಒಂತಲಿ ಒಂತಲಿ ಅಡಿಗೆ ಒಂತಲಿ ನಿಕ್ಲೆತ್ತು ನೆನ ಬೋಳದ ಸತೀಶ್ ಶೆಟ್ಟರ್ ನಮೂಜಿನ ನಂಬರ್ ಬಳಿಯ ಕರೆಕ್ಟ್ ನಾವೊಂದು ಆಶ್ರಿತ ಈಶಾನಿ ವಿಶ್ವನಾಥ ಪೂಜಾರಿ ನೆರಳು ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬಳಿಯ ಕರೆತ್ತ ಬಳಿಯ ದೇಸಿಂಗರಾಯ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನಮೂಜಿನ ನಂಬರ್ 12-22-12-49 ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನೇರ್ಲು ಬಳಿಯ ಕೆರೆಟುಲ್ಲ ಕರಿಯ ಕೆರೆಟ್ಟು ಮಾನಿನಾರೆ ಗೊತ್ತು ಹರೀಶ್ ಶೆಟ್ಟರ್ನ ಉಜ್ಜಯನ ಬರೆದಿರ್ಲಿಲ್ಲ
ಅಣ್ಣ ಇದು ಬೆಳೆಸಲ್ದಾಗಲು ಮಾರ್ನಾಡು ಗುಡ್ಡದ ಮೇಲುದಾಗಲು ಹೊರಪಾಡಿದಾಗಲ್ಲ ಬಲೆ ನೆ ಕರೆತೊಳೆ ಬಲೆ ಹಲೋ ಓ ಕಂಬಳಗೆ ಬಾರಿ ಹತ್ತು ಜನ ಬಾರಿ ದೂರ ಇರ್ಲಿಲ್ಲ ಮತ್ತೆ ಕಣ್ಣದೇರು ಈ ಬರ್ಸದ ಒಂದು ವ್ಯವಸ್ಥೆ ಇರದ ಹತ್ರ ಕೆಲವು ಕೋಡೆ ಜಪ್ಪನಾಗ ಟೆಂಪ ಅವು ಡ್ರೈ ಆದಿತ್ತು ಇನ್ನು ಮಿತ್ತಕಣ ಹೊಡೆದನಾಗ ಕಂಡುಡು ನೀರು ಉತ್ತದು ಅಂತೆ ಟೆಂಪ ಕೊಣಾರ ಬಂಗ ಒಂದೋಣ ಅದೇ ಬತ್ತುನಂಚಿನ ಮಾತ ಕಂಬಳ ಅಭಿಮಾನಿಲು ಆ ಟೆಂಪ ಒಂಚೂರು ನೂಕುದು ಮಿತ್ತಕಣಾರನಿಗೆ ಸಹಾಯ ಮಲ್ತಾಡ ಬಾರಿ ಹತ್ತು ಉಪಕಾರ ಬಂದು ಕೆಲವು ಜವಣೇರು ಮಾತ ಪ್ರಯತ್ನ ಮಲ್ತೊಂದುಲ್ಲೇರು ಅಗಲೊಟ್ಟಿಗೂ ನೀಲೊಂಜಿ ಕೈ ಜೋಡಿಸಿ ಸೌಡು ಇಲ್ಲಡ ಬಿನಾಂತಿ ಬಲ್ತಾರೋಣ ಸುಮಾರು ಇರ್ಲನಗಲ ಟೆಂಪಲ್ಪ ಕೆಸರ್ಡು ಹೂತು ಪೋತುಂಡು ಇನ್ನೊಂಚೂರು ಮಿತ್ ಕಣಾರ ನಿಗಿಲ್ ಸಾಯ ಮಲ್ಪ ಅಂದ ಕೆಲವು ಜನ ಲಕ್ಕಿಯರ್ ಮಾತ್ರ ಇಲ್ಲಿ ಅಡಿಗೆ ಪೂರ್ಣ ಅಂತ ಹೋಗಿ ಆ ಕ್ಯಾಂಟೀನ್ ಪಿರಮಿಡ್ ಅಣ್ಣ ಹೋಟೆಲ್ ಪಿರಮಿಡ್ ಕೆಲವು ಟೆಂಪಲ್ ತಾರ್ದುಂಡಿಗೆ ಸಾದಿಡಿತನ ಮುಳ್ಳುನು ದಾಂಟದ ಪೋಪು ನಾವು ಬುದ್ಧಿವಂತಿಗೆ ಮುಳ್ಳುನು ದೆತ್ತಕ್ಕದೆ ಬುಕ್ಕರೆಗೆ ಪಾರ್ಲಂಚಿ ಸಾದಿ ಮಲ್ತ್ಕೊರ್ ನಾವು ಹೃದಯ ಶ್ರೀಮಂತಿಗೆ ಅಂಚ ಕಷ್ಟಕಾಲ ಡಿಪ್ಪನಾಗ ಕೆಲವು ಸಹಾಯ ಮಲ್ಪನಂಚಿನ ಮಲ್ಲ ಗುಣನ ಮಾಡೋಂಡು ಆ ತಾರ್ದನ ಟೆಂಪು ನೊಂಜಿ ಮಾಂತೆರಪ್ಪ ಸೇರಿದ ಇನ್ನು ಮಿತ್ತ ಕಾಣೋಣ ಈ ಸ್ವಯಂ ಸೇವಕರನಾಗಲಿ ನಮ್ಮನ್ನ ವಾಲಂಟಿಯರ್ನಾಗಲ್ಲ ಅಂತ ಕೈ ಜೋಡಿಸೋಡು ನಾರು ಪಕಡ್ಲಿ ಅಲ್ಪ ಟೆಂಪ ಒಂಜಿ ತಾರದನಿಗೆ ನಮ್ಮ ಸ್ವಯಂ ಸೇವಕರು ಮಾತ ಒಟ್ಟುಗಾದ ಪುರ್ಸೋದಿತ್ತಿನಗಳು ಮಾತ ಒಟ್ಟುಗಾದ ಅಲ್ಪ ಪೋಲೆ ಒಂಚೂರು ಆ ಟೆಂಪ ಮಿತ್ತ ಪಾಡ್ಲೆ ಮಾತೆರಿಗಲ ಉಪಕಾರ ಆಪಿನ ಬೇಲೆ ದಯಮಲ್ತದ ಸ್ವಯಂ ಸೇವಕರು ಮಾತೆಲ್ಲ ಕೊಂಬುದ ಜಯಣ್ಣೆಲ್ಲ ಬಿದಾಡಿಯರು ಜಯಣ್ಣ ಕೊಂಬು ದೀದು ಬೋಲೇರು ಮಲ್ಲಿಕಕ್ಕನ ಒಂಜಿ ಮನವಿ ಉಂಡು ವಿಜಯಣ್ಣ ರೆಂಜಲ ಪಂಜಲ ಸಂದೇಶ್ ಶೆಟ್ರು ಈ ಕರೆಕ್ಟ್ ಬಡೋಣ ಐನಾತ್ ಬೇಗ ಎರ್ಲೇನ ಯಜಮಾನ ನಕಲು ಸಹಕಾರಿ ಸಾವಡು ಪಣದಾರು ಭಿನ್ನಪ್ಪ ಮಲ್ತೊಂದುಲ್ಲೇರು ಗಂಟಲು ಐನಾತ್ ಬೇಗ ಎರ್ಲೇನ ಬಿಡುದು ಸಹಕಾರಿ ಸಾವಡು ಪಣದ ನಿಕಳ್ಳ ಭಿನ್ನಪ್ಪ ಎರ್ಲೇನ ಯಜಮಾನ ನಕಲು ನಿಕ್ಕ ಸಹಕಾರಿ ಸಾವಡು ಪಣದ ನಿಕಳ್ಳ ಮಲ್ಲಿಕಕ್ಕ ಮನವಿ ಮಲ್ತೊಂದುಲ್ಲೇರು ಬಲಿ
ಕರೆಕ್ಟ್. ಹಳೆಯಂಗಡಿ ಕೊಪ್ಪಳದ ಕ್ಲಬ್ ಒಳ್ಳೆಯ ಕರೆಕ್ಟ್. ಮಾಣಿನಾರಿ ಗೊತ್ತು ಕರಿಯ ಕರೆಕ್ಟ್. ಕರಿಯ ದೇಸಿಂಗರಾಯ ಕರೆತ್ತ. ಮಾಣಿನಾರ್ಯ ಗೊತ್ತು ಹರೀಶ್ ಶೆಟ್ಟಿ ಒಂಜಿನ ನಂಬರ್ ತೆರಲು. ಮಾಣಿನಾರ್ಯ ಗೊತ್ತು ಹರೀಶ್ ಶೆಟ್ಟಿ ಒಂಜಿನ ನಂಬರ್ ತೆರಲು 1260 1488. ಬಲಿ ಮಾರ್ನಾಡ್ ಗುಡ್ಡದ ಮೇಲೆ ತಗಲ ಹೊರಪಾಡ ತಗಲ ಬಲಿ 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 ಗಂಟು ಬಲೆನ ಬಲೆನ ಬಲೆ ಗಂಟು ಬಲೆ ಮಾರ್ನಾಡ್ ಗುಡ್ಡದ ಮೇಲೂ ಸದನಂದ ರಾಜೇಶ್ ಸಾಲ್ಯಾಂಡ್ರನ್ನೆರಲು ಕರೆ ಕಿರೀಟುಲ್ಲ. ಬುಳಿಯ ಕಿರೀಟು ಹೊರಪಡಿ ಲೋಕೇಶ್ ಶೆಟ್ಟರ್ನ 2ನೇ ನಂಬರ್ ತೆರಲುಲ್ಲ. ಇದು ಬೆಳೆಸಾಲ್ ತಗಲ ವಾಮಜಿ ತಗಲ ಕಕ್ಕೆ ಬದ ಪರಂಗಾಲ್ ತಗಲ ಬಲಿ ನಂಗೆ ಕರ್ತಲೆ ಬಲಿ
ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲೆಂಡ್ರನ್ನೆರಲು ಕರೆ ಕಿರೀಟುಲ್ಲ ಬುಳಿಯ ಕಿರೀಟು ಹೊರಪಾಡಿ ಲೋಕಯ್ಯ ಶೆಟ್ರನ 2ನೇ ನಂಬರ್ದಿರಲಿಲ್ಲ. ವಾಮೋಜದಾಗಲ್ಲ ಕಕ್ಕಬದ ಪ್ರಾಂಗಲ್ದಾಗಲ್ಲ ಬಲೆ ನಾ ಕರೆತೋಲೆ ಬಲೆ नार पकड़ ಓ ಹಲೋ ಓ ಓ 1 ಮಿನಿಟ್ ಬಿಡ್ಪೋಳ್ತಿ ಆವ ಆವ ಹಲೋ ಓ ಓ ಬಿಡ್ಪಾವಲಿ ಆವ ಆವ ಪೆರುಮಲ್ ಪ್ಲೇ ರೆಡ್ ಬಾಲ್ ಒಟ್ಟು ಬಲಿ ಮಾರ್ನಾಡ್ದಕ್ಕಲು ಕರಿಯ ಕರಿಟು ಬಳಿಯ ಕರಿಟು ಹೊರಪಾಡಿದಕ್ಕಲು ಬೆರಿತ ಸಾಲದಕ್ಕಲು ಉಳ್ಳರ ಕರೆಕ್ಟೆ ಅಣ್ಣ ಬಲೆ ಬಲೆ ಅಣ್ಣ ಮಾರ್ನಾಡು ಗುಡ್ಡದ ಬಲೆ ವಾಮಜದಾಗಲ್ಲ ಕಕ್ಕಬದ ಪರಂಗಲ್ದಾಗಲ್ಲ ಬಲೆ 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 ಕರುತ್ತಲ್ಲ ಬಲೆ
ಹಲೋ ಓ ಓ ಕೂಡ 1 ಮಿನಿಟ್ ಉಂತೋಡು ಉಂತೋಡ ಅಂದು ಆವಾ ಉಂತೋಡ ಅಂದ್ಗೆ ನೆರನಿಗುಲು ಅವರೆಲ್ಲ ಗಂತಡಿ ಉಂತದ್ದು ಜರಡು ಹಲೋ ಓ ಓ ಅವರೆಲ್ಲ ಗಂತಡಿ ಉಂತದ್ದು ಜರಡು ಬುಟ್ರೆ ಬರೋದಿತ್ತೀರಿ ಅಂದ ಸುಧರ್ನಾಂಡೆ ಬುಡ್ಲೆ ಬುಡ್ಪಲ್ಲೆ ದಾದಾಂಡಲ ಒಂಜಿ ತಾಂತ್ರಿಕ ದೋಷ ಬತ್ತುಂಡ ಅಪ್ಪಗೆ ಎಂಕ್ಲು ಟಿವಿ ಕೊರಪ ಆವಾ ಆವಾ ಬಲೆ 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 ಲೆತ್ತು ಲೆತ್ತು ಉಂತವ್ರ ಅಡಿಗೆ ಉಂತವ್ರಣ್ಣ
ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ. ಹಲೋ ಓ ಓ ಎಕಡೆ ಬಿಟ್ರೆ ತಯಾರಾದಿತ್ತಾರೆ ಅಂತ ಎಕಡೆ ಒಂದು ಚಾನ್ಸ್ ಇತ್ತು. ಉಂಟಲ್ಲ ಅಡಿಗೆ ಸರಿ ಮಲ್ತು ಉಂಟಲ್ಲೇನಾ? ಹೊರಪಾಡಿ ಲೋಕೇಶ್ ಶೆಟ್ಟನರಡ ನಂಬರ್ದಲ್ಲೂ ಬಳಿಯ ಕರೆಕ್ಟ್ ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲಿ ಅಂದ್ರನೇರ್ಲು ಬೊಳಿಯ ಕರೆತ್ತ ಹೊರಪಾಡಿ ಲೋಕೇಶ್ ಶೆಟ್ಟನರಡ ನಂಬರ್ದಲ್ಲೂ 11 71 12 78 ವಾಮೋಜೆ ಉದಯ್ ಪೂಜಾರ್ ನಿರ್ಲು ಬುಳಿಯ ಕೆರೆಟ್ಟುಲ್ಲ ಕರಿಯ ಕೆರೆಟ್ಟು ಕಕ್ಕಪದ ಪರಂಗಲು ಬಾಬು ತನ್ಯಪ್ಪ ಗೌಡ್ರ ನಿರ್ಲುಲ್ಲ ಅಣ್ಣ ನಾವರ್ದ ಎಲ್ಲಿಯರ್ಲ ನಿಜ ಮಾಡ್ರಾಗ್ಲು ನಾವರ್ದ ಮಲ್ಲ ಇಬ್ಬರು ಅಕ್ಕಿಯರಿದ್ದ ಒಂಜಿ ಸಾಲು ಮಾತ್ರ ಬಾಕಿ ಇಪ್ಪುನು ಅದೇ ಬೇರೆ ನೀಗಲ ಸಾಲು
ನಿಂಜೂರು ಪಡಮಣಿ ಪಡು ಸಾಂತೂರು ಬಾಳೆಪುಣಿ ಸಂಕ ಐಕಳಪಟ್ಟೆ ಬರೋಡನ. ಏರ್ದಾರ ಬುಲ್ಲೇರು ಓಮಾಜಿ ಉದಯ್ ಪೂಜಾರ್ ನೀರ್ಲು ಬುಳಿಯ ಕೆರೆಟ್ಟುಲ್ಲ ಕರೆಯ ಕೆರೆಟ್ಟು ಕಕ್ಕಪದ ಪ್ರೇಮಗಳು ಬಾಪು ತನ್ಯಪ್ಪ ಗೌಡ್ರ ನೀರ್ಲುಲ್ಲ ಮತ್ತೆ ಬರೀತ ಸಾಲದಿರ್ಲು ಕರೆಕ್ ಬರ್ತಾರ ಬೋಡು ಬೋಡು ಅಣ್ಣ ಬಂಗಡಿ ಕೆಲ್ಲೋಡ್ದಾಗಲ್ಲ ಬೋಳು ಗೊತ್ತದಾಗಲ್ಲ ಬಲೆ ಬಲೆ ನಾ ಕರೆತಿಲ್ಲ ಬಲೆ ಅದು ಬರೀಕ್ ನಾವರ್ದ ಎಲ್ಲಿ ಇರೋ ಸಾಲು ಅಣ್ಣ ನಾವರ್ದ ಎಲ್ಲಿ ಇರೋ ಯಜಮಾನ್ರಾಗಲ್ಲ ತಯಾರ್ದ ಬೋಡು. ನಾವರ್ದ ಎಲ್ಲಿ ಇರಲಿ ಸಾಲದ ಬರೀ ಬಲ್ಲದ ಮಲ್ಲ ಇರಲ್ಲ ಸಾಲು ಅಣ್ಣ ಬಲ್ಲದ ಮಲ್ಲ ಇರಲ್ಲ ಯಜಮಾನ್ರಾಗಲ್ಲ ತಯಾರ್ದ ಬಿಡೋಣ. ಬುಳಿ ಕಿರಟು ಓಮಜೆ ಉದಯ್ ಪೂಜಾರನ ಉದಯ್ ರಮೇಶ್ ಪೂಜಾರ ನಾವರ್ದ ಮಲ್ದೆ ಇಟ್ಲುಲ್ಲ ಕರೆ ಕಿರಟು ಕಕ್ಕಪದ ಪರಂಗಲು ಬಾಬು ತನ್ಯಪ್ಪ ಗೌಡ್ರನ ನಾವರ್ದ ಮಲ್ದೆ ಇಟ್ಲುಲ್ಲ. ಪೆರಮಲ್ ಪ್ಲೇನ ಪೆರಮಲ್ ಪ್ಲೇ ಪೆರಮಲ್ ರೆಡ್ ಬಲ್ದಾಗ ಒಟ್ಟು ಬಲೇನ ಬಲೆ ಬಲೆ ಲೆತ್ತುನ್ ಲೆತ್ತುನ್ ಬಲೆ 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 ಬಿಡ್ರನೆ ಲೆತ್ತುನ್ ಲೆತ್ತುನ್ ಅಣ್ಣ ಬಂಗಾಳಿ ಕಿಲ್ಲೋಡ್ದಾಗಲ್ಲ ಬಳು ಗೊತ್ತದಾಗಲ್ಲ ಬಲೆ ಬಲೆ ಕರೆತಲ್ಲ ಬಲೆ ನಾವಿರ್ದು ಎಲ್ಲಿರ್ಲು ಬತ್ತರ ಇಡ್ತಾಳೆ ಈಗ ಬರೋಡಾಗಲ್ಲ ಎರಡು ಸಾಲದ 4 ಜೊತೆ ಇರ್ಲು ಅಂದಂತ
ಪ್ರೇಮಲ್ ಪಾಪಿ ಪ್ರೇಮಲ್ ತು ಗಂಟೆ ನಂತಲೆ ತು ಕರಡ ಬಲ್ದಾಗಲ್ಲ ಒಟ್ಟು ಬಲ್ಲೆ ಎರಡು ಬಲ್ದಾಗಲ್ಲ ಉಂತವ್ರ ಅಡಗಂತವ್ರ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಪತ್ತೊಂದೆ ಪೋಂಡು ಆಪಡ ಗಂಟೆ ಉಂತವ್ರ ಅಡಗೆ ಉಂತವ್ರ
ಕೊಡ್ತೇರೆ ಕಕ್ಕೆ ಪದವು ಪೆರಂಗಾಲದಕ್ಕಳು ಕರಿಯ ಕರೆಟ್ ಬೊಳಿಯ ಕರೆಟ್ ವಾಮಾಜದಕ್ಕಳು ಕರಿಯ ದೇಸಿಂಗರಾಯ ಕರೆತ ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನೆರ್ಲು ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನೆರ್ಲು 11:52-14:56. ಬಲೆ ಗಂಟು ಬಲೆನ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಪರ್ ನೇರ್ಲು ಕರೆ ಕಿರೀಟುಲ್ಲ ಬುಳಿಯ ಕಿರೀಟು ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ದೇರ್ಲುಲ್ಲ ಅಣ್ಣ ನಾವಿರ್ದಲ್ಲಿ ಸಾಲದಾಗ್ಲು ನಿಂಜಿರು ಪಡಮನೆ ಪಡು ಸಾಂತೂರು ಬಡಪುಣಿ ಸಂಕ ಐಕಳ ಪಟ್ಟೆ ಬಲೆ ಬಲೆ ಅಣ್ಣ ಕರೇರಿ ಪೇರಿದಾಗ ಒಂಚಿಪಾಯರು ಕರೇರಿ ಪೇರಿದಾಗ ವಾಲಂಟಿಯರ್ಸ್ ಒಂಚಿಪಾಯರು ಹೊರ ಇಡೆ ಬಲೆ ಹಲೋ ಎಂಗೊಂಚೂರು ಕರೇರಿ ಪೇರಿ ಮಲ್ತೋನ್ ಬಾ ಅಣ್ಣ ಟಾಂಕಿಡೆ ನೀರು ಖಾಲಿ ಆತನಿಗೆ ಟಾಂಕಿಗೆ ನೀರು ಪಾಡ್ನ ವಾಲಂಟಿಯರ್ಸ್ ಟಾಂಕಿಗೆ ಅಂತ ನೀರು ಪಾಡೋಡು ಅಣ್ಣ ನಾವಿರ್ದಲ್ಲಿ ಸಾಲದಾಗ್ಲ ಬಲೆನ ನಿಂಜಿರು ಪಡಮನೆ ಪಡುಸಾಂತರು ಬಾಳೆಪುಣಿ ಸಂಕ ಐಕಳ ಪಟ್ಟೆ ಬಲೆ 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 ಕರೆತರು ಬಲೆ ಬರೀಕ್ ಬಲದ ಮಲ್ಲ ಇರ್ಲ ಸಾಲು ಅಣ್ಣ ಬಲದ ಮಲ್ಲ ಇರ್ಲ ಯಜಮಾನ್ರಾಗಲ ಬೆಳ್ಳಿ ಪಡಿಕೊಟ್ಟ ಪಟ್ಟೆ ಕರ್ನೀರ ಬೈಲು ಮನೆ ಕಾಪು ನಡಿಕೆರೆ ಕಕ್ಕೆ ಬದವು ಕಳೆತ್ಯಾರು ಜಪ್ಪು ಮಂಕುತೊಟ್ಟು ಗೊತ್ತು ಬಾರಾಡಿ ಬೀಡು ನಂದಲಿಕೆ ಸಿ ಕೊಳಚೂರು ಕೊಂಡೊಟ್ಟು ತಯಾರ್ದ ಪುಡಣ್ಣ
ನಾನೇ ಮಾತಾಡು ಸಂದರ್ಭಡುಲ್ಲಿರ್ ఉందా ಬೆರಿದ ಸಾಲದಕ್ಕಳು ಬರ್ತಾರಾ ಈಜಿ ಬರೋಡು ಅಣ್ಣ ನಾವರ್ದಲ್ಲಿ ಸಾಲದಕ್ಕಳು ಲೆತ್ತ ನೋಡು ಎಷ್ಟು ಅಂತಾರೆ ಬೆರಿಕು ಪನೊಂದುಂಟು ನಿಂಜೂರು ಪರಮಣತ್ತಾಗಲ್ಲ ಪಡು ಸಂತೋರದಾಗಲ್ಲ ಬಾಳೆಪುಡಿ ಸಂಘದಾಗಲ್ಲ ಐಕಲ ಪಟ್ಟದಾಗಲ್ಲ ಅಣ್ಣ ಬಲೆ ಬಲೆ ಸುಧನ್ನ ಬಿಡಲೆ ತಾನೇ ಬಿಡಂದೆ ಗೋಪಾಲನ ಉಳ್ಳಿರಲ್ಪ ಆಗ್ಲಕ್ಕ ಬೇರೆ ಬಲ್ಲಗಿಚ್ಚೇರ ನಂದು ಕೂಡ ಅಣ್ಣ ನಾವರ್ದು ಎಲ್ಲಿ ಎರಲಿನ ಯಜಮಾನರಾಗಲು ಒಂಜಿ ಒಂಜಿ ಪಾಲ್ದಾಗಲಿ ಗೇಟ್ ದಲ್ಪ ತೋಜಾರಣ್ಣ ಅಣ್ಣ ಬರೋಡು ಬತ್ತರ ನಾವರ್ದು ಎಲ್ಲಿ ಎರಲಿನ ಯಜಮಾನರಾಗಲು ಉಂತಲೆ ಉಂತಲೆ ಅಣ್ಣ ಪಡೋ ಸಂತೋರದಾಗಲು ಬರೋಣ ಚೂರು ಗಟ್ಟಿ ಮಲ್ಪಡು
ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಸರಿ ಮಲ್ಪ್ಲೆ ಎಕ್ಕರ್ದಿಂಚಲ ಬೊಬ್ಬೆನೆ ಪಾಡೊಂದುಲ್ಲಾರ ನಿಗಲ್ ಏರು ಸರಿ ಮಲ್ಪ್ಲೆ ಅಡಿಗೆ ಒಂಜಿ ಸೆಕೆಂಡ್ ಉಂತದ್ದು ಕೊರ್ಲೆ ಗಂಟೆ ಉಂತಲೆ ನಿಂಜುಡ್ದಾಗ್ಲ ಪಡು ಸಾಂತುರ್ದಾಗ್ಲ ಬಲೆ ನಾ ಕಡತೊಲೆ ಬಲೆ ಸರಿ ಮಲ್ಪಲಿ ಉಂತವ್ರ ಅಡೆಗೆ ಉಂತವ್ರ ರಡ್ಡು ಪಾಲ್ತಾಗಲ್ಲ ಸಾಕಾರ ಕೊರಡು ದುಂಬೆ ಪೆರ ಪೋಂದಿ ಅಪ್ಪನತ್ತು ತುಕ ಉಂತಲೆ ಅಡಿಗೆ ಸರ್ಮಲ್ ತುಂತಲೆನಾ ಅಡೆಗೆ ಉಂತವ್ರ ಬಿಡ್ರಿ ರಡ್ ಬಾಲ್ದಾಗಲ್ಲ
ಅಡೆಗುಂತವ್ರ ಪಿರಮಲ್ ಪ್ಲೇ ಬೊಕ್ಕ ದುಂಬ ಪರ್ನಿಗಿಲು ಪಿರಮಲ್ ಪ್ಲೇ ಹಲೋ ಓ ದಾದಂದು ದಾತ ಒಂದು ರೆಡ್ ಪಾಲ್ದಾಗಲ್ಲ అది తన్నా పొడతాను రెడ్ పాల్దాగಲ್ಲ గంతెడంతలే అడే ఉంటలే అడే సరి మళ్ళీ ఉంటలే ಬುಡ್ಡನೆ ಲೆತ್ತುನ್ అంచా పొతోంది పోండి ఆపుడా బొక్క ఎద్దగా ఆపుడు దుంబ పేర పోంది ఎప్పునా ఒడేబోడు అడేబోడు పతం పర్ర ఆపుజా పొడతాజా అడే ఉంతవరా ఉంటలే ఉంటలే ఒక ఎద్దగా అప్పుడు నిగలి ఆపుచి డాటికి పిర మల్పలే ఒత్తుండ ఆపుడా గంతెడంతలే పిరమల్ ప్లే బొక్క నిగలు దుమ్ కొనపర్ పిరమల్ ప్లే
ಪ್ಲೇ ಪಿರಮಲ್ ಪ್ಲೇ ಉಂಟಲ್ಲ ಲಿತ್ತು ಲಿತ್ತು ನಾನು ಲಿತ್ತು ನೀ ಬಿಡ್ರೇನೆ ಬಲೆ ಲೆತ್ತು ಲೆತ್ತು ಬಲೆ ಬಲೆ ಬುಡ್ಡನೆ ಉಂತಲೆ ಬೋಳದ ಉತ್ಸ ಟಿ ಶರ್ಟ್ ನರಡ ನಂಬರ್ದರ್ಲು ಬಳಿಯ ಕರೆಕ್ಟ್ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೆರ್ನೆರ್ಲು ಬಳಿಯ ಕರೆತ್ತ ಬಳಿಯ ದೇಸಿಂಗರಾಯ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ ನರಡ ನಂಬರ್ದರ್ಲು ಬೋಳದ ಗುತ್ತು ಬಿ 12-03-13-06 ಹಲೋ ಏರ್ ಬತ್ತೇರಿ ಕರಿಕ್ ನಾವ್ರದ್ದು ಎಲ್ಲಿ ಯಾಕನ್ನ ಸಾಲದ ಬರಿಕ ಬಲ್ಲದ ಮಲ್ಲೆರ್ಲು ಅಂದ್ ಅಕುಲ್ ತಯಾರಾತೇರ ತಾಬ ಅಪ್ಪುಡು ನಿಂಜುಡ್ದಾಗಲ್ಲ ಪಡು ಸಂತಿರ್ದಾಗಲ್ಲ ಬಲೆ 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 ಗಂಟು ಬಲೆನ ನಿಂಜುರು ಪಡಬನೆ ರಿತೀಶ್ ಕೌಶಿನ್ ಶೆಟ್ರನ 2ನೇ ನಂಬರ್ದಿರ್ಲು ಬೊಲಿಯ ಕೆರೆಟುಲ್ಲ ಕರೆ ಕೆರೆಟ್ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರನ 1ನೇ ನಂಬರ್ದಿರ್ಲುಲ್ಲ ನಿಂದ ಬೆಳೆ ಸಾಲದಾಗಲ್ಲ ಬಾಳೆಪುಣಿ ಸಂಘದಾಗಲ್ಲ ಐಕಳ ಪಟ್ಟದಾಗಲ್ಲ ಬಲೆ ಬಲೆ ನಾ ಕರೆತಲ್ಲ ಬಲೆ ಅಣ್ಣ ಕರ್ನೆ ಹಿಡ್ದಾಗಲ್ಲ ಬೆಳ್ಳಿಪಾಡಿ ಕೂಡ ಪಟ್ಟಿದಾಗಲ್ಲ ಬಲ್ಲದ ಮಲ್ಲ ಸಾಲದಾಗಲ್ಲ ಅಣ್ಣ ಅದೇ ಬೆರಿಕ ಕಾಪು ನಡಿಕೆರದಾಗಲ್ಲ ಕಕ್ಕ ಬದವು ಕಳಿತಾ ಇರದಾಗಲ್ಲ ಅದೇ ಬೆರಿಕ ಜಪ್ಪು ಮಂಕು ತೋಟ ಗೊತ್ತದಾಗಲ್ಲ ಬಾರಾಡಿ ಬಿಡುದಾಗಲ್ಲ ಬೆರಿಕ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರನ ಭುಜನ ಮಾಡಿದಿರಲ್ಲ ಕೊಳಚೂರು ಕೊಂಡ್ಬಿಟ್ಟು ಸುಕುಮಾರ್ ಶೆಟ್ರಲ್ಲ ತಯಾರದ ಪುಡನ ಹಲೋ ಓ ನಾವೇರ್ದ ಮಲ್ಲ ಫಾಗುಡು ಇರುವ ಜೊತೆರ್ಲು ಕೂಟೋಡು ಭಾಗವಹಿಸಾದ ಎನ್ಮ ಜೊತೆರ್ಲು ಕೂಟೋಡು ಹರಿದ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಕಟೀಲ್ ಕುಡತ್ತೂರು ಕಿನ್ನೆಚ್ಚಲ್ ಲತಾ ಪ್ರಸಾದ್ ಶೆಟ್ರು ಬೆಳ್ಳಿಪಾಡಿ ಕೈ ಕೇಶವ ಮಾಂಕು ಬಂಡಾರ್ ಬೋಳದ ಗುತ್ತು ಸತೀಶ್ ಶೆಟ್ನ
ಸಿಎರ್ಲೆನ ಬೊಕ್ಕ ಬಿಎರ್ಲೆನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರ್ ಜೈ ತುಳ್ನಾಡ್ ಕಕ್ಕಪದ ಪುಣ್ಕೆದಡಿ ಸನತ್ ಭಂಡಾರ್ ಮಾಣಿ ನಾರ್ಯ ಗುತ್ತು ಹರೀಶ್ ಶೆಟ್ರನ ಏರ್ಲೆನ ಪರವಾದ ಮಾಣಿ ನಾರ್ಯ ಗುತ್ತು ದಕ್ಕಲು ಕಕ್ಕಪದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರು ವರಪ್ಪಾಡಿ ಲೋಕಾಯ ಶೆಟ್ರನ ಬಿಎರ್ಲೆನ ಪರವಾದ ವರಪ್ಪಾಡಿ ಲೋಕಾಯ ಶೆಟ್ರ್ ಬರಡು ಬಾಳಪುಡಿ ಸಂಕಟಗಳು ಬರೋಣ. ನಿಂಜೂರು ಪಡುಮನ ದಕ್ಕಲು ಬೊಳಿಯ ಕರೆಟ್ ಕರಿಯ ಕರೆಟ್ ಪಡು ಸಾಂತೂರು ದಕ್ಕಲು ನಾರು ಪಗಲಿ ಅಣ್ಣ ಬಾಳಪುಡಿ ಸಂಕಟಗಳು ಬರೋಣ. ಬಲೆ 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 ಕರಿತಾರೆ ಬಲೆ ಸಾಯಿ ದರ್ಶನ್ ಈ ಕರೆಕ್ಟ್ ಬರೋಣ. ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪೆರುಮಲ್ ಒಟ್ಟು ಬಲೆ ಎರಡು ಬಲ್ದಗಳು ಒಟ್ಟು ಬಲೆ ನಿಂಜೂರು ಪಡುಮನ ದಕ್ಕಲು ಬಳಿಯ ಕರೆಟ್ ಕರಿಯ ಕರೆಟ್ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ದಕ್ಕಲು ಕರಿಯ ಕರೆತ ಕರಿಯ ದೇಸಿಂಗರಾಯ ಕರೆತ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಒಂಜಿನ ನಂಬರ್ದರ್ಲು 11561348
ಅಣ್ಣ ರಾಯ್ ದರ್ಶನ್ ಎರ್ಲು ಕರೆಕ್ಟ್ ಇಲ್ಲ ನಾ ಬರಡು ಬಲೆ ಬಲೆ ಗಂತು ಬಲೆನಾ ಬಾಳಪುಡಿ ಸಂಘ ಹಸಿರ ಇದರ ಒಂಜೆ ನಂಬರ್ದಲ್ಲೂ ಕರೆ ಕರೆಟುಲ್ಲ ಬುಳಿ ಕರೆಟ್ ಐಕಳಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರ್ ನೆರ್ಲುಲ್ಲ ಅಣ್ಣ ರಾಯಿ ದರ್ಶನ್ ಬತ್ತಾರ ಅಣ್ಣ ಬಲ್ಲದ ಮಲ್ಲ ಇರಲ್ಲ ನಿಜ ಮಾಡ್ರಾಗ್ಲೆ ಬಿಳಿಬಾಡಿ ಕೊಟ್ಟ ಬಟ್ಟೆ ಕರ್ನೀರ ಬೈಲು ಮನೆ ಬತ್ತಾರ ಈಜು ಬರಡು ಸುರುತ ಸಾಲ್ದಕ್ಲು ಲೆತ್ತೊಳ್ಳೆಗೆ ಕರ್ನೀರದಾಗ್ಲೂ ಇಲ್ಲೇರು ಹಾ ಬೊಕೊಂಜ್ ಬಾಲ್ದಕ್ಲು ಬಿಳಿಬಾಡಿ ಕೊಟ್ಟ ಬಟ್ಟೆ ತಗಲು ಬರಡು ಬಲ್ಲದ ಮಲ್ಲ ಇರಲ ಸಾಲದ ಬೇರೆ ಬಲ್ಲದ ಎಲ್ಲಿ ಇರಲ ಸಾಲ ಅಣ್ಣ ಬಲ್ಲದ ಎಲ್ಲೇ ಇರಲ ನಿಜ ಮಾಡ್ರಾಗ್ಲು ದದಿ ಗಮನ ಸಾಲಣ್ಣ ಬಲ್ಲದ ಮಲ್ಲ ಇರಲ ಸಾಲದ ಬೇರೆ ಬಲ್ಲದ ಎಲ್ಲಿ ಇರಲ ಸಾಲು ತಯಾರು ತಪ್ಪಡಣ ಲೆತ್ತನಿ ಅಣ್ಣ ಬೆಳ್ಳಿಪಡಿ ಕೊಡ ಪಟ್ಟದಾಗಲ ಕರ್ನೀರದಾಗಲ ಕರೆತೊಲೆ ಬಲ್ಲಣ್ಣ ಕಟೀಲ್ ಕಿನ್ನೆಚ್ಚಿಲ್ದಕ್ಲು ಬೆಳ್ಳಿಪಾಡಿ ಕೈಪದಕ್ಲು ಮಾಣಿ ನಾರ್ಯ ಗೊತ್ತುದಕ್ಲು ವರಪ್ಪಾಡಿದಕ್ಲು ಕರಗೆ ಪರಿಚಿತಿಗೆ ಪರ ಬರೋಡು
ಉಂತಲಿ ಅಡೆಗೆ ಉಂತಲಿ. ಬುಡ್ತೇರೆ ಆಯ್ಕಲ್ಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರ್ ನೆರ್ಲು ಬಳಿಯ ಕರೆಕ್ಟ್ ಬಾಳೆಪುಣಿ ಸಂಘ ಆಶಿಮ್ ಹೈದರ್ ಅಲಿಯರ್ ನಂಬರ್ ದರ್ಲು ಕರಿಯ ಕರೆಕ್ಟ್ ಬಳಿಯ ಕರೆತ್ತ ಬಳಿಯದೇ ಸಿಂಗರಾಯ ಕರೆತ್ತ ಆಯ್ಕಲ್ಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರ್ ನೆರ್ಲು 12:53 12:83 ಬತ್ತರ ಬಲ್ಲದಕ್ಕಳು ಸುರತ ಸಾಲದಕ್ಕಳು ಬತ್ತೇರಿ ಆಯ್ತಾ ಬೇರೆ ಸಾಲದಕ್ಕಳು ಉಲ್ಲೇರಾ ಉಲ್ಲೆತ್ತ ನೋಡಕ್ಲಿ ಬೆಳೆಪಡಿ ಕೊಡಪಟ್ಟೆಯ ವಾಸ್ತವ ಆಚಾರ ನೇರ್ಲು ಕರೆಯ ಕೆರೆಟುಲ್ಲ ಬುಳಿಯ ಕೆರೆಟ ಕರ್ನೀರ ಬೈಲು ಮನೆ ಅಣ್ಣು ಕುಟ್ಟಿ ಶೆಟ್ರ ನೇರ್ಲುಲ್ಲ. ಅಣ್ಣ ನಾವರದ ಮಲ್ಲರ ನಕರಗೆ ಪರಿಚಿತಿಗೆ ಪೆರೆ ಬರೋಡು ಬೊಳ್ಳಿಪಾಡಿ ಕೊಡಪಟ್ಟ ವಾಸುದೇವಾಚಾರ್ಯ ನೆರ್ಲು ಕರಿಯ ಕರೆಟ್ ಕರ್ನೆದ ಬೈಲು ಮನೆ ಅಣ್ಣಿಕು ಟಿ ಶರ್ಟ್ ನೆರ್ಲು ಬೊಳಿಯ ಕರೆಟ್ ಬಲ್ಲದ ಮಲ್ಲೆರೆನ ಸುರೂತ ಸಾಲ್ ಬಲಬಿಚ್ಚಿಕೊಡ್ಲೆ ಕಾಪು ನಡುಕಿರದಾಗಲ ಕಕ್ಕೆ ಬದು ಕಳಿತಾರದಾಗಲ ಬಲೆ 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 ಕರುತ್ತಾರೆ ಬಲೆ పెరుమల్ తోట్టు బలే నరడు బలే రోట్టు బలే ना कटियल किन्ने चिल्दार करेगे परिचिति के परे बरोड़ी बाकी दाखल पूरा बत्त कातो नुल्लेर मोलू
ಉಂತಲೆ ಅಡಗಿ ಸರ್ಮಲ್ ತುಂತಲೆ ಅಣ್ಣ ಕಾಪು ನಡಿಕೆರದಾಗಲ ಕಕ್ಕಬದ ಕಳಿತಾರದಾಗಲ ನಾ ಬಲೆ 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 ಕರೆತ್ತಲೆ ಬಲೆ ಕರಿಯ ಕರೆಕ್ಟ್ ಬೆಳ್ಳಿಪಾಡಿ ಕೊಡಪಟ್ಟಿ ವಾಸುದೇವಾಚಾರ್ಯನೇರ್ಲು ಬೊಳಿಯ ಕರೆಕ್ಟ್ ಕರ್ನೀರ ಬೈಲು ಮನೆ ಅಣ್ಣಿ ಕೊಟ್ಟಿ ಶೆಟ್ಟನೇರ್ಲು ಬೊಳಿಯ ಕರೆತ ಬೊಳಿಯ ದೇಸಿಂಗರಾಯ ಕರೆತ ಕರ್ನೀರ ಬೈಲು ಮನೆ ಹಣ್ಣು ಕುಟ್ಟಿ ಶೆಟ್ಟನೇರ್ಲು 13:50 16:23. హలో కటీల్ కిన్ని వచ్చిన దగ్గర ఆమె ఇటు మీద ఇస్తున్న వరాలు ఎత్తుబండి ಇದಕ್ಕೆ ಕರಗೆ ಪರಿಚಯ ಬಾಕಿ ದಕ್ಕಳು ಪೂರ ಬತ್ತು ಕಾತೊಂದುಲ್ಲೇರು ಅರ್ಧ ಗಂಟೆ ನಕ್ಕಳು ಬತ್ತದು ಅಣ್ಣ ಕಟೀಲ್ ಕಿನ್ನೆ ಚಿಲ್ದಾರ್ ಲತಾ ಪ್ರಸಾದ್ ಶೆಟ್ರ್ ಅಣ್ಣ ಕರದ್ದೆ ಪರಿಚಯದ ಪೆರುಂಡ ಆಕರೆ ಪೋಡು ಅಣ್ಣ ಕಾಪು ನಡಿಕೆರದಾಗಲ ಅಣ್ಣ ಬಲೆ ಬತ್ತಾರ ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ರ್ ನೀರ್ಲು ಅಣ್ಣ ಬರೋಡು ಕರಕ್ಕೆ ಇರ್ಲು ಬತ್ತು ಜನ ಕಕ್ಕೆ ಬದು ಕಳಿತಾರದಾಗ್ಲೂ ಲೇರ್ ಬಗದಾನೆ ಹಾಕಲು ಹಾಕಲು ಬರೋಡತ್ತ ಇದು ಬ್ರಿಕ್ ಜಪ್ಪು ಮುಂಗು ತೊಟ್ಟು ಗೊತ್ತದಾಗಲ ಬಾರಾಡಿ ಬಿಡುದಾಗಲ ತಯಾರ್ದ ಪಡೋಣ ಇದು ಬ್ರಿಕ್ ನಂದಲಿಕೆದಾಗ ಕೊಳಚೂರು ಕೊಂಡಿಡುದಾಗಲ್ಲ ಇಟ್ಲ ತಯಾರ್ದು ಪಡೋಣ ಇದು ಬ್ರಿಕ್ ಬಲ್ಲದ ಎಲ್ಲಿ ಇರಲ ಸಾಲು ಅಣ್ಣ ಬಲ್ಲದ ಎಲ್ಲಿ ಇರನ ಯಜಮಾನರಾಗಲ ತಯಾರ್ದು ಪಡೋಣ ಅಣ್ಣ ಕಾಪು ನಡಿಕೆರದಾಗಲ ಅಣ್ಣ ಬರೋಡು ಕಕ್ಕೆ ಬದು ಕಳಿತಾ ಇರದಾಗಲ ಕರೆಕ್ಟ್ ಉಳ್ಳೇರಣ್ಣ ಅಣ್ಣ ಕಟೀಲ್ ಕಿನ್ನೆ ಚಿಲ್ಲಕ್ಕಲು ನಾನೆಲ್ಲ ಬರ್ತಿದ್ದೀರ ಸಮಸ್ಯೆ ಇತ್ತನ ಪನ್ಲೆ ಬರ್ತಾರ ಬತ್ತ ಸಚಿನ್ ಬತ್ತಾರ
ಅನ್ನೈತೆ ಬಿಡಿಸಾಲ್ದಾಗಲ ಜಪ್ಪು ಮುಂಗು ತೊಡಗುತ್ತದಾಗಲ ಬಾರಾಡಿ ಬಿಡುದಾಗಲ ಅನ್ನ ಬಲೆ ಉಣ್ಣ ಬಲಬಿಚಾದ ಕೊರಿಯರಾ ಇಚ್ಚಿ ಮೊಗಲು ಕಾಪನಾಡಿ ಕೆರೆದಾಗಲ ಬರೊಂದುಲ್ಲೆ ಪಂಡೇರು ಎಂಚಿನ ಬರೊಂದುಲ್ಲೆ ಮಾರೆ ದಾದ ಕತೆ ಎಂದು ಬತ್ತರ ಬಾರಾಡಿ ಬಿಡುದಾಗಲು ಬಾಡ್ರಣ್ಣ ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರ್ ನೇರ್ಲು ಕರೆ ಕಿರೀಟುಲ್ಲ ಬುಳಿಯ ಕಿರೀಟ ಕಕ್ಕೆಪದ ಕಳಿತಾರೆ ಭವಾನಿ ದೇಜನ ಶೆಟ್ಟರ್ ನೇರ್ಲುಲ್ಲ ನೆತ್ತ ಬೆರಿತ ಸಾಲ್ದರ್ಲು ಜಪ್ಪದಾಗ ಬಾರಾಡಿ ಬಿಡುದಾಗ ಬೇಡಣ ನೆತ್ತೊಲ್ಲೆ ಅಣ್ಣ ಬಾರಾಡಿ ಬಿಡು ಜೀವನ್ದಾರ್ ಬಲ್ಲಾಡ್ರಿ ನೇರ್ಲನ ಬರಡು ಅದು ಬರೀಕ ನಂದಲಿಕೆದಾಗಲ ಕೊಳಚೂರು ಕೊಂಡೋದಾಗಲ್ಲ ತಾಡ್ದ ಪಡೋಣ ಅದು ಬರೀಕ ಬಲ್ಲದ ಎಲ್ಲಿ ಇರಲ್ಲ ಸಾಲು ಅಣ್ಣ ಬಲ್ಲದ ಎಲ್ಲಿ ಇರ್ರಿ ಯಜಮಾನ್ರಾಗ್ಲ ಮಿಜಾರು ಪ್ರಸಾದ ನಿಲ್ಯ ಮುನ್ಕುರ್ಮಾನ್ ಬೆಟ್ಟು ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು 80 ಬಡಗು ಬೆಟ್ಟು ಬೊಂಬರ ಬೆಟ್ಟು ಎ ಹಳೆ ಅಂಗಡಿ ಕೊಪ್ಪಳ ಬಲ್ಕುಂಜೆ ಗೊತ್ತು ಬಿಳುವಾಯಪೋಡಿ ಪುತ್ತಿಗೆ ಗೊತ್ತು ನಿಟ್ಟೆ ಪರಪ್ಪಾಡಿ ದೆರಗುಡ್ಡೆ ಬನ್ಗಿದಾಡಿ ಬಿಳುವಾಯಪೋಡಿ ಪುತ್ತಿಗೆ ಗೊತ್ತು ಬಿ ಸುರತ್ಕಲ್ ಪಂಚಜನ್ಯ ಬಲ್ಕುಂಜೆ ಗೊತ್ತು ಬಿ 80 ಬಡಗು ಬೆಟ್ಟು ಬಿ ಬೊಂಬರ ಬೆಟ್ಟು ಬಿ ದಿಲಂಪಾಡಿ ಮಯ್ಯಾಳ ತಾರದ ಪುಡನ ಕರಿಯ ಕಿರೀಟ ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಇಟ್ಲುಲ್ಲ ಬುಳಿಯ ಕಿರೀಟ ಕಕ್ಕೆಪದ ಕಳಿತ್ಯಾರು ಭವಾನಿ ದೇಜನ್ನ ಶೆಟ್ಟರ್ನ ಬಲ್ಲದ ಮಲ್ಲ ಇರ್ಲಿಲ್ಲ ಹಲೋ ಓ ಬಲ್ಲದ ಮಲ್ಲೇರನ ಸಾಲದ ಬೆರಿಕ ಬಲ್ಲದ ಎಲ್ಲೇರನ ಸಾಲತೆ ಅಂದ ಲೆತ್ತರ ಹಾಕ್ಲೇನ ಪನ್ನಾಡು ಐನ ಬೆರಿಕ ನಾವೇರ್ದ ಮಲ್ಲೇರನ ಸಾಲ ಆ ಬಲ್ಲದ ಎಲ್ಲಿ ಇರಲ್ಲ ಸಾಲದ ಬೆರಿಟ್ಟು ನಾವರ್ದ ಮಲ್ಲ ಇರಲ್ಲ ಸಾಲು ಬಲ್ಲ ಬಿಚ್ಚ ಕೊರ್ಲಿನ
ಅಣ್ಣ ಬಾರಾಟಿ ಬಿಡುದಾಗ ಬರೋಣ. ಬುಟ್ರೆಗೆ ಬರ್ಪನ್ನ ಇದು ಒಂಜಿ ಪಾಲ್ದಾಗಲು ಇತ್ತೆ ಬಲ್ಲು ಬಿಚ್ಚ ಕೊರೊಂದುಲ್ಲೇರು. ಹಲೋ ಓ ನಾವೇರ್ದಲ್ಲಿ ಫೌಡ ಅಜ್ಪತ್ತ ವರ್ಮ ಜೊತೆಯಲ್ಲಿ ಕೂಟೋರು ಭಾಗವಹಿಸದ 14 ಜೊತೆಯಲ್ಲಿ ಕೂಟೋರು ಇದ್ದ ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಬೊಮ್ಮರಪೇಟು ಜಂಗುಟು ದಿವಂಗತ ಕಾಳು ಶೆಟ್ರನ ಇಲ್ಲದರಿನ ಪರವಾದ ಬೊಮ್ಮರಪೇಟು ದಾಖಲು ನಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರು ಉಳೆಪಾಡಿ ಪುಲ್ಲೋಡು ಬಿಡು ಉದಯ ಶೆಟ್ರನ ಬಿಎರ್ನ ಪರವಾದ ಉಳೆಪಾಡಿ ದಾಖಲು ಎರ್ಮಾಳು ಬುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ ಬಿಎರ್ನ ಪರವಾದ ಎರ್ಮಾಳು ದಾಖಲು ಪಡು ಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರಿನ ಬಿಎರ್ನ ಪರವಾದ ಪಡು ಸಾಂತೂರು ದಾಖಲು ಕಡಂದಲೆ ಬಲ್ಲಾಡಿ ಅಶ್ವಿತಾರ್ ಸಪಲ್ಗೇರಿನ ಏರ್ಲೆನ ಪರವಾದ ಕಡಂದಲೆ ಬಲ್ಲಾಡಿ ದಾಖಲು ನಿಂಜೂರು ಪಡಮನೆ ರಿತೀಶಾ ಕೌಶಿನ್ ಶೆಟ್ರನ ಏರ್ಲೆನ ಪರವಾದ ನಿಂಜೂರು ಪಡಮನೆ ದಾಖಲು ನಲ್ಲೂರು ಬಜಗೋಡಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರಿನ ಏರ್ಲೆನ ಪರವಾದ ನಲ್ಲೂರು ಬಜಗೋಡಿ ದಾಖಲು ಪಣೋಲು ಬೈಲು ಕುಡುವಪ್ಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೇರ್ನ ಬಿಎಲ್ಎನ ಪರವಾದ ಪಣೋಲಿ ಬೈಲ್ ದಾಖಲು ನಲ್ಲೂರು ಬಜಗೋಡಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರಿನ ಬಿಎಲ್ಎನ ಪರವಾದ ನಲ್ಲೂರು ದಾಖಲು ಮುಲ್ಕಿ ಬಪ್ಪನಾಡು ಬಡಗ ಹಿತ್ಲು ಕಿಶೋರ್ ಸಾಲ್ಯಾನ್ರು ಗೋಲ್ತ ಮಜಲು ಅರುಣೋದಯ ನಿಲಯ ಲೋಕಮ್ಮ ರುಕ್ಮಯ್ಯ ಪೂಜಾರ್ ಕಕ್ಕಪದವು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಾನ್ರು ಪಡು ಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜ್ ಪೂಜಾರಿನ ಏರ್ಲೆನ ಪರವಾದ ಪಡು ಸಾಂತೂರು ದಾಖಲು ಐಕಳಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರ್ ಬರು ಬಾರಡಿದಾಗಲು ಅಣ್ಣ ಬರೋಡು ಬಾರಡಿ ಬಿಟ್ಟು ಜೀವಂದರ್ ಬಲ್ಲಾಡ್ರನಿರ್ಲು ಅಣ್ಣ ಬರಡು ಹಲೋ ಓ ನಾವೇರ್ದ ಎಲ್ಲರನ್ನ ಕ್ವಾರ್ಟರ್ ಫೈನಲ್ ಸಾಲ ಬಿಡೋಣ ಬರ ಅವು ಅಣ್ಣ ಬಾರಾಡಿ ಬಿಡುದಾಗ ಬರ್ತಾರ ಅಣ್ಣ ಬಲಿ ಹಲೋ ಓ 1 ನಿಮಿಷ ಬಿಡ್ಬೋದು
ಸುಧನ್ನ ಒಂದೇ ನಿಮಿಷ ಪಂಪೆ. ಓ ದಾನೆ ಇದ್ದಾನ ತನ್ನಿ ಬಾರಿ ಗಡಿಬಿಟ್ಟಿಟ್ಟುಳ್ಳಿರು ಅದು ಗಡಿಬಿಡಿ ಇಲ್ಲರೆ ಅಳಕ್ಕ ಗಡಿಬಿಡಿ ಅನ್ನ ಬಂಗಾತ ಬಕ್ಕ నా కర్రీ పేరు దక్కలు ఉంచిపోయారు
ನಿಡ್ಡೋಡಿಕಾನ ರಾಮಸುವರ್ಣರು ಒಂಜಿಗಳಿಗೆ ಇಡಬರೋಡನ್ನ ನಿಡ್ಡೋಡಿಕಾನ ರಾಮಸುವರ್ಣರು ಅತ್ತಂದ 6ನ ಪೈಕಿ ದಕ್ಕುಲೇರಲ್ಲ. ನಮ್ಮ ಮುನಿಯಾಲ್ ದಕ್ಲು ಬಲೆ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಮುನಿಯಾಲ್ ದಕ್ಲು ಗೋಪಾಲಣ್ಣ ಮತ್ತಿದ್ದೀರಾ? ಓ ಗೋಪಾಲಣ್ಣೆ ದಯೆ ಕಾರ ರಿಪೇರಿಗೆ ಎತ್ತಿದೆ ಎಂಗುಲು ಆರು ಅವ್ರ ಬೋಡಿತ್ತು ನೋಡಿ ಬೊಕ್ಕೋರಿ ಬತ್ತೇರು ಹತ್ತು ಮುತ್ತ ಗೋಪಾಲಣ್ಣ ಕಡಪೋಡ ಮೂಲರಿ ಓಯ್ ಓಯ್ ಬರನುಲ್ಲಿ ಆ ಜನ ಅಡೇಗೆ ಸೀಮಿತ ಇಪ್ಪಡು ಮಾರ ನಿಖಿಲ್ ಡಪ್ಪನೆ ಪಡಿಂಚು ಬರ್ ನೋಡ್ಚಿ ನಿಖಿಲೆಗ ಆಂದ್ ಚಾಕ್ ಒಂಜಿ ದಿನ ಅಲ್ಲಿ ಪರವಲ್ಲಿ ಅದು ಜೋಡಿಲು ಉಂಡು ಮುಲು ಅಂದ ಏನಾണ് ಸುಧಾಣ್ಣ ಒಂದೇ ನಿಮಿಷ ಒಂಚೂರು ತಾಂತ್ರಿಕ ಅಡಚಣೆಗಾಗಿ ಒಂದು ಒಂಜಿ ನಿಮಿಷವಾದ ಸುಮಾರು ನಿಮಿಷ ಆಡು ಒಂಜಿ ನಿಮಿಷ ಇತ್ತೆ ರಡ್ಡು ಉನ್ಪನ್ ಮಂಡದ ಎಕ್ಕ ಮಲ್ತ ರಡ್ಡು ಉಪ್ಪುನು ಪೆಜ್ಜಿದು ಉನ್ಪನ್ನ ನಮ್ಮ ಓ ಅಂಚ ಹಲೋ ಹಲೋ ವರ ಮುನಿಯಾಲ್ ಉದಯ ಶೆಟ್ರನ್ನ ವೇರ್ಲೇನ ಪರವಾದಿಯರನ್ನ ಕರೆಗೆ ಪರಿಚಿಟ್ಟಿಗೆ ಪರಿಚಿ ಕಡಪಡ್ಲಿದುಕ ಮುನಿಯಾಲ ಉದಯ ಶೆಟ್ರು ಆರ್ನ ಪರವಾದಿ ಏರಲ್ಲ ಕರೆದೆ ಪರಪ ಆತನಿಗೆ ಪೋಡು
ನಾನು ಎಡ್ಡೋಡಿ ಕಾಣದಕ್ಕಲು ಒಂದು 5 ನಿಮಿಷ 10 ನಿಮಿಷ ಅನ್ಲೆತ್ತದು ಒಂಜಿ ಗಳಿಗೆ ಬರೋದು ನಿಡ್ಡೋಡಿ ಕಾಣದ ಪರವಾದ ಏರಣ್ಣ ಒರಿ. ಹಲೋ ಹೊರ ಅಲ್ತ ಆ ತರ ಪನ್ಲೆ ನಿಡ್ಡೋಡಿ ಕಾಣದಕ್ಕಲು ಅಲ್ಪ ಇತ್ತುಂಡ ಎక్కడ ಪೋತಿರ್ಗೆತ ಅರ್ಧ ಪರವಾದ ಅಂದು ಆರೆ ಎక్కడ ಪೋತಿರ್ ಬಂದ್ ಮುಲ್ಪ ಪನೊಂದುಲ್ಲಿರ್ ಅಕ್ಕಲ್ನ ಎರ್ಲೆನ ಪರವಾದು ಪರವಾದ ಏರ್ಲಿ ಇತ್ತು ನಾನ ಬರೋಡು. ಹಲೋ ಬುಡ್ಪಲೆ ಕಾಪು ನಡಿಕೆರೆ ದಕ್ಲು ಕರಿಯ ಕರೆಟ್ ಬಳಿಯ ಕರೆಟ್ ಕಕ್ಕೆ ಬದವಕಲೆ ಎತ್ಯಾರ ದಕ್ಲು ಬಲೆ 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 ಉಂತಲೆ ಉಂತಲೆ ಅಡೇ ಸರಿ ಮಲ್ತು ಉಂತಲೆ
ಕಾಪುನಾಡಿ ಕೆರೆದಕ್ಕಳು ಕರಿಯ ಕರೆಟ್ ಕಕ್ಕೆ ಬದವು ಕಲೆತ್ಯಾರದಕ್ಕಳು ಬಳಿಯ ಕರೆಟ್ ಕರಿಯದೇ ಸಿಂಗರಾಯ ಕರೆತ ಕಾಪುನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ರ್ ನೆರ್ಲು 1296-1505. ಜಪ್ಪು ಮುಂಗುತೊಟ್ಟು ಗೊತ್ತು ಅನಿಲ್ ಶೆಟ್ಟರ್ ನೆರ್ಲು ಕರಿಯ ಕೆರೆಟುಲ್ಲ ಬುಳಿಯ ಕೆರೆಟು ಬಾರಾಡಿ ಬಿಡು ಜೀವಂದಾರ್ ಬಲ್ಲಾಡ್ರ ನೆರ್ಲುಲ್ಲ ನೆತ್ತ ಬರೀಕ್ ನಂದಲಿಕೆ ತಗೊಳ್ಳ ಕೊಳಚೂರ್ಕೊಂಡು ತಗೊಳ್ಳ ಬರ್ತಾರ ಕೊಳಚೂರ್ಕೊಂಡು ತಗೊಳ್ಳಾರಣ ನಂದಲಿಕೆ ತಗೊಳ್ಳ ಉಳ್ಳಾರ ಉಳ್ಳೇರು ರಡ್ ಬಂದಾಗ್ಲ ಉಳ್ಳೇರು ಐನ ಬರೀಕ್ ಹೋವು ಸಾಲ ಬಲ್ಲದಿಲ್ಲ ಬತ್ತರಾಕ್ಲು ಇಜ್ಜಿ ಬರೋಡು ಮಿಜಾರ ಪ್ರಸಾದ ನಿಲಯ ಮುನ್ಕೂರು ಶ್ರೀ ಸ್ವಾಮಿದ ಮೊಹಳೆಕಟ್ಟು 80 ಬಡಗು ಬೆಟ್ಟು ಎ ಬೊಮ್ಮರ ಬೆಟ್ಟು ಎ ಹಳೆಯಂಗಡಿ ಕೊಪ್ಪಳ ಬಲ್ಕುಂಜೆ ಗೊತ್ತು ಬಿಳುವಾಯಿಪಾಡಿ ಪುತ್ತಿ ಗೊತ್ತು ಎ ನಿಟ್ಟೆ ಪರಪಾಡಿ ದರಗುಡ್ಡೆ ಬನ್ಗಿದಾಡಿ ಬಿಳುವಾಯಿಪಾಡಿ ಪುತ್ತಿ ಗೊತ್ತು ಬಿ ಸುರತ್ಕಲ್ ಪಾಂಚಜನ್ಯ ಬಲ್ಕುಂಜೆ ಗೊತ್ತು ಬಿ 80 ಬಡಗು ಬೆಟ್ಟು ಬಿ ಬೊಮ್ಮರ ಬೆಟ್ಟು ಬಿ ದೇಲಂಪಾಡಿ ಮಯ್ಯಾಳ ತಾರ್ದು ಪಡೋಣ. ಹಲೋ ಓಹೋ ನಾವೆರದ ಮಲ್ಲೆಲ್ಲ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಮೂಜಿನ ನಂಬರ್ ದರ್ಲೆಗಿಲ್ಲ ಜೈ ತುಳುನಾಡು ಕಕ್ಕೆ ಪದ ಪುಣ್ಕಿರಾಡಿ ಸನತ್ ಭಂಡಾರೆಗಿಲ್ಲ ಬೊಳಿಯ ಕರೆ ಬೋಳದ ಗುತ್ತು ಸೀಗ ಕರಿಯ ಕರೆ ಜೈ ತುಳುನಾಡು ದಕ್ಲೆಗೆ ಕಟೀಲ್ ಕೊಡೆತೂರು ಕಿನ್ನೆಚ್ಚಲ್ ಲತಾ ಪ್ರಸಾದ್ ಶೆಟ್ರೆಗಿಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರೆಗಿಲ್ಲ ಬೊಳಿಯ ಕರೆ ಕಟೀಲ್ ಕೊಡೆತೂರು ಕಿನ್ನೆಚ್ಚಲ್ ಲತಾ ಪ್ರಸಾದ್ ಶೆಟ್ರನಲ್ಲಿ ಕರಿಯ ಕರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರೆ ನಗರ್ಲೆಗೆ ಮಾಣಿನಾರಿಯ ಗೊತ್ತು ಹರೀಶ್ ಶೆಟ್ನ 1 ನಂಬರ್ ದರ್ಲೆಗಿಲ್ಲ ಕಕ್ಕೆ ಪದವು ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರೆಗಿಲ್ಲ ಕರೆ ಕರೆ ಮಾಣಿನಾರಿಯ ಗೊತ್ತು ಏಗ್ ಬೊಳಿಯ ಕರೆ ಕಕ್ಕೆ ಪದವು ಪೆರಂಗಾಲ್ ದಕ್ಲೆಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ನ 2 ನಂಬರ್ ದರ್ಲೆಗಿಲ್ಲ ಹೊರಪಾಡಿ ಲೋಕಯ್ಯ ಶೆಟ್ನ 2 ನಂಬರ್ ದರ್ಲೆಗಿಲ್ಲ ಬೊಳಿಯ ಕರೆ ಬೋಳದ ಗುತ್ತು ಬೀಗ್ ಕರಿಯ ಕರೆ ಹೊರಪಾಡಿ ಬೀಗ್ ಅಣ್ಣ ಕೊಳಚೂರು ಕೊಂಡೋದಾಗಲ್ಲ ನಂದಲಿಕೆ ಬಲೆ ಅಣ್ಣ ಬಲೆ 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 ಎರಡು ಬಲ್ದಾಗಲ್ಲ ಬಲೆ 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 ನಂದಲೆ ಕರೆ ಅಣ್ಣ ಬಲೆ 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 ಸುಧರ್ಣ 4ನೇ ಸಾಲು ಮಲ್ಪ
ಇತ್ತನಾ ನಂದಲಿಕ್ಕೆಲ್ಲ ಕೊಳಿಚೂರ್ಕೊಂಡೋಡುದ ಅಂದ ಅವು ನಾನಂಚ ಹೋಯ್ತೆ ಬಾರಾಡಿ ಗಿಡವನ್ನು ಅರುಣಿ ರೀತಿ ಗಿಡವನ್ನು ಪೋಯ್ನತಿ ಹಾ ಆರು ಬರುಡು ಚ ನಂಗೆ ಏರ್ಲಾಪನು ಸಾಲ ಬರ್ತನ ಸಾಲ ಅಣ್ಣ ಅಂದು ಬಲೆ ಗಂತ ಬಲೆನ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ಮೂಜಿನ ನಂಬರ್ದಲ್ಲೂ ಬೊಲಿಯದೆ ಸಿಂಗರಾಯ ಕರೆಕ್ಟ್ ಕೊಳಚೂರು ಕೊಂಡೋಡು ಸುಕುಮಾರ ಶೆಟ್ನರ್ಲು ಕರಿಯದೆ ಸಿಂಗರಾಯ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಮೂಜೆ ನಂಬರ್ದಲ್ಲೂ ಬಳಿಯ ಕೆರೆಟುಲ್ಲ ಕರಿಯ ಕೆರೆಟ್ಟು ಕೊಳಚೂರ್ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ನೇ ಇರಲಿಲ್ಲ
ಆದುಡುಪಿ ಜಿತೀಶ್ ಈ ಕರೆಕ್ಟ್ ಬೋರ್ಡನ್ನ ಬಲಬಚ್ಚಿ ಕೊರ್ಲಿ ಪೆರಮಲ್ ಪ್ಲೇ ಆದ್ಯುಡ್ಪಿ ಜಿತೀಶರ್ ನಕ್ರ ಮಂಜುನಾಥ್ ಭಂಡಾರಕ್ಕೆ ಏನೊಂದು ಲೇರಿಗಿರಿಗಳು ಗಂತ ಎಡೆಬರೋಡನ ಆದ್ಯುಡ್ಪಿ ಜಿತೀಶರ್ ಪೆರಮಲ್ ತರಾಡ್ ಬಲ್ದ ಒಟ್ಟು ಬಲೇನ ಬುಡ್ಪರೈತೆ ಬೇಲೆ ಉಂಡೆ ಇಂಕ್ ಅಂದ ಬುಡ್ಪರ ಮಸ್ತ್ ಬೇಲೆ ಉಂಡೆ ಜಪ್ಪ ಒಂಜಿಲ್ಲ ಎತ್ಕೊಂಡು ನೋಡ್ಚಾ ಪನ್ನಿ ನಾವೆರ್ದಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಪಣೋಲಿ ಬೈಲು ಕುಡುವ ಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೆರ್ನ 2 ನಂಬರ್ ದರ್ಲೆಗ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರಿನ 1 ನಂಬರ್ ದರ್ಲೆಗ್ಲ ಉಳೆಪಾಡಿ ಪುಲ್ಲೋಡಿ ಪೂಡು ಉದಯ್ ಶೆಟ್ನ 2 ನಂಬರ್ ದರ್ಲೆಗ್ಲ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ನ ಇಲ್ಲ ದರ್ಲೆಗ್ಲ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರಿನ 2 ನಂಬರ್ ದರ್ಲೆಗ್ಲ ಆಯ್ಕಳಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರೆಗ್ಲ ಕಡಂದಲ ಬಲ್ಲಾಡಿ ಅಶ್ವಿತಾರ್ ಸಬಲಿಗೇರ್ನ 1 ನಂಬರ್ ದರ್ಲೆಗ್ಲ ನಿಂಜೂರು ಪಡಮನೆ ರಿತಿಶಾ ಕೌಶಿನ್ ಶೆಟ್ರನ 1 ನಂಬರ್ ದರ್ಲೆಗ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರಿನ 2 ನಂಬರ್ ದರ್ಲೆಗ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರೆಗ್ಲ ಎರ್ಮಾಳ್ ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ 2 ನಂಬರ್ ದರ್ಲೆಗ್ಲ ಮುಲ್ಕಿ ಬಪ್ಪನಾಡು ಬಡಗ ಹಿತ್ಲು ಕಿಶೋರ್ ಸಾಲ್ಯಾನ್ ರೆಗ್ಲ ಗೋಲ್ತಮಜಲು ಅರುಣೋದಯ ನಿಲಯ ಲೋಕಮ್ಮ ರುಕ್ಮಯ್ಯ ಪೂಜಾರೆಗ್ಲ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರೆಗ್ಲ ಕಕ್ಕೆಪದವು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಾನ್ ರೆಗ್ಲ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರಿನ 1 ನಂಬರ್ ದರ್ಲೆಗ್ಲ ಕರಿಯಕರೆ ಪಣೋಲಿ ಬೈಲ್ ದಕ್ಲೆಗೆ ಕರಿಯಕರೆ ನಲ್ಲೂರು ಬಜಗೋಳಿಗೆ ಬೊಳಿಯಕರೆ ಪಣೋಲಿ ಬೈಲ್ ದಕ್ಲೆಗೆ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಬೀಗ್ ಕರಿಯಕರೆ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಕ್ಲೆ ಬೊಳಿಯಕರೆ ಪಡುಸಾಂತೂರು ಬೀಗ್ ಬೊಳಿಯಕರೆ ಐಕಲಪಟ್ಟೆ ದಕ್ಲೆ ಕರಿಯಕರೆ ಕಡಂದಲೆ ಬಲ್ಲಾಡಿ ಏಗ್ ಬೊಳಿಯಕರೆ ನಿಂಜೂರು ಪಡುಮನೆ ಏಗ್ ಕರಿಯಕರೆ ನಲ್ಲೂರು ಬಜಗೋಳಿ ದಕ್ಲೆ ಕರಿಯಕರೆ ಮುನಿಯಾಲ ದಕ್ಲೆ ಬೊಳಿಯಕರೆ ಎರ್ಮಾಳ್ ಬುಚ್ಚೊಟ್ಟು ಬೀಡು ಬೀಗ್ ಬೊಳಿಯಕರೆ ಮುಲ್ಕಿ ಬಪ್ಪನಾಡು ದಕ್ಲೆ ಕರಿಯಕರೆ ಗೋಲ್ತಮಜಲು ಅರುಣೋದಯ ನಿಲಯ ದಕ್ಲೆ ಬೊಳಿಯಕರೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ದಕ್ಲೆ ಕರಿಯಕರೆ ಕಕ್ಕೆಪದವು ಮೈರಶ್ರೀ ದಕ್ಲೆ ಬೊಳಿಯಕರೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ದಕ್ಲೆಗೆ ಕರಿಯಕರೆ ಹಲೋ ಒಂಚೂರು ಬದಲಾವಣೆಗಳು ಮತ ಉಳ್ಳಾಯ್ತು ಬರೆತ್ತಂಡು ನಾವೆರ್ದ ಮಲ್ಲರ್ಲನ 2 ಸಾಲದ ಬೆರೀಕ್ ನಾವೆರ್ದ ಎಲ್ಲಿರ್ಲನ 4 ಸಾಲು ಗೊತ್ತಂಡೆ ನಾವೆರ್ದ ಮಲ್ಲೆರ್ಲನ 2 ಸಾಲದ ಬೆರೀಕ್ ಲೀಸ್ಟ್ ಅವಳು ಉಂಡೆ ಸುಧನ್ನ ಓ ನಾವರ್ದ ಮಲ್ಲ ಲೀಸ್ಟ್ ಒಟ್ಟಿಗೆ ಬರೋದುಂಡು ಬತ್ತ ಅದು ಬರೆದೇ ಕಡೆ ಪಡ್ಲಿ ಅವು ಆ ತರಗೆ ಎತ್ತೊಂದುಂಡು ಅಂತ ದಾಲ ಬಂಗಜ್ಜಿ ನಾವೆರ್ದ
ಮಲ್ಲೆರ್ಲಿನ 2 ಸಾಲದ ಬೆರೀಕ್ ನಾವಿರ್ದ ಎಲ್ಲಿ 4 ಸಾಲು ಓಕೆ 5 ಬೊಕ್ಕ 2 ಸಾಲು ನಾವಿರ್ದ ಮಲ್ಲ ಒರಿದಿನ 4 ಸಾಲು ಬೊಕ್ಕ ಬಲಿ ಬಲಿ ಬುಟ್ಟಣಿ ಬುಟ್ಟಣಿ ಹಲೋ ಓ ಓ ದಯದೀದು ಕನಪಲಾಯ್ದ ಎಲ್ಲ ಜಮಾಂಟ್ರಕ್ಲಿ ಮಾತಾಡಿನಲ್ಲ ಗಮನಗೂ ಬೊಲ್ಪುಗು ಎನ್ಮರೆಡ್ದು 1 ಗಂಟೆದ ಉಲಾಯಿ ಮಾತೆಲ್ಲ ವೇದಿಕೆ ದಡೆ ಬರ್ಬೋರ ಬೊಲ್ಪುಗು ಎನ್ಮರೆ ಗಂಟೆದ್ದು 1 ಗಂಟೆದ ಉಲಾಯಿ ಮಾತ ಕನಪಲಾಯ್ದ ಎಲ್ಲ ಜಮಾಂಟ್ರಕ್ಲು ವೇದಿಕೆ ದಡೆ ಬರ್ಬೋದು ಅಡೆಗುಂತವರ ಬುಟ್ಟಣಿ ಬುಟ್ಟಣಿ ಬಲಿ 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 ಲೆತ್ತು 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 ಬುಟ್ಟಣಿ ಬಲಿ ಬಲಿ ರಡ್ ಬಲ್ ಬಲಿ ಬುಟ್ಟಣಿ ಹಲೋ ಓ ಓ ಒಂಜಿ ಚೂರು ತಡಾಣ ಅಂದ ಸಂದರ್ಭ ಹುಡುಕ್ತೀರಿ ನನವ ಆ ಸಂದರ್ಭದಲ್ಲಿ ಇರುತ್ತೆ ಬುಡ್ಪುನ ಬರೋದಿಲ್ಲ ನಂದಳಿಕೆ ಸಿ ಬೊಳಿಯ ಕರೆಕ್ಟ್ ಕೊಳಚೂರು ಕೊಂಡೊಟ್ಟದಕ್ಕಲು ಕರಿಯ ಕರೆಕ್ಟ್
ಅಡೆ ಉಂತವರಾ ಬಲೆ ಬೆಲೆ ನಿಗ್ಲೆತ್ತು ನೆನ ಅಗ್ನುಂತದೆ ನಿಗ್ಲೆತ್ತು ಲೆತ್ತು ನೀ ಬಲಿ ಲೆತ್ತು ಎಲಾನೆ ಬಲಿ ಬಲೆ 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 ಲೆತ್ತು ನೀ ಬುಡ್ರನೆ
ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ನಿಲ್ತೀನಿ. Letin. Untor ada kentora. ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮುಂಜಿನ ನಂಬರ್ದಲ್ಲೂ ಬಳಿಯ ಕರೆಕ್ಟ್ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರ್ನಲ್ಲೂ ಕರಿಯ ಕರೆಕ್ಟ್ ಬಳಿಯ ಕರೆತ್ತ ಬಳಿಯ ದೇಸಿಂಗರಾಯ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ನ ಮುಂಜಿನ ನಂಬರ್ದಲ್ಲೂ ನಂದಳಿಕೆ ಶ್ರೀಕಾಂತ ಭಟ್ನ ಮುಂಜಿನ ನಂಬರ್ದಲ್ಲೂ 1199 1229 ಜಪ್ಪು ಮಂಕು ತೋಟಕುತ್ತ ಅನಿಲ್ ಶೆಟ್ಟರ್ನೆಲ್ಲೂ ಕರಿಯ ಕರೆಕ್ಟ್ ಬಾರಾಡಿ ಬೀಡು ಜೀವಂದ್ರ ಬಳ್ಳಾರನೆಲ್ಲೂ ಬಳಿಯ ಕರೆಕ್ಟ್ ಬಲಬಿಚ್ಚಿ ಜಪ್ಪು ಮಂಗು ತೊಡಗುತ್ತು ಅನಿಲ್ ಶೆಟ್ಟರ್ನೆಲ್ಲೂ ಕರಿ ಕೆರೆಟುಲ್ಲ ಬುಳಿಯ ಕೆರೆಟ್ ಬಾರಾಡಿ ಬೀಡು ಜೀವಂದಾರ್ ಬಳ್ಳಾರನೆಲ್ಲೂ
ಬಲೆ ಬಲೆ ಲೆತ್ತು ಬುಟ್ಟನೆ ಉಂತಲೆ ಅಡಿ ಸರಿ ಮತ್ತು ಉಂತಲೆ ಅಪ್ಪಣ್ಣ ಪತ್ತೊಂದಿ ಪೋಂಡ ಆಪುಂಡ ಉಂತವ್ರ ಅಡೆಗೆ ಉಂತವ್ರ ದಾಂಡ ಅಂದು ಎಪ್ಪ ಮಂಕು ತೋಟ ಗುತ್ತದೋಕ್ಲು ಕರಿಯ ಕರೆಟ್ ಬುಳಿಯ ಕರೆಟ್ ಬಾರಾಡಿ ಬೀಡುದು ಡಾಕ್ಟರ್ ಜೀವಂದ್ರ ಬಳ್ಳಾಲ್ರನ್ನೇರ್ಲು Primul ple. Tu gante de tole tuka. Tu gante de tole na, gante de tole. ಬುಟ್ಟನ್ ಐತೆ
ಹಲೋ ಓ ಓ ದಾನೇಂದು ಬುಟ್ರಿಗೆ ಬರೋದಿಲ್ಲ ಅಂದ ದನ್ನ ಬೊಬ್ಬೆಗೆ ನಂಚಿಡ್ದಂಜಿ ಆತು ಜಾತು ಜಿನ್ ನಾ ರಮ್ಮನಿ ಪುಡಿ ಏರ್ಲು ಲಾಲ್ ಕಡ್ದು ಬರುವ ಅದೇ ಕಕ್ಕೆಪದ ಗೌತಮ್ ಗೌಡ್ರು ಈ ಕರೆಕ್ಟ್ ಬರೋಣ ಇತ್ತೇನೆ ಬೋಡ ಬೊಕ್ಕದೈ ಜಿಲ್ಲೆದ ರಡ್ಡ ಪ್ರಸಿದ್ಧ ಕಂಬಳ ಮಲ್ಪನಕಲು ಅತ ಒಂಜಿ ಕರೆಕ್ಟ್ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಬಾರಾಡಿ ಬೀಡದ ಕಂಬಳ ಮಲ್ಪನ ಬೊಕ್ಕೊಂಜಿ ಮೀಟ್ ಜಪ್ಪನ ಮಗರದ ಕಂಬಳ ಮಲ್ಪವನರು ಅನಿಲ್ ಶೆಟ್ಟಿ ಇಜ್ಜೇರ ಅವಳು ಅನಿಲ್ ಶೆಟ್ಟಿ ಇಜ್ಜೇರ್ ಇಜ್ಜೇರ ಇಜ್ಜೇರ್ ಉಸ್ತುವಾರಿ ಉಳ್ಳೇರ ಅವಳು ಬಾರಿ ಬೇಗ ಬುಡ್ಲೆ ಎಂದು ಬರುವಂತನಾರು ಉಳ್ಳೇರ ಅವಳು ಉಳ್ಳೇರ್ ಹರಡ ಪರ್ಲಿಗೆ ದಾನಿಂದ ಏನ್ಲಾರ್ದ ಸುದೀಶೇರ್ ಇಜ್ಜೇರ ಆ ಮೀಟ್ ಸುದೀಶೇರ್ಲ ಇಜ್ಜೇರ್ ಅಂದ ಪ್ರದ್ಯುಮ್ನೇರುಳ್ಳೇರ ಕರೆಕ್ಟ್ ಅರೇನೆ ಪನ್ಯಾನು ನಡುದಂಡೆ ಬೋದಿಲ್ಲ ಜೋರ್ ಮಲ್ತೊಂದಿತ್ತೇರ ಅಂದಪ್ಪ ಇನ್ನು ಬೇಗ ಬಿಟ್ಟು ಪೌಜೇರು ಇತ್ತೆ ಕರೆಕ್ಟ್ ತೆಲ್ಪೇರು ಅದಾ ಎನ್ನಂದಾನ ಕಂಚ ನಿನ್ನಂದಂಡ ಬಿಡು ಒಂದು ಓ ಅದಜ್ಜಿ ಬಲಿ ಒಟ್ಟು ಬಿಲೆ ಎರಡು ಬಲ್ದಾಗ ಒಟ್ಟು ಬಿಲೆನ ಬುಟ್ಟನೆ ಜಪ್ಪು ಮಂಕು ತೋಟ ಗುತ್ತು ಅನಿಲ್ ಶೆಟ್ಟರ್ ನೆರ್ಲು ಕರಿಯ ಕರೆಕ್ಟ್ ಬಾರಾಡಿ ಬೀಡು ಡಾಕ್ಟರ್ ಜೀವಂದ್ರ ಬಳ್ಳಾಲ್ ನೆರ್ಲು ಬಳಿಯ ಕರೆಕ್ಟ್ ಕರಿಯ ದೇಸಿಂಗರಾಯ ಕರೆತ ಜಪ್ಪು ಮಂಕು ತೋಟ ಗುತ್ತು ಅನಿಲ್ ಶೆಟ್ಟರ್ ನೆರ್ಲು ಜಪ್ಪು ಮಂಕು ತೋಟ ಗುತ್ತು ಅನಿಲ್ ಶೆಟ್ಟರ್ ನೆರ್ಲು 1358 1391
ಶ್ರೀ ಸ್ವಾಮಿದಮ್ಮ ಹೊಳೆಕಟ್ಟು ಕುಂಭಶಿದ್ದಾಗಲು ಬುಳಿಯ ಕೆರೆಟುಲೇರ್ ಕರೆ ಕೆರೆಟ್ಟು 80 ಬಡುಗು ಬೆಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಉಚ್ಚ ನಂಬರ್ದೇ ಇರಲಿಲ್ಲ ಇವರಿಗೆ ಮಿಜಾರು ಪ್ರಸಾದನೆದಾಗಲ್ಲ ಮುನ್ಕೂರು ಮಾನಿ ಬೆಟ್ಟದಾಗಲ್ಲ ಹಲೋ ಓ ಬಲ್ಲದ ಮಲ್ಲ ಬಾಗುಡು ಪದರಾಳ ಜೊತೆರ್ಲು ಕೂಟೋಡು ಭಾಗವಹಿಸಾದ ಹೆಣ್ಮ ಜೊತೆರ್ಲು ಕೂಟೋಡು ಓದಿದ ಕ್ವಾರ್ಟರ್ ಫೈನಲ್ ದ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ನಂದಳಿಗೆ ಶ್ರೀಕಾಂತ್ ಪಟ್ಟಣ ಎ ನಂದಳಿಗೆ ಶ್ರೀಕಾಂತ್ ಪಟ್ಟಣ ಬಿ ನಂದಳಿಗೆ ಶ್ರೀಕಾಂತ್ ಪಟ್ಟಣ ಸಿ ಎಲ್ಲಿನ ಪರವಾದ ನಂದಳಿಗೆ ಶ್ರೀಕಾಂತ ಭಟ್ರು ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ್ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡ್ರು ಕರ್ನಿರ ಬೈಲು ಮನೆ ಅಣ್ಣು ಕುಟ್ಟಿ ಶೆಟ್ರು ಜಪ್ಪಮನ್ ಕುತೋಟ ಗುತ್ತು ಅನಿಲ್ ಶೆಟ್ರು ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ರು ಬರು ಮಿಜಾರ್ ಪ್ರಸಾದ್ ಮುನ್ಕೂರ್ದಾಗಲ್ಲ ಬಲ್ಲೆ ಕರೆತೋರಿ ಬಲ್ಲೆ ಕರೆತೋರಿ ಬಲ್ಲೆ ಬಳಿ ಬಿಟ್ರಿ ಶ್ರೀ ಸ್ವಾಮಿಧಾಮ ದಕ್ಕಲು ಬಳಿಯ ಕರೆಟ್ 80 ಬಡಗು ಬೆಟ್ಟು ದಕ್ಕಲು ಕರಿಯ ಕರೆಟ್ ಬುಳಿಯ ದೇಸಿಂಗರಾಯ ಕರೆತ್ತ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದರ್ಲು 1292
ವಿಚಾರ ಪ್ರಸಾದನದಾಗಲ್ಲ ಮುಂದ್ಕೊಡ್ದಾಗಲ್ಲ ಬಲೆ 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 ಬೇಯಿಸ್ದಾಗಲ್ಲ ಬೊಂಬರ ಬಿಟ್ಟದಾಗಲ್ಲ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಬಲೆನಾ ಬಲ್ಕುಂಜ ಗೊತ್ತದಾಗಲ್ಲ ಬಿಳುವಾಯಿ ಪುತ್ತಿ ಗೊತ್ತು ಎ ನಿತ್ಯ ಪರಪಾಡಿ ದೆರಗುಡ್ಡೆ ಬಣಗಿದಾಡಿ ಬಿಳುವಾಯಿ ಪುತ್ತಿ ಗೊತ್ತು ಬಿ ಸುರತ್ಕಲ್ ಪಂಚಜನ್ಯ ಬಲ್ಕುಂಜ ಗೊತ್ತು ಬಿ 80 ಬಡು ಬೆಟ್ಟು ಬಿ ಬೊಂಬರ ಬೆಟ್ಟು ಬಿ ದೇಳಂಪಾಡಿ ಮಯಾಳ ಬಲೆ ಬಲೆ ಮಿಜಾರ ಪ್ರಸಾದನಲ್ಲಿ ಪ್ರಖ್ಯಾತ್ ಶಕ್ತಿ ಪ್ರಕಾಶ್ ಶೆಟ್ಟರ್ ನೇರ್ಲು ಕರಿಯ ಕಿರೀಟುಲ್ಲ ಬುಳಿಯ ಕಿರೀಟ ಮುನ್ಕೂರು ಮಾಡಿಬಿಟ್ಟು ಶೇಖರ್ ಶೆಟ್ಟರ್ ನೇರ್ಲುಲ್ಲ ಕಲ್ಲೇರಿ ದಿಲೀಪ್ ಮುತ್ತಪ್ಪಣ್ಣಿ बल बिच्चे कोरले बೊಂಬರ ಬೆಟ್ಟದಾಗಲ್ಲ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಬಲೆ ನಾ ಕರೆತೊಲೆ ಬಲೆ ಹಲೋ ಸುರುತ ಸಾಲಕ್ಲ ನದ ಬರಿತ ಸಾಲದಕ್ಲು ಕರೆಕ್ಟ್ ಬರ್ತಾರ ಇಜಿ ಬೋರ್ಡು ಬೊಂಬರ ಬೆಟ್ಟದಾಗಲ್ಲ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಅಣ್ಣ ಬಲೆ ಬಲೆ ಉಳ್ಳಾರ ಗೇಟ್ದಲ್ಲಿ ಪುಳ್ಳಾರಣ್ಣ ಅಣ್ಣ ಬರಡು ಬೊಂಬರ ಬೆಟ್ಟು ಅಯ್ಯೋ ಬಾಂಧವರ ಉಜರ ಮರದಲ್ಲ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ಲ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಉಜರ ಮರದಲ್ಲ ಬಿಳುವಾಯಿ ಪಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಉಜರ ಮರದಲ್ಲ ನಿಟ್ಟಪ್ಪರಪಾಡಿ ಉಮೇಶ್ ಹಾಜಾರ್ಲ ದೆರಗುಡ್ಡೆ ಪುಣ್ಗದಾಡಿ ಮೆಗ್ದಲಿನ್ ಫೆಲೆಕ್ಸ್ ಮೆಂಡೋನ್ಸರ್ನ ಅಡ್ಡ ನಂಬರ್ದವ್ರಲ್ಲ ಬಿಳುವಾಯಿಪೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಅಡ್ಡ ನಂಬರ್ದವ್ರಲ್ಲ ಸುರತ್ಕಲ್ ಪಂಚಚನ್ಯ ಯೋಗೇಶ್ ಪೂಜಾರ್ಲ ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಅಡ್ಡ ನಂಬರ್ದವ್ರಲ್ಲ 80 ಬಡಿ ಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ಅಡ್ಡ ನಂಬರ್ದವ್ರಲ್ಲ ಬೊಮ್ಮರ ಬಟ್ಟು ಯುವ ಬಾಂಧವರ ಅಡ್ಡ ನಂಬರ್ದವ್ರಲ್ಲ ದೇಲಂಪಾಡಿ ಮಯ್ಯಾಳ ರಾಮದಾಸ್ ಪೂಜಾರ್ಲ ಯಾರ್ದು ಪುರಾಣ ನಕ್ರೆದಕ್ಲು ಬತ್ತೇರು ಅನಂತ ಆಡಿದಕ್ಕುಲ್ಲ ಬಲೆ ಅಣ್ಣ ಬಲಿ ಲಿತ್ತು ಬಿಡ್ರಿ ಬಿಡ್ರಿನಿ
ಪೆರುಮಲ್ಪಲೆ ಪೆರುಮಲ್ಪಲೆ ಮಿಜಾರು ಪ್ರಸಾದ್ ನಿಲಯದಕ್ಕೂ ಕರಿಯ ಕರೆಕ್ಟ್ ಮುಣಕೂರು ಪಾನಿ ಬೆಟ್ಟದಕ್ಕೂ ಬಳಿಯ ಕರೆಕ್ಟ್ ಕರಿಯದೇ ಸಿಂಗರಾಯ ಕರೆತ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನೆರ್ಲು 12/10/1350 ಹಳೆಂಗಡಿ ಕೊಪ್ಪಳದಲ್ಲಿ ಬರ್ತಾರ ಬಲಿ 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 ಹಳೆಂಗಡಿ ಕೊಪ್ಪಳದಾಗಲಿ ಬೊಮ್ಮರ ಬೆಟ್ಟದಲ್ಲಿ ಕರೆತಲೆ ಬಲೆನಾ ಬತ್ತರಾ ಬೈಜರ ನಲ್ಲ ಕರೆಕ್ ಬೈಜರ ದಾದ ಕತೆ ಬೊಮ್ಮರ ಹುಟ್ಟದಾಗ ಬಲ್ಲೇನಾ ಹಳೆ ಅಂಗಡಿದವ್ರು ಬತ್ತಾರ ಈ ಪೊರ್ತುಕು ಮತ್ತೆ ಕರೆ ಕಾಲಿದಿ ಒಂದು ಏಪಲ್ಲ ಎತ್ತು ಬಂತಂದು ಏ ರೀತಿ ಬೊಮ್ಮರ ಹುಟ್ಟದಾಗ ಬತ್ತೀರಿ ಹಳೆ ಅಂಗಡಿ ಕೊಪ್ಪಲ್ದಾಗಲು ಬತ್ತಾರ ಬೆಳುವಾಯ್ಪಾಡು ಪುತ್ತೂರು ಬರೋಣ ನೆಕ್ಕಿ ಬನ್ನು ಬೆರಿತ ಸಾಲದಲ್ಲಿ ಕರೆಕ್ಟ್ ಅಂತ ಒನ್ಲೇಂದು ಬತ್ತಾರ ಅಣ್ಣ ಹಳೆ ಅಂಗಡಿ ದಕ್ಕಲು ಬತ್ತಿರ ಬರೋದಿಲ್ಲ ಬಳ್ಕೊಂಜೆ ಗುತ್ತದಕ್ಕಲ ಬೆಳವ ಈ ಪೆರೋಡಿ ಪುತ್ತಿ ಗುತ್ತದಕ್ಕಲ ಬತ್ತಾರ ಬೆಳುವಾಯ್ದಾಗ್ಲು ಉಳ್ಳಿರ ಮುಲ್ಪ ಬಳ್ಕೊಂಜದಕ್ಕಲು ಬತ್ತಾರ ಬತ್ತಿರ ಹಾ ಆಯ್ತಾ ಬೆರಿತ ಸಾಲದರ್ಲು ನಿಟ್ಟಪುರಪ್ಪಾಡಿಲ್ಲ ದರಗುಡ್ಡದಕ್ಕಲು ಬರೋಡಾಗ್ಲು
ಬೊಂಬರ್ಬಟ್ಟು ಯೋ ಬಾಂಧವರು ಹೊಜ ನಂಬರ್ದಿರ್ಲು ಬಲಿಯ ಕೆರೆಟುಲ್ಲ ಕರಿಯ ಕೆರೆಟು ಅಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ ನೇರ್ಲುಲ್ಲ ಬಲ್ಕುಂಜಿ ಉತ್ತದಕ್ಕೆಲ್ಲ ಬಿಡುವ ಪೊಡಿ ಪುತ್ತಿ ಕುತ್ತುಕಲ್ಲ ಕರತಲೆ ಬಲೆನಾ ನಿಟ್ಟೆ ಪರಪಡದಾಗಿಲ್ಲ ದರಗುಡ್ಡೆ ಪುಣ್ಕಿ ತಟ್ಟದಾಗಿಲ್ಲ ಬರಡು ಬರಡು ಬಿಳುವಾಯಿ ಪೊಡೆ ಪುತ್ತಿ ಗುತ್ತು ಬಿ ಸುರತ್ಕಲ್ ಪಾಂಚಜನ್ಯ ಬಲ್ಕುಂಜೆ ಗುತ್ತು ಬಿ 80 ಬಡುಗು ಬೆಟ್ಟು ಕಲ್ಲಪ್ಪಾಪು ಬಿ ಬೊಂಬರ ಬೆಟ್ಟು ಬಿ ದೇಲಂಪಾಡಿ ಮಯ್ಯಾಳ ತಾರದು ಪುಡಾನ పెరుమలతో రెండు బద్దలు ఒట్టు బలేనా Beli-beli letu nih.
ಹಲೋ ಓ ಓ ಒಂದು ತಡ ಇಜ್ಜಾ ತಡನ್ ತಡನ್ ಅಣ್ಣ ರಟ್ಟ ಪಲ್ದಾಗಲ್ಲ ಸಾಕರ್ ಕೊಡೋಣ ಬೆರಿತ ಸಾಲದಕ್ಕೂ ಉಳ್ಳೇರಾ ಉಳ್ಳೇರು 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 అయినా బెరితకులు గేట్ తడి బత్తేరా ఇచ్చు బరుడు లెప్పుడు అన్న నిట్ట పర పడదగల దడగుట్ట పనికి దడదగల అన్న బరుడు ఉంతలి ఉంతలి అడిగి ఉంతలి ಪಡ್ತಾನ ನಾನು ರಟ್ಟ ಪಲ್ದಾಗಲ್ಲ ಸಾಕಾರ ಕೊರಡು ತು ಗಂಟೆ ತೆಳು ತುಕ ಗುಂತವ್ರಾ ಬಲ್ಲ ನಿಖಿಲ್ ಬಲ್ಲಣ್ಣ ಲೆತ್ತು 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 ನೀ ಬೊಮ್ಮರ ಬೆಟ್ಟುವ ಬಾಂಧವ್ಯರ ಒಂಜಿನ ನಂಬರ್ದೆರ್ಲು ಬಳಿಯ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರನೆರ್ಲು ಕರಿಯ ಕರೆಕ್ಟ್ ಬುಳಿಯದೇ ಸಿಂಗರಾಯ ಕರೆತ ಬುಳಿಯದೇ ಸಿಂಗರಾಯ ಕರೆತ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರ ಒಂಜಿನ ನಂಬರ್ದೆರ್ಲು 12:45 15 16 ಯಾವ ಸ್ಪಂದನ್ ಶೆಟ್ರೆ ಯಾಕಡೆ ಒಂಜಿ ಇಂಚಿನ ಫೋನ್ನಾಗ ಒಂಜಿ ಬೇರೆ ಯಾರು ಪುಣ್ಯೋಗ ಆರೆಗೆ ಬರು ಅಂದ್ರೆ ಪುಣ್ಯವು ಹಲೋ ಬಲ್ಲದ ಮಲ್ಲರಿನ ಕ್ವಾರ್ಟರ್ ಫೈನಲ್ ಸಾಲು ಇಂಚ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ ಒಂಜ ನಂಬರ್ ಇರ್ಲಿಲ್ಲ ಕಾಪುನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ರೆಗಿಲ್ಲ ಬೊಳಿಯಕರೆ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ಒಂಜ ನಂಬರ್ ಇರ್ಲಿ ಕರಿಯಕರೆ ಕಾಪುನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ರನ ಇರ್ಲಿಕ್ಕೆ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ ಮೂಜನ ನಂಬರ್ ಇರ್ಲಿಲ್ಲ
ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರೆಗ್ಲ ಬೊಳಿಯಕರೆ ನಂದಳಿಕೆ ಸೀಗೆ ಕರಿಯಕರೆ ಅನಂತಾಡಿ ದಕ್ಲೆಗೆ ನಂದಳಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ ದರ್ಲೆಗ್ಲ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ರೆಗ್ಲ ಬೊಳಿಯಕರೆ ನಂದಳಿಕೆ ಬೀಗ ಕರಿಯಕರೆ ಜಪ್ಪು ಮಂಕು ತೋಟ ಗೊತ್ತು ದಕ್ಲೆಗೆ ಕರ್ನಿರ ಬೈಲು ಮನೆ ಹಣ್ಣು ಕುಟ್ಟಿ ಶೆಟ್ರೆಗ್ಲ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೆಗ್ಲ ಕರಿಯಕರೆ ಕರ್ನಿರ ಬೈಲು ಮನೆಗೆ ಬೊಳಿಯಕರೆ ನಕ್ರೆ ಮಹೋದರ ನಿವಾಸ ದಕ್ಲೆಗೆ ನಾವೆರ್ದ ಬಲ್ಲದ ಎಲ್ಲೆಲ್ಲನ ಸಾಲ ಬೇರೆ ನಾವೆರ್ದ ಮಲ್ಲ ಎಲ್ಲನ 2 ಸಾಲು అయిన బెరీకి నావెర్ద ఎల్లేర్లేన 4 సార్లు అయితే బెరీకి నావెర్ద మల్ల కూడా 2 సార్లు అయిన బెరీకి నావెర్ద ఎల్లేర్లేన సార్లు అయితే బెరీకి బల్లద మల్లెలేన 2 సార్లు అయిన బెరీకి దాని ఎందు మనప ಬಲ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೇಟರ ವಜ ನಂಬರ್ ದಿರ್ಲು ಬೊಳಿಯ ಕೆರೆಟುಲ್ಲ ಕರಿಯ ಕೆರೆಟ್ ಬೆಳುವಾಯಿ ಪೊಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರಬ್ಬಿ ಶೇಟರ್ನ ವಜ ನಂಬರ್ ದಿರ್ಲು ಬಳಿ ಒಟ್ಟು ಬಲೆ 2 ಬಲೆ ಒಟ್ಟು ಬಲೆನ ಬುಡ್ಡೇನೆ ಬೆರಿತ ಸಾಲದಕ್ಕೂ ಬರ್ತಾರ ನಿಟ್ಟು ಬರಬಾರ್ದಾಗಲು ಉಳ್ಳೇರು ದರಗುಡ್ಡೆ ಪುಣ್ಯಕ್ಕೆ ತಡಿಗಳಾನ ಬರ್ತಾರ ಉಳ್ಳೇರು ಅವು అయిన ಬೆರಿತ ಸಾಲದಕ್ಕೂ ಗೇಟ್ ಸ್ವಲ್ಪ ಉಳ್ಳೇರು ಒಂಜಿಗೆ ಲೇಸ ಅಂತಾರೆ ತಡ ಮಲ್ಪರ ಬಲ್ಲಿ ಬಿಳುವಾದಾಗಲು ಉಳ್ಳಾರಣ ಅದೇ ಬ್ರೇಕ್ ಉಳ್ಳೇರ್ತ ಓ ಸುತ್ತಕಲ್ 5 ಜನದಾಗ ಬರೋಣ ಕರೆಕ್ ಬನ್ನಗ ತಡಾರ ಬಲ್ಲಿ ಕರೆಕ್ ಬತ್ತದ 1 ಮಿನಿಟ್ ತಡ ಆಪುಂಡು ಬಲಿ ಬುಡ್ಡೇನೆ ಲೆತ್ತು Primal play.
ಗಂಟೆ ನಿಂತಲ್ಲಿ ಬಲ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ವಚನ ಬರ್ದಿರಲು ಬಳಿಯ ಕರೆಟುಲ್ಲ ಕರೆಯ ಕರೆಟು ಬಿಡುವಾಯಿ ಪೊಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ವಚನ ಬರ್ದಿರಲಿಲ್ಲ ಹುಡುಕ್ತೇರೆ ಬಳಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ನೋಂಜಿನ ನಂಬರ್ ದರ್ಲು ಬಲಿಯ ಕರೆಕ್ಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನೋಂಜಿನ ನಂಬರ್ ದರ್ಲು ಕರಿಯ ಕರೆಕ್ಟ್ ಕರಿಯ ದೇಸಿಂಗರಾಯ ಕರೆತ್ತ ಬೆರುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನೋಂಜಿನ ನಂಬರ್ ದರ್ಲು 13:26 13:30 ಪುರ್ಸೋದಿತ್ತನಕ್ಲು ತಾಟಿ ಬೊಟ್ಲೆ ಶೇಖರಣ್ಯ ಪೊರ್ಲ ಅದು ಬತ್ತೇರಿ 6 ತಾಟಿ ಬೊಟ್ಟನ ವಿಶೇಷ ಆತ ನಿಕುಲು ಮತ ಬೊಟ್ಟೋಡಿ ಕಾಡು నుంచి ಇತ್ತನಕ್ಲು ನೋಡ್ಪ ನಿಟ್ಟ ಪರಪಾಡಿ ಉಮೇಶ್ ಆಚಾರ್ಯರ್ಲು ಕರೆಯ ಕೆರೆಟುಲ್ಲ ಬುಳಿಯ ಕೆರೆಟ ದೆರಗುಟ್ಟ ಪುಣ್ಕದಡಿ ಮೆಗ್ದಲಿನ್ ಫೆಲೆಕ್ಸ್ ಮೆನ್ನೋನ್ ಸೇರ್ನ 2ನೇ ನಂಬರ್ ತೆರಲುಲ್ಲ ಬ್ರಿಕ್ ಬಿಳುವಾಯಿ ಪಡಿ ಪುತ್ತು ಗುತ್ತದಾಗಲ್ಲ ಸುರತ್ ಕಾಲ್ ಪಾಂಚನ್ಯದಾಗಲ್ಲ ಇದು ಬ್ರಿಕ್ ಬಲ್ಕುಂಜೆ ಗುತ್ತು ಬಿ 80 ಬಡಗು ಬಿಟ್ಟು ಕಲ್ಲಪಾಪು ಬಿ ಬೊಂಬರ್ ಬಿಟ್ಟು ಬಿ ದೇಲಂಪಾಡಿ ಮಯ್ಯಾಳ ತಾರದ ಪುಡನ ಇದು ಬ್ರಿಕ್ ನಾವರದ ಮಲೆ ಇರಲ್ಲ 2 ಸಾಲು ಬೊಳದು ಗೊತ್ತು ಸತೀಶ್ ಶೆಟ್ಟರ ಮುಜ ನಂಬರ್ ದರ್ಲ ಜೈತುಲ್ ನಾಡು ಕಕ್ಕೆ ಒಪ್ಪನಿಗೆ ದಾಡಿ ಸನತ್ ಬಂಡಾರಲ್ಲ ಕಟೀಲು ಕುಡಿತೂರು ಕಿಂಜಚ್ಚಿಲು ಲತಾ ಪ್ರತಾಪ್ ಶೆಟ್ಟರ್ಲ ಬೆಳ್ಳಿಪಡಿ ಕೈಪ ಕೇಶವ ಮಂಕು ಬಂಡಾರಲ್ಲ ತಾರದ ಪುಡನ ಬಲವಿಚ್ಚ ಕೊರ್ಲೇನ
ಪೆರುಮಲ್ಪಲೆ ನಾನು ಸಾಲ್ ಚೂರು ತಡಾಂಡ ನಿಟ್ಟಪರಪಾಡಿ ದಕ್ಕಲು ಕರಿಯಕ್ಕ ರೇಟ್ ಬೆರಗುಡ್ಡೆ ಪುಣಿಕೆ ತಡಿದಕ್ಕಲು ಬೊಳಿಯಕ್ಕ ರೇಟ್ ಬೊಳಿಯದೇ ಸಿಂಗರಾಯ ಕರೆತ್ತ ಬೊಳಿಯದೇ ಸಿಂಗರಾಯ ಕರೆತ್ತ ದರಗುಡ್ಡೆ ಪುಣಿಕೆ ತಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೆರ್ನರಡ ನಂಬರ್ ತೆರಲು ದರಗುಡ್ಡೆ ಪುಣಿಕೆ ತಡಿ ಬಿ 1334 1371 ಬತ್ತಾರಾ ಗಂತಕ್ಕೆ ಬತ್ತಾರಾ ಉಲ್ಲೇರ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುದಕ್ಲು ಬೊಳಿಯ ಕರೆಟ್ ಸುರತ್ಕಲ್ ಪಂಚಜನ್ಯದಕ್ಲು ಕರಿಯ ಕರೆಟ್ ಮತ್ತೆ ಬೆರಿತ ಸಾಲ್ದಿರ್ಲೂಲನ ಹಲೋ ಬಲ್ಕುಂಜಿ ಗುತ್ತುದಗ್ಲ 80 ಬಡಗು ಬೆಟ್ಟುದಗ್ಲ ಬಲೆ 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 ಕರೆಕ್ಟ್ ಲೆಪ್ಲೆ ಬಲೆ ಬಲೆ ಕರೆತ್ತಲ್ಲ ಬಲೆನಾ ಆಯ್ತಾ ಬೆರಿತ ಸಾಲ್ದಿರ್ಲು ಗೇಟ್ ತಲ್ಪ ತಯಾರಿಪ್ಪೋಡು
ಬಿಡುವಾಯಿ ಪಡುಪತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ 2 ನಂಬರ್ ದೇವ್ರು ಬುಲಿಯ ಕರೆಟುಲ್ಲ ಕರೆ ಕರೆಟ್ಟು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರ್ಲುಲ್ಲ ನಾ ಬಲ್ಕುಂಜಿ ಗೊತ್ತದಾಗಲ್ಲ 80 ಬಡಗು ಬಿಟ್ಟದಾಗಲ್ಲ ಬಲೆನ ಇವರಿಗೆ ಬೊಮ್ಮರ ಬಿಟ್ಟದಾಗಲ್ಲ ದೇಳಂಪಾಡಿ ಮೈಯಾಳದಾಗಲ್ಲ ಬೊಮ್ಮರ ಬಿಟ್ಟದಾಗಲ್ಲ ದೇಳಂಪಾಡಿ ಮೈಯಾಳದಾಗಲ್ಲ ತಯಾರದು ಪಡೋಣ ಬಲ್ ಬಿಚ್ಚ ಕೊರ್ಲೇನ ಬಲ್ ಬಿಚ್ಚ ಕೊರ್ಲಿ ಬಲಿ ಬಿಟ್ರೆ ಬಲ್ಲೆನ ಹಿರೇಬಿಟ್ಟು ಆಕಾಶ್ ಈ ಕರೆಕ್ಟ್ ಬಿಡ್ರ ಬಲಿ ಬಲಿ ಉಂತವ್ರ ಅಡಿಗೆ ಉಂತವ್ರ ಉಂತಲು ಅಡಿಗೆ ಉಂತಲಿ
ಬೆಳುವಾಯಿ ಪೆರೋಡಿ ಬಿ ಬೊಳಿಯ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಕರಿಯ ಕರೆಕ್ಟ್. ಬುಳಿಯದೇ ಸಿಂಗರಾಯ ಕರೆತ ಬುಳಿಯದೇ ಸಿಂಗರಾಯ ಕರೆತ ಬೆಳುವಾಯಿ ಪೆರೋಡಿ ಪುತಿಗೂ ಗೊತ್ತು. ಕೌಶಿಕ್ ದಿನಕರ ಬಿ ಶೆಟ್ನ 2ನೇ ನಂಬರ್ದರ್ಲು 12:52 14:62. ಬಲ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ರನ 2 ನಂಬರ್ದು ಬಲಿಯ ಕರೆಟುಳ್ಳ ಕರಿಯ ಕರೆಟಿ 80 ಬಡಿಬಿಟ್ಟು ಕಲ್ಲಪ್ಪಪ್ಪು ಶ್ರೀಕಾ ಸಂದೀಪ್ ಶೆಟ್ರನ 2ನೇ ನಂಬರ್ದು ಇರಲಿಲ್ಲ. ಎಂತ ಬೆರೀತ ಸಾಲದಿರ್ಲು ಬತ್ತನ ಅಣ್ಣ ಬೊಮ್ಮರ್ ಬಿಟ್ಟದಾಗ್ಲಿಲ್ಲ ಅಣ್ಣ ದೇಲಂಪಾಡಿ ಮೈಲ್ದಾಗಲು ಬಲಿ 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 ಕರೆತುಲ್ಲ ಬಲಿ ಬರೀಕ್ ನಾವ್ರದ ಮಲ್ಲ ಇರಲ ಸಾಲು ಅಣ್ಣ ನಾವ್ರದ ಮಲ್ಲ ಇರಲ ಯಜಮಾನ್ರಾಗಲಿ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ ಭುಜ ನಂಬರ್ದಿಲ್ಲ ಜೈ ತುಳುನಾಡು ಕಕ್ಕೆ ಬದವಪ್ಪನಿಗೆ ದಾಡಿ ಸರತ್ ಬಂಡಾರ್ಲ ಕಟೀಲು ಕೊಡುತ್ತೂರು ಕಿನ್ನೆಚ್ಚಿಲು ಲತಾ ಪ್ರತಾಪ್ ಶೆಟ್ಟರ್ಲ ಬೆಳ್ಳಿಪ್ಪಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ಲ ಅಣ್ಣ ತಾರ್ದಿಪ್ಪಡು ಅದು ಬರೀಕ್ ನಾವ್ರದಲ್ಲಿ ಇರಲ 4 ಸಾಲು ಬಲ ಬಿಚ್ಚುಕೊರ್ಲೆ ಬಲ ಬಿಚ್ಚುಕೊರ್ಲೆ ಬುಳಿ ದೇಸಿಂಗ ರಾಯಕರೆಟ್ಟು ಬಲ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ 2ನೇ ನಂಬರ್ದು ಇರಲಿಲ್ಲ ಕರಿಯ ದೇಸಿಂಗ ರಾಯಕರೆಟ್ಟು 80 ಬಡಿಬಿಟ್ಟು ಕಲ್ಲಪ್ಪಪ್ಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದು ಇರಲಿಲ್ಲ ಬಲೆ ಬಲೆ ಒಟ್ಟು ಬಲೆ ರೆಡ್ ಬಲ್ದಾಗ ಒಟ್ಟು ಬಲೆ ಬೊಮ್ಮರ್ ಬಿಟ್ಟದಾಗಲ ದೇಲಂಪಾಡಿ ಮೇಲ್ದಾಗಲ ಬಲೆ ಕರೆತುಲ್ಲ ಬಲೆನ
ಬಲೆ ಬಲೆ ಲೆತ್ತು ನೀ ಒಟ್ಟು ಬಲೆನ ಗಂಟು ಬಣ್ಣ ಜೋರು ಜಾಗ್ರತೆ ಮಲ್ತ ನೋಡು ಬಳ್ಕುಂಜ ಗುತ್ತದಾಕಲು ಬಳಿಯ ಕರೆಕ್ಟ್ 80 ಬಡಗ ಬಿಟ್ಟು ಬಿ ಕರಿಯ ಕರೆಕ್ಟ್ ಕರಿಯ ದೇಸಿಂಗರಾಯ ಕರೆತ್ತ 80 ಬಡಗ ಬಿಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ ನಂಬರ್ ದೇರ್ಲು 12:30 13:64 ಬೊಂಬರ್ ಭಟ್ಟು ಯುವ ಬಾಂಧವ ರೆಡ್ ನಂಬರ್ ದೇರ್ಲು ಬಲಿಯ ಕೆರೆಟುಲ್ಲ ಕರಿಯ ಕೆರೆಟ್ ದೇಲಂಪಾಡಿ ಮೈಯಲ ರಾಮದಾಸ್ ಪೂಜಾರ್ ನಿರ್ಲುಲ್ಲ ಅಣ್ಣ ಬೋಳ ಗೊತ್ತದಾಗಲ್ಲ ಬರೋಣ ಬರಿಕ ಕಟೇಲು ಕೊಡುತ್ತಿರೋದಾಗಲ್ಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ತಾರ್ದ ಪಡೋಣ ನವರದ ಮಲ್ಲರು ಬತ್ತಾನ ಗಿಡ್ದೊಲೈ ಜೈತುಲ್ ನಾಡು ಕಕ್ಕಪದ ಪುಣ್ಗೆ ತಡೆದಾಗಲೇ ಬೋರ್ಡ್ ಗೊತ್ತದಾಗಲ್ಲ ಬೋರ್ಡು ನಾನು ಬತ್ತಿದ್ದೀರಿ ಬೋರ್ಡ್ ಅತ್ತ ಅದು ಬರಿಕ ಕಟೇಲು ಕೊಡುತ್ತಿರೋದಾಗಲ್ಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ತಾರ್ದ ಪಡೋಣ ಅದು ಬರಿಕ ನಾವರದಲ್ಲಿ ಇರಲ್ಲ 4 ಸಾಲು ಪನ್ನುಲು ಬೈಲು ನಲ್ಲೂರು ಬಜುಗಳಿ ಉಳಿಪಡಿ ಪುಲ್ಲೋಡಿ ಬಿಡು ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ಪಡು ಸಾಂತೂರು ಕಲ್ಯಾಣ ನಿವಾಸ ಐಕಳ ಪಟ್ಟೆ ಕಡಂಜಲ ಬಲ್ಲಾಡಿ ನಿಂಜೂರು ಪಡಮನೆ ತಾರ್ದು ಪಡೋಣ
ಬರ ಬರ ಲೆತ್ತು ಉಂತಲು ಅಡಿಗೆ ಉಂತಲಿ ಬರ್ಬಿ ಬಿಟ್ರಿ ಬೇರೆ ಸಾಲದಾರರು ಬರ್ತಾರಾ ಬೋಳು ಗುದ್ದಾಗಲು ಬರೋಣ ಪರಿಮಳ ಪರಿಮಳ ಗಂಟೆ ರೆಡ್ ಬಲ್ದಾಗ ಗಂಟೆ ಅಂತಲೇನಾ
ಬೆರಿತ ಸಾಲದರ್ಲು ಬರ್ತಾರಾ ಬೋಳು ಗೊತ್ತು ತಗೊಳ್ಬೋಡಣ ಬರೋದಿಲ್ಲ ಅಂದ ಹಾ అయితే ಬೆರಿತ ಸಾಲದ ಕುಲ್ತಾರ ಕಟೀಲು ಕೊಡುತ್ತಿರಲ್ಲ ಬೆಳ್ಳಿಪಡೆ ಕೈಪಲ್ಲನ ಅಂದೆ ಬೋರ್ಡ್ ಹಾಕಲು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ బొమ్మరబెట్టు బి బొలియక్కరెట్ దేనంపాడి మయ్యాళదక్కులు కరియక్కరెట్ ಬುಳಿಯ ದೇಸಿಂಗರಾಯ ಕರೆತ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ ನೆರಳನ್ನು ನಂಬರ್ದರ್ಲು ಬೊಮ್ಮರಬೆಟ್ಟು ಬಿ 1369 1436 ಹಲೋ ಬಲ್ಲದಲ್ಲಿ ಭಾಗಡೆ 23 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸಾದಿತ್ತ ಎಡಮ ಜೊತೆಯಲ್ಲೂ ಕೂಟೋಡು ಓದಿದ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪೆರೆ ಚಿಟಿಗೆ ಪೆರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರು ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಬಾಶಿ ದಕ್ಕಲು ಬೊಮ್ಮರಬೆಟ್ಟು ಯುವ ಬಾಂಧವನ ಎ ಬೊಕ್ಕ ಬಿಎಲ್ ಪರವಾದ ಬೊಮ್ಮರಬೆಟ್ಟು ದಕ್ಕಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಎ ಬೊಕ್ಕ ಬಿಎಲ್ ಪರವಾದ ಬೆಳುವಾಯಿ ದಕ್ಕಲು ದರಗುಡ್ಡೆ ಪುಣ್ಕೆದಾಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರ್ನ ಬಿಎಲ್ ಪರವಾದ ದರಗುಡ್ಡೆ ಪುಣ್ಕೆದಾಡಿ ದಕ್ಕಲು 80 ಬಡಗು ಬೆಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ನ ಬಿಎಲ್ ಪರವಾದ 80 ಬಡಗು ಬೆಟ್ಟು ದಕ್ಕಲು ಬರಡು ನಾವೆರ್ದ ಮಲ್ಲರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲು ಬೊಳಿಯಕ್ಕರೆಟ್ ಬೋಳದ ಸತೀಶ್ ಶೆಟ್ನ ಮೂಜಿನ ನಂಬರ್ದಲ್ಲ ಬೊಳಿಯಕ್ಕರೆಟ್ ಜೈ ತುಳ್ನಾಡು ಕಕ್ಕಬದ ಪುಣ್ಕಿದಾಡಿ ಸನತ್ ಭಂಡಾರನೆಲ್ಲ ಕರಿಯಕ್ಕರೆಟ್ ನೈರ್ಪ ಕರಿಯರಾ ಇತ್ತೆ ಬತ್ತಿನಾತಿ ಅಂದ ನಾಲ್ಕು ಕರೆಕ್ಕೆ ನೀರು ಬರೋದುಂಡ ಇಜ್ಜಿ ಇಜ್ಜದ ಇಜ್ಜಿ ಬಂದ ಬುಳದ ಗೊತ್ತು ಸತೀಶ್ ಶೆಟ್ಟರ ಮುಜ ನಂಬರ್ದಿರ್ಲು ಬುಳಿಯ ಕೆರೆಟ್ಟುಲ್ಲ
ಕರೆ ಕೆರೆಟ್ ಜೈ ತುಳುನಾಡು ಕಕ್ಕಪದ ಪುನ್ಕಿತಾಡಿ ಸನತ್ ಬಂಡಾರ ನೇರ್ಲುಳ್ಳ ಅಕರಿ ಜಾಕರಿ ಬಲೆ ಗಂತು ಬಲೆ ಗಂತು ಬಲೆ ಲೆತ್ತು ಲೆತ್ತು ಗಂತು ಲೆತ್ತು ನನ್ನ ನಾರು ಪಗರ್ಲಿ ಬೆಳೆಸಲ್ದಾಗ್ಲ ಕಟೀಲು ಕೊಡುತ್ತಿರೋದಾಗ್ಲ ಬೆಳ್ಳಿಪಾಡಿ ಕೈಪದಾಗ್ಲ ತಾಡ್ದು ಪುಡನ ಅದೇ ಬರೀಕ ನಾವಡದಲ್ಲಿ ಎಲ್ಲ ಸಾಲು దాని మత అండి సందర్భడు లేరు శేఖరన్న నాటి గడపడుదా బత్తేరు ఓ ಅಂದ ನಮ್ಮ ಬ್ರಷ್ ಎಲ್ಲ ತುಜಿ ಮಲ್ಪೊಲಿ ನಾನು ಓ ಎಂಚ ನನ್ನ ಮಲ್ಪೊಲಿ ಅಂತ ನನ್ನ ಮಲ್ಪೊಲಿ ಪಟ್ಟೆ ಗುರು ಪಟ್ಟೆ ಗುರುಚರಣ್
ಅಣ್ಣ ಮಿಜಾರ್ದ ಕುಲ್ಲ ದರಗುಡ್ಡ ಪುಣ್ಕೆ ದಡದ ಕುಲ್ಲ ಬಲೆ ಪಟ್ಟೆ ಗುರುಚರಣ್ರು ಬರೋಡಣ್ಣ. ಪಟ್ಟೆ ಗುರುಚರಣ್ರು ಅಣ್ಣ ಕಟೀಲು ಕೊಡುತ್ತಿರುದಾಗಲ್ಲ ಬೆಳ್ಳಿ ಪಡಿ ಕೈ ಪದಾಗಲ್ಲ ತಾರದು ಪಡೋಣ ಬಲೆ ಬಲೆ ಕರಿತಲೆ ಬಲೆ ಅಣ್ಣ ಕರೆಕ್ಲೆತ್ತೊನ್ಲೆ ಬಲೆ ಬಲೆ ಕಟೀಲು ಕೊಡುತ್ತಿರುದು ಕಿಂಜ ಚಿಲ್ದಾಗಲ್ಲ ಬೆಳ್ಳಿ ಪಡಿ ಕೈ ಪದಾಗಲ್ಲ ಅದು ಬರೀ ನಾವರದಲ್ಲಿ ಇರಲ್ಲ 4 ಸಾಲು ನಿಗಲ ತಾರದು ಪಡೋಣ ಕಟೀಲು ಕೊಡುತ್ತಿರುದಾಗಲು ಉಳ್ಳೇರು ಬೆಳ್ಳಿ ಪಡಿ ಕೈ ಪದಾಗಲ್ಲ ಬರೋಣ ಬಿಜಾರು ಪ್ರಸಾದ್ ನಿಲಯದಕ್ಕಲು ಒಂಜಿ ಕರಗೆ ಪರಿಚಿತಿಗೆ ಪರಿ ಬರುಂಡಿಕ್ಲು ಪರಿಮಳ ತಿರಟಬಲ್ದ ಒಟ್ಟು ಬಲೆ ಬೊಳದು ಗೊತ್ತು ಸತೀಶ್ ಶೆಟ್ಟರ ಮುಜ ನಂಬರ್ ದಿರ್ಲು ಬೊಳ್ಳಿಯ ಕರೆಕ್ಟುಲ್ಲ ಕರಿಯ ಕರೆಕ್ಟ್ ಜೈ ತುಳುನಾಡು ಕಕ್ಕಪದ ಉಪ್ಪಣಿಕೆ ತಡಿ ಸನತ್ ಭಂಡಾರ್ ನೇರ್ಲುಲ್ಲ ಬಲ್ ಬಲ್ ರೆಡ್ ಬಲ್ದಾಗ ಒಟ್ಟು ಬಲೇನ
ಬುಟ್ಟನಿ ಬುಟ್ಟನಿ Primalpli. అన్న నా పడితే వెళ్ళి యజమానరాగలు తారదుప్పడు ನಾವೇರಿದಲ್ಲಿ ಸುರೂತ ಸಾಲಗಳು ಪಣೋಲು ಬೈಲು ನಲ್ಲೂರು ಎರಡನೇ ಸಾಲಿಗೆ ಕಡಂದಲ ಬಲ್ಲಾಡಿ ನಿಂಜೋರು ಮೂಜನೇ ಸಾಲಿಗೆ ಪಡುಸಾಂತೂರು ಐಕಳಪಟ್ಟೆ ನಾಲ್ಕನೇ ಸಾಲಿಗೆ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಬೊಮ್ಮರಪೇಟು ಜಂಗೋಟು ಲೆತ್ತನು Preguntora. Primalpli. Primalpli రెండు బల దగ్గర ఒట్టు బలనా గంటెడు ఉంటలే Lettun. సరి మలుపులు అడిగి సరి మలుపులే ఆపుజుడు అడిగి పెరుమలుపులు అవుతోండు ఆపుడా
ಲೆತ್ತುನಿ ಉಂತಲ್ಲ ಅಡಗಿ ಸರಿ ಮಲ್ಪಲೆ ಮಲ್ಪನೆ ಗಂಟೆ ನಿಂತಲ್ಲ ಎರಡು ಬದಗಲ್ಲ ಲೆತ್ತುನಿ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ പെരുമൽപ്പള്ളി പുറത്താണ് രണ്ട് ബാൽതാക്കല ಸರಿ ಮಲ್ ತುಂತಲೆ ನಾಡಿಗೆ ಸರಿ ಮಲ್ ತುಂತಲೆ ಈ ಜೈಂದಾಲ ಮಲ್ಪಲೆ ಗಜ್ಜಿ ಓ ಹೋಯ್ನಂದಾರ ಇದು ಆಂಬುಲೆನ್ಸ್ ಒಂಜಿ ತುಂಬು ಫಿರ ಪೋಂದುಂಡು ಐನ್ ಪಂಡಾರ ಅಂದು ಲೆತ್ತನ್ ಬುಟ್ಟನೆ
దాని కర్బను తాడది కెర్పర అంద జయన్న ಕರ್ಬಗು ತಾಡು ಬರ್ದಲ್ಲ ಬೊಕ್ಕೆ ಎದಗ ನಟ್ಟು ಬಾಲ್ ತಗಲಿಲ್ಲ ಪ್ರತಿ ಸರ್ತಿ ಲಾಚ್ ಆಜಿ ಬಂಡ ಆಪಡ ಹಲೋ ಬಿಟ್ರೆಜ್ಜ ಇಂಚ ಮಲ್ತಂಡ ಆಪುಜಿ ಹೊರ್ತೇತಾಂಡೆ ಪೆರುಮಲ್ಪಲೆ ತು ಗಂಟೆ ನಿಂತಲು ನಟ್ಟು ಬಾಲ್ ತಗಲ ಅಡಿಗುಂತವ್ರ ನಿಗ್ಲತ್ತ ನಾನು ಪ್ರೇಮಲ್ಪಲೆ ತು ಗಂಟೆ ನಿಂತಲು ಪ್ರೇಮಲ್ಪಲೆ ಅರ್ಧ ಉಂಡು ಕೊರ್ಪೇರು ಅಡಿಗುಂತಲೆ ಅಡಿಗೆ ಸರ್ಮಲ್ ತುಂತಲೆ ಲೆತ್ತು ನೀ
ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದೆರ್ಲು ಬಳಿಯ ಕರೆಕ್ಟ್. ಜೈ ತುಳುನಾಡು ಕಕ್ಕೆ ಪದ ಪುಣಿಕೆ ದಾಡಿ ಸನತ್ ಭಂಡಾರನೆರ್ಲು ಕರಿಯ ಕರೆಕ್ಟ್. ಕರಿಯದೇ ಸಿಂಗರಾಯ ಕರೆತ್ತ. ಕರಿಯದೇ ಸಿಂಗರಾಯ ಕರೆತ್ತ. ಜೈ ತುಳುನಾಡು ಕಕ್ಕೆ ಪದ ಪುಣಿಕೆ ದಾಡಿ ಸನತ್ ಭಂಡಾರನೆರ್ಲು. ಜೈ ತುಳುನಾಡು ಕಕ್ಕೆ ಪದ ಪುಣಿಕೆ ದಾಡಿ ಸನತ್ ಭಂಡಾರನೆರ್ಲು 11/64/12/40. ಕಟೀಲು ಕೊಡುತ್ತೂರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ ನೇರ್ಲು ಬೊಳ್ಳಿಯ ಕೆರೆಟುಲ್ಲ ಕರಿಯ ಕೆರೆಟ್ಟು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ್ ನೇರ್ಲುಲ್ಲ. ಅಣ್ಣ ಮಾತ ಜವಣರು ಕೈಗೊರ್ಲೇಕು ಆಂಬುಲೆನ್ಸ್ ಚೂರು ತಾರ್ದು ದೈದು ಮಾತ ಜವಣರು ಅವ್ರ ಅಲ್ಪಡು ಲಕ್ಕದ ಅಂಗ್ಲೇನ್ ಸಾಕಾರ ಮಲ್ಪಡು ಒಂಚೂರು ತುರ್ತು ಇತ್ತು ನಟ ಹತ್ರ ಮಾತಾಡಲ್ಲ ಒಂಚೂರು ನಾವಿರ್ದೆಲ್ಲ ಸಾಲದಾಗ್ಲು ಸುರುತು ಸಾಲ ಪನೋಲಿ ಬೈಲು ನಲ್ಲೂರು ಬಜ್ಜುಗೋಳಿ ನನ್ನಂತ ಜನ ಸೇರೋಲ್ಲ ಈಗ ನನ್ನಂತ ಜನ ಬಲೆ ಬಲೆ ಸತ್ತಾರೆ ನನ್ನಂತ ಜನ ಲೆಪ್ಪಲೆ ಹಾ ಕಡಂದಿರ ಬಲ್ಲಾಡಿ ನಿಂಜೂರು ಪಡುಮನೆ. ಹಲೋ ಓ ಬಲ್ಲುದ ಎಲ್ಲಿ ಇಬ್ಬರು 23 ಜೊತೆಯರ್ಲು ಕೂಟೋಡು ಪಾಲ್ಪಡಿತ್ತ ಎಡ್ಮ ಜೊತೆಯರ್ಲು ಕೂಟೋಡು ಬರಿದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತದು ಕೌಶಿಕ್ ದಿನಕರ್ ಶೆಟ್ನ ಒಂಜಿನ ನಂಬರ್ದೆರ್ಲೆಗಲ ಬೊಮ್ಮರ ಬೆಟ್ಟು ಯೋಬ ಅಂದವೇರ್ನ ಒಂಜಿನ ನಂಬರ್ದೆರ್ಲೆಗಲ ಕರಿಯ ದೇಶಿಂಗರಾಯ ಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಇತ್ತು ಹೇಗೆ ಬುಳಿಯ ದೇಶಿಂಗರ ಯಾಕರೆ ಬೊಮ್ಮರ ಬೆಟ್ಟಿಯವ ಅಂದರ ಒಂಜಿನ ನಂಬರ್ದೆರ್ಲೆ ಶ್ರೀಸ್ವಾಮಿ ಧಾಮ ಹೊಳೆಕಟ್ಟು ಕುಂಬಾಸಿದಾಗಲೆಗಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರೆಗಲ ಬುಳಿಯ ದೇಶಿಂಗರ ಯಾಕರೆ ಮಿಜಾರ್ ದಕ್ಲೆಗೆ ಕರಿಯ ದೇಶಿಂಗರ ಯಾಕರೆ ಶ್ರೀಸ್ವಾಮಿ ಧಾಮ ಹೊಳೆಕಟ್ಟುದಾಗಲೆ ದರಗುಡ್ಡೆ ಪುನ್ಕೆ ತಡಿ ಮ್ಯಾಗ್ದನ್ ಫೆಲಿಕ್ಸ್ ಮೆಂಡೋನ್ ಸೇರ್ನ ರೆಡ್ಡೆ ನಂಬರ್ದೆಲ್ಲೆಗಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ರೆಡ್ಡೆ ನಂಬರ್ದೆಲ್ಲೆಗಲ ಬುಳಿಯ ದೇಶಿಂಗರ ಯಾಕರೆ 80 ಬಡಗಬೆಟ್ಟು ಬೀಗ್ ಕರಿಯ ದೇಶಿಂಗ ಕರೆ ದರಗುಡ್ಡೆ ಪುನ್ಕೆ ತಡಿ ತಗಲೆ ಬೊಮ್ಮರ ಬೆಟ್ಟು ಯೋಬ ಅಂದವೇರ್ನ ರೆಡ್ಡೆ ನಂಬರ್ದೆಲ್ಲೆಗಲ ಬೆಳುವಾಯಿ ಪೇರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ ರೆಡ್ಡೆ ನಂಬರ್ದೆಲ್ಲೆಗಲ ಬುಳಿಯ ದೇಶಿಂಗರ ಯಾಕರೆ ಬೊಮ್ಮರ ಬೆಟ್ಟು ಬೀಗ್ ಕರಿಯ ದೇಶಿಂಗ ಯಾಕರೆ ಪೆರೋಡಿ ಪುತ್ತಿಗೆ ಗೊತ್ತು ಬೀಗ್ ನಾರು ಪಗಲಿ ಕಟೀಲು ಕುಡುತ್ತೂರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ ನಾವರದ ಮಲ್ಲೇರ್ಲು ಬೊಲಿಯ ಕೆರೆಟುಲ್ಲ ಕರಿಯ ಕೆರೆಟ್ ಬೆಳ್ಳಿಪಡಿ ಕೈಪ ಕೇಶವ ಮಂಕು ಭಂಡಾರ ನಾವರದ ಮಲ್ಲೇರ್ಲುಲ್ಲ ಅಣ್ಣ ನಾವೇರ್ದ ಎಲ್ಲಿ ವಿಭಾಗದ ಸಾಲದಾಗಲು ಬರ್ತಾರ ಇಜ್ಜಿ ಬರಡು ನಾವೇರ್ದ ಎಲ್ಲಿ ವಿಭಾಗದ ಯಜಮಾನದಾಗಲು ನಾವೇರ್ದ ಮಲ್ಲ ವಿಭಾಗದ ರಡ್ಡು ಸಾಲದ ಬೇರಿಕೆ ನಿಂಗ್ಲೆ ಸಾಲಿಂದ ಬಂತ ಪಣೋಲು ಬೆಲ್ದಾಗಲು ಉಳ್ಳೇರಿ ನಲ್ಲೂರು ಬಜುಗಳಿದ್ದಾಗಲು ಬರೋಣ ಬರಡು ಕಟೀಲು ಕೊಡತ್ತೂರು ಕಿಲ್ಲತ್ತಿ ಲತಾ ಪ್ರಸಾದ್ ಶೆಟ್ಟನೇರ್ಲು ಬುಳಿ ದೇಶಿಂಗ ಕರೆಟುಲ್ಲೇರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನೇರ್ಲು ಕರಿಯ ದೇಶಿಂಗ ಕರೆಟುಲ್ಲೇರು ಬೆರಿಕ್ ನಾವಿದ್ದ ಎಲ್ಲೇ ಈ ಭಾಗದ 4 ಸಾಲದಾಗಲು ತಯಾರಾದ ಬರೋಡನ್ನ ಪನೋಲ್ ಬೈಲು ಕುಡುವರ ಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಶೇಗ್ಡೇರ್ನ ರೆಡ್ಡೆ ನಂಬರ್ದಿರಲ್ಲ ನಲ್ಲೂರು ಬಜುಗುಳಿ ಶಿವಪ್ರಸಾದ್ ಪ್ರಣೇಶ್ ದಿನೇಶ್ ಭಂಡಾರ ಒಂಜಿನ ನಂಬರ್ದಿರ್ಲು ಕಡಂದಲ ಬೆಲ್ಲಡೆ ಅಶ್ವಿತಾರ್ ಸಪಲಿಗೆರ ಒಂಜಿನ ನಂಬರ್ದಿರಲ್ಲ ನಿಂಜೂರು ಪಡುಮನೆ
ವಿಶೇಷ ಕೌಶಿಕ್ ಶೆಟ್ಟನ ಒಂಜಿನ ಮದ್ದಲು ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜಿ ಪೂಜಾರನ ರಡನ ಮದ್ದಲ ಐಕ್ಕಳಪಟ್ಟ ಸೂರಜ್ ರೋಷನ್ ಡಿಸೂಜರ್ ಉಳೆಪಾಡಿ ಪುಲ್ಲೋಡು ಬೀಡು ಉದಯ್ ಶೆಟ್ಟನ ರಡ್ಡನ ಮದ್ದೆಲ್ಲ ಬೊಮ್ಮರವೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಇಲ್ಲದೇರ್ಲು 4 ಜೊತೆ ನಾವೇ